ಹಿಯರ್ ಪ್ರೈಮರಿ ಶಾಲೆಡ್ ಶಿಕ್ಷಕರಾದ್ ಪಾಠ ಮಲ್ಪುವೆರ್. ಅವೆಡ್ದ್ ಬೊಕ್ಕ ಕೂಳೂರ್ದ ಚರ್ಚ್ದ ಶಾಲೆಡ್ ಕನ್ನಡ ಅಧ್ಯಾಪಕರಾದ್ ಅಲ್ಪನೆ ರಿಟೈರ್ಡ್ಲ ಆಪೆರ್. ತಂಕೊಲೆ ಗೇನದ ಭಂಡಾರ, ಬರವುದ ಅಭ್ಯಾಸೊ, ತೂಕದ ಪಾತೆರ, ಬೂಕುದ ಮೋಕೆಡ್ದಾರ ಊರುದ ಜನಕ್ಲೆನ ಬಾಯ್ಡ್ ಪಂಡಿತೆರ್ ಮಂದಾರದ ಮಾಸ್ಟ್ರು ಪಂದ್ ಪುಗರ್ತೆ ಪಡೆಯೊಂದಿತ್ತಿನ ಮಂದಾರದಾರೆನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟ್ರು ಬೇಲೆಡ್ದ್ ಬುಡುಗಡೆ ಪಡೆಯಿ ಬೊಕ್ಕ ಆಟೊಗು ಪೋಯೆರ್, ತಾಳಮದ್ದಲೆಡ್ ಪಾಲ್ ಪಡೆಯೆರ್, ಕತೆ ಕಬಿತೆಲೆನ್ ಬರೆತೆರ್. ಮಾತೆರ್ಲ ದುಂಬುತಾದ್ ಶಾಂತಿ ಶಾಂತಿ ಶಾಂತಿ. ಭವಂತು. ಜೈ ಶ್ರೀರಾಮ್. ಜೈ ಶ್ರೀರಾಮ್. ಕಲೆ ಸಾಹಿತ್ಯ ಸಂಸ್ಕೃತಿದ ಬಗ್ಗೆ ಮಸ್ತ್ ವಿಶೇಷ ಕಾಳಜಿ ಇತ್ತಿನಂಚಿನ ನಮ್ಮ ಜೈನರ ಸ್ವಾಮಿಗಳು ಎಂಕಲ್ನ ಈ ಕಾರ್ಯಕ್ರಮಗಳ ನಿರಂತರವಾದ ಬೆರಿಸಾಯ ಕೊರೊಂದು ಎಂಕ್ಲೆಗ್ ಪ್ರೋತ್ಸಾಹ ಕೊರೊಂದು ಬತ್ತಿನಾರು. ಆ ರೀತಿ ದೀಪ ಪೊತ್ತಾದ ಇನಿತ ಲೇಸನ ಉದಿಪನ ಮಲ್ದೇರು. ಅರೆಗ್ ವಂದನೆ ಮಲ್ತೊನ್ವೆ. ತುಳುಕೂಟ ಅಂಚೆನೆ ತುಳುವರ್ಲ್ಡ್ ಬೊಕ್ಕ ಬಾಕಿ ಒಟ್ಟು 4 ಸಂಸ್ಥೆಲೆನ ಒತ್ತು ಸೇರಿಗೆಡು ಈ ಮಂದಾರ ರಾಮಾಯಣ 2022 ಕಾರ್ಯಕ್ರಮ ಒಂಜಿ ವಾರದ ಸಪ್ತಾಹ ಮುರನಿ ಆಯ್ತಾರ ಹೊಡೆದು ಎಲ್ಲಂಜಿ ಶನಿವಾರ ಮುಟ್ಟ ನಡೆಪರ ಉಂಡು. ಇನ್ನಿತವು 4ನೇ ದಿನದ ಕಾರ್ಯಕ್ರಮ. ಈ ಕಜ್ಜನು ಬಹುಶಃ 3 ವರ್ಷದ ಬೊಕ್ಕ ಒಂದು 4ನೇ ವರ್ಷದ ಕಾರ್ಯಕ್ರಮ ಬೆದ್ರಡ ಆವೊಂದುಂಡು. ನೆಕ್ಕು ದುಂಬು 3 ವರ್ಷ ಆಕ್ಲು ಬೇತೆ ಬೇತೆ ಕಡೆಟ್ಟು ಈ ಕಾರ್ಯಕ್ರಮ ಮಲ್ಪ ಒಂದು ಬೈದೇರು. ಇನ್ನೀತೆ ಈ ಕಜ್ಜನು ನಮ್ಮ ಮಾತೆರೆಲ್ಲ ಸೇರಿದೆ ಅಟ್ಟನೆ ಮಲ್ದ ಸ್ವಾಮಿಲಿ ಇನ್ನೈತೆ ಉದಿಪನ ಮಲ್ದೇರು. ಇನ್ನೀತ ಕೋಡೆ ಅರಣ್ಯಕಾಂಡದ ವಿಷಯ ಕೋಡೆ ಇತ್ತಂಡು ಉಪನ್ಯಾಸ ಸುಗಿಪ್ಪು ಬೊಕ್ಕ ದುನಿಪು. ಇನಿ ಕಿಷ್ಕಿಂದ ಕಾಂಡದ ವಿಚಾರ ಇನಿ ಸುಗಿಪ್ಪು ದುನಿಪುಡು ಬರಿಯರುಂಡು. ಇನ್ನಿತ ಕಿಷ್ಕಿಂದ ಕಾಂಡದ ಸುಗಿಪ್ಪು ಮಲ್ಪನಕಲು ದೇವಿ ಪ್ರಸಾದ್ ಆಳುವ ತಲಪಾಡಿ ಬೊಕ್ಕ ಮಲ್ಲಿಕಾ ಶೆಟ್ಟಿ ಸಿದ್ದಕಟ್ಟೆ, ಅಂಚೆನೆ ದುನಿಪುಡುಲ್ಲೇರು ಸದಾಶಿವ ಆಳುವ ತಲಪಾಡಿ ಮಕ್ಕಳು ಮಾತೆರ್ಲ 3 ಜನಲ ಮಿತ್ತರ್ ಮೇಡು ಉಲ್ಲೇರು. ಅಕ್ಲೇನು ನಮ್ಮ ಪ್ರವಾದ ಪ್ರೀತಿಡು ಎದ್ಕೊನೊಂದುಲ್ಲ. ಅಕ್ಲು ಇನ್ನಿತ ಈ ಕಾರ್ಯಕ್ರಮನು ಪೊರ್ಲು ಮಲ್ತು ಕೊರಡೊಂದು 4 ಸಂಸ್ಥೆಲೆನ ಪರವಾದ ವಿನಯ ಮಲ್ತೊಂದುಲ್ಲ. ಆತ್ಮೀಯ ಬಂಧುಲೆ, ತುಳುವಾರ ರಿಜಿಸ್ಟರ್ಡ್ ಮಂಗಳೂರು ಅಂಚೆನೆ ಧವಳತ್ರಯ ಜೈನ ಕಾಶಿ ಟ್ರಸ್ಟ್ ಮೂಡುಬಿದ್ರಿ, ತುಳುಕೂಟ ಬೆದ್ರ ಅಂಚೆನೆ ಮಂದಾರ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಮುಕುಲ್ನ ಸೇರಿಕೆಡ್ ನಡಪುನ ಈ ಪೊರ್ಲುದ ಒಂಜಿ ಲೇಸ್ ಇನಿ ಬೆದ್ರದ ಈ ಧರ್ಮ ಇತ್ತಿ ಮಣ್ಣಡು ಇನಿಕ್ 4ನೇ ದಿನ. ಮಂದಾರ ಕೇಶವ ಭಟ್ರು ಭಾರಿ ಒಂಜಿ ಪೊರ್ಲುಡು ತುಳುತ ಭಾಷೆಡು ತುಳು ಮಣ್ಣಡು ರಾಮಾಯಣ ನಡತಂಡ ಎಂಚ ಆವು ಪನ್ಪುನೇನು ಒಂಜಿ ಗೇನೊಡು ದೀವೊಂದು ಕೊರ್ನ ಒಂಜಿ ಪವಿತ್ರವಾಯಿನಂಚಿತ್ತನ ಗ್ರಂಥ ಮಂದಾರ ರಾಮಾಯಣ. ಬಂದುಲೆ ದುಂಬೆ ನಮ್ಮ ತುಳುನಾಡು ಒಂಜಿ ಜೋಕ್ಲೆಗ್ ಮರ್ದು ಕೊರ್ನಾಗ ಒಂಜಿ ಕ್ರಮ ಇತ್ತನು. ಇಂಚಾಂದ ಕೇಂಡ ಮರ್ದು ಕೊರ್ನಾಗ ಇನ್ನು ತಿಗತ್ತ ನೆಯ್ಟ್ ಕೊರ್ಪಿನಿ ಉದಾಯ ಪಂಡ ಜೋಕ್ಲು ಪರ್ಪು ಜೈಜಡ ತುಳು ಬದುಕು ಅದು ಅಂದ್ ತುಳು ಬದುಕು ಇಂಚಾಂದ ಕೇಂಡ ಐಟ ತುಳುಟು ಕೃಷಿಟೇ ಇತ್ತಿನ ಅಕ್ಲು ಮಾತೇರ್ಲ. ಅಕ್ಲೆಗ್ ಸಂಸ್ಕೃತದ ರಾಮಾಯಣ ಐನು ಓದುದು ತೆರಿಯರಾತ ಸುಲಭ ಇಚ್ಚಿ. ಅಪಗಂಡ ಮಂದಾರದ ಕರ್ತುಲು ಇದೇನಕ್ಕೆ ಏನೊಡುದು ಈ ಒಂದು ಈ ಒಂಜಿ ಗ್ರಂಥವನ್ನು ಬರೆಯರು. ಅದ್ಭುತವಾಯಿನಂಚಿತ್ತನ ಸಾಹಿತ್ಯ ತುಳು ಬದುಕದ ಉರುವಾರುನು ತುಯಿನ ಪೊರ್ಲುದ ಒಂಜಿ ವಿದ್ವಾಂಸೇರ್ನ ಕೈಡ್ದು ಮೂಡ್ದು ಬತ್ತನಂಚಿತ್ತನ ಈ ಕೃತಿ ತುಳುನಾಡದ ಅದ್ಭುತ ಗ್ರಂಥ ಪನ್ಪುನಿಟ್ಟು ರೆಡ್ಡ ಪಾತೆರ ಇಜ್ಜಿ. ಕೋಡೆದ ದಿನಕ್ಕೂ ಪ್ರವಚನ ವಾಚನ ಓಡಿಮುಟ್ಟ ಎತ್ತನ ಕೇಂಡ ಸಬರಿನ ಕೊಟ್ಟಿಯಾಗ ರಾಮ ಲಕ್ಷ್ಮಣರು ಬತ್ತನಾಡೆ ಮುಟ್ಟ. ಇರ್ಲೆಡು ನಡು ತರೆ ಮುಟ್ಟಗ ಆ ಚಂದ್ರದೇವಿರು ಬತ್ತನಾಡೆ ಮುಟ್ಟಗಲ ಕಥೆನ ಪಂಡೊಂದಿತ್ತನ ಆ ಒಂಜಿ ಶಬರಿ ಅವಿಡ್ದು ಬೊಕ್ಕ ರಾಮ ಲಕ್ಷ್ಮಣರ್ನ ಜೀವನೋಡು ಏಪ ಸೀತಾದೇವಿ ಕೈತತ್ತದು ಪೋಯರ ರಾವಣೆ ಕೊಂಡುದು ಪೋಯೆಂದು ಪನ್ಪುನ ಸತ್ಯ ತೆರಿಂಡ ಅವೇತ ಬೆರಿಕೆ ಕೈತಳ್ಳೆ ಇತ್ತನಂಚಿನ ಒಂಜಿ ಕಥೆನ ಪನಿಯರೆ ತೊಡಗುವೇರು ಇಂಚಿತ್ತಿನ ಕೆಂಗುಡೇರು ಅಂಚಿನ ರಾವಣೆ ಮಾತ್ರ ಎತ್ತು ನಮ್ಮ ಕೈತಲ್ಲ ಉಲ್ಲೇರಿಂದ ಪನ್ನಗ ಶಬರಿ ಪನಿಯರೆ ತೊಡಗುನಂಚಿತ್ತನ ವಿಚಾರೊಡ್ದು ಇನಿತ ಕಥೆನೆ ನಮ್ಮ ಸುರುಮಲ್ಪುವ ಸುರುಕಾದು ನಮ್ಮ ಆ ಮಂದಾರದ ಕರ್ತುಲು ಬರೆಯಿನಂಚಿತ್ತನ ಆ ಸುಗಿಪುದೊಟ್ಟುಗು ಕಾರ್ಯಕ್ರಮನು ಸುರುಮಲ್ಪುಗ. ಬರವು ಸರವಡು ಎನನು ನರಮಾನಿ ಮಳ್ತಿಂಚಿ ಸಿರಿ ಗುರುಕುಳೆನು ನೆನೆತದು ಆನೆ ಮೋನಿದ ದೇವರನ ಕಾರ ಮುದಿಲುಡಿ ತರೆನು ತಗ್ಗಾದೆ ಬೆರಿ ಬಗ್ಗಾದೆ ಪತ್ತು ಬಿರೆಲಿದ ಕಾಣಿಕಿನ ಭಕ್ತಿಡುಪ್ಯಾದ ಯಾನ ಬರೆಪಿನೆ ಕಡ್ಡ ತಲೆ ಪುಂಜಲ ಮುಟ್ಟ ಸೋ ಕಂದೆ ಲೆಕ್ಕವಿನ ಕಡಪರಾಜುಗು ಪಾಡ್ದ ಗೇಣ ಕೈ ಸೇರಾದು. ನವ ಗುರು ಹಿರಿಯರನ್ನು ಸ್ಮರಣೆ ಮಲ್ತೋನ್ಲೆ ಕಾಂಡು ಸೀದಾ ಕತೆತ ಪ್ರವೇಶ ಮಲ್ಪುಗ. ಕೊಟ್ಟೆಡಿತ್ತನ ಸಬರಿ ದೂರೊಡಿತ್ತನ ಗುಡ್ಡೆದಂಚಿಗೆ ಕೈ ತೋಜಾದು ಅಲ್ಪ ಇತ್ತಿನಂಚಿತ್ತನ ಜಾಗೆದ ನರಮಾನೀರ್ನ ಪೊಲಪುನು ಮಲ್ತು ಕೊರೊಂದುಲ್ಲೇರು ಎಂಚಾಂದು ಕೇಂಡ ಜಾಲಗ ತೋಜು ಗುಡ್ಡೆದ ಮೀಟುಂಜಿ ಊರವಳು ಕಿಸ್ಕಿಂದೆ ಪಳ್ಪಿ ಗುತ್ತೊಂಜಿ ಮಲ್ಲ ಪುದಾರು ಪೋಯಿನವೋ ಕಿಸ್ಕಿಂದೆ ಪಳ್ಪಿ ಗುತ್ತೊಂಜಿ ಮಲ್ಲ ಪುದಾರು ಪೋಯಿನವೋ ಅವಳಿತ್ತಿರುವಿರೊಂಜಪ್ಪೆ ಬಾಲೆನು ವಾಲಿ ಮಲ್ಲಾಯಿ ಸುಗ್ರೀವೆಯಲ್ಯಾಯಿ ದುಂಬಕುಳು ಪೇರು ನೀರಿತ್ತಿಲೆ ಕೈತ್ತಿರು ಇತ್ತ ಎಣ್ಣೆದ ಸೀಗೆದಗಾದೆ ಇತ್ತ ಎಣ್ಣೆ ಸೀಗೆದಗಾದೆ ಇತ್ತ ಸೀ ಎಣ್ಣೆ ಸೀಗೆದಗಾದೆಗೆ. ಪ್ರಾಯದ ಪರಬು ಶಬರಿ ಲಕ್ಕೆರೆ ತೀರಂದನಾಡೆ ಮುಟ್ಟಗು ಪ್ರಾಯ ಸಂದದು ಪೋತುಂಡು ಬೆರಿ ಬಗ್ಗದುಂಡು ನರಂಬುಲು ಮಾತ ಉದಲು ಪತ್ತಲೆಕ್ಕ ತೋಜೊಂದುಂಡು ಜೀವೋಡು ಆಂಡ ಗೇಣ ತತ್ತನ ಪರಬು ಅತ್ತು ಎಡ್ಡ ಗೇಣ ಇತ್ತನ ಪರಬು ದೂರದ ಗುಡ್ಡೆದಂಚಿ ಬಿರಿಳು ತೋಜಾದು ಅಲ್ಪದ ಕಥೆ ಪನಿಯರೆ ಸುರುಪತ್ತಿಯರು ವಾಲಿ ಸುಗ್ರೀವೆರೆಂದು ಪನ್ಪುನ ರಡ್ಡು ಜನ ಬಾರಿ ಮಲ್ಲ ಬಿರ್ದದ ಬಿರ್ಸಾದಿಗೆ ಇತ್ತನಂಚಿತ್ತನ ಬೀರೆರು ಆ ಒಂಜಿ ಕಿಷ್ಕಿಂದೆ ಪನ್ಪುನಂಚಿತ್ತನ ಗುತ್ತುಡು ಇನಿಕಾಲುಗಾನಗ ಉಲ್ಲೇರು ಇನೆ ಪಕ್ಕಿಲ್ಲೆಕ ಪೊರ್ಲು ಪೋಲ್ಯುಡು ದಿನ ಕಳೆ ಒಂದು ಪುನಂಚಿತ್ತನ ಅಕಲ್ನ ಬಿರ್ದು ಬಿರ್ಸಾದಿಗೆ ಓಡೆ ಮುಟ್ಟ ಇತ್ತನೆಂದು ಕೇಂಡ ಅಕಲೇನು ಎದುರು ಪಾಡ್ದು ಅಂಕದ ಕಳುಟು ತಂಕಡು ಗೆಲ್ಪುನಂಚಿತ್ತನ ಸಾಮರ್ಥ್ಯಗೆ ಇನಿಕಾಲುಗಾನಗ ಭೂಮಂಡಾಲುಡು ಏರೆಗಲಾಯಿಜ್ಜಿಂದು ಪನ್ಪುನಾಡೆ ಮುಟ್ಟದ ವಿಶೇಷವಾಯಿನ ಬಿರ್ದಿತ್ತನಕಲು ಪರಂಪರೆಡು ಬತ್ತನಂಚಿತ್ತನ ಅಕಲ್ನ ಒಂಜಿ ಗುತ್ತುದ ಮನೆತನದ ಪರಂಪರೆ ದಾನೆ ಉಂಡ ಅವೇನು ಪೊರ್ಲುಡೇ ಮುಂದೇರಿಸ ಒಂದು ಪೋಪುನಕಲು ಸತ್ಯಗು ತಿಗಲೆಡು ಸಾದಿ ಕೊರ್ಪುನಕಲು ತತ್ತದು ಪೋಯಿನಕಲ್ನ ತರೆದೊಂಕುನಂಚಿತ್ತನ ಸಾಮರ್ಥ್ಯಗೆ ಇತ್ತನಕಲು ಓಡೆ ಮುಟ್ಟದ ಎಡ್ಡೆಂತ ನಕಲಾದಿತ್ತೆರೆಂದು ಕೇಂಡ ಒಂಜಿ ಪೊರ್ತುಡು ಒಂಜಿ ಬೂರ್ನಂಚಿನ ಕುಕ್ಕು ತಿಕ್ಕಣಂದಾಂಡ ಐನು ಮೆಗ್ಗೆ ಪಲಾಯಗ ಕೊರಂದೆ ಪಲಾಯ ಮೆಗ್ಗೆಗ ಕೊರಂದೆ ಒರಿಯ ಕೊರಿ ತಿನ್ನೊಂದಿಜ್ಜಾನಿಗೆ ಆಡೆ ಮುಟ್ಟದ ಎಡ್ಡೆ ಪುಡಿತ್ತನ ಮೆಗ್ಗಿ ಪಲಾಯಲ್ಲು ಸುರುಟೆ ಪರಬು ಕತೆ ಪನ್ನಗನೇ ಶಬರಿ ಪಣ್ಪೇರು ಒಂಜಿ ಕಾಲುಡು ಅಂಚೆತ್ತಿರಕ್ಲು ಅಂಡ ನೀರಾ ಪೇರ ಇತ್ತನಂಚೆತ್ತನ ಸಂಬಂಧ ದಿಂಜ ಕಾಲ ಒರಿಜಿ ಇತ್ತೆಗಾನಗ ಅವು ಎಣ್ಣೆ ಸೀಗೆದಲೆ ಕಾದು ಪೊಯ್ದಿರ್ಂಡು ಪುಟ್ಟುನಗ ಇತ್ತನ ಮೆಗ್ಗಿ ಪಲಯನ ಸಂಬಂಧನು ಇನಿ ತುಯರೆ ಸಾಧ್ಯಂಜಂದ ನಾಡೆ ಮುಟ್ಟದ ಸ್ಥಿತಿ ಎತ್ತಂಡು ಐತ ಕಥೆನ ವಿಸ್ತಾರವಾದ ಪಂಡೊಂದು ಪೋಪೇರು ಮಾಯಾವಿಂದ ಪನ್ಪುನಂಚಿತ್ತನ ಒಂಜಿ ರಕ್ಕಸೆ ಒಂಜಿ ಪೊರ್ತುಡು ಬತ್ತದು ಈ ಮೆಕ್ಕಲ್ನ ಕಿಸ್ಕಿಂದದ ಗುತ್ತುಗು ಉಂತುದು ಭಾರೀ ಮಲ್ಲ ಬಿರ್ದದ ಬಿರ್ಸಾದಿಗೆ ಇತ್ತನಾಯಿ ಮುಲ್ಪ ವಾಲಿಂದ ಪನ್ಪುನಾಯಿ ಉರಿ ಉಲ್ಲೆಗೆ ಆಡ ನಿಜವಾದ ಆಂಡಲ ನೆತ್ತೆರದ ಬಲ ಉಂಡುಡ ರೆಟ್ಟೆದ ಬಲ ಉಂಡುಂದಾಂಡ ಎನಡ ತಾಂಟಡಂದು ಪಂಡದು ಒಂಜಿ ದಿನ ಲೆಪ್ಪು ಕೊರಿಯೆಗೆ ಈ ಲೆಪ್ಪು ಕೊರ್ನ ತಟ್ಟು ವಾಲಿ ಉಲಾಯಿತ್ತನಾಯಿ ದಿಡ್ಕ ಲಕ್ಕದ ಬತ್ತದು ಕೇಂಡೆಗೆ ಏರಿಂದು ಮಾಯಾವಿಂದ ಪನ್ಪುನ ಪುದರಿತ್ತನಾಯೆ ಯಾನು ಮೂಲೊಂಜಿ ಬಾರಿ ಮಲ್ಲ ಮಲೆಮಂಗೆ ಈತ ಮಲ್ಲ ಬಿರ್ಸಾದಿಗೆದಾಗೆ ವಾಲಿಂದ ಪನ್ಪುನಾಯೆ ಏರಿಂದು ಆತ ಪಣ್ಣೆ ತಟ್ಟು ವಾಲಿಗೆ ಪಿಸುರು ನೆತ್ತಿಗೇರ್ந்து ಜತ್ತದು ಬತ್ತದು ಆಯನ ಗೆಬ್ಬುಗು ಒಂಜೇ ಪೊಲಿ ಕುಲ್ಲಾಯಿಗೆ ಕುಲ್ಲಾಯಿನಡೆಗೆ ಆಗುವರ ಮೂಜಿ ಲೋಕ ತೋಜಿಲೆ ಕಾಂಡಿಗೆ ಇನ್ನೇನು ತೂದು ಪಾರೊಂದು ಬತ್ತನ ಸುಗ್ರೀವೆ ಏರೆನಿಯ ಪನ್ನಿ ಮಂಗೆಂದು ಏರೆನ ಮಲೆ ಮಂಗೆಂದು ಪನ್ಪುಂಡು ಏರೆಡ ತಾಂಟೇರೆ ಬಿದ್ದಾಡ್ದೀನಿ ಈ ಏರಂದು ಕೇಂಡದು ಈ ತೂಪುಣಿ ದಾದಣ್ಣ ಅಂದ ಪಂಡದು ಆಯ ಲಕ್ಕದು ಆಯ ಒಂಜಿ ಮೇಯ್ಕು ಬಾಡಿಗೆ ಒರೋಣೆ ಸ್ವರ್ಗ ಪಾತಾಳ ಒಟ್ಟಿಗೆ ತೋಜಿಲೆ ಕಾಂಡಿಗೆ ಅಂಚಿನ ಮಾಯಾವಿಗೆ ಈ ಪೊಳಿಬೂರುನ್ನೆ ತಟ್ಟು ನನಯಾನು ಮೂಲು ಉಂತುಂಡ ವಾ ಕಾರಣಗುಲ ಇಂಕ್ ಬದುಕೆರೆಗೆ ಅವಕಾಶ ಇಜ್ಜಿ ಪನ್ಪುನ ಸತ್ಯ ತೆರಿಂಡು ಆತ ತೆರಿನಾಯಿ ಆಮೇಕ್ ಈ ಮೇಕ್ ಕುದುಕ ಲೆಕ್ಕ ತುಯ್ಯಗೆ ಕುದುಕ ಗೊಂಜಿ ಬುದ್ಧಿ ಉಂಡು ಪೆಟ್ಟು ಬೂರ್ನುಂದಾಂಡ ಇಂಕ್ ನನ್ನ ಲಕ್ಕೆ ರಾಪುಜಿಂದಾಂಡ ಅಡೇಗೆ ಸೈತ ಲೆಕ್ಕ ಬೂರು ನೋವು ಈ ಬುದ್ಧಿನ ಮಲ್ತನಾಯೆ ಅಡೇಗೆ ಕೂರೊಂದು ಅಲ್ತಿಡ್ದು ಬಲಿಪೆರೆ ಸುರುಪತ್ತಿಗೆ ಕಬ್ಬೊಂದು ಕಬ್ಬೊಂದು ಮೆಕ್ಕಲೆ ಕೈಡ್ದು ತಪ್ಪಾದು ಬಲಿಪೆರೆ ಸುರುಪತ್ತಿ ಆಯ ಬಲಿಪೆರೆ ಸುರುಪತ್ತನಾಗ ಅಲ್ಪ ಇತ್ತನ ಜನಮಾನಿ ಮಾತ ಪನಿಯರ ಸುರುಪತ್ತಿಯರಿಗೆ ಮ್ಯಾಗೊಂದು ಬೋಡಿತ್ತನ ಮ್ಯಾಗ ಪೋಕಲಗು ವೈದಿನಿ ಅತ್ತ ಈ ಬುದ್ಧಿ ಮಾತೆಲ್ಲ ಪಣ್ಪಿನೆನ ಕೇಣಗ ಆ ಮಾಯಾವಿ ಪಾರ್ದಿನೈಟೇ ಇನಿ ಮುಟ್ಟಲ ಪಂತಿ ಕೊಡಿದುದು ಪಂದಂದು ತೋಜುಡು ಮಗ ಇಂಚ ಮರ್ಲು ನಾಯಿನ ಗಿಡ ಒಂದು ಪಾರುನ ಲೆಕ್ಕ ವಾಲಿ ಸುಗ್ರೀವಿರು ಇರುವೆರುಲ ಬೆರಿ ಪತ್ತೊಂದು ಬರ್ಪುನೆನು ತೂದು ಮಾಯಾವಿ ಜೀವಗೈಟ್ ಪತ್ತೊಂದು ಒಂಜಿ ಬಲಿ ಪಾಟ ಬಲಿತು ಬಲಿತದು ಸಾದಿಡೆದುರಿತ್ತಿ ಮಲ್ಲ ಪಾದೆದ ಮರ್ಗಿಲಿದ ಮಾಟಿಗೆ ಅಂಚಿಂಚಿ ತೂವಂದೆನೂ. ಬಲಿಪುನ ಪೆಟ್ಟೆಡು ಪಂತಿಗೊಡಿ ಪಂದಂದು ಪನ್ಪುನಾಡೆ ಮುಟ್ಟದ ಸ್ಥಿತಿ ಮಾಯಾವಿಗ ಬತ್ತಿ ಎತ್ತಂಡು ಪಾರ್ನಗಲ ನರಮಾಣಿಯರು ಪುರಮಿಯನ್ನು ತೂವೊಂದುಲ್ಲೇರಿ ಅಕಲು ಪನ್ಪುನ ಪಾತೆರಮಿಯನ ಕೆಬಿಕ ಕೇಣೊಂದುಂಡು ಓಲಾಂಡಲ ಮಿಯ ಮೇಕಲ್ನ ಕೈക്ക് ತಿಕ್ಕಿಯೇ ಮಗೆ ಈ ಸರ್ತಿ ಪೋಯೇನು ಇದೇನು ಕೇಂಡದು ಮಿಯನ ತಿಗಲೆದ ಉಲಾಯಿಡು ಬಜಿಲೆಡಪೆರೆ ಸುರುವಾಂಡು ಎಂಚಾಂಡಲ ಮಲ್ತದ ಮುಕಲ್ನ ಕೈಡ್ದು ತಪ್ಪ ಉಡುಂದು ಪಂಡದು ಬಲಿತೆ ಬಲಿತೊಂದು ಪೋಯಿನಂಚಿನ ಮಾಯಾವಿನ ವಾಲಿ ಸುಗ್ರೀವೆರು ಬೆರಿ ಪತ್ತಿಯರು ಬೆರಿ ಪತ್ತದು ಬೆರಿ ಪತ್ತದು ಪೋನಗ ಒಂಜಿ ಭಾರೀ ಮಲ್ಲ ಪಾದದ ನಡುತ ಮಲ್ಲ ಪಾಂಜರದ ಉಲೈ ಪೊಗ್ಗಿ ತುಳುವ ಭಾಷೆಡು ಮಾಟೆ ಪಾಂಜರ ಇಂಚ ಮತ ಶಬ್ದ ಉಂಡು ಅಂಚೆತ್ತನ ಪಾಂಜರದ ಉಲೈಂಬಿಯ ಪೊಗ್ಗುನ್ನೇ ವಾಲಿ ಬತ್ತದು ಸುಗ್ರೀವನು ಉಂತಾದು ಯಾನ ದುಂಬು ಪೋದ ಯಾನ ಕೆರ್ದು ಬರ್ಪೆ ಜಾಗೃತೆ ಇಡುಪ್ಪುಲ ಅಂದ ಒಂಜಿ ಪಾತೆರ ಪಂಡದು ಉಲೈ ಪೊಗ್ಗಿ ಪೊಗ್ಗುನಾಡೆಗೆ ಅಡೆಗನಗ ರಕ್ಕಸನ ಅರ್ಧ ಜೀವ ಪೋತುಂಡು ಬಲ್ತೆ ಬಲ್ತದು ಸೆಂಕೆ ಬಿಡ್ದು ಬೊಡಿ ಬೊಡ್ಚಿಲು ಪೋತುನಾಯಗ್ ಅಂಚಿನಾಯನು ಜುಟ್ಟುಡು ಪತ್ತದು ಬಗ್ಗಾದು ಕೈಟ್ ಮುಷ್ಟಿನ ಪತ್ತದು ಆಯನ ಮುಂಗೈಟು ರಕ್ಕಸನ ತಿಗಲಿಗೆ ಒಂಜಿ ಪೊಲಿ ಗುದ್ದಿಯೇಗೆ ವಾಲಿ ಆತ ಪುಣ್ಯ ಆಯನ ಬಾಯಿಡ್ದು ಅಡೇಗೆ ನೆತ್ತೆರ ರಟ್ಟದು ಮೂಡಿಗೆ ಅಂಚಿನ ಪೆಟ್ಟು ಆತ ಪೊರ್ತಾನಗ ಕಾರು ಪತ್ತಿಗೆ ಅಣ್ಣಾ ದಮ್ಮಯ್ಯ ಏನನು ಹೊರ ಬುಡ್ಲೆ ಜೂವೋಡು ಬದುಕೊಂಡ್ಬೆ ತತ್ತದು ಪೋಂಡು ತೂತ ಒಟ್ಟುಗು ಗೊಬ್ಬೆರೆ ಬಲ್ಲಿಂದ ಪನ್ಪುನ ಸತ್ಯ ಇಂಕ ಇತ್ತೆ ಗೊತ್ತಾಂಡು ನಿಕ್ಲೆ ಒಟ್ಟುಗು ಲಡಾಯಿಗೆ ಬತ್ತದು ವಾ ಕಾರಣಗಳು ಎಂಕ್ ಬದುಕೇರೆ ಅವಕಾಶ ಇಜ್ಜಿ ಅಣ್ಣಾ ಏನನು ಬದುಕಾಲೆಂದು ಪಂಡದು ದಮ್ಮಯ ದಕ್ಕಯ ಪಾಡ್ದು ವಾಲಿನ ಕಾರುಗು ಬುರಿಯಿಗೆ ಆತ ಪೊರ್ತಾನಗ ವಾಲಿಗಲ ಕನಿಕರ ಬತ್ತನು ಅಂಚಂದು ಲಕ್ಕದುಂತುದು ರಕ್ಕಸೆ ಪಂಡೆಗೆ ನಂಕ್ ನನ್ನ ಕೋಪ ಬುಡ್ಚಣ್ಣ ನಮ ನಮ ರಾಜಿ ಅವಣ್ಗ ದಾಯಗಿಂದ ನಮ್ಮ ಕೋಪ ಮಲ್ತೋನುಡು ಏಪ ಇರಡೆಂಕ ಪೆಟ್ಟು ಮನ್ಪೆರೆ ಸಾಧ್ಯಜ್ಜಿಂದ ಅಂಡ ನನ್ನ ಇರಡ ಕೋಪ ಮಂತದ ಅಲ ಸುಕ್ಕಜ್ಜಿ ಅಂಚಂದು ನಮ್ಮ ರಾಜಿ ಮಂತೋನ್ನೆ ಎಂಚ ಮಂದಾರದ ಕರ್ತುಲು ತುಳುವ ಬದುಕದ ಒಂಜಿ ಪೊರ್ಲುದ ಆ ಸ್ವರೂಪನ್ ಮುಲ್ಪ ತಿರ್ತು ಬತ್ತದಿರಿ ಕುಪ್ಪಿದ ಬಾಯಿ ದೆಪ್ಪುನಗ ಬಗ್ಗಂದು ತೂ ಬರೋಡು ಅಂಚಿನ ಸೊತ್ತುನು ನಂಗೆ ಮುಲ್ಪ ಕನಪೆಯನ್ನು ಗಲಸೆರೆ ಪಂಡ ಗಂಗಸರ ಪರಕ ಒಟ್ಟಿಗೆ ಕುಲ್ಲುದು ಅಂಚ ಆಗ ಆಮಿಷ ಕೊರ್ಪೆ ವಾಲಿಗೆ ಯಾನ್ ಬೋಡು ಬೋಡಿತ್ತಿನ ಮಾಸದ ತೆನಸನ ಮಾತ ಪತೊಂದು ಬರ್ಪೆ ನಮ್ಮ ಮುಲ್ಪನೆ ಕುಲ್ಲುದು ನೆತ್ತ ಉಲಾಯಿಡೆ ಒಂಜಿ ಒಟ್ಟು ಸೇರಿದು ಆ ಪಗೇನು ಬುಡಿಯರೆ ಬೊಡಾದು ಒಟ್ಟಿಗೆ ಕುಲ್ಲುದು ಗಮ್ಮತ್ತದ ವನಸ ಮಲ್ಪುಗ ಪನ್ಪುನ ಪಾತೆರನು ಪಂಡೆಗೆ ವಾಲಿ ಐಕ್ ಒತ್ತೊಂಡೆ ಒತ್ತೊಂದು ಆವು ಮಾರಾಯ ಪೋದು ಬಲ ಅಂದು ಪಂಡದು ಅಲ್ಪನೆ ಒಂಜಿ ಕಲ್ಲುದ ಮಿತ್ತು I ಕುಲ್ಲಿ ಕುಲ್ಲುದ ಪುನ್ನೆ ಇಂಬೆ ಪಿದಾಡಿ ಪಿದಾಡ್ದು ಪಿದಾಯಿ ಬನ್ನಾಗ ರಕ್ಕಸನ ಬುದ್ಧಿ ಬುಡ್ಜಿ ಸುಗ್ರೀವ ಅಲ್ಪ ಕಾತ ಕೊಲ್ಲುದೆ ಮೆಕ್ಕಲು ಮಂಗೆರ್ಲು ಪಂಡದು ಮೆಕ್ಲೆನ ಮಂಗೆ ಮಲ್ಪನ ಬುದ್ಧಿವಂತಿಕೆ ಎಂಕುಂಡುಂದು ಪಂಡದ ಆಲೋಚನೆ ಮಲ್ತದು ದಾನೆ ಮಲ್ತೆ ಕೇಂಡ ಸುಗ್ರೀವಂತುದ ಪುಣ್ಯ ಪಿದಾಯಿ ಬನ್ನಾಗ ಮಲೆ ಒಂದೇ ಬತ್ತೆಗೆ ದಾನೆ ನಿಕ್ಲೆ ಮೆಗ್ಗಿ ಬಲ ಎಲ್ಲೊಂದು ಬಂಡ ಊರು ಪೂರ ನಿಕ್ಲೆಗೆ ಮಾರ್ದು ಬೋತುಂಡ ಭಾರಿ ಮಲ್ಲ ಬಿರ್ಸಾದಿಗೆ ದಕ್ಲ ನಿಕ್ಲು ಬೆರಿ ಪತ್ತದ ಏನನ್ನ ಕೆರಳಿಂದ ಆಲೋಚನೆ ಮಲ್ತಾರ ಅವ ಉಲಾಯಿವರಿಯನ್ನು ಕೌಂತುದು ಬೈದೆ ಬೇ ಬೈದಿನಿ ಪೆಟ್ಟು ತಿಂದಿದ್ದು ಮೂಲ ಪಿದಾಯಿ ಬನ್ನಾಗ ಸುಗ್ರೀವಡ ಈ ನಮನೆ ಬುದ್ಧಿವಂತಿಕೆ ತೋಜಾಯರೆ ಸುರುಬತ್ತಿ ಸುಗ್ರೀವಾಗ ಬರೋನೆ ಆಶ್ಚರ್ಯ ಎಲ್ಲ ಕತೆನೆ ಎನ್ನ ಫಲ ಏನ ಮಗಪುನಾಡಿ ಮುಟ್ಟದ ಸಾಮರ್ಥ್ಯಗೆ ಎಂಬಿಯಾಗುಂಡ ಉಡಲ್ದ ಉಲಾಯಿಡುವರ ಪೋಡಿಗೆ ಸುರುವ ಒಂದುಂಡು ಒಂಜಿ ಮೇಟು ಕೋಪ ಬರೊಂದುಂಡು ದಾದ ಮಲ್ಪುನಿಂದ ಅರ್ಥ ಆಯ್ಜಿ ಆಯನ ಜುಟ್ಟುಡು ಪತ್ತದು ಅಡೇಗೆ ಮುಸುಂಟುಗು ಸಮಾನಾಲು ಕೊರಿಯೆಗೆ ಬೂರ್ನಡೆಗೆ ಆಯನ ತಿಗಲೆಗೆ ದೊಂಕುದು ಎನ್ನ ಪಲಾಯನ ಕರಿಯನ ಮಂಗೇಂದು ಪಂಡನಂದು ಪಂಡದು ಸಮಾನಾಲು ಪಾಡುವೆಗೆ ಪಾಡದ ಆನಗ ಆಗ ಏದು ಸುರಿ ಬರಿಯರೆ ಸುರುವಾಡು ಕೆಕ್ಕಿಲ್ದು ಪತ್ತದು ಊಂದು ದೀದು ಒಂಜಿ ಪಾತೆರೆ ಸುಗ್ರೀವೆ ಪನ್ಪೆ ಏರೆಂದು ನೆನೆತ ಎಂಕ್ಲೇನು ಸುಗ್ರೀವೆಂದು ಪಂಡಡದಾನೆ ತಿನ್ಪಿ ಕುತ್ಕ್ಯೋದು ಲೆಕ್ಕನ ನಿನ್ನ ಕರ್ಲು ವಿಚಾದುಂಜಿ ಮುಕುಳಿನೆತ್ತೆರು ಪರಂದಿ ಇಲ್ಲು ಬೊಗ್ಗ ಎಂದು ದುಂಬೊಂಜಿ ಗುತ್ತುಲಾಗಿದು ಜುಟ್ಟುಡುಂಜಿ ಕೈ ಕೊರ್ದು ಮೂಕುದ ಮರ ಕೊಂಜಿ ಕುಳ್ಳಾದು ಬೀಜಾದಂಚೆನೆ ಕೆತ್ತಂಡೆ ಗೊಂಜೆ ಪೆಟ್ಟು ಬುಡಿಯೇ ಸುಗ್ರೀವೆಂದು ಪಂಡಂಡದಾನೆ ದಾನೆಂದು ನೆಂತ ಸುಗ್ರೀವೆಂದು ಬಂಡ ಈ ತಿನ್ಪಣ ಕುದುಕೆಂದು ನೆಂತಾನ ಆತ ಸುಲಭದ ನರಮಾನಿಯರೆಂಕಲು ಚಲ್ಲ ನರಮಾನಿಯರೆಂದು ಗಿರೆತನಂದು ಪಂಡದು ಒಂಜಿ ಗುತ್ತುಲಾಗಿದು ಗುತ್ತೊಂದು ಬಂಡ ನಮ್ಮ ಸುತ್ತು ಲಾಗಿನು ನಮ್ಮ ಯಕ್ಷಗಾನದ ದಿಗಿಣಗುಲ ಗುತ್ತೊಂದು ವನ್ಪ ಅಂಚೆನೆ ಒಂಜಿ ಪೆಟ್ಟು ಲಾಗಿದೆ ಆಯನ ಮುಸುಂಟುಗು ಪಾಡ್ದು ಮೂಂಕುದ ಮರಯಿಗೆ ಪಾಡ್ನೆಟ್ಟು ನೆತ್ತೆರು ಜಪ್ಪು ನಾಡೆ ಮುಟ್ಟಾಗ ಪರಿಸ್ಥಿತಿ ಬತ್ತನಿಗೆ ಆಗಿ ಈತ ಪುಣ್ಯ ಒಂಜಿ ಮೇಟು ಫಲಯ ಸೈತದೆ ಪನ್ಪುನಯ್ಯತ್ತೆ ಒಂಜಿ ಮೇಟು ಕೋಪ ಈ ರಡ್ಡೆತ್ತ ಪೆಟ್ಟು ಬೂರ್ನೆ ತಟ್ಟು ಅರ್ಧ ಉಲಾಯಿಡೆ ಸೈತದೆ ಆಂಡಲ ಬಿರ್ಸದಿಗೇಡಿಯನ್ನು ಬದುಕದೆ ಎಂದು ತೋಜೆಯರೆ ಬೈದಿನಿ ಸುಗ್ರೀವನ ಗೈಟು ಪೆಟ್ಟು ತಿಂದು ನಡೆಗು ಆಯನ ಕಣ್ಣದ ಬೊಂಬೆ ಮಿತ್ತು ಬೋಂಡು ಬೊಲ್ದು ಬೊಲಿಯರಿ ತಾರ್ದು ಕರಿಯಲಿ ತಾರ್ದು ಬೊರಿಯಲಿ ಮಿತ್ತು ಬತ್ತನಿಗೆ ಕಣ್ಣದ ಕಪ್ಪುದ ಮಿತ್ತು ಬೋದು ಬೊಲ್ದು ಮಿತ್ತು ಬತ್ತನ ಬಂಡ ಆಯನ ಜೀವ ರಟ್ಟೊಂದು ಬತ್ತನ ಅಂತ ಅರ್ಥ ಆಡೆ ಮುಟ್ಟ ಎತ್ತದು ಪರಂದದು ಸೈಪುನ ಸ್ಥಿತಿಗೆ ಬತ್ತದು ಬೂರಿಯೆ ಉಲೈಡು ವಾಲಿಗೆ ಆಶ್ಚರ್ಯ ಒಂದುಂಡು ವಾಲಿ ಮೀತೆ ಬರ್ಪೆಂದು ಬಂಡದು ಕಾತುಕೊಳ್ಳುದೆ ವಾಲಿ ಕುಲೋ ಒಂದು ಆಲೋಚನೆ ಮಲ್ಪೆ ನುದಾನೆ ಯಾನು ಇತ್ತೆ ಬರ್ಪೆಂದತ್ತಾಯಿ ಪಂಡಿನಿ ಯಾನಿತ್ತೆ ಬತ್ತೆ ಕುಳ್ಳೀಂದು ಕುಳ್ಳಾದಿತ್ತೆ ಬುಡಾದು ಪೋದಿತ್ತಿ ಮಾಯಾವಿನ ಆವಾಲಿ ಕಾತೊಂದಿತೇ ಬರ್ಪೆ ಬರ್ಪೇಂದು ಎದುರು ಸಾದಿ ತೂತೋದು ಬಚ್ಚಿಂಡು ಆಯ ಕಣ್ಣಂಚಿ ನಿಲ್ಕು ನಿಲ್ಕುದ ಆಯ ಕಣ್ಣಂಚಿ ನಿಲ್ಕು ನಿಲ್ಕುದು ನಾಲಿ ದುಂಬೂರ್ದು ರಡ್ಡು ಪಾಲು ದಾಂಡ ಮನಸ್ಸು ಕುಲ್ಲುದು ಪೋಡು ಇತ್ತೆ ಬರ್ಪೆ ಅಂದ ಪಂಡದ ಪೋಯಿನ ಮಾಯಾವಿ ತೋಜ್ಜಿ ಸುಮಾರು ಪೊರ್ತು ಕಾತೆ ಅಂಚಂದು ಇಂಬಿಯ ಕಾತೊಂದು ಪುನಗ ಪಿದ ಹಿಡಿತನ ಸುಗ್ರೀವೆ ಒಂಜಿ ಬೇಲೆ ಮಲ್ತಿ ದಾನೆ ಮಲ್ಪಡೋದಂದಲ ಇಂಬಿಯಾಗ ಅರ್ಥ ಆಪುಜಿ ಪಿದ ಹಿಡಿತನ ಮಲ್ಲ ಒಂಜಿ ಪಾದೆನು ಕೊನತದು ನನ್ನ ಈ ರಕ್ಕಸೆ ಎನಡಕೆರ್ಪುನ ಬುಡ್ಚಿಂದು ಪಂಡದು ಆ ಪಾದೆನು ಅಡೆಪ್ಪದಿ ಇದು ಆಯೆ ಇಲ್ಲಡೆ ಪೋಪೆ ಎತ್ತೆಟ್ಟು ಈ ಮೈಟ್ ವಾಲಿಗೆ ಎವು ಬೆಪ್ಪು ಬರೋದುಂಡು ದಾದ ಕತೆ ಎಂಚಿನಾಂದು ಗೊತ್ತಿಜ್ಜಿ ನಾಡೊಂದು ಪಿದೈ ಬತ್ತೆ ಬನ್ನಗ ಪೋಯಿನ ಸಾದಿಡಿತ್ತನ ಬೊಳ್ಪು ತೋಜ್ಜಿ ಕತ್ತಲೆ ಉಂಡು ಸಾದಿಡು ಬನ್ನಗ ಸುಗ್ರೀವೆ ಅಡೆಪ್ಪ ದೀತನ ಕಲ್ಲದ ಒಂಜಿ ಮುನೆ ಬತ್ತದು ಮೇನ ತರೆಕ್ ತಾಗನು ಎಡ್ತನ ಪೆಟ್ಟಿಡು ಕಣ್ಣು ಕತ್ತಲೆ ಪೋಪುನಾಡೆ ಮುಟ್ಟ ಬೇನೆ ಆಂಡು ವಾಲಿಗೆ ಅಂಚಂದೊಂದು ಏರ್ನ ಬೇಲೆ ಎಂದ ಅರ್ಥ ಆಯಿಜಿ ಇತ್ತನ ತ್ರಾಣನು ಪೂರ ಪಾಡ್ದು ಆ ಕಲ್ಲನ್ನು ಪುಡ್ತುದು ನೂಕುದು ಪಿದೈ ಪಾಡುವೆ ಪಾಡ್ದು ಪಿದೈ ತೂನಗ ಮುಲ್ಪ ಸುಗ್ರೀವೆ ತೋಜ್ಜಿ ಜೀವಪೋಪನ ಪರಿಸ್ಥಿತಿ ಅಕೇರಿದ ಎಕ್ಕುವರಿತುದುವರಿ ರಕ್ಕಸೆ ತೀರ್ಥ ಬೂರ್ದೆ ಆಶ್ಚರ್ಯ ಆಪುಂಡು ವಾಲಿ ಇಂದು ದಾನೆ ಕತೆಯಿಂದ ಅರ್ಥ ಆಪುಜಾಯಗ್ ವಾನಮನೆಡಿಂದು ಏರ್ನ ಕತೆ ರಕ್ಕಸೆ ಸುಗ್ರೀವನ ದಾನೆ ಮಲ್ತೆ ಅಯ ಒಲ್ಲಿ ಒಂಜಿಲ ಗೊತ್ತಾಪುಜಿ ದಾದ ಕತೆಯಿಂದ ಅರ್ಥ ಆಪುಜಿ ಅಂಡ ಸುಗ್ರೀವನ ಮಿತ್ತು ಒಂಜಿ ಎಲ್ಲ ಸೆಕ್ಕು ಬರ್ಪುಂಡಾಯಗ್ ದಾದನಾ ಒಂಜಿ ಕತೆ ಸುಗ್ರೀವೆ ಮುಲ್ಪ ಗೊಬ್ಬುದೆ ಎಂದು ಗೊತ್ತಾಪುಂಡು ಅಂಚ ಸುಗ್ರೀವೆ ದಾ ವಾಲಿದಾನೆ ಮಲ್ಪು ಎಂದು ಕೇಂಡ ದೇವೆರ ದೀಲೆ ಕಾಣಂದು ತಿಂಗೊಳ್ದ ಬೊಳ್ಪುದ ಆ ಒಂಜಿ ಅಜನೆಡು ಅವೆತ್ತ ಆಧಾರೋಡು ಎಂಚಾಂಡಲ ಬತ್ತದು ಕಿಷ್ಕಿಂದೇನು ಬತ್ತು ಸೇರುವೆ ಸೇರ್ದ ಪುಣ್ಯ ಮೂಲೊಂಜಿ ಕತೆ ನಡತದುಪ್ಪುಂಡು ಬತ್ತನಂಚಿತ್ತನ ಸುಗ್ರೀವೆ ದಾನೆ ಆಂಡು ಪಂಡದು ಅಕ್ಲೆಗೆ ಮಾತ ಕತೆ ಪಂಡ್ಪಿ ಪ್ರತಿ ಊರಿಲ್ಲ ಎತ್ತೆಟು ಪುಯರು ಎತ್ತೆಟ್ಟು ಎವು ಬೆಪ್ಪುದೆತ್ತೊಂದುಪ್ಪುನ ಪೊರ್ತುಡು ವಾಲಿನ ಬೊಡೆದಿಯಾಯಿನಂಚಿತ್ತನ ತಾರೆ ಭಾರಿ ಬೇಜಾರದಿಪ್ಪೊಳ ಅಯ್ಯೋ ದೇವರೆನ್ನ ಕಂಡನೆ ಗಿಂಚಿತ್ತನ ಗತಿ ಬತ್ತನೆ ಎಂದು ಪಂಡಿದು ಎತೆದೆಪ್ಪುನಂಚಿನ ಪೊರ್ತುಡು ಸುಗ್ರೀವೆ ಕುಲ ಒಂದು ಸಮಾಧಾನ ಪಂಡು ಒಂದುಪ್ಪಿ ಇಂಚ ಅಂದು ಕೇಂಡ ಆಯಿನ ಪುರ ಆದು ಪೋಂಡು ಅಂಚಂದು ನನ ದುಂಬುಗು ವಾ ಕಾರಣಗುಲ ನಮ್ಮ ಗುತ್ತುದ ಮರ್ಯಾದಿನ ನಮ್ಮ ಬುಡಿಯರೆ ಬಲ್ಲಿ ಇರೆಗೊಂಜಿ ಬಾಲೆಲ್ಲಿ ಆ ಬಾಲೆನ ಆರಬಾರನು ಯಾನು ತೂವನುವೆ ಇರೆಗು ಗುತ್ತುಡು ವಾ ಕಾರಣಗುಲ ವೈಕುಲ ಮರ್ಯಾದಿಗೆ ಕುಂದೇಲು ಬರಂದ ಲೆಕ್ಕ ಯಾನ ಕಾತೊಂದು ಬರ್ಪೆ ಇನಿತ ದಿನ ಇಂಚೆನೆ ಇಪ್ಪಂದು ಅಣ್ಣನ ಆತ ಸುಮಾ ಸುಲಭೋಡು ಏರೆಗ್ಲ ಸೋಪಾಯರೆ ಸಾಧ್ಯ ಅಜ್ಜಿ ಇಂಚಿನ ಪೂರ ಸಮಾಧಾನದ ಪಾತೆರನು ಆಯ ಪಂಡೊಂದುಪ್ಪಿ ಅಂಚ ಆನಿದ ಪೊರ್ತು ನಡೀರ್ಲದ ಆ ಸಮಯಡು ದಾನೆ ಆಪುಂಡೊಂದು ಕೆನ್ನಗ ಆನಿದ ನಡೀರದಗ ಚಾವಡಿದ ನಡು ಜಂತಿಗ ಕಿಡಿತೂ ಕೂತುಡರದ ಬೊಳ್ಪುಗೋ ಆನೆ ಬಾಗಿಲು ನಡ್ಡ ಒಂದಾದು ಉಳಯಿದ ಮೊಗಂಟೆದ ಪೀಪೆದ ಫಲಾಯಿಡು ತಾರೆ ಸುಗ್ರೀವೆರೆದುರೆದುರು ಇರುವೆರೇ ಕುಳ್ದು ಯತೆ ಪಾತೆರುಂದು ತರೆ ಕಂತ ಪಾಡುವುದೊಂದುಂತೆ ಪೊರ್ತು ಕುಳು ಪಾತೆರಂದಿನಿ ಒಂದೊಂತೆ ಪೊರ್ತು ಕುಳು ಪಾತೆರಂದಿನಿ ಮೋನೆ ಮೋನೆ ತೂವೊಂದು ವಾಲಿನ ಸಂಗತಿನ ಮನಸ್ಸಿಡಿಂಚಿನೆನ್ಯೊಂದು ಆನಿ ನಡೀರದಗ ಆ ಆ. ಇಂಚ ಅಕಲಕಲ ಎತೆದೆತ್ತೊಂದು ಪಾತೆರೊಂದುಪ್ಪುನಂಚಿನ ಪೊರ್ತು ಒರಿಯ ಕೊರಿ ಮೋನೆ ತೂವನ್ವೇರು ದಾದ ಮಲ್ಪೊಡೊಂದು ಅರ್ಥಾಪುಜಿ ಈ ಪರಿಸ್ಥಿತಿ ಪುನಗ ಪಿದ ಹಿಡ್ದು ಒರಡ್ದೊರಣೆ ಬತ್ತದು ವಾಲಿ ಪೊಗ್ಗುವೆ ಮೆಕ್ಲು ಪನ್ನ ಪಾತೆರನ್ನ ಕೆಬಿ ಕೊರೊಂದುಪ್ಪುವೆ ಗುತ್ತುದ ಇಲ್ಲಡು ವಾಕಾರಣಗುಲ ಇರ್ನ ಮಾನ ಮರ್ಯಾದೆಗೆ ಕೊರತೆ ಬರ್ಪುಜಿ ಇರು ತೃಪ್ತಿಡುಪ್ಪುಲೆ ಇಂಚ ಪೂರ ಒಂಜಿ ತಾರೆಡ ಪನ್ಪುನ ಪಾತೆರನ್ನು ಕೇಂಡಿದು ಆಗ ಪಿಸಿರು ಏರುಂಡು ಆ ಮೊಗಂಟೆದ ಮಿತ್ತು ಕೊಲುದುಪ್ಪುನಂಚಿತ್ತನ ಸುಗ್ರೀವೆಲ ವಾಲ್ ಸುಗ್ರೀವಲ್ನ ತಾರೆಲ್ನ ತೂದು ಸುಗ್ರೀವೆ ಉದ್ದೇಶಪೂರ್ವಕವಾದ ಏನನ ಕೆರಿಯರೆ ಬೋಡಾದ ಈ ಗುತ್ತುದ ಮಾನಾದಿಗೆನೆ ಯಾನ ದೆತನುಡು ಪನ್ಪುನ ಉದ್ದೇಶಕ್ಕೂ ಬೋಡಾದ ಇಂಚ ಕುತಂತ್ರ ಮಲ್ತದೆ ಎಂದು ಪಂಡದು ಗ್ರಹಿತದು ಆಗ ಪಿಸಿರು ಏರುಂಡು ದಾನೆ ಇನಿತ ರಾತ್ರಿ ಪೊರ್ಲುಡು ಜೆತ್ತದು ಎಲ್ಲ ಕಾಂಡೆ ತೂಕ ಗುತ್ತುಡು ನಿಕ್ಕನ ಮಲ್ಲ ಮರಿ ಮಾನ ಮರ್ಯಾದಿ ಯಾನನ ಕೆರ್ದು ಯಾನ ಸೈತ ನಡೆಗೆ ಎನ್ನ ಸಾವುದ ಸಮಾಧಿದ ಮಿತ್ತು ನಿನ್ನ ಭವಿಷ್ಯ ಬರೆಯರ ಪಿದಡ್ದನಂದು ಪಂಡದು ಕುಲ್ಲು ನಡೆಗೆ ಬತ್ತದು ಒಂಜೇ ಪೊಲಿ ಕೆಪ್ತಂಡೆಗೆ ಪಾಡುವೆಗೆ ಪಾಡು ನಡೆಗೆ ಸುಗ್ರೀವೆ ಅಡ್ಡ ಬೂರುವೆಗೆ ಕತೆ ಇಂಚೆ ಇಂಚ ಆತನಣ್ಣ ಅಂದ ಪಂಪುನೇನು ಕೇನುನಾತ ಪುರುಸೋತಾಯಗಿಜ್ಜಿ ಅಣ್ಣನ ಕಾರ ಮುದೇಳ್ದು ಬೂರ್ದು ಆಯ ನಟ್ಟಿಯಿಂದ ಅಂಡಲ ವಾಲಿಗಾಯನ ಮಿತ್ತ ಕನಿಕರ ಬರ್ಪುಜಿ ಅಂಚಿ ಇಂಚಿ ತೂಪೆ ಸುಗ್ರೀವಾಗ ಎತೆ ಬತ್ತದಂಡು ವಾಲಿ ದಾದ ಮಲ್ಪುವಿಂದ ಆಮೇಕಿ ಮೇಕ ತೂನಗ ವಾಲಿ ಪೋದು ಮಿತ್ತ ಅಟ್ಟದ ಕುಬಲ್ಗೆ ಕೈ ಪಾಡ್ದು ದಾದನ ದೆತ್ತೊಂದುಲ್ಲೆಗೆ ಈ ಬಣ್ಣಟಿಗೆಗೆ ಕೈ ಪಾಡ್ದು ವಾಲಿನ ಕೈಗೆ ದಾದ ಬೈದನಂದು ತೂನಗ ಒಂಜಿ ನೇಲ್ಯ ತಾರಿದ ತಂದೆ ಎಲ್ದೋಜುನಿಗೆ ನನ ಎಂಕ ಉಲಿಗಾಲಜ್ಜಿಂದ ಅರ್ಥಾಂಡು ಏಪ ತಾರಿದ ತಂದೆಲ್ನ ಕೈಟು ದೆತ್ತೊಂಡೇನ ವಾಲಿ ಅಡೆಗ್ ಸುಗ್ರೀವಗಾಂಡಿಗೆ ನನ ಬದುಕಂಡ ನಟ್ಟು ತಿಂದಂಡ ಮಾತ್ರ ಎಂಕ್ ಅವು ಸೊಪ್ಪು ಪಂಡದಲ್ತು ಬಲ್ತೆಗೆ ಅಂಚ ಸುಗ್ರೀವಾಗ ನೆಲ ಇಜ್ಜಂದ ಲೆಕ್ಕಾಂಡು ಸುಗ್ರೀವ ಅಲ್ತು ಪಾರಿಯೆ ಪಾರ್ದು ಊರು ಬುಡ್ದು ಅಲ್ಪಾಡ್ದು ಓಡೆಗಾ ಪೋಯೆ ಅಲ್ಪ ಊರುಡಿತ್ತನ ಓಲಾಂಡಲ ಒಂಜಿ ನೆಲ ಎಂಕ್ ತಿಕ್ವ ಅಂದ ಪಂಡೊಂದು ನಾಡೊಂದು ಅಂತೂ ಆಯನ ಕಣ್ಣು ತಪ್ಪಾದಾಯ ಬಲ್ತು ಬಲ್ತಿ ಈ ಕತೆ ಮುಲ್ಪ ಮಾತೆರೆಗಳ ಗೊತ್ತಾಂಡು ಆಂಡ ನಿಜ ದಾನೆ ಅಂದ ಅಲ್ಪ ಅಕ್ಲಕ್ಲೆಗೆ ಉಲಾಯಿಡು ಒಂಜಿ ಜಿಜ್ಞಾಸೆ ನಿಜವಾದಲ ಸುಗ್ರೀವಾಗ ಅಲ್ಪ ದಾನೆ ಆತಂಡು ಎಂಚಿನ ಆತಂಡು ಮಾತೆರೆಡ್ದು ಹೆಚ್ಚಿಗೆ ಅದು ರುಮೆಕ್ಲ ತಾರೆಗಳ ಈ ವಿಷಯ ಭಾರಿ ಒಂಜಿ ಗೊಂದಲಗು ಕಾರಣ ಆಂಡು ಅಕಲು ಅಪಗಪಗ ಪಾತೆರೊಂದಿತ್ತೇರು ಬಾವಗ ದಾಯಗಪ್ಪ ಅಂಚಿತ್ತನ ಒಂಜಿ ವಿಷಯ ಆಂಡು ದಾಯಗಿ ನಮನೆದ ಪಗೆ ಬತ್ತಂಡು ಮೆಗ್ಗಿ ಪಲಯಲ್ಲೊಂದು ಪಂಡ ಇನೆ ಪಕ್ಕಿಲ್ಲಕ ಇತ್ತನಕಲು ಈ ನಮನೆ ಒರಿಯ ಕೊರಿ ಜೀವದೆಪ್ಪು ನಾಡೆ ಮುಟ್ಟ ದಾಯ ಬತ್ತಂಡು ಪುಗೆ ತೂಪು ನಂಚಿತ್ತನ ಪಗೆ ಮುಕ್ಲೆಗ್ ದಾಯ ಬತ್ತನಪ್ಪ ಅಂದ ಪಂಡದು ಅಕಲು ಪಾತೆರೊಂದಿತ್ತೇರು ರುಮೆಕಾಂಡಲ ಒಂಜಿ ಆಲೋಚನೆ ಇತ್ತಂಡು ಇದು ದಾಯಗಾದುಪ್ಪು ದಾದನಾ ಎನ್ನ ಕಂಡನಿ ಬಾವೆರೆಗ್ ಬೊಡ್ಚಾಂದನ ದಾದನಾ ಮಂತುದುಪ್ಪೋಡು ಒಂತೆ ಸಮಯ ಅಲು ಓಡೆಗ ಅಲ್ಲ ಅಪ್ಪ ಇಲ್ಲಡೆ ಪೋದಿತ್ತಲ್ಗೆ ಆ ಪೊರ್ತುಡು ದನನ ತತ್ತದ ಒಂಜಿ ಕೆಲಸ ಆದುಪ್ಪುಡು ಪನ್ಪುನ ಎವು ಬೆಪ್ಪು ಮುಲ್ಪ ರುಮೆಡ ಉಪ್ಪುಂಡು ಈ ಬಗೆಟ್ ದಾನೆ ಅಪ್ಪುಂಡು ಕೆಂಡ ಒಂಜಿ ದಿನ ಅಂಗದೆ ಪಿದೈ ಪೋದುಪ್ಪುವೆ ಮೆಕ್ಕಲಿಗೆ ಏತ್ ಪಗ್ಗ ಇತ್ತನಿಂದಾಂಡಲ ಇಲ್ಲದ ಪೊಂಜನಕಲು ಬಾರಿ ಎಡ್ಡೆಡಿತ್ತೇರು ಇದು ಒಂಜಿ ಆದರ್ಶ ಈ ಒಂಜಿ ಕತೆಟ್ ಮೆಗ್ಗಿ ಪಲಯಲ್ಲು ಕಂಟೆ ಪತ್ತ ಬೂರಿಯರಿಂದಾಂಡಲ ಪಲಯ ಬಲ್ತಿದೆ ಪಂಡದು ಪಲಾಯನ ಮೆಗ್ಗೆ ಬಲ್ತಿದೆ ಪಂಡದು ಪಲಾಯನ ಬುಡೆದಿ ಮೆಗ್ಗ್ಯಗ ದಾಲ ಮಲ್ತೀಜಾಲು ಆ ಮೆಗ್ದಿ ಅತನಾಂಡ ಸಿದ್ಯಪ್ಪ ಅಂಡಲ ಅಂಗದನ ಮಿತ್ತಲ ಪ್ರೀತಿ ತೋಜಾವಲು ಒಂಜಿ ಸರ್ತಿ ಇಂಚೇನೆ ಒಂತೆ ದಿನ ಕರಿನಗ ಅಲ್ಲ ದಾನೆ ಮಲ್ಪಲ್ಲು ಕೇಂಡ ಅಂಗದನು ಲೆತ್ತೋಂದು ಬರೋಂದುಲ್ಲಲ್ಲ ಬಾಲೆ ಓ ಬಾಲೆ ಲೆತ್ತಿ ನಿನ್ ಕೇಂಡಿ ನಂಗದೆ ಗಟ್ಟಿಡು ಬತ್ತೆ ಬತ್ತೆಂದು ಬತ್ತಿನಾಯಗ ಪೊತ್ತಿದಾನ್ಯ ಬೆಲ್ಲುನು ಕುರ್ದು ಪುಚ್ಚೆಗೆ ಕಂದಿ ತಿಕ್ಕಂದಿ ಲೆಕ್ಕ ಅಪಗನೇ ಜಂಬುಲಿನ ಮಿತ್ತದ ಬಲೊಟು ದಿಯಾಲೆ ಇಲ್ಲ ಬೇಲೆ ತೂಯಾಲ ಇಲ್ಲೊಣಸು ಮಲ್ಪುನಗ ದುಮುನಾನಿದೇನು ಮೆಗ್ದಿನಕ್ಕೆ ಬೇಕು ಪಾಡ್ಯಳು ಅಂಗದಗ ತಿನಿಯರೇನ ಕನತನಂಚಿತ್ತನ ರೂಮೆ ಆಯಗ ಬೋಡಿತಿನ ತೆನಸಲೇನು ಮಾತ ಕೊರ್ಪಲ್ ತೆನಸಲೇನು ಕೊರ್ದು ಒಟ್ಟಿಗೆ ಒಣಸಾದು ಜೆಪ್ಪುನ ಪೊರ್ತುಡು ಪರಸ್ಪರ ಅಕಲಕಲು ಮೆಗ್ದಿ ಪಲಿಯಲು ಸುಖ ಕಷ್ಟನು ಪಾತಿರೊಂದುಲ್ಲೇರು. ಪಲಿ ಮೆಗದಿಗೆ ಸಮಾಧಾನ ಪಂಡೊಂದುಲ್ಲಲು. ಇರ್ಲು ಪೋಯಿನಾಡಿಗೆ ಪಗೆಲು ಬರ್ಪುಂಡು, ಪಗೆಲು ಪೋಯಿನಾಡಿಗೆ ಇರ್ಲು ಬರ್ಪುಂಡು. ಸುಖ ದುಃಖ ಅಂದ ಪನ್ಪುನವು ಜೀವನಡು ಬರೊಂದೇ ಉಪ್ಪುಂಡು. ಇನಿಯತ್ತಿಡ ಎಲ್ಲೆ ಮೆಗ್ಗಿ ಫಲ ಎಲ್ಲು ನೀರನ್ನು ಕಡ್ಪೆರೆ ಸಾಧ್ಯ ಇಜ್ಜತ್ತ, ಸಂಬಂಧನು ಕಡ್ಪೆರೆ ಸಾಧ್ಯ ಇಜ್ಜತ್ತ, ಅಕಲು ಒಂಜಾವೇರು ಪನ್ಪುನ ಸಮಾಧಾನನು ಫಲಿ ಮೆಗದಿಗೆ ಪಂಡೊಂದುಲ್ಲಲ್ಗೆ. ಅಂಡ ರುಮೆಗ್ ಏತಾಂಡಲ ಕಂಡನಿಜ್ಜಿ ಊಡೆ ಪೋತೆರೆಂದು ಗೊತ್ತಿಜ್ಜಿ, ಗುತ್ತುದ ಇಲ್ಲಳು ಗುತ್ತುದ ಯಜಮಾನ್ಯನ ಮೀರಿದು ಪೋಪುನ ಪರಿಸ್ಥಿತಿ ಇಜ್ಜಿ, ದಾದ ಮಲ್ಪೊಡೊಂದು ಅಲ್ಲಿಗೆ ತರೆಕ್ ಪೋವೊಂದಿಜ್ಜಿ. ಆಣಿದ ಇರ್ಲು ವರ ಆಮೇಕ್ ಪೊರೆಯಲ್ವಲ್ಗೆ, ಜೆಪ್ಪುನಗ ವರ ಈಮೇಕ್ ಪೊರೆಯಲ್ವಲ್ಗೆ, ದಾದ ಮಲ್ಪೊಡುಂದೇ ಅಲ್ಲಿಗೆ ತರೆಕ್ ಪೋವಂದನ ಪರಿಸ್ಥಿತಿಡು ಗಟ್ಟಿಗೆ ಒಂಜಿ ತೀರ್ಮಾನಗು ಬರ್ಪಲ್ಗೆ. ಏರು ಎಂಚನೇ ಉಪ್ಪಡು ಯಾನ ಮಾತ್ರೆ ಮೂಲೇ ಉಂತುವೆ. ಯಾನು ನಿಟ್ಟುರೊಗು ತಿಕ್ಕಂದೇ, ಯಾನು ನಿಟ್ಟುರೊಗು ತಿಕ್ಕಂದೇ, ಮೂಳೆ ಎಡ್ಡೆಡಿ ತೊಂದು ದಿನದೆ ಪುನನೆ ಸುಖಾದ ಎಣಿದು. ಯಾನು ಎಡ್ಡೆಡಿ ತೊಂದು ದಿನದೆ ಪುನನೆ ಸುಖಾದೆಣಿದು ಅಡಿಗೆ ಜೆತ್ತಲು ಇಲ್ಲಡಿತಾಳು ಇಂಚಿಡಿರ್ಲು ಜತದು ಪೋದಿತ್ತಿ ಸುಗ್ರೀವೆ ಪೋಡಿದು ವಾಲಿಗೂರು ಪರವೂರುಡಿತ್ತಿನ ಗೆರಸ್ತೆರೆ ಕೈ ತಳಿ ದೂರು ಕೊಣೋದಿತ್ತೆ, ಊರೂರುಗುಲ ದೂರು ಗುಣೋದಿತ್ತೆ. ಕೂಡು ಕುಟುಂಬುಡು ಪರಸ್ಪರ ಸಂಬಂಧುಲು ಹಾಳಾಯಿನ ಪೊರ್ತುಡು ಕಷ್ಟಪಡ್ಪುಣೆ ಪೊಂಜನಕ್ಲು ಆಂಜೋಲು ಪೆಟ್ಟುಮಂತು ಬೂರುವಿರು ಪೊಂಜನಕ್ಲಿಗೆ ದಾದ ಮಲ್ಪೊಡು ಒಂದಲ ಅರ್ಥವಂದನ ಪರಿಸ್ಥಿತಿ ಅಂಚಿನ ಒಂಜಿ ಬಂಗದ ಪರಿಸ್ಥಿತಿ ಮುಳು ರೂಮೆ ಉಳ್ಳಲು ಫಲಯ ಬೆರಿ ಬತ್ತದೆ ಮೆಗ್ಗ್ಯಾನ್ ಅಂಚಂದ ಮೆಗ್ಗ್ಯಾನ ಬೊಡೆದಿಗೆ ಒಡೆ ಪೋಡುಂದು ಗತಿ ತೋಜ್ಜಿ ಅಂಚಂದ ಕಂಡನಿಜ್ಜರಿಂದ ಬಣ್ಣದ ಅಪ್ಪೆಲ್ಲಡೆ ಪೋಪುಣ್ಣ ಎಲ್ಲದ ದಿನಟುವಲ್ಲ ಒಂಜಾಂಡಂದ ಪಿರಬರಿಯರೆ ಬಂಗಾಂಡ ಈ ಮಾತ ಪರಿಸ್ಥಿತಿದ ಗೊಂದಲಡು ರಾತ್ರಿ ನಿದ್ರೆ ಬತ್ತು ಜಿಂದಾಂಡಲ ರುಮೆ ಪೋಡಿಜಾಲು ಸೈತಣ್ಲ ಬದುಕಣ್ಲ ಯಾನು ಮೂಲೆ ಉಪ್ಪು ಎಂದು ಪಂಡದು ಯಾನು ಗಟ್ಟಿ ನಿರ್ಧಾರದೆ ತೊನ್ವೆ ಪಂಡದು ಆಲ ಉಲೇ ಉಪ್ಪೆರೆ ಬರ್ ತೀರ್ಮಾನಗು ಬರ್ಪಾಲು ಮೂಲ ಸುಗ್ರೀವಾಗ ಓಡೆ ಪೋಡುಂದು ತೋಜ್ಜಿ ಇತ್ತನಕ್ಲ ಇಲ್ಲಡೆ ಪೂರಾ ಪೋಪಿ ಏರ ಕೈತಡೆ ಪೊಂಡಲ ಮಾತೆರ್ಲ ಪನ್ಪುನಿ ಒಂಜಿ ಏರು ವಾಲಿನ ಸುದ್ದಿಯ ದಮ್ಮ ನಾಯನ ಸುದ್ದಿಗೆ ಎಂಕ್ಲು ಬರ್ಪುಜಿ ಎಂಕ್ಲು ಹಿಡ್ದು ನಿಕ್ಲೆ ಪಂಚಾಯತಿಗೆ ಬಂತದ್ದು ನ್ಯಾಯದೆತ್ತುಗೋರು ಏರು ಎಂಕ್ಲೆಗೆ ತೀರಂದು ಈ ಪರಿಸ್ಥಿತಿ ಓಡೆ ಪೋಪುನಿ ಏರಡ ಪನ್ಪುನಿ ಏರಡ ಎನ್ನ ಬಂಗೋನು ತೆರಿಪಾವುನಿ ತರಬೆಚ್ಚೊಡು ಈ ನಮನೆ ಸುಗ್ರೀವೆ ಊರೂರು ಸುತ್ತೊಂದುಲ್ಲಿ ಅಕೆರಿಗಾನಗ ಒಂಜಿ ತೀರ್ಮಾನಗು ಬತ್ತೆ ಅಕ್ಕಲ್ನ ಒಂಜಿ ಪರಂಪರೆದ ಒಂಜಿ ಇಲ್ಲುಂಡು ಅವು ಏರ್ನ ಅಂದ ಕೇಂಡ ಮೆಕ್ಕಲ್ನ ಮೆಗದಿನ ಇಲ್ಲವು ಹನುಮಂತೆ ಉಪ್ಪುನ ಇಲ್ಲ ಅಂಜನೆನ ಇಲ್ಲ ಅಡೆಗೆ ಬತ್ತು ಸೇರುವೆ ಅಲ್ಪ ಅಕಲ್ನ ಹಿರಿಯರಾಯಿನಂಚಿತ್ತನ ಜಾಂಬವೇರ್ಲ ಉಳ್ಳೇರು ನನ್ನ ಬೇತೆ ಏರೆಡ್ದಲ ಪನ್ಪುನ ಹಿಡ್ದಲ ತನ್ನ ಕೈತಲ್ದ ಮುಟ್ಟದ ಬಂದುಲ್ಡ ಅಂದಲ ಪನ್ಕ ಅಂದ ಪಂಡೊಂದು ಅಡೆಬೋದು ಅಕಲ ಇಲ್ಲಡೆಬೋದು ಪನ್ಪೆ ವಿಷಯ ಅಲ್ಪ ಹನುಮಂತೆ ಅಕಲ್ನ ಕುಟುಂಬಡೆ ಬನಿ ಕಲ್ಪಾದಿ ಇಂದ ಲೆಕ್ಕ ಎಡೇನ ಕಲ್ತನ ಒಂಜಿ ವಿದ್ಯಾವಂತೆ ಎಡ್ಡೆ ಸಾಮರ್ಥ್ಯಗೆ ಇತ್ತನಾಯಿ ಬತ್ತದು ಹನುಮಂತಡ ವಿಷಯ ತೆರಿಪಾವೆ ಆಮೇಟು ಜಾಂಬವೇರುಪ್ಪೇರು ಜಾಂಬವೇರಿಡ ಪೋದು ಸುಗ್ರೀವೆ ಪನ್ಪೆ ಈರೊಂಜಿ ಹಿರಿಯಾರು ಎನ್ನ ಪರಿಸ್ಥಿತಿ ಎಂಕ್ಲೆಗಿನಿ ಕುಟುಂಬಡು ಒಟ್ಟುಗು ಕರಿಪುನ ಯೋಗಜ್ಜಂದೆ ಪೋಂಡು ಇನ ಪಕ್ಕಿಲ್ಲೆಕ ಸಂಸಾರ ಕರಿಯೊಂದಿತ್ತನ ಎಂಕಲ್ನ ಜೀವನೊಡು ಇನಿ ಪುಳಿಪುಂಟು ಲೆಕ್ಕ ಒಂಜಿ ಮಾಯಾವಿ ಬತ್ತದ ಎಂಕ್ಲೇನು ರಡ್ಡು ಮಂತದು ಬುಡ್ರಿಯೇ ಇನಿ ಎನ್ನ ಬೊಡೆದಿ ಅವಲುಲ್ಲಲು ಯಾನು ಮೂಲುಲ್ಲೆ ಒಂಜಿ ದಿಕ್ಕದೆ ಸೆಜ್ಜಂದೆ ಇನಿ ಆ ಊರೂರು ಅಲೆಪು ನಾಡೆ ಮುಟ್ಟದ ಪರಿಸ್ಥಿತಿ ಬತ್ತಂಡು ಒಂಜಿ ನಿಕ್ಲು ದಾನ ಮಂತದು ಒಂಜಿ ಪಂಚಾಯತಿಗೆ ಮಂತದು ಎಂಕು ಒಂಜಿ ನ್ಯಾಯವನ್ನು ದೆಪ್ಪಾದು ಕೊರುಡುಂದು ಬಂಡದು ಅಕೇರಿಗೆ ಗತಿದ ಅಂತೆ ಬತ್ತದು ಜಾಂಬವೇರ್ನಲ್ಪ ಹನುಮಂತ ಇತ್ತನಲ್ಪ ಬತ್ತದು ಸುಗ್ರೀವೆ ಭಿನ್ನಯನ್ನು ಮಲ್ಪುವೆ ಜಾಂಬವೇರು ಒಂಜಿ ಸಮಾಧಾನ ಮಲ್ಪುವಿರು ತೂಕ ನಿಕ್ಲೆತ್ತ ಮೆಗ್ಗಿ ಬಲ ಎಲ್ಲತ್ತ ಮೂಜನ್ನಕ್ಲು ದಾನ ಎತ್ತತ್ತ ಇನಿಯತ್ತಡ ಎಲ್ಲೆ ಮೆಗ್ಗಿ ಬಲ ಎಲ್ಲು ಯಾಪಲ ಒಂಜಾಪುನ ಎಂಕ್ಲೆಡ್ದ ಆಪುನ ಪ್ರಯತ್ನ ಎಂಕ್ಲು ಮಲ್ಪು ಅಂದ ಬಂಡದು ಹನುಮಂತಡಪ್ಪ ಜಾಂಬವೇರ್ಲ ಸುಗ್ರೀವನು ಲೆತೊಂದು ಬತ್ತದು ಕಿಷ್ಕಿಂದೆಗೆ ಬರ್ಪೇರು ಅಲ್ಪ ಆನೆ ಬಾಕಿಲು ತೋಜುನು ಆನೆ ಬಾಕಿಲ್ಡು ವಾಲಿ ಅಕ್ಲೆಗ್ ಸ್ವಾಗತವನ್ನು ಕೊರ್ಪೆ. ಸುತ್ತು ಮೊದಲಿದ ಗುತ್ತುದ ಆನೆ ಬಾಗಿಲದ ತಡ್ಡುನು ಕಡತದ ಅಲ್ಪನೆ ಮೊಗಂಟೆದ ಪಲ ಇಡು ಒರಗದ ಕೊಲ್ದು ನಗಲೆನ ಈ ವಾಲಿ ಚಾವಡಿಡಿತ್ತಿ ಬಣ್ಣಾಟಿಗೆದ ಕಲೆಂಬಿದ ಮಿತ್ತು ಜೆತದಿತ್ತಿನಾಯೇ ಪಕ್ಕನೆ ತೂದು ದಿಡ್ಕಲಕದ ಮೊಗುಲು ಕುಳ್ದಿ ನಡೆ ಬತ್ತದು ಓಹೋ ಅಜ್ಜರು ಬಾರಿ ಅಪೂರ್ಪುಡು ಬತ್ತರು ಎಂಚ ಉಳ್ಳಾರು ಈರು ಎಂಚ ಮಾತ ಎಲ್ಲಲು ಸೌಕಾಸನ ಅಜ್ಜರೇ ಅರುವತ್ತೆದಾನೆ ಮನಿ ಪೂಜೆ. ಬತ್ತದು ಎದುರು ಕುಲುದಿತ್ತನಂಚಿತ್ತನ ಜಾಂಬಾವೆರಿಲ್ನ ಹನುಮಂತಲ್ನ ಸುಗ್ರೀವಲ್ನ ಮಾತ ಉಲೈಡಿತ್ತನ ವಾಲಿ ತೂಪಿ ಬತ್ತದು ಅಕ್ಲೇನು ಸ್ವಾಗತ ಮಲ್ಪಿ. ಓ ನೀರು ಅಜ್ಜೇರು ಬತ್ತಿನ್ನ ಭಾರಿ ಅಪೂರ್ಪದಾರು ಪಂಡ ಜಾಂಬವೇರು ಪಂಡ ಅಕ್ಲೇಟ ಆತ ಹಿರಿಯಾರಂದ ಲೆಕ್ಕ ದಾನೆ ಬಾರಿ ಅಪೂರ್ಪಡು ಬತ್ತಾರು ಪಂಡದು ಯೋಗಕ್ಷೇಮನು ಕೇಣುವೆ. ಹನುಮಂತನ ತೂದು ದಾನೆಗೆ 60 ಮನಿಪೂಜೆ ದೂರಗುಲುದೆ ಪಂಡ ಏತ ಪಗೆ ಇತ್ತನ್ಲ ಇಲ್ಲ ಬಾಕಿಲ್ದು ಬತ್ತನಕ್ಲೇಡ ಪಗೆ ತೋಜಾಯರೆ ಬಲ್ಲಿಂದ ಪನ್ಪುಣ ನಮ್ಮ ತುಳುವೇರ್ನ ಕಟ್ಟುಕಟ್ಟಳೆ ದಾನೆ ಉಂಡು ಐನಲ್ಪ ವಾಲಿ ಪೊರ್ಲುಡು ತೋಜಾವೆ. ಸುಗ್ರೀವಡ ಪಗೆ ಉಂಡು ಸುಗ್ರೀವಡ ಮನಿಪೂಜೆ ಅಂಡ ಬತ್ತನಕ್ಲೇನು ಒಟ್ಟಿಗೆ ಬನ್ನಗಾಯನು ಬೇತೇನೆ ನೆರಿಯರೆ ಪೂಜತ್ತ ಅಂಚ ಬಲೆ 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 ಎಂದು ಪಂಡೊಂದು ಅಕ್ಲೇನು ಉಲಾಯ್ದ ಚಾವಡಿಗಲಿ ತಂದು ಪೋಪೆ ಪೋದು ಮಿನ್ನೊತ್ತುದ ಸೊಲಮನೆಡು ಬಾರಿ ಪೊರ್ಲುಡು ಮಾನಾದಿಗೆ ಮಲ್ಪೆ ಅಕ್ಲೇನು ಕುಲ್ಲಾವೆ ಉಲಾಯಿಡಿ ತಿನ ತಾರೆನು ಲೆತ್ತದ ಪನ್ಪೆ ತೂಲಾ ಬಿನ್ನೇರು ಬೈದೇರು ನಂಕ್ ದಾದಾಂಡಲ ಉಲಾಯಿ ಇತ್ತಂಡ ಅಕ್ಲೆಗ್ ಪರಿಯರೆ ಅಸರು ತಗ್ಗಾಯರೆ ದಾನೆ ಅಂಡ್ಲ ಕೊನಲ ಪನ್ಪುನ ಪಾತೆರನು ಪನ್ನಗ ತಾರೆ ದಾನೆ ಮನ್ಪೋಲು ಮಾತೆಲ್ಲ ಕುಳುದಾನಗ ತಾರೆ ಚಾವಡಿಗೆ ಬತದು ಕೈಟಿತ್ತಿ ಚೆಂಬೂಡ್ದು ಉಪ್ಪು ಮುಂಚಿ ನುರ್ದು ದಿನಳೆನು ಅಂಗದನ ಕೈಟಿತ್ತಿ ನೊಂಜೊಂಜೆ ಬಾಜನನು ತೆತ್ತೊಂದು ಅಂಗದನ ಕೈಟಿತ್ತಿ ನೊಂಜೊಂಜೆ ಬಾಜನನು ತೆತ್ತೊಂದು ತಮೆತು ತಮೆತದು ಕೊರಿಯನಂಗದೇ ಕೊರಿನೆನಂಗದೆನೆ ಕೊಣೊ ಕೊಣೊದು ಕೊರೊಂದು ಸುಗ್ರೀವ ಕೈ ತಡೆತನಗ ಸುಗ್ರೀವೆ ದಾನೆಂಬೆ ಗೊಬ್ಬೆರೆ ಮಿನಿ ಪೊಂಚಿಲ ಪೋಯರಿಜಾದ ಕೇಣುನೇ ನಿಕುಳು ಮಾತ ಬತ್ತಾರಂದು ಇಜಿಡಿ ತೊರ್ತೆ ಪೋಪಿನ ಇಜಿಡಿ ತೊರ್ತೆ ಪೋಪಿನ ಒಂತೆ ತರಿದು ಪೋವಡು ಪಂಡುದ ಉಳಿತಿ ಬಾಜನೊಳೆನು ಪತೊಂದುಳಾಯಿ ಪೋನಗ ವಾಲಿ ಕಣತೆ ದುರುದಿಯೇ ಬಚ್ಚಿರೆ ಪೂಳುದರಿಯಣನು ಓ ಓ. ಸಾಧಾರಣ ದುಂಬೊಂಜಿ ಇಲ್ಲಡೆ ಬತ್ತನ ಬಿನ್ನಗ್ ಮಿನ್ನೊತ್ತುದ ಸೊಲಮನೆಗೆ ವಾಕಾರಣಗುಲ ಕುಂದೇಲು ಬರಿಯರೆ ಬಲ್ಲಿ ಪನ್ಪುನ ಆ ಒಂಜಿ ಬತ್ತಿ ಬಿನ್ನನಿ ಎಂಚ ಸುಧಾರಿಯೊಡ ಪನ್ಪುನೇನು ಮುಲ್ಪ ವಾಲಿ ಆಯನ ಬೊಡಿದಿನ ಒಟ್ಟುಗು ಸೇರೊಂದು ಅಜ್ಜೆರೆಗಲ 60ಗಲ ಪಗೆನಾಯ ಅಂದಡ್ಲ ಬತ್ತನ ಮೆಗ್ಯಡ ಕೋಪ ತೋಜ ಒಂದೆ ಐನು ಆ ಇಲ್ಲು ಸುಧಾರಿಪುಣ ಒಂಜಿ ಪೊರ್ಲುನು ಮುಲ್ಪ ತೂವೊಲಿ ಬತ್ತನಂಚಿನ ಅಜ್ಜೆರೆಗ್ ಅಂಚನೆ 60 ಬಾಜೆಲು ಕನಲ ಪಂಡದ ತಾರೆಡ ಪನ್ನಗ ಎಡ್ಡೆ ಕೊಡಕ್ಕೆನದ ಅಲೆ ಐಕ್ ಒಂಜೀತು ಇಂಗು ಅಂಚನೆ ಒಂಜೀತು ಶುಂಠಿ ಅಂಚನೆ ಒಂಜಾತು ಉಪ್ಪು ನೀನು ಮಾತ ಪಾಡ್ದು ಎಡ್ಡೆ ಕ್ರಮೊಟ್ಟು ಬಂಜಿಗೆ ಎಡ್ಡೆ ಬಾಜೆಲು ಪೋಪುಲೇಕ ಆ ಪೊರ್ಲುದ ಅಳೇನು ಕೊನತದು ಅಂಗದನ ಕೈಟಿತ್ತಿನ ಒಂಜೊಂಜಿ ಬಾಜನಗು ಅಂಗದನೇನು ಪಾಡುವಿರು. ಇಂದುಲ ಒಂಜಿ ತುಳುತ ಶಬ್ದ. ಅಂಗದನ ಕೈಟ್ ಅಂಗದನೇನು ಕೊರ್ಪಾಯಲ್ ತುಳುಟು ಬಾಜೆಲಿಗೆ ಕೊರ್ಪುಣಿಕ ಅಂಗದನೆ ಬಂಡದು ಸಾಧಾರಣ ಸುಳ್ಳಿ ಅಂಚಿದ ಒಂಜಿ ಭಾಷೆ. ಅಂಗಾತ್ನೆ ಪರಿಹಾರ ಅಂಗಾತ್ನಿಗೆ ದಲ ಬೋಡ ಅಂಚ ಮೂಲು ಪನ್ನಗ ನೆಂಪಾಂಡು ಅಂಗದನ ಕೈಟ್ ಅಂಗದನೆ ಅಂಗದನೇನು ಬತ್ತನ ಬಿನ್ನೆರೆಗೆ ಕೊರ್ಪಾಯಳು. ಐತ ಒಟ್ಟುಗು ಬತ್ತನ ಬಿನ್ನೆರೆಗೆ ದುಂಬುದ ತುಳುವೇರಿನ ಸಾಂಪ್ರದಾಯಿಕ ಸ್ವಾಗತ ಇಂಚಾಂದ ಕೇಂಡ ನಮನ ಬಾರಿ ಮುಟ್ಟ ಮಲ್ಪುನಂಚಿನ ಒಂಜಿ ಸುತ್ತುಲವು ಕೇಂಡ ಬಚ್ಚಿರೆ ಬಜ್ಜಿ ಬಚ್ಚಿರೆ ತಿನಿಯರೆ ಪುಳು ಬಜ್ಜೈ ಮಾತ ಕೊರ್ದು ಐತಾತು ಒಂಜಿ ರುಚಿತ ಸೊತ್ತು ಬೊಕ್ಕೊಂಜಿ ಇಜ್ಜಿ ಐತಾತು ಸಂಬಂಧ ಮುಟ್ಟ ಮಲ್ಪುನವು ಬೊಕ್ಕೊಂಜಿ ಇಜ್ಜಿ ದುಂಬು ವಾ ಇಲ್ಲಡೆ ಪೋಣುಂದಾಂಡಲ ಬಚ್ಚಿರೆದ ಅರಿವಣ ಬತ್ತನಕ್ಲೆಗ್ ಅವು ತಪ್ಪಂದು ಒಂಜಿ ಇಲ್ಲಲ್ಲ ದುಂಬು ಪಡ್ಯ ತಪ್ಪಂದು ಬತ್ತನಕ್ಲೆಗ್ ಪಿದಾಯಿ ಪಾತೆರಿಯರೆ ಆತ ಪೊರ್ತು ಉಬಿಯರೆ ಮೂಜಿ ನಾಲ್ ಸರ್ತಿ ಪಿದಾಯಿ ಬೋಡತ್ತ ಐಕ್ ಕೈತಲೆ ದಿವೊನ್ನು ಪಡ್ಯ ಪಂಡ ಆತ ಪೊರ್ತು ಒರಿಯು ನಕ್ಲು ಪೋದಾಯಿ ಬಕ್ಕ ಜೋಕುಲೆಗ್ ಬೇಲ ಇಂದೆತ್ತು ದಕ್ಕುನ ಕುಣದ ಪಡ್ಯನು ಗುತ್ತುದು ಬಲೆ ಮೆದೆಕ್ಕದ ಕನ ಅಂಚ ಮೂಲ ಬಾರಿ ಪೊರ್ಲುಡೆ ಅಕ್ಲೆಗ್ ಬಚ್ಚಿರೆ ಪುಲ್ನು ಮಾತ ಕೊರ್ಪೇರು. ಕೇನ್ನಗ ವಾಲಿ ಒಂಜಿ ಒಂಜಿ ಪೊರ್ಲುಡೆ ಹಾಸ್ಯವಾದ ಕೇನುವೆ ಅಜ್ಜೆರೆಡ ದಾನೆ ಅಜ್ಜೆರೆ ಎಂಚ ತಿನೋಲಿಯ ಪೂಲು ಗಟ್ಟಿಂಡು ಕೊಡಿ ಮಂತ್ರೋಲಿಯ ಬಂಗ ಆಪುಡು ನಿತ್ತಂದಾಂಡ ಗುದ್ದುದು ಕನಕ ಅಂದು ಗುದ್ದುದು ಕೊರ್ಪೆ ಅಂದು ಐಕ್ ಆತೇ ಒಂಜಿ ಗಮ್ಮತ್ತಡು ಜಾಂಬವೇರ್ಲ ಪನ್ಪೇರು. ಅವಂದು ಇತ್ತೆದ ಜವಣೆರ್ ಎಂಚಿನ ಬೆ ಎಂಚಿನ ನಾಲ್ ನಾಲ್ ಪುಳ್ಳುನು ಒರೊಣೆ ಜನ ತಿಂದದ್ದು ಬಿಡು ಪೂಜಾ ಆತ ಸಾಮರ್ಥ್ಯಗೆಂಡು ದಾನೆ ಅಂತ ಎಂಚಿನ ಇತ್ತೆ ಕೊರುಗೆ ಬನ್ನಂಗಾಯಿ ಗರ್ರು ಗುರ್ರುಂದು ತಿಂದದ್ದು ಮುಗಿಪು ಎಂದು ಪಂಡದು ಪನ್ಪೆ. ಅಂಚ ಮಾತೆರ್ಲ ಕುಲ್ಲುದಾ ಪುಣ್ಣೆ ಸುಗ್ರೀವ ಕೈತಡೆ ಅಂಗದೆ ಪೋನಗ ಪಲಾಯನ ಮಗೆ ಪನ್ಪುಣ ಮೋಕೆ ಏತ ಪಲಾಯಡ ಪಗೆ ಇತ್ತಂದಾಂಡಲ ಮನಿ ಪಂದೆ ಬತ್ತದ ಇಲ್ಲ ಅಲ್ಲಿ ಕುಲ್ಲಿಯ ರೆಡ್ಡೆ ಆಪುಂಡೆ ದಾದನ್ಲ ಪಾತೆರಡೆ ಮಲ್ಲಕಲ್ಡ ಪಾತೇರಿಯರೆ ಆಪುಜಿ ಅಂಚ ಮೆಲ್ಲ ಸುಗ್ರೀವೆ ಒಂಜಿ ದಕ್ವೆ ಪಾತೆರನು ಪಾತೆರ ದಾನಮೆ ಜೋಕುಲೆಟ್ಟಿಗೆ ಎಲ್ಲ ಗೊಬ್ಬರೆ ಪೋತು ಜನ ಅಂದು ಬತ್ತನೆ ಆಡೆಗೆ ಕುಲ್ಲಿಯರೆ ಆಪುಜೆ ದಾದಾನ್ಲ ಒಂಜಿ ಪಾತೆರಡೆ ಅಂಚ ಬತ್ತನ ಅಂಗದಡೆ ಒಂಜಿ ಆತ ಪನ್ಪಿ. ಅಂಚ ಮಾತೆರ್ಲ ಕುಲುದಿರಿ ಚಾವಡ್ಡು ವಾಲಿಗೆಲ್ಲ ಉಲಾಯಿಡ್ದು ಗೊತ್ತುಂಡು ಮೇ ಸುಗ್ರೀವನ್ಲೆ ತೊಂದು ಬನ್ನಾಗ ದಾದಾನ್ಲ ಒಂಜಿ ವಿಷಯ ಪಾತೇರಿಯರೆ ಬೈದಿನಿ ಸ್ಪಷ್ಟ ಗೊತ್ತುಂಡು. ಅಂಚಂದು ಜಾಂಬವೇರೆ ಪಾತೇರಿಯರೆ ಸ್ವರೂಪತ್ವೇರಿ ಇಂಚಾಂದ ಕೇಂಡ ಲೋಕೊಡು ಎಡ್ಡೆ ಪುದಾರು ಕೇಂಡಿನ ಇತ್ತೆದ ನಿನ್ನ ಗುತ್ತುದೆ ಜಮಾನಿಗೆ ಬಾರಿ ಸುಮಾರು ಕುಟುಂಬದ ಮಾನಗಲ್ಲೋದ ಜಾತಿಗಿತ್ತನ ನಮ್ಮ ಮರ್ಯಾದಿಗಿಂದೊಂಜಿ ಒಟ್ಟ ಅಂಚಾದ ದುಂಬುದ ಎಚ್ಚೆ ಕಡಮೆಲೆನು ಪೂರ ಮದತದು ಮಿತ್ತಗಿರುವೆರ್ಲ ರಾಜಿಡು ಪೊಡು ದುಂಬುದಂಚೆನೆ ಪೊರ್ಲುಡು ಒಂಜೇ ರತೊಟ್ಟುಂದು ಎಂಕುಳು ಪನ್ಪುನು. ಜಾಂಬವೇರು ಮೆಲ್ಲ ಪೀಟಿಗೆ ಪಾಡುವೇರು ನವಾಲಿ ಎಡ್ಡೆ ಚಲ್ಲು ಅತಂದಾಂಡ ಪಿಸಿರು ದಾದಾನ್ಲ ಬೊಡ್ಚಾಂದನ ನಮ್ಮ ಜೀವನಡು ಇದು ಮಾತ ಸಹಜ ನಮ್ಮ ಎಣ್ಣೆ ಲೆಕ್ಕ ಓಲ ಒಪ್ಪುಜಿ. ಕೆಲವೊಂಜಿ ಸಂದರ್ಭಡು ನಂಗೆ ಕೆಲವೇರು ಎಡ್ಡೆಂತ ನಕಲಾಪೇರು ಕೆಲವೇರು ನಂಗೆ ದೋಷಿಲು ತೋಜುವೇರು ಏತಾಂಡಲ ಮೆಕ್ಕಿ ಪಲ ಎಂದು ಪನ್ಪುನ ಸಂಬಂಧನು ನಂಗೆ ಬುಡ್ದು ಬಾಡಿಯರೆ ಸಾಧ್ಯ ಆಪುಜಿ. ಇನಿಮುಟ್ಟ ಈ ಗುತ್ತುಡು ವಾಕಾರಣಗಳವರಿ ಹಾಳು ಪುದರದೆ ತೊಂದ ನಕಲಿಜ್ಜೇರು ಅವೆಟ್ಲ ನಿಕ್ಲ್ನ ಕಾಲೋಗಾನಗ ಎಡ್ಡೆ ಪುದರ ನಿಕ್ಲೇ ಕನ ಇದೆ ನಕಲು ಅಂಚಾನಗ ಇನಿಯಪ ಈ ಮೆಗ್ಯನು ದೂರ ಮಲ್ತನ ಇಂದು ನಮ್ಮ ಗುತ್ತುದೊಂಜಿ ಮರ್ಯಾದೆಗೆ ಪನಿ ಕುಂದೇಲು ಅಂಚಾದು ಕರಿದು ಪೋಯಿ ನಾವು ಕರಿದು ಪೋಂಡು ಅಂಚಾಂದು ನನದುಂಬುಗ ಇನ್ನಿಕ್ಲು ಮನಸ್ಸಿಡು ದಿವೊನ್ನ ಬತ್ತು ದಾನ್ನ ಒಂಜಿ ವಿಷಗಳಿಗೆ ದಾದನ ಆದು ಪೋಂಡು ಐನು ನನ್ನ ಮನಸ್ಸಿಗೆ ದಿವನಂದೆ ನಿಕ್ಲು ಮೆಕ್ಕಿ ಪಲಯಲು ದುಂಬು ಎಂಚೆತ್ತಾರೆ ಅಂಚೆನೆ ನಿಕ್ಲು ಒಟ್ಟಿಗೆ ಉಪ್ಪೊಡೊಂದು ಪನ್ಪು ನಾವು ಎಂಕ್ಲೊಂಜಿ ಹಿರಿಯಾಕಲಾದು ನಿಕ್ಲೆಗೆ ಪನ್ಪುನೊಂಜಿ ಎಡ್ಡೆ ಪಾತೆರ ಅಂಚಾದು ಎಂಕ್ಲೆಗೆ ನೇನು ತುಯ್ಯರೆ ಸಾಧ್ಯ ಅಜ್ಜಿ ನನ್ನ ಉರಿ ಅಕ್ಲೆ ಬಾಯಿಡ್ದು ಏತ ಕೇನೊಲಿ ಮೂಜಂದಕ್ಲಿ ಎದುರು ಪಂಡು ಜೇರಿನಲ್ಲ ಪಿರಾವುಡ್ದು ಪನ್ಪೇರು ಇತ್ತೆ ಬಾರಿ ಜೋರಿಗೆ ಮೆಕ್ಕಿ ಪಲಯಲ್ಲು ಕಂಟ್ಯ ಬತ್ತ ಬೂರುನೆಗೆ ಉರಿಯನ ತುಂಡ ಉರಿಯಾಗ ಆಪುಜಿಗೆ ಇಂದೇನು ಮಾತ ಕೇನೋಡ ಈತ ಮಲ್ಲ ಮರ್ಯಾದಿದ ಒಂಜಿ ಇಲ್ಲಳು ನಿಕ್ಲು ಈ ನಮನೆ ಮಾತ ಮಂತೋ ನಾವು ಸಮತ್ತು ಎಂದು ಪಂಡದು ಪಾತೆರುನೋ ಜಾಂಬವೇರು ಪನ್ಪೇರು. ಅರುವತ್ತನ ಒಟ್ಟಿಗೆ ಅಜ್ಜಿರು ಬೈದಿನಿ ಮೆಗ್ಗ್ಯಾಗ ನ್ಯಾಯದೆಪ್ಪಾದ ಕೊರಿಯರೆ ಪನ್ಪುನ ಪಾತೆರ ತೆರೆಯುಣ್ಣೆ ತಟ್ಟು ವಾಲಿಗೆ ಪಿತ್ತ ನೆತ್ತಿಗೇರುಂಡು ದೆತ್ತಿ ಬಾಯಿಗೆ ಬನ್ಪೆ ಇಂದು ಗುತ್ತುದ ಇಲ್ಲಿಗೆ ಮರ್ಯಾದೆ ಎನಡ್ದು ಬೈದೀನಿ ಇಂದು ಗುತ್ತುದ ಮಾನ ಮರ್ಯಾದೆ ನೊರಿಬಾಯರಿ ಇನಿ ಮುಟ್ಟ ಜೀವ ಕೊರ್ತಿನ ಕುಳೇರ್ಲಯಿಜಿ ನಿಕುಳವೆನೆಂಕು ಪಣ್ಪಿನನೆ ಬೊಡ್ಚಿ ನಿಕುಳಿಂಬ್ಯಡ ಸೇರಿಗೆಡೊಂಜಿ ಪೆಟ್ಟು ತಾಂಡುಂಡ ತಾಂಡೋಲಿ ನಿಕುಳಿಂಬ್ಯಡ ಪೆನಡೊಂಜಿ ಪೆಟ್ಟು ತಾಂಡುಂಡ ತಾಂಡೋಲಿ ದೆಂಗುದುಂ ತೊಂದು ದೂರೋಡ್ದು ತಡ್ಪೆ ಬೊಟ್ಟುದು ಪಿಲಿಗಿಡೆ ಪಾವೊಡ್ಚಿ ಪಿಲಿಗಿಡ ಒಡ್ಚಿ ಈ ಗುತ್ತು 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 ಒಂದು ಬಂಡದು ಗುತ್ತುದ ಗತ್ತನ ಬಾಯಿಡು ಪಾತೆರ್ನ ಯಾರುಜಿ ಇನಿ ಮುಟ್ಟ ಗುತ್ತುದ ಮರ್ಯಾದೆ ವರಿಪೆರೆ ಏರ್ಲ ಮುಲ್ಪ ಜೀವ ಗೊರ್ನಕ್ಲು ಏರ್ಲಜ್ಜಿ ಆತ ಬೆನ್ನದು ಸೊಂದುದು ಇನ್ನು ಮಂತದನ ಯಾನು ಅಂಚಾದುಪ್ಪುನಗ ಇತ್ತೆ ಮೇಕ್ ನಿಕ್ಕಲು ಆಯನ ಒಂಜಿ ಪಕ್ಷಪತೊಂದು ಬತ್ತದ ಮೂಲು ಬೊಡ್ಚಾಂದನ ಮಂತನಾಗ ನ್ಯಾಯಕ್ಕೆ ಕೇನ್ವರಂದು ಇತ್ತಂದಾಂಡ ಇಕ್ ಒತೊನ್ನ ಯಾನತ್ತು ವಾ ಕಾರಣಗುಲ ತತ್ತದ ಪೋಯಿನಂಚಿತ್ತನಾಯ ಗುತ್ತುದ ಮರ್ಯಾದೆ ದೆಪ್ಪೆರೆ ಬತ್ತನಾಯ ಮೆಗ್ಗಿ ಅಂದಂದಾಂಡ ಆಗ ನ್ಯಾಯ ಕೊರಿಯರೆ ಸಾಧ್ಯಜ್ಜಿ ನಿಕ್ಕಲು ಇಂದೇನೇ ಪಾತಿಯರರೆ ಬೈದನಕಲು ಅಂದಂದಾಂಡ ನಿಕ್ಕಲು ವಾ ಕಾರಣಗುಲ ಮುಲ್ಪ ಏನಡೆ ಹೆಚ್ಚಿಗೆ ಪಾತಿರ್ಲೆಕ್ಕ ಅವಕಾಶ ಅಜ್ಜಿ ಪಂಡದು ಅಕಲ್ನ ಬಾಯಿ ಮುಚ್ಚಾಯರೆ ವಾಲಿ ಪ್ರಯತ್ನ ಮಲ್ಪುವೆ ಆತ ಅನಗ ಅಲ್ಪ ಪಣ್ಪೇರು ಜಾಂಬವೇರು ನಿಕ್ಕಲು ಒಂಜಪ್ಪೆ ಜೋಕುಲು ಮಗ ಎಂಕ್ಲೆಗದಾಲ ಈ ಬೇತೆತ್ತು ಆಯ ಬೇತೆತ್ತು ಒಂಜಿ ಕಣ್ಣಿಗೆ ಸುಣ್ಣ ಒಂಜಿ ಕಣ್ಣಿಗೆ ನೆಯ್ ಬುಡ್ಪುನ ಜನಕ್ಕುಲು ಎಂಕುಲತ್ತು ನಿಕ್ಕಲು ಎಡ್ಡೆಡಿತ್ತಂದಾಂಡ ಇನ್ನು ತೂಪುನ ಪೊರ್ಲೊಂದು ಪನ್ಪುನ ಉದ್ದೇಶೋಡು ಯಾನ ನಿಕ್ಕಲಿಗೆ ಪನ್ಯತ್ತಂದೆ ನಿಕ್ಕಲ ಮಿತ್ತು ಪಗೆಟ್ಟು ಪನ್ಯತ್ತು ಇಂಕ ಆಯಲ ಒಂಜೆ ಈಲ ಒಂಜೆ ಈ ಮೈಟ್ ಹನುಮಂತೆಲ ಬತ್ತದು ಸಮ್ಮಲೆಡ ಪನ್ಪೆ ಒಂದು ಸರಿಯತ್ತು ಮಾಮಣ್ಣ ಇರು ಇಂಚ ಮನ್ಪುನವು ಎಂಕ್ ಊರುಡು ನಡಪೆರೆ ಸಾಧ್ಯ ಜನ ನಡೆ ಮುಟ್ಟ ಆತನು ಈತನೆಟ ಎಡ್ಡೆ ಪುದರ್ ದೇತೊನ್ನಕ್ಲಿ ಈ ನಮ್ಮನೆ ನಿಕ್ಕಲು ಕಂಟೆ ಬತ್ತ ಬುರಿಯರಿಡ ಪಿರೌಡ್ದು ಎಂಚೆಂಚಿನ ಮಾತ ಪಣ್ಣೊಂದುಳ್ಳೇರು ಮಾಮಣ್ಣಂದು ಸಮತ್ತಂದು ಪಣದು ಹನುಮಂತೆಲ್ಲ ಬಾರಿ ಬಾಮಿತ್ತದು ಪಣ್ಪೆ ಮುರಣಿ ಮುರಣಿ ಎನ್ನೆದುರು ಕೋಮನ ಘಟ್ನ ಈ ಇತ್ತೆ ಬತ್ತದು ಎಂಕ ಪಣ್ಪುಣ್ಣಮೆ ಎಂದು ಪಣದು ಪೆದಂಬು ನಿರ್ಪೆ ಆಗಲ ವಾ ಕಾರಣಗಳ ನಿಕ್ಕಲೆ ಪಾತೆರನು ಕೇನಿರ ಬೈದಿನ ಯಾನತ್ತು ಮಂದಾರದಾರ ಬಾರಿ ಪೊರ್ಲುಡೆ ಅವೇ ನಮ್ಮ ತುಳುವ ಭಾಷೆಡೇ ಬರೀತೀರಿ ಅಂಚಾದು ಆ ಭಾಷೆನೇ ಪ್ರಯೋಗ ಮಲ್ತೀನಿ ನಾನು ಆತ ಪುಣ್ಯ ಪಿಸಿರುಡು ದೆತ್ತಿ ಬಾಯಿಗೆ ವಾಲಿ ಅಕೇರಿಗೆ ಅಕ್ಲೆಗೆ ಒಂಜಿ ನಿರ್ಧಾರ ಪಣ್ಪೆ ನಿಕ್ಲು ಮರ್ಯಾದಿಡು ಉಪ್ಪುಂಡ ಉಪ್ಪೋಡು ಪೋಪುಂಡ ಪೋಡು ಪೋಪುಂಡ ಬೋಲೆ ನಿಕುಳಿತ್ತೆ ಕೊರಡೂನ್ ಪರುದೆ ಏರೆ ನಮ್ಮನ ಪಾಲು ಪಾಲು ಕೊರುಡ ಮಾತ ಬದುಕಿಂದು ಏರೆನ ಇಂಬ್ಯ ನಮ್ಮನನ ಎನ್ನಮ್ಮಗಿಂಬೆ ಪುಟುದಿನ ಈರೆ ಮುದಿ ಬೆರಂತನು ಎನಡ ಪಾತೆರಡೆ ಇಂಬ್ಯ ಬೊಡೆದಿನು ಯಾನ ಕಡ ಪುಡುಜಿ ತೀರುಂಡಲೆತ್ತೊಂದು ಪೋವಡಿಗಳುವೆ ಪಾತೆರದ ಅಡ್ಡೋಡು ಆ ವಿಷಯ ಎಲ್ಲ ಬರ್ಪುಂಡು ಅಕೇರಿಗೆ ದಾಲ ಆಪುಜಿಂದ ಅನಗ ನಿಕ್ಲು ನಿಕ್ಲು ಒಂಜ ಬೇತೆ ಕುಳ್ಳೋಡು ఆయన ಬುಡದಿನಾಂಡ್ಲ ಬುಡ್ದು ಕೊರಡುಂದು ಪಂಡದು ಭಿನ್ನಾಯ ಮಲ್ಪುಯರು ಐಕ್ ವಾಲಿ ಪನ್ಪುಣ ಪಾತೆರ ಪಾಲು ಕೊರಿಯರೆ ಅಂಬಿಯನ ಅಮ್ಮನ ಜಾಗೆತ್ತವು ಇಂಬಿಯನ ಅಮ್ಮನ ಜಾಗ ಎಂದು ಪಂಡದ ಐಕೇನುಲೆ ದಾಯೆಂದು ಪಂಡ ಮುಕುಲ್ನ ಅಮ್ಮಲ್ಲು ಬೇತೆ ಬೇತೆ ಮುಲ್ಪ ಹಕ್ಕು ಪಾತೆರುಣಂಚಿತ್ತನ ಸ್ಥಿತಿ ಇಟ್ಟು ಸುಗ್ರೀವೆ ಇಜ್ಜೆಯನ್ನು ಪನ್ಪುಣಿ ನಾ ಒತ್ತುದು ಪಂಡೊಂದುಲ್ಲಿ ಹಿರಿಯ ಹಿರಿಯ ಬಾಗೋಡು ಯಾನ್ ಉಪ್ಪುನಗ ಆಗ ಮೆಗ್ಗ್ಯಾಗ ಮುಲ್ಪ ಪಾಲಕೇನು ಅಧಿಕಾರ ಇಜ್ಜವು ಯಾನು ಪಲ್ನೆ ಕಾವುಡು ಎನ್ನ ಸೊತ್ತವು ಆಯಮ ಆಯನ ಅಮ್ಮೆದಲ್ಲ ಮುಲ್ಪ ಮಂತದಿತ್ತನ ಉದಾಲಜ್ಜಿ ಬೊಕ್ಕ ಬೊಡೆದಿನ ಸುದ್ದಿ ದೆತ್ತೆಡ ಜಾಗೃತೆ ಇಂಚ ಅಹಂಕಾರದ ಪಾತೆರುಣೆ ಅಲ್ಪ ಪನ್ಪೆ ಪಂಡದ ಪುಣ್ಯ ಅಲ್ಪ ಗಲಾಟೆ ಜೋರ್ ಜೋರ ಆಪುಂಡು ಜೋರ್ ಜೋರಾದ ಪುಣ್ಯ ವಾನಮ್ಮನೆಡ್ಲ ಸುಗ್ರೀವೆ ಆವಡು ರಾ ಬೇಕಲು ಜಾಂಬವೆ ಆವಡು ಹನುಮಂತೆ ಆವಡು ಇರುವೇರು ಪನ್ಪುಣೆ ಎಲ್ಲ ಕೇನುಣ ಪರಿಸ್ಥಿತಿ ಇಜ್ಜೆ ಆತ ಪುಣ್ಯ ಸುಗ್ರೀವೆ ಮೆಲ್ಲ ಲಕ್ಕದು ಅಯಲ ಒಂಜಿ ಪಾತೆರ ಪನ್ಪೆ ಅಣ್ಣ ಯಾನ್ ಇಂಚ ಇಂಚ ಕತೆ ಇಂಚ ಇಂಚ ಈ ದಯಮಂತದ ಯಾನ್ ಪಣ್ಣ ಪಾತೆರನೊಂಜಿ ಕೇಳಲ್ಲ ದಾನೆ ಆಂಡಂದು ಯಾನ್ ಪನ್ಪೆ ಅಂದು ಆತ ಪಣೊಡ್ಡ ದೆತ್ತಿ ಬಾಯಿಗಾಗ ಒಂಜೇ ಪಾತೆರ ಪನ್ಪಿನಿ ನಿನಾನಿತ್ತೆ ಕೆಕ್ಕಲು ಕೈಬಾರ್ದು ನೂ ಕೂಡ ಅತ್ತ ಪೋಪ ನಾನು ಕೆಕ್ಕೆಲ್ಗೆ ಕೈಬಾರ್ದಿದ್ದ ನೀನು ನೂಕೊಂಡೆ ನಾನು ಕೇನುಣಗಳು ಎருந்து ನಿನನಿತ್ತೆ ನೂಕೊಂಡ ಕೇನುಣಗಳು ಎருந்து போதொங்கி தொர்த்துது ಕುರ್ತದು ಮುಸುಂಡುಗು ದರ್ತದೊಂಜಿ ಜುಟ್ಟುಣು ಪತದ ದುಂಬು ಪಿರ ಕುರ್ಕಾನಾಗಿರುವೆರ್ಲ ನಾಲ್ ಕೈಟ್ ಎಡ್ಡೆಡು ಬುಡೊಂಡೆರು ಕೈತು ತೆಟ್ಟೆಡು ಬುಡೊಂಡೆರು. ಪಲಯಡ ಎಡ್ಡೆಡು ಪನಿಯರೆ ಬತ್ತಂಡ ಪಲಯ ಕೇನುನ ಪರಿಸ್ಥಿತಿ ಇಜ್ಜೆ ನಿನಾನ ಮುಲ್ಪಯಾನ ಕೆಕ್ಕಲು ಕೈಬಾರ್ದು ನೂಕೊಂಡ ಏರಾನ್ಲ ಕೇನುನಕಲು ಉಲ್ಲೇರಂದೆ ಪೆದಂಬೆ ಪಾತೀರೇರು ದುಂಬಾಯಿ ಸುಗ್ರೀವೆಲ್ಲ ಲಕ್ಕದುಂತಿ ಏ ತಾಂಡಲ ಒರಿಯಾಗ ತಾಳ್ಮೆ ಏ ತುಪ್ಪುಣು ಅಂತೆ ತಾ ಒಂಜಿ ಭೂಮಿ ಮುಟ್ಟ ಬಗ್ಗುಲಿ ಒರಿಯಾಗ ಐದು ಹೆಚ್ಚಿಗೆ ಬಗ್ಗೆರೆ ಆಪುಂಡ ಆಯಕಲ ಪಿಸಿರು ಬತ್ತನು ಪಿಸಿರು ನಡೆ ಪಿಸಿರು ಬತ್ತ ನಡೆ ಲಕ್ಕದುಂತಿ ಲಕ್ಕದುಂತು ನಡೆಗೆ ಒರಿಯ ಕೊರಿಯ ನೂಕಾ ಬತ್ತ ಬುರಿಯರು ಆಯಲ ರಡ್ಡು ಕೊರಿಯೆ ಬೇಲ ರಡ್ಡು ಕೊರಿಯೆ ಜೋರು ಜೋರುಡು ಪೆಟ್ಟೇ ಪೆಟ್ಟು ಉಲಾಯ್ದ ಚಾವಡ್ಡು ಮೇಕಲ್ನ ಪೆಟ್ಟು ಎಂಚಾತನು ಕೇಂಡ ದೀತನ ಬಚ್ಚಿರದರಿಯೋಣದ ಬಚ್ಚಿರೆ ಓಲ ಪೂಲು ಓಲ ಸುಣ್ಣ ಓಲ ಈ ನಮೂನೆದ ಪೆಟ್ಟು ಮೆಕ್ಲೆಗಾಂಡು ಮೂಲು ಮಕ್ಕಳಿಗೆ ಬುಡ್ಪೇರ ತೀರಂದ ನಡೆ ಮುಟ್ಟದ ಜೋರದ ಪೆಟ್ಟು ಏತ ಪೆಟ್ಟು ಮಂತಂದಾಂಡಲ ವಾಲಿನ ಬಿರ್ಸಾದಿಗೆ ಎದುರು ಸುಗ್ರೀವನವು ದಾಲ ಯಾರಂದು ಅಕೆರಿಗನಗ ವಾಲಿ ಗಟ್ಟಿ ಬಿಗಿ ಮುಷ್ಟಿ ಪತ್ತದು ಸುಗ್ರೀವಾಗ ನಾಲು ಪೆಟ್ಟು ಗುದ್ದಿಯರೆ ಸುರು ಪತ್ತನಾಗ ಸುಗ್ರೀವನ ಉಸುಲು ಮಿತ್ತಾಯರೆ ಸುರುವಾಂಡು ಅಂಚಂದು ಚದಿ ಪತ್ತನೆ ಬೊಡದಿಲ್ನ ಬುಡ್ಪು ಜೆತ್ತ ಅಂದ ಪನ್ಪುನ ಏವುರೋಡು ಆಯಲ ಜೋರು ಜೋರುಡು ಪೆಟ್ಟು ಮಲ್ತೆ ಆತ ಪುಣ್ಯ ಹನುಮಂತೆಲ್ಲ ಜಾಂಬವೇರ್ಲ ಎಂಚಾನ್ಲ ಸೇರ್ದು ವರ ಮೆಕ್ಲೇನು ಬುಡ್ಪಾಗ ಅಂದ ಪಂಡದು ಆಮೇಕಿ ಈಮೇಕ್ ವೈಪೇರು ಲಾಸ್ಟಿಗೆ ಸುಗ್ರೀವಡ ಜೋರುಡು ನೆರ್ತು ಜಾಂಬವೇರು ಪನ್ಪೇರು ದಮಾರಯ ವರ ಮುಲ್ತೀನಿ ಪೋಯಿ ನನ್ನ ಎಲ್ಲದಾನಿಗೆ ದಾದಾನ್ಲ ತೂಕ ನಿಖಲ್ ನನ್ನ ಒರಿಯ ಕೊರಿಯ ನೋತಾವತ್ತ ಬುರ್ದು ಜೀವದೆತ್ತೋರ್ನ ಬುಡ್ಚಿ ವರ ಮುಲ್ತು ಪೋಲ ಮಾರಾಯ ಅಂದ ಪಂಡದು ಜೋರು ಮನ್ಪೇರು ಜಾಂಬವೇರು ಲಾ ಅಕೇರಿಗನಗ ನಿಮೂರ್ತಿ ಜಂದೆ ಸುಗ್ರೀವೇ ಅಲ್ತು ಪಿದಾಡ್ದು ಪೀರ ಪೋಪೆ ಬತ್ತನ ಪಂಚಾತಿಗೆಗ್ ಬಿಲ ಇಜ್ಜಂದ ನಾಡೆ ಮುಟ್ಟದ ಪರಿಸ್ಥಿತಿ ಬರ್ಪುಂಡು. ಇಂಚ ಈತ ಕತೆಲ್ನ ಕೊಟ್ಟಿಯಡಿತ್ತನ ಪರಬು ರಾಮ ಲಕ್ಷ್ಮಣರಿಗೆ ಪಣ್ಪೇರು. ಐಟ್ ಕೆಲವು ಗೊಂದಲಡು ತಿಕ್ಕೊಂಡಕ್ಲಿಗೆ ರಾಮ ಲಕ್ಷ್ಮಣರಿಗೆ ಮೆಗ್ಗಿ ಫಲ ಎಲ್ಲೊಂದು ಪನ್ಪಾರು ಅಂಚಂದ ಮುಲ್ಪಾಕ್ಲು ಗಲಾಟೆ ಮಂತ ಊರ್ನ ನಿನ್ನಮ್ಮನನ ನಿನ್ನಮ್ಮನ ಪಾಲತ್ತು ಇಂಚ ಮಾತ ಪಂಡೊಂದುಲ್ಲೇರು ಲೋಕಡು ಒಂಜಪ್ಪೆ ಬಾಲೆಲು ಅಂದಂದಾಂಡ ಈ ಪರಿಸ್ಥಿತಿ ಇಂಚ ಪಾತೇರಿಯರ ಅವಕಾಶ ಇಜ್ಜತ್ತ ಪನ್ನಗ ಅಲ್ಪ ಶಬರಿ ಒಂಜಿ ವಿಷಯವನ್ನು ತೆರಿಪಾವೇರು. ಪೊಣ್ಣ ಗುರ್ತಿಗು ಮದಿಮೆ ಆದು ಒಂಜಿರಡ್ಡು ಪೆದ್ದಿನೇ ತನ್ನ ಕೈಪತ್ತಿ ಕಂಡನಿ ತೀರಿಡ ಅಂಚನೆ ಬುಡೆದಿ ತೀರ್ದ ನಾಯನ ನಾರ್ದು ತೂದು ಅಕಲೆ ನೊಟ್ಟು ಕೂಡಾವಿರು ಇರುವೆರೇ ತಮೇರಿಲು ಸೇದು ಮೂಳಿಂದು ಕಟ್ಟು கைப்பத்தாவு நீந்து மக ஏராவோட ಇಂಚ ಕೈಪತ್ತಾದಿನಾಳು ಒರ್ತಿ ಪೆದ್ದಿ ಬಾಲೆಲೆಗ್ ಅಮ್ಮೆ ಬೇತೆ ಬೇತೆಂದಾಪಿನುಂಡು ಮಗ ಆಂಟಲ ಅಂಚತ್ತು ಉಂದು ಬೇತೆನೆ ಕತೆ ಮುಕುಳೆನವು ಕೇಣಿ ಪನ್ಪೆ ಯಾನವಿನಿತೆ. ಮದ್ಮೆ ಮಂತು ಕೊರ್ನಂಚಿತ್ತನ ಒಂಜಿ ಪೊಣ್ಣು ಮಗಳಿಗೆ ಒಂಜಾರಡ್ಡ ಪೆತ್ತಿನಡೆಗು ಆ ಜೋಕುಲಾಯಿ ನೀಡ್ದು ಬೊಕ್ಕ ಖಂಡನಿ ಸೈತಂಡ ಅಲ್ಲಿಗೆ ಪಿರವಂಜಿ ಮದಿಮೆ ಮಲ್ಪುನ ಕ್ರಮ ಈ ತುಳುನಾಡದ ಕಟ್ಟುಡುಂಡು. ಅಂಚಿನ ಕಟ್ಟೆಡು ಮದಿಮೆ ಮಲ್ಪುನ ಇತ್ತನಂದಾಂಡ ಅಲ್ಪ ಅಂಚನೆ ಬೊಡೆದಿ ಸೈತನಂಚಿತ್ತನ ಒಂಜಿ ಆಣನೇ ತೂದು ಆ ಮದಿಮೆ ಮಲ್ಪುನವುಲ ಕ್ರಮ ಉಂಡು. ಅಂಚಂದು ಬುಡುದಾರೆ ನೈಕ್ ಬುದಾರು ಈ ಬುಡುದಾರೆದ ಮದಿಮೆ ಅಂದು ಈಗ ಕೈಪತ್ತವನು ಪನ್ಪುನ ಕ್ರಮಲ ದುಂಬುಡು ಇತ್ತಂಡು. ಅಂಚಂದು ಈ ವಾಲಿ ಸುಗ್ರೀವರ್ನ ಕತೆಟ್ಟು ಅಮ್ಮೆ ಬೇತೆ ಬೇತೆ ಆಯರೆ ಕತೆ ಆ ಕಾರಣದ ಅಲತ್ತು ಬುಡುದಾರೆದ ಮದಿಮೇಡಾದದಲ ಮೆಕ್ಲು ಬೇತೆ ಬೇತೆ ಅಮ್ಮಲ್ಲೇನು ಬಡೆ ಒಂದು ಮೆಗ್ಗಿ ಫಲ ಅಂದಂದಾಂಡಲ ಅಪ್ಪೆ ವರ್ತಿಯೇ ಅಮ್ಮೆ ಬೇತೆ ಬೇತೆ ಎಂದ ಐನತ್ತು ಮುಕುಲ್ನ ಕತೆನೇ ಬೇತೆ ಉಂಡು ಐನು ಯಾನು ಪಣ್ಪೆ ಎಂದು ಪಂಡದು ಆನಿದ ಕತೆನು ಉಂತಾದು ಅವಿಡ್ದು ಬೊಕ್ಕದ ಕತೆಕ್ ಬರ್ಪೇರು. ಎಂಚ ಅಂದು ಕೇಂಡ ಆ ಕಿಷ್ಕಿಂದದ ಇತಿಹಾಸನೇ ಒಂಜಿ ರೋಚಕವಾದುಂಡು. ಅಲ್ತ ಪೂರ್ವ ಇತಿಹಾಸ ಎಂಚಿನ ಅಂದು ಪಂಡದು ಈ ಒಂಜಿ ಬೊಕ್ಕದ ಸರ್ಗೋಡು ನಮ ತುಯರ ಸಾಧ್ಯ ಆಪುಂಡು. ಮಿತ್ತಲೋಕದ ಬಿತ್ತು ಪನ್ಪುಣ ಈ ಸರ್ಗೋಡು ಐತ ಕಥೆ ಬರ್ಪುಂಡು. ಎಂಚಾಂದ ಕೇಂಡ ದುಂಬುಡು ದುಂಬು ಇಡೆಗೊರ ರುಚ್ಚರಸು ಇಪ್ಪಿನೊರಿಯೇರ ಬತುದಿತ್ತೆಗೆ ಮಲ್ಲ ಜೀವಗೆ ಮಗ ಮಲ್ಲ ಜೀವಗೆ ಮಗ ಕಾಜಿ ಕಣ್ಣಿಗೆ ಮೂಜಿ ಕುಚ್ಚಿ ಮೀಸೆಗೆ ರಡ್ಡು ಉಳ್ಳಿ ಗಡ್ಡಗೆ ಆಯಿಗೆ ಆಣಗಾನಲ ಅತ್ತು ಬೊಕ್ಕ பொன்னகு பொன்னுலத்து இஞ்சித்தினாயகே ಬನ್ನಗಾಯಡ ಪೂರ್ತಿ ಪೊನ್ನಿತ್ತಾಳ್ಗೆ ಊರುಡಾಯ ಬೊಡೆದಿಂದಲ ಅಂದಂದು ಬೊಡೆದಿ ಈ ಒಂತೆ ಪಾತೆರಡ ವಾ ಜಾತಿದಾಳದನ್ನ ಒಳ್ತು ರಟ್ಟ ಒಂದು ವೈದಿನದಾನ್ನಾದು ಪಣ್ಪೇದೆರೆಂಚಿನನೇ ಎಂಚೆಂಚಿನನೆ ಪನಡಗಳು ಮಾತ್ರೆ ಕಂಡಾನಿ ಬೊಡೆದಿ ಲೆಕ್ಕನೆ ಪಿರಿತಿಡಿ ತೆರುಗೆ ಪಿರಿತಿಡಿ ತೆರುಗೆ. ಪ್ರಾಯದ ಪರಬು ಶಬರಿ ಊರದ ಪೊಲಬು ಅಲೆಗೆ ಎಡ್ಡೆಂಡು ಆಲೆಗಲ ಎಡೇನ ಪ್ರಾಯ ಆತನು ಅಂಡ ಆಲು ತೂನಗನೆ ಅಲ್ಲ ಎಲ್ಲೆ ಪ್ರಾಯಡೆ ನಡತದು ಪೋಯಿನಂಚಿತ್ತನ ಆ ಕಥೆನು ಪಂಡೊಂದುಲ್ಲಾಲು. ಒಂಜಿ ಪೊರ್ತುಡು ಎಂಕುಲು ಮಾತ ಎಲ್ಲಿ ಒಪ್ಪುಣಗ ಇಂದು ದಾಲ ಅಜ್ಜಾಂಡು ಒಂಜಿ ನಮಣೆದ ಪುತ್ತೆಂಗೇರಿ ಭೂಮಿ ನೆಟ್ಟು ದಾಲ ಬುಳೆಸಲೆ ದಾಲ ಒಂದಿಜ್ಜಾಂಡು ಅಂಚಿತ್ತನ ಈ ಒಂಜಿ ಜಾಗೆಗು ವೃಕ್ಷರಜಸ್ಸು ಅನ್ಪುಣ ಇವರಿ ಬತ್ತಿ ಅಂಚಿನ ವೃಕ್ಷರಜಸ್ಸು ಆಯ್ ಬತ್ತಿನಿ ಮಾತ್ರ ಎತ್ತು ಓಲಾ ಇತ್ತಿನೈ ನರಮಾನೀರ್ನ ಸಂಪರ್ಕ ಈ ಊರಿಗೂ ಪೊಸಬ್ಬೆ ಪೊಸ ಒಕ್ಕೆಲ ಅದು ಬತ್ತಿನೈ ಆಯನ ವರ್ಣನೆಯನ್ನು ಮುಲ್ಪ ಬಾರಿ ಪೊರ್ಲು ಮಲ್ತಿದೇರಿ. ಮಲ್ಲ ಜೂವ ಕಾಜಿ ಕಣ್ಣು ಮೂಜಿ ಕುಚ್ಚಿ ಮೀಸೆ ರಡ್ಡು ಉಳ್ಳಿಗಡ್ಡ ವಾ ಊರ್ದ ಎಂದು ಗೊತ್ತಿಜ್ಜಿ ಅಂಚಿನ ನರಮಾಣಿ ಮೂಲು ಬತ್ತಿ ಆಯನ ತೂನಗ ಆನಂದುಲತ್ತಿಗೆ ಪೊಣ್ಣೊಂದುಲತ್ತಿಗೆ ಆನ ಮುಣೆ ಆಯನ ಸ್ವಭಾವ ಮತ ಅಂಚಾಗೆ ಅಂಚಂದ ಆಣಲತ್ತು ಪೊಣ್ಣುಲತ್ತಂದ ಆಯನ ಸ್ವಭಾವ ಅಂದಿಡಲ ಆಗಲೊಂಜಿ ಮದಿಮ್ಯಾದ ಆಯನೊಟ್ಟಿಗೆ ಒಂಜಿ ಬೊಡೆದಿತ್ತಲ್ಲ ಕಂಡನಿ ಬೊಡೆದಿಗೆ ಅಂದು ಊರ್ದಕ್ಲಿಗೆ ಮತ್ತೆ ಏರಿಂದ ಬಂಡದ ಪೊಲ ಬುಜ್ಜಿ ಮಾತೇರ್ಲ ಪಾತೇರ್ನಾಗ ಕಂಡನಿ ಬೊಡೆದಿಗೆ ಕಂಡನಿ ಬೊಡೆದಿಗೆ ಅಂದು ಇಂಚ ಪಂಡೊಂದುಲ್ಲೇರು ಅಂಚಂದು ಭಾರಿ ಬೆನ್ಪಾಟಿಗೆ ದನ ರಮ್ಮಣಿಗೆ ಆ ಒಂಜಿ ದಾಲಜ್ಜಂದನ ಬೋರು ಗುಡ್ಡೇಡು ಬತ್ತದು ಭಾರಿ ಪೊರ್ಲುದ ಸಾಗೋಳಿ ಮಂತೆ ಸಾಗೋಳಿ ಮಂತನೆ ಮಾತ್ರ ಎತ್ತು ಆ ಋಷ್ಯ ಕಿಷ್ಕಿಂದ ಪನ್ಪುಣ ಆ ಜಾಗೆ ಅಲ್ಪದೈತನ ಪರಿಸರುಡು ಓಲೋಲು ಗುಡ್ಡೇಲುಂಡವಲು ಪೂರ ಪೊರ್ಲುಡೆ ಕೃಷಿ ಮಂತದು ಪಚ್ಚೆ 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 ಪಜಿರಿಡು ಅವು ಎಂಚ ಲಕ್ಕದು ತೋಜುನ ಅಂಚೆನೆ ಬುಲೆಟ್ ಮೆನುಕು ಲೆಕ್ಕ ಮಲ್ತೆಗೆ ಈತ ಮಾತ ಇತ್ತಂಡಲ ಆ ಮೂರುಗು ಬತ್ತದು ಪೊರ್ಲುದ ಸಾಗೋಳಿ ಮಂತೆ ಇಡ್ಲ ಜೀವನಡು ಒಂಜಿ ಎತ್ತೆ ಇತ್ತಂಡಿಗೆ ಆಗಿ ದಾದ ಕೇಂಡ ಆಗ ಜೋಕುಲಿಜ್ಜಾಂಡಿಗೆ ಜೋಕುಲಿಜ್ಜಂದನಂಚಿನ ಎತೆಟ್ ಎವು ಮೆಪ್ಪುದೆತ್ತೊಂದಿಪ್ಪು ನಂಚಿನ ಪೊರ್ತುಡು ಆಗ ಒಂಜಿ ವಿಶೇಷವಾಯಿನಂಚಿತ್ತನ ಕನ ಕಟ್ಟಣಿಗೆ ಆ ಕನದಾನೆ ಎಂದು ಕೇಂಡ ಓರ್ ಕ್ಷರಜಸು ಯಾನ ಮೂಲಿತ್ತನಂಚಿತ್ತನ ದೈವ ಕಿಷ್ಕಿಂದಾಯಿ ಎಂಕಲವಾಯಿನಂಚಿತ್ತನ ಈ ಪುಣ್ಯದ ಮಣ್ಣಿಗೆ ಈ ಬತ್ತು ಸೇರ್ದ ಇನಿಕಾಲುಗಾನಗ ಈ ಮಣ್ಣಿನ ಈ ಬೆನ್ನಿ ಬೆಂದಿದು ಬುಳೆಸಲಿನ ಮಲ್ತೊಂದುಲ್ಲ ನಿನ್ನ ಜೀವನಡು ಜೋಕುಲಿಜ್ಜಿಯಿಂದ ಪನ್ಪುನಂಚಿತ್ತನ ಎತೆಟಿ ಈ ಉಲ್ಲತ್ತ ನಿಕ್ಕಿಯನ್ನ ಅಭಯ ಪ್ರದಾನ ಉಂಡು ಒಂದು ಪಂಡದು ಆಗೊಂಜಿ ಪಾತೆರನು ಕನೊಟ್ಟು ಕಿಷ್ಕಿಂದಾಯ ದೈವ ಕೊರುಪುಂಡು. ಈಗುತ್ತುಡಬತಾರದಿತ್ತೊಂದು ಬತ್ತಿರಿ ಸೂರ್ಯ ಚಂದ್ರೇ ಕೀರ್ತಿ ಮೇರೆ ಪಾವೇ ಈಗುತ್ತುಡಬತಾರದಿತ್ತೊಂದು ಬತ್ತಿರಿ ಸೂರ್ಯ ಚಂದ್ರೇ ಕೀರ್ತಿ ಮೇರೆ ಪಾವೇ ಕಿಸ್ಕಿಂದೆ ಗುತ್ತುದ ಎನ್ನ ಮಲ್ಲ ಸಂಸಾರ ಮಿತ್ತದ ಸೂರ್ಯ ಚಂದ್ರೆ ನಕ್ಷತ್ರ ತೀರ್ಥದ ಭೂಮಿ ಇತ್ತಿ ಕಾಲದವರೆಗೆ ಕಾಪಾಡ್ದು ಕೊರ್ಪೆ ನಂಬಣು ಕೈಬುಡ ಎಂದು ಮಾಯಾಡು ನಂಬಣು ಕೈಬುಡ ಎಂದು ಮಾಯಾಡು ಸೂತ್ರಾಗಿನ ಬುಳೆಯಾನು ಸೂತ್ರಣಿಕಲು ಸೂತ್ರ ಅಡೆತದು ಒಡೆತು ಬತ್ತನಂಚಿತ್ತನ ಬಿತ್ತ ಮುಲ್ಯಂದಿ ಲೆಕ್ಕ ಪೊತ್ತಾಯಿ ನಂದಾಲ ಅಂದು ಪನ್ಪುನವು ತೆಕ್ಕಂದಿ ಲೆಕ್ಕ ಮಾದಾಯಿಯರನು ಬರೆ ಬರ್ಪಾವುನಂಚಿತ್ತನ ಯೋಗ ಯೋಗ್ಯತೆ ಇತ್ತನಾಯೇ ಈ ಪುಣ್ಯ ಮಣ್ಣಡಿ ನೆಲೆ ಆವುನಂಚಿತ್ತನ ಕಿಷ್ಕಿಂದಾಯಿ ಎಂದು ಪನ್ಪಿನಂಚಿತ್ತನ ದೈವಯಾನು ಇನಿಕಾಲುಗಾನಗ ಕನಟು ಬತ್ತದನಿಕ ಗೋಚಾರಡು ಬುದ್ಧಿನು ಕೊರೊಂದುಲ್ಲೆ ಈ ಪುಣ್ಯ ಮನ್ನಡಿ ಎಂಕೊಂಜಿ ನೆಲೆನು ಕಟ್ಟಾಲ ಎಂಕೊಂಜಿ ಸಾನ ಮಾಡುನು ಕಟ್ಟಾಲ ಎಂಕ ಆಪುನಾಪುನಂಚಿತ್ತನ ಆಗಭೋಗಾದಿಲೇನು ಕೊರಲ ಕಾಲಾದಿ ಪೋದು ವರ್ಷಾದಿ ಬನ್ನಗ ಎಂಕು ಕೊರಡಾಯಿನಂಚಿತ್ತನ ಪರ್ವ ಸೇವೆಲೇನು ಮಾತ ಪೊರ್ಲುಡೆ ಕೊರೊಂದು ಬತ್ತಂದಾಂಡ ಎವು ಬೆಪ್ಪುದೆತ್ತೊಂದಿತ್ತನಂಚಿತ್ತನ ನಿನ್ನ ಜೀವನಡೊಂಜಿ ಪೊಸ ಬೊಳ್ಪುನು ಯಾನು ಪೊತ್ತಾದ ಕೊರ್ಪೆ ಎಂದು ಪಂಡದು ವೃಕ್ಷರಜಸುಡು ಕನಟು ತೋಜಿದ ಬತ್ತದ ಆ ಒಂಜಿ ಕಿಷ್ಕಿಂದಾಯ ದೈವ ಪಣ್ಪುಣಿಗೆ ಸೂರ್ಯಚಂದ್ರರೆಲ್ಲೆಕ ಕೀರ್ತಿ ಮೆರೆಪಾವು ನಂಚಿತ್ತನ ಇರುವೆರು ಬಾಲಿಲಿ ನಿಕ್ಕು ಎನ್ನವಾಯಿನ ಅನುಗ್ರಹಡು ಯಾನು ಕೊರ್ದು ಅನುಗ್ರಹ ಮಲ್ಪುವೆ ಈ ಪುಣ್ಯ ಮಣ್ಣು ಬಾರಿ ಮಲ್ಲ ಒಂಜಿ ಗುತ್ತುದ ಇಲ್ಲಾದ ಮೆರೆಪಾದು ನಿಕ್ಕ ಕೀರ್ತಿ ಕೊರ್ಪೆ ಎಂದು ಪನ್ಪುನ ಪಾತಿರನು ಪಂಡದು ಆ ಮಣ್ಣಡು ಕಿಷ್ಕಿಂದಾಯ ದೈವ ಆನಿದ ದಿನೊಟು ವಾಲಿಗೆ ಕನೊಟ್ಟು ತೋಜಿದು ಬತ್ತದು ಪಾತಿರನು ಪಣ್ಪುಣಿಗೆ ಇಂದು ಕಿಷ್ಕಿ ಆ ಕಿಷ್ಕಿಂದಾಯ ದೈವದ ನುಡಿ ವಾಲಿನ ಎದೆಕ್ ತಟ್ಟುಂಡು ವೃಕ್ಷರಜಸುನ ಎದೆಕ್ ತಟ್ಟುಂಡು. ವೃಕ್ಷರಜಸು ಸಂತೋಷಡು ಒಂಜಿ ಎಡ್ಡೆ ಜಾಗನು ತೂದು ಆ ಪೊರ್ಲ ಮಣ್ಣಡು ಒಂಜಿ ಸಾನ ಮಾಡುನು ಕಟ್ಟಾಯರೆ ಐಕ್ ತಳಪಾಡುವೆ ಆ ಕೆಲಸನು ಬಾರಿ ಪೊರ್ಲುಡೆ ಆಯನ ಕುಟುಂಬ ಸಂಸಾರದ ಕ್ಲೀನಲ್ಲಿ ಪುಡಾದು ಐಕ್ ಬೋಡು ಬೋಡಿತ್ತನ ವ್ಯವಸ್ಥೆನ ಮನ್ಪುವೆ ಮಾತ್ರ ಎತ್ತು ಐತ ಪೊರ್ಲುದ ಒಕ್ಕೇಲನ್ನು ಮಲ್ತದು ಆ ಮಣ್ಣಡು ಭೂರಿ ಭೋಜನನು ಕೊರ್ಪೆ ಬತ್ತನಂಚಿತ್ತನ ಪ್ರತಿ ಒರಿಯಗಲ ದಾನಾದಿ ಕರ್ಮೊಳಿನ ಮಲ್ಪುವೆ ತರೆ ತುಯಿನಕ್ಲಿಗೆ ಎಣ್ಣೆದಾನ ಬಂಜಿ ತುಯಿನಕ್ಲಿಗೆ ನುಪ್ಪುದಾನ ಏರಿಗೆ ಓಬೋಡ ಅಂಚಿತ್ತನ ಪುಣ್ಯದ ದಾನೊಲಿನ ಮಂತದು ಧರ್ಮಗೊಂಜಿ ನೇಮ ಕರ್ಮಗೊಂಜಿ ಓಮ ಅಂದ ಪನ್ಪು ಲೆಕ್ಕ ಬೋಡು ಬೋಡಿತ್ತನ ಸತ್ಕರ್ಮೊಳಿನ ಮಲ್ತದು ಆ ಮಣ್ಣಡು ಕೀರ್ತಿನ ಮೆರೆಪಾವೇ ಋಕ್ಷರಜಸ್ಸು ಪರಿಣಾಮದಾನ ಆಪುಣು ಒಂದು ಕೇಂಡ ಆ ಇಲ್ಲು ಆ ಋಕ್ಷರಜಸ್ಸು ಮಂತನಂಚಿತ್ತನ ಆ ಜಾಗೆ ಅವು ಒಂಜಿ ಗುತ್ತುದ ಇಲ್ಲ ಅದು ಮೆರೆಪುಂಡು ಅಂಚಿತ್ತನ ಕಿಷ್ಕಿಂದೆ ಭಾರಿ ಮಲ್ಲ ಗುತ್ತುದ ಇಲ್ಲಾಂಡು ಆ ಗುತ್ತುದ ಇಲ್ಲಡು ಪೊರ್ಲು ಪೋಲುಡು ಮಾನ ಮರ್ಯಾದೆಡು ವೃಕ್ಷರಜಸ್ಸು ಆ ಗುತ್ತುದ ಯಜಮಾನಿಕೆನ ಪತೊಂದು ಮುಂದುವರಿಸ ಒಂದು ಉಪ್ಪುವೆ ಇಂಚ ಉಪ್ಪುನಗ ಒಂಜಿ ದಿನ ಒಂಜಿ ಕತೆ ನಡಪುಂಡು. ಭೂಮಿ ಲೋಕುಡು ರಾವಣೆಯಿಂದ ಪನ್ಪುನಂಚಿತ್ತನ ರಕ್ಕಸೆ ಉಜ್ಜ ಉದಿಪನಾಪೆ ಲಂಕೆದ ಮಣ್ಣಡು ಅಯನವಾಯಿನ ಸಾಮ್ರಾಜ್ಯನು ಕಟ್ಟದು ಪೊರ್ಲು ಪೋಲ್ಯುಡು ಅರಸ್ತಾನ ಮಲ್ತೊಂದುಪ್ಪುವೆ ಇಡೀ ದೇವವರ್ಗಗು ಗಡಗಡಾಂದು ಪೋಡಿಯಾದುಪ್ಪುವೆ ದೇವವರ್ಗುಡು ದೇವತೆಲೆಗೆ ನೆಲೆದಾಂತ ಲೆಕ್ಕ ಮಲ್ತನಾಯೆ ರಾವಣೆ ಅಂಚಿತ್ತನ ದೇವತೆಲ್ನ ಒಡೆಯಾಯಿನಂಚಿತ್ತನ ದೇವೆಂದ್ರೆ ಕಡೆ ಕನ್ನಡು ಕೊಡಿ ದುಃಖ ಬುಡೊಂದುಪ್ಪುವೆ ಎಂಕ್ಲನ ನೆಲಕಲನ ತಪ್ಪಾದ ಬುಡಿಯತ್ತ ರಾವಣೆಯಿಂದ ಪನ್ಪುನಂಚಿತ್ತನ ಎವ್ವೆಪ್ಪುನು ದೆತ್ತೊಂದುಪ್ಪುನ ಪೊರ್ತುಡು ಆ ದೇವೇಂದ್ರನ ಅಪ್ಪೆ ಒಂಜಿ ವ್ರತಕ್ಕೂ ಸಂಕಲ್ಪ ಮಲ್ಪುವಲ್ಲು. ಕಶ್ಯಪೆರೆ ಬುಡೆದಿಲ್ಲೆಡೆ ಅದಿತಿ ದೇಯಿನ್ಪಿನಾಲು ಆಲಂಕಿದರ ಸುರಾವಣೆ ತನ್ನ ಮಗನು ಮುಕ್ಕೋಲು ಗುಂತಿದಾಯ ಲೆಕ್ಕ ತೂದು ಈ ಸ್ವರ್ಗಲೋಗಡೆ ಪೊಗುಲ ಜವಣಾದಿಗೆನೆ ಕರಿಯಂದಿ ಜಾತಿದ ಅರಸುನ ಮಲ್ಲ ಗುತ್ತುದೆ ಜಮಾನಿಕೆದ ಬಳೆಸರ ಪುಳಿದ ಮಾನ ಮರ್ಯಾದಿದೆತ್ತೆ ಊರೊಮ್ಮೆ ತಿಕ್ಕಿನ ಮಾತ ಪುಂಜೋಳೆ ಕುಚ್ಚನದ ಪಾತೆರುನು ಬಾಯಿ ಮುಚ್ಚಿದ ಕೇಣುಲೆಕ ಮಲ್ತೇನ್ಪಿ ಬಂಜಿದ ಊರಿನ ತಡೆವಂದೆ ರಾವಣನ ಮಾನ ಮರ್ಯಾದಿಲ ಆಯರ್ದು ತಿರ್ತಕಲೆಡ್ದು ಪೂರಲ ಪೋಡು. ಮಾಮಲ್ಲವಾಯಿನ ಅಂತ್ರಾಟಡು ರಾಪುನ ರಕ್ಕಸೆ ರಾವಣೆ ಆದು ಪೋಯೆ ಭೂಮಿಲೋಕಡು ಉಜ್ಜ ಉದಿಪನಾಯಿನಂಚಿತ್ತನ ರಕ್ಕಸೆರೆಡು ತೆತ್ತುಪಾಡ್ನಾಯ ಆದು ಪೋಯೆ ಓಡೆ ಮುಟ್ಟಾಂದು ಕೆಂಡ ರಕ್ಕಸೆರ್ನ ಆ ದಾಳಿಂದು ಪನ್ಪುನವು ದೇವಲೋಕಗಾದು ದೇವತೆಲು ನೆಲಕಲಿನ ಕಳೆವೊಣ್ಣೆ ಮಾತ್ರ ಎತ್ತು ಆ ದೇವವರ್ಗದ ಪುಣ್ಣು ಪುಂಜವುಲೆಗಲ ಒಂಜಿ ಮರ್ಯಾದಿಡು ಬದುಕುನಂಚಿನ ಸ್ಥಿತಿದಾಂತೆ ಪೋಂಡು. ಅತಳ ವಿತಳ ಸುತಳ ರಸಾತಳ ತಳಾತಳ ಮಹಾತಳ ಪಾತಾಳ ಅಂದ ಪನ್ಪುನಂಚಿತ್ತನ ಅಡಿಯೇಳು ಲೋಕ ಭೂರ್ ಭುವ ಸ್ವಹ ಮಹಾ ಜನ ತಪ ಸತ್ಯ ಅಂದ ಪನ್ಪುನಂಚಿತ್ತನ ಮೇಳು ಏಳು ಲೋಕ ಈರೇಳು ಲೋಕಾಂದ ಪಣದ 14 ಲೋಕಾಂದ ಪಣಪುನ ಊಂಡ 14 ಲೋಕಲ ಗಡಗಡಾಂದ ನಡುಗು ಲೆಕ್ಕ ಚತುರ್ದಶ ಭುವನದಲ್ಲಣೆಯಿಂದ ಪನ್ಪುನಂಚಿತ್ತನ ಪುದರನು ಪಡೆಯುಂಡೆಗೆ ರಾವಣೆಯಿಂದ ಪನ್ಪುನೆತ್ತ ಶಬ್ದದಾರ್ಥ ಬೊಬ್ಬೆ ಬಾಡಿ ಎಂದು ಒಂಜಿ ಪೊರ್ತುಡು ಬೊಬ್ಬೆ ಪಾಡ್ನಾಯಿ ರಾವಣು ಲೋಕರಾವಣ ಅಂದ ಪನ್ಪಿ ಲೆಕ್ಕ ಲೋಕನೇ ಬೊಬ್ಬೆ ಪಾಡ್ಪಾವು ನಾಡಿ ಮುಟ್ಟದ ಅಥರ್ವಣ ಮಂತನಂಚಿತ್ತನ ದುಷ್ಟೆ ಆದ ರಾವಣೆ ಉಪ್ಪುನಂಚಿನ ಪೊರ್ತುಡು ದೇವವರ್ಗದ ದೇವತೆಗಳ ನೆಲೈಜ್ಜಂದನಂಚಿತ್ತನ ಪೊರ್ತುಡು ಅಪ್ಪೆ ಅದಿತಿ ದೇವಿ the ಕಶ್ಯಪೆರ್ನ ಬೊಡೆದಿ ಎಲ್ಯಾರು ದಿತಿ ಅದಿತಿಯಿಂದ ಪನ್ಪುನಿಟ್ಟು ದೇವತೆಲ್ನ ಅಪ್ಪೆ ಅದಿತಿ ದಿತಿಯಿಂದ ಪನ್ಪುನಾರು ರಕ್ಕಸೆರ್ನ ಅಪ್ಪೆ ರಕ್ಕಸರೆ ಕೊಲ್ಲುಟು ಪುಟ್ಟು ನಂಚಿತ್ತನ ರಾವಣಡ್ದ ಅದು ಎಂಕಲೆ ಜೋಕ್ಲಿಗೆ ಗತಿ ಇಜ್ಜಂದೆ ಪೊಯ್ದಿರ್ನೆ ಎಂದು ಪಂಡದು ಇವು ಬೆಪ್ಪುದಿತ್ತೊಂದುಲ್ಲೇರು ದಾದ ಮಲ್ಪುಣೀಂದರೆಗೆ ತೋಜುಜಿ ಇನಿಕಾಲು ಗಾನಗ ಎನ್ನ ಮಗನು ಮುಕ್ಕೋಲು ಗುಂತಾಯಿ ಆಯನ ಊಳಿಗ ಗುಂತಾವು ನಾಡೆ ಮುಟ್ಟಮಂತೆ ದೇವಲೋಕದ ದೇವಸಭೆಟು ಓಲಗ ಕೊರ್ಪು ನಂಚಿತ್ತನ ದೇವೇಂದ್ರೆ ಇನಿಕಾಲು ಗಾನಗ ದೆಂಗು ತಪ್ಪಾದ ಬದುಕು ನಂಚಿತ್ತನ ಸ್ಥಿತಿ ಬತ್ತನ ದಾಂಡ ಅಯ್ಯೋ ದೇವರೆಂದು ಪಂಡದು ದೇವತೆಲ್ನ ಅಪ್ಪೆ ಆ ಅದಿತಿ ದೇವಿ ಮನಸ್ಸಿಡು ಮರಗೀರು ಎಂಚಪ್ಪ ಮಲ್ಪುಣಿ ನಿಗ ದಾದ ಮಲ್ಪುಣು ಅಪ್ಪೆ ಅದೇ ನಡೆದು ದಾನೆ ಮನ್ಪೆರೆ ಸಾಧ್ಯ ಉಂಡು ಅಪ್ಪೆಲ್ಲಿಗೆ ಬೇತೆ ದಾಲ ತೋಜುಜಿ ಜೋಕುಲು ಮಸ್ತ್ ಬಂಗಡು ಬೂರಿಯರಿಂದಾಂಡ ಅಕ್ಲ ಅಪ್ಪೆಲ್ಲು ದೇವರೇನೇ ನೆನೆಪುನಿ ಓ ದೇವರೇ ಎನ್ನ ಮಗಕ್ಕೆ ದಾನೆ ಒಂಜಿ ಸ್ಥಿತಿಗತಿನ ಕೊರ್ಲೆಪ್ಪ ಅಂಚ ಎಡ್ಡೆ ಗತಿ ಬರುಡು ನಾಂಡ ಮರಿತ ಕಂಟೆಲ್ದಾರ್ನ ಒಂಜಿ ವ್ರತಪತ್ತೊಡು ಒಂದು ಆಲೋಚನೆ ಮಂತೇರು ಈಶ್ವರ ದೇವರ್ನ ವ್ರತ ಪತ್ತದು ಆ ಈಶ್ವರ ದೇವರ್ನ ಸುಗಿಪುನು ಮಂತ ನಡೆಗು ಎಂಕ್ಲೆ ಜೋಕ್ಲೆಗ್ ಬರ್ಪುನಂಚಿತ್ತನ ಕಂಟಕ ದೂರ ಆವೊಂದು ಪಂಡದು ಆ ಅದಿತಿ ದೇವಿ ಆಲೋಚನೆ ಮಲ್ಪುವೇರು ಅಂಚ ಸೋಮವಾರದ ವ್ರತನು ಬತ್ತುವೇರು ಸೋಮವಾರದ ವ್ರತ ಎಂಚ ಅಂದು ಕೇಂಡ ಸಾರತ್ತನುತ್ತೇನಮ್ಮ ತಾಮರೆದ ಪುರ್ಪೊಡು ಆ ದೇವರಿಗೆ ಅರ್ಚನೆ ಮಲ್ಪುನಿ ಪನ್ಪುನ ತೀರ್ಮಾನಗು ಅದಿತಿ ದೇವಿ ಬರ್ಪೇರು ಅಂಚಂದು ಸಾರತ್ತನುತ್ತ ಎನ್ನುವ ಪುರ್ಪ ಅವಡತ್ತ ಓಡೆ ಬೋಪುನಿ ಈತ ಪುರ್ಪೊಲ್ನ ಅಪ್ಪೆಗೆ ಕೊನರಿಯರೆ ಸಾಧ್ಯ ಇಜ್ಜಿ ಅಪ್ಪಗ ಜೋಕುಲೆಗೆ ಬೋಡಾದ ಮಲ್ಪುನಂಚಿನ ಸೇವೆ ಅಪ್ಪಗ ದೇವೇಂದ್ರನಲ್ಲಿತ್ತಿದ ಪಣ್ಪೇರು ನಮಗ ಇಂಚ ಒಂಜಿ ಸಂಕಲ್ಪ ಮಂತದೆ ಆ ನಂಜಿ ಕಂಟೆಲ್ದಾರ್ನ ವ್ರತಪತ್ತೋಡು ಸೋಮವಾರದ ವ್ರತಪತ್ತೋಡು ಪನ್ಪುನ ತೀರ್ಮಾನಗು ಬೈದೆ ಅಂಚಾದು ಎಂಕ್ ಪುರ್ಪ ಕೊನತ ಕೊರಡು ಮಗ ಅಂದ ಪಂಡದ ದೇವೇಂದ್ರಡ ಪನ್ನಡೆಗು ದೇವೇಂದ್ರೆ ಸಂತೋಷಡು ಒತೋನುವೆ ಅಪ್ಪನ ಬಯಕೆನು ಈಡೇರಿಸೇರೆ ಬೋಡಾದು ಆಕಾಶದ ಮಾರ್ಗೊಡು ಪಿದಡೊಂದು ಬರ್ಪೆ ಅಕ್ಕಸುಡೆ ಅಕ್ಕಸುಡೆ ಬಲ್ಲಾಗಿರುವುದೇನು ತೂಯಿ ದೇವೇಂದ್ರೇ ಅಕ್ಕಸುಡೆ ಬಲ್ಲಾಗಿರುವುದೇನು ತೂಯಿ ದೇವೇಂದ್ರ ಬಂಡಿನೊಂತೊಂತೆ ತಗ್ಗಾದು ಜಪುಡ ಒಂದು ಏಮೆ ನಡಕಿಡು ನೀರು ಕೊಲ್ಪಂದಿಲೆಕ್ಕ ಬಂಡಿನೊಂತೊಂತೆ ತಗ್ಗಾದು ಜಪುಡ ಒಂದು ಏಮೆ ನಡಕಿಡು ನೀರು ಕೊಲ್ಪಂದಿಲೆಕ್ಕ ಪಂಪೆದ ಮೇಲುಡೆನೆ ಮೆಲ್ಲ ಮೆಲ್ಲ ನಡಪ ಒಂದು ಕುಳ್ದಿನಲ್ ತೆಕ್ಕಲ್ದೆ ಪೊಸತಾದರಲ್ಪಿ ತಾಮರೆದ ಪೂದಂಟು ಪೂದಂಟು ದೊಟ್ಟುಗು ಕೊಯ್ದು ಕೊಯ್ದೊಂಜಿ ಸಾರತ್ತನು ತಿಳ್ಮ ಜೋಡ ತುಂಡಲ ಪೊರ್ತುಗೋ ಅಕ್ಕ ಸೊಡೆ ಬಲ್ಲಗ ಆ ಬಾನಸಾದಿಡು ರಾವೊಂದು ಬರ್ಪುನಂಚಿತ್ತನ ಯೋಗ ಯೋಗ್ಯತೆ ಇತ್ತನಕಲು ದೇವೇರ್ಕೆರ್ ನಕಲು ದೇವೇಂದ್ರೆ ಆಂಡಲ ಅಯನವಾಯಿನ ತೇರಾಯಿನಂಚಿತ್ತನ ಐರಾವತದ ಮಿತ್ತು ಕುಲ್ಲೊಂದು ಬರೊಂದುಲ್ಲೆ ಬನ್ನಗ ಋಷ್ಯಮೂಕ ಬೊಕ್ಕ ಈ ಕಿಷ್ಕಿಂದೆ ಅಂದ ಪನ್ಪುನ ರಡ್ಡು ಮಲ್ಲ ಮಲ್ಲ ಪರ್ವತೊಲ್ನ ನಡುಟು ಪೊರ್ಲು ಪೋಲ್ಯದ ಒಂಜಿ ಮದಕ ತೋಜುಂಡು ತುಳುವ ಭಾಷೆಡು ಕೆರೆಕ್ ಪನ್ಪುನ ಪುದರ್ ಮದಕ ಅಂಚಿತ್ತನ ಮದಕೊಡು ಏತೋ ತಾಮರೆದ ಪುರ್ಪುಳು ಮಾತ ತೋಜುಂಡುಗೆ ಭಾರೀ ಪೊರ್ಲುದ ಈ ಒಂಜಿ ಸರೋವರ ಅವೆತ್ತ ಪೊಲಬುನು ಕೆನ್ನಗ ಒಂದು ಪಂಪೆ ಅಂದು ಪನ್ಪುನ ಆ ವಿಚಾರ ಆಗ ಗೊತ್ತಾಪುಂಡು ಅಂಚಿತ್ತನ ಪಂಪೆಗೆ ಜತ್ತದು ಅಲ್ಪ ಅರಳದು ಉಂತುದು ನಂಚಿತ್ತನ ತಾಮರೆದ ಪುರ್ಪುಳೇನು ಮಾತಾಯನ ಮಟ್ಟೆಲಿಗೆ ದಿಂಜಾ ಒಂದು ದಿಂಜಾ ಒಂದು ಬರ್ಪೆ ಸಾರತ್ತ ನೂತ್ತ ಎಣುಮ ಪೂಣು ದಿಂಜಾಂಡಲ ಆಯನ ಮನಸ್ಸುಡು ನನಲಾತ್ ಪೂಬೋಡು ಪನ್ಪುನಂಚಿತ್ತನ ಅಂಗು ತೋಜುಂಡು ಆ ಪೂತ ಆ ಪೊರ್ಲುಗು ಆಯ ಮರ್ಲದೇ ಪೋಯೆ ಪೂತ ಪೊರ್ಲುನು ತೋದು ಮನಸ್ಸು ಮರ್ಲುಂದು ಕೊಯ್ಯೊಂದು ಅರ್ಕಿಲೊಂದು ಬಂಡಿಡು ಬೊಕ್ಕಲಾತ್ ದಿಂಜ ಒಂದು ದುಂಬು ದುಂಬೊತ್ತುನಗ ಎದುರುಡು ಸೆರೆ ತೊಟ್ಟಿಲಿಡುದು ಕೊಂದು ಪೋಡಿದು ಅಂಚಿಂಚಿಗತೆಲ ಒಂದು ತತ್ತೊಡುನ ಪೊಳ್ಳೆ ಪಕ್ಕೆಯಿನೆ ಪಕ್ಕೆ ಪತ್ತಲೆನು ತೂದು ಅಳ್ಕದು ಒರನೆ ತರೆಕಂತ ಪಾಡೊಂದು ನೀರು ದಡಿಕ ಕಂತುನ ಏಮೆದ ಕಿನ್ನಿ ಬುಳ್ಳೇಮೆ ಏಮೆಲೆನು ಪುರುಕಿನ್ನಿಲೆನ ಪಟ್ಟನ. ಈ ಬಗೆಟ್ ಆ ಒಂಜಿ ಮದಕ ಪೊರ್ಲುಡು ನೆಗತೊಂದುಪ್ಪುಡು ಐಟಿತ್ತನ ಪೂಕುಳಿನ ಮಾತ ದಿಂಜಾ ಒಂದು ದಿಂಜಾ ಒಂದು ಲೆಕ್ಕೊಡ್ದು ಹೆಚ್ಚಿಗೆ ಪೂನೆ ದೇವೇಂದ್ರೆ ಪತೊಂದು ಪಿದಡಿಯರ ಆಲೋಚನೆ ಮಲ್ಪುವಿ. ಆ ಒಂಜಿ ಕೆರೆತ ಪೊರ್ಲು ಎಂಚಿನ ಅಂದು ಕೇಂಡ ನೀರಿಡಿತ್ತಿನಂಚಿತ್ತಿನ ಜೀವೆರೆಡು ಒಂಜಿ ಉಂಡು ಒಂಜಿ ಜೀಂದು ಪನಿಯರೆ ಸಾಧ್ಯ ಇಜ್ಜಿ. ಆ ನಮುನೆದ ಮೀನುಲು ಮುಗುಡು ಮಡೆಂಜಿ ಅಪ್ರೋಣಿಂದು ಪಂಡದು ಒಂಜತ್ತು ರಡ್ಡತ್ತು ಮಾತಾ ಬಗೆತ ಮೀನುಲು ಆ ಒಂಜಿ ಕೆರೆಟಿತ್ತನಿಗೆ. ಆತ ಮಾತ್ರ ತವೇತೋ ಜಾತಿದ ಪಕ್ಕಿಲು ಆ ಒಂಜಿ ಸರೋವರದ ಆ ಕೆರೆತ ಆ ಮದಕದ ಸುತ್ತ ಗೊಬ್ಬೊಂದು ಇತ್ತಗೆ. ಆತ ಮಾತ್ರ ಎತ್ತು ಬೇತೆ ಬೇತೆ ಜಾತಿ ಕೂಡ್ದು ಬೈದಿಡು ಇನಿಯೇ ಗೆಂತದು ಇನಿ ಗುಂಜಿ ವರ್ಷದುಲಾಯಿ ನಿನ್ನ ಚಾವಡಿಡು ಗುಡಿ ಬೆಳಗಾವೆ ಈದು ಮಳ್ತಿನೆ ಕೆಂಕ ಕಾಲಾದಿ ಗೊಂಜಿ ದೊಂಪದ ಬಲಿತ ಒಂಜಿ ಸೇವೆನು ನೆನೆಪುದೇದು ಒಪ್ಯ ಒಂದು ಬಲ ನಂಬುಣೂಂದು ಮಾಯಾಡು. ಒಂಜಿ ಮೈಟ್ ಮುಲ್ಪ ವೃಕ್ಷರಜಸುನ ಬೊಡೆದಿಗೆ ವಿಶೇಷವಾಯಿನ ಅನುಭವ ಒಂದಿತ್ತನಂದಾಂಡ ಕನಟು ಆನಿದ ರಾತ್ರಿ ವೃಕ್ಷರಜಸ್ಸುಗು ಕನಟು ಬತ್ತನಂಚಿತ್ತನ ಕಿಷ್ಕಿಂದಾಯೆ ಒಂಜಿ ಅಪ್ಪಣ್ಣೆನು ಕೊರ್ಪೆ ಆಯಗ ಅಭಯಪ್ರದಾನನು ಮಲ್ಪುವೆ. ದೈವ ಪನ್ಪುಂಡು ನಿನ್ನ ವಾಯಿನಂಚಿತ್ತನ ರಾಜ್ಯೋಡು ನಿನ್ನ ವಾಯಿನಂಚಿತ್ತನ ಜೀವನುಡು ಯಾನು ಗೇಲದ ಕೊಡಿನ ದೆರ್ಪಾದು ಕೊರ್ಪೆ. ಇನಿಡಿದು ಒಂಜಿ ವರ್ಷದ ಉಲೈಗ್ ನಿನ್ನ ಸಂಸಾರದ ಕೊಡಿಂದ ಪನ್ಪುನವು ತೆಗುಲು ಲೆಕ್ಕ ಯಾನು ಮಲ್ಪುವೆ. ಎತೆ ಬುಡೊಂದುಲ್ಲ ಕಡೆ ಕಣ್ಣಿಡು ಕೊಡಿ ದುಃಖ ಬುಡೊಂದುಲ್ಲ ನಿನ್ನ ಜೀವನುಡು ಬತ್ತನಂಚಿತ್ತನ ಕಷ್ಟನು ಮಾಜಾದ ಯಾನು ಕೊರ್ಪೆ. ನಿಕ್ಕ ಸಂಸಾರುಡು ಸುಖನು ಯಾನು ಕೊರ್ಪೆ ಜೋಕುಲ್ನ ಭಾಗ್ಯನು ಯಾನು ಒದಗಾದು ಕೊರ್ಪೆ. ಈ ಆತ ಮಂತಂದಾಂಡ ಕಾಲಾದಿಗ ಕೊರ್ಪುನಂಚಿತ್ತನ ಭೋಗ ಬಲಿನು ಎಂಕ್ ಸೇವೆಯಾದಿ ಸಂದಾಯಿತ ಮಲ್ಪುಡು ಪನ್ಪುನಂಚಿತ್ತನ ಅಪ್ಪಣೆನು ಕೊರದು ಕಿಷ್ಕಿಂದಾಯ ದೈವ ಮಾಯಾಪುಂಡು. ಮನದನಿ ಕಾಡೆ ಲಕ್ಕದು ಈ ಒಂಜಿ ಅನುಭವ ರಡ್ಡು ಜನಕುಲ ವಿಶೇಷ ಅನುಭವ. ರಿಕ್ಷರಜಸ್ಸು ಬತ್ತದು ಬೊಡಿದಿಡ ಕೇನುವೆ ದಾನ ಈ ಕೂರೊಂದುಲ್ಲ ಅಂದು ಅಪಗ ಪೋಡಿ ಪೋಡಿದು ನಡತನ ಒಂಜೊಂಜಿ ಕಥೆಲ್ನ ವೃಕ್ಷರಜಸ್ಸುನ ಬೊಡಿದಿ ಪನ್ಪಲು ಏರೆಂದು ಗೊತ್ತಾಯಿಜಿ ರಡ್ಡು ಮಾಯಕಂದ ಶಕ್ತಿಲು ಬತ್ತದು ಎನನು ಒಯ್ತದ ಕೊನೊಯಿನ ಅನುಭವಾಂಡು ಲಕ್ಕದು ತೂನಗ ಏರ್ಲಾ ತೋಜ್ಜಿರು ದಾದನಾ ಒಂಜಿ ಮಂಜಲ್ ಪರತಲೆಕ ಎನ್ನ ಕಣ್ಣದ ಎದುರುಡು ಕುಂಕುಮ ರಾಸಿ ಬೂರ್ಲೆಕ ಎಂಕ್ ಬೋಧ ತತ್ತದ ಬೂರ್ನಂಚಿನ ಪರಿಸ್ಥಿತಿಡು ಯಾನ ಲಕ್ಕದ ಈಡೆಗೆ ಬತ್ತೆ ಎನ್ನ ಜೀವನುಡು ದಾದನಾ ಒಂಜಿ ಹೊಸ ಅನುಭವ ಒಂದುಂಡು ಎನ್ನ ಬಂಜಿದ ಉಲೈಡು ದಾದನಾ ಒಂಜಿ ಪೊರೆಲು ಲೆಕ್ಕ ಒಂದುಂಡು ಒಂದು ಪನ್ಪುನ ಪಾತೆರುನು ಆ ವೃಕ್ಷರಜಸ್ಸುನ ಬೊಡೆದಿ ಪನ್ನಗ ವೃಕ್ಷರಜಸುಲ ಪನ್ಪೆ ಎಂಕಲ ಆಯಿನ ಕನತ ಅನುಭವ ಇಂಚ ಉಂಡು ದೈವ ಬತ್ತದೆ ಎಂಕ ಅಪ್ಪಣೆ ಕೊರಿಯೆ ಅಭಯಪ್ರದಾನ ಮಲ್ತೆ ಇನಿಡಿದು ಒಂಜಿ ವರ್ಷದ ಉಲೈಡ್ ನಿನ್ನ ಸಂಸಾರದ ಕೊಡಿನ ಯಾನು ಬೆಳಗಾದು ಕೊರ್ಪೆ ಎಂದು ಪನ್ಪುನ ಪಾತೆರನು ಪಂಡೆ ಎಂದು ಪನ್ನಡೆಗು ಸಂತೋಷಾಂಡ್ ಇರುವೆರೆಗಲ ಅಕಲ್ನ ಜೀವನುಡು ಕಬಿದಿತ್ತನಂಚಿನ ಖರ್ಚಿಮೆ ಮಾಜಿದು ಬೊಳ್ಪುಂದು ಪನ್ಪುನವು ಒದಗುಡು ಪನ್ಪುನಂಚಿನ ನಿರೀಕ್ಷೆಡು ಅಕಲು ಉಪ್ಪೇರು. ಈ ಬಗೆಟ್ ವೃಕ್ಷರಜಸ್ಸುನ ಬೊಡೆದಿ ಬಂಜಿನ ಆಲಾಪಾಲು ಅಂಚಿನ ಆ ಒಂಜಿ ಪರಿಸ್ಥಿತಿಡು ಅಲ್ನ ಬಂಜಿಗೆ ಅಡೆಗೆ ತಿಂಗಳು ರಡ್ಡು ಕರಿಪುಂಡು. ಇಂಚ ತಿಂಗಳು ರಡ್ಡು ಕರಿನಗನೇ ಇಂಚ ತಿಂಗಳು ರಡ್ಡು ಕರಿನಗಣೆ ತನ್ನಾಳು ಬಂಜಿನಾಳುದು தெரியுது ತನ್ನಾಳು ಬಂಜಿನಾಳುದು தெரிதிನ ರುಚ್ಚರಜ ಪಣ್ಣೆ ತಿಂಗೊಳೆಲ್ಮೆಡು ಬಾಯಕೆದ ಕಟ್ಟು ಕರಿತೆ ತಿಂಗೊಳೆಲ್ಮೆಡು ಬಾಯಕೆದ ಕಟ್ಟು ಕರಿತೆ ಬೊಕ್ಕೊರ್ಮನೆಲ ಕರಿದುಲ್ದಿನ ಪೆದ್ಯಳ ಮರಾಣು ಬಾಲಿಲಿನು ಬೊಕ್ಕೊರ್ಮನೆಲ ಕರಿದುಲ್ದಿನ ಪೆದ್ಯಳ ಮರಾಣು ಬಾಲಿಲಿನು ಬಾರಿ ಸೌಖ್ಯೊಡು ಪೆದ್ದಿನಮೆ ಕರಿದು ವಾಲೀದು ದೀದು ದುಂಬುದ ಬಾಲೆಗು ಪುದಾರು ದೀಯರು ಧೈರ್ಯ ಪಂತೊಡು ಗರ್ವ ಸಾಧನೆಡು ಮೆರೆದು ದೇವೇಂದ್ರ ಮಗನೇಂದು ಪಣ್ಪಾ ಒಂದು ಬದುಕು ಮಗನೊಂದು ವರ್ಷಾದ ಪಂಡದು ಬೊಕ್ಕ ಪುಟ್ಟಿ ಬಾಲಿಗೆ ಪುದಾರೆಂಡೆ ಸುಗ್ರೀವೇಂದು ದೀದಂಡನಂಚ ಬದುಕುದು ತಕ್ಕಿ ಕಂಡೋಗೆ ಪಲ ಮೂಜಿ ಬುಳೆ ಪಣ್ಪಿನೇನು நடத்து தூருகி போடாது சூரியன மகீந்து பண்பாது ஈலாய் 100 ವರ್ಷ ಬದುಕಂದು ಪಂಡಿರು ಮಾತಗಿರಿಯ ಕುಳು ಮಾತಗಿರಿಯ ಕುಳು ನಂಬುನಕಲಿಗೆ ಇಂಬು ಕೊರ್ಪುನಂಚಿತ್ತನ ಚಿತ್ತೊಳು ಕೊರ್ನಂಚಿತ್ತನ ನುಡಿಟ್ಟು ಏಪೊಗಲ ಕುಂದುಕೋರೆ ಬರಂದು ಪನ್ಪುನವು ಸತ್ಯ. ಈ ಬಗೆಟ್ ಮಾಯಕದ ಶಕ್ತಿಲ್ಲ ಅನುಗ್ರಹ ದೇವೇಂದ್ರಲ ಸೂರ್ಯದೇವೇರ್ಲ ಬತ್ತದು ವೃಕ್ಷರಜಸ್ಸುನ ಬೊಡೆದಿಗು ಇನಿಕಾಲುಗಾನಗ ಅನುಗ್ರಹ ಮಲ್ತನೆತ್ತ ಪರಿಣಾಮವಾದು ಕಿಷ್ಕಿಂದಾಯ ದೈವ ಮದಿತನಂಚಿತ್ತನ ಮದಿಪ್ಪುಗು ಸರಿಯಾದು ಆಲು ಬಂಜಿನಾಳಾಯಲು ವೃಕ್ಷರಜಸ್ಸುನ ಬೊಡೆದಿ ತಿಂಗಳು ರಡ್ಡು ಕರಿಂಡು ರಡ್ಡು ಪೋದು ಮೂಜಾಂಡು ಮೂಜಿ ಕರಿದು ನಾಲಾಂಡು ನಾಲು ಕರಿದು ಐನಾದು ಆಜೇಳು ತಿಂಗಳು ಪತ್ತನಗ ಬಯಕೆದ ಕಾರ್ಯಕ್ರಮನು ವೃಕ್ಷರಜಸ್ಸು ಸಂಬಂಧ ದಾಖಲಿನ ಮಾತ ಸೇರ್ಸಾದು ಬಾರಿ ಗೌಜಿಡೇ ಮಲ್ಪುವೆ ವಾ ಬಗೆಟ್ಲ ಕುಂದೇಲು ಬರಂದ ಲೆಕ್ಕ ಅತ್ತೂರಿ ಆಯಿನಂಚಿತ್ತನ ಬಯಕೆದ ಕಾರ್ಯಕ್ರಮನು ಮಂತನಾಡೆಗು ಏಳು ಪೋದು ತಿಂಗಳೇನು ಮಾಪುಂಡು ಒರ್ಂಬ ತಿಂಗಳು ಕರಿವುಂಡು ಒರ್ಂಬ ತಿಂಗಳು ಒರ್ಂಬ ದಿನ ಒರ್ಂಬಗಳಿಗೆ ಆಪುನಾಡೆಗು ಆಲ್ನ ಬಂಜಿಡು ಬರ್ಪುಣಿಗೆ ಬ್ರಹ್ಮದೇವರೇ ಬೇಣೆ ಆಲ್ನ ವಾಯಿನಂಚಿತ್ತನ ಬಂಜಿಡು ಬರ್ಪುಣು ಒಂಜಿ ಬಳ್ಳದ ಬೇನೆ ಆತ ಮಾತ್ರ ಎತ್ತು ಪತ್ತನ ಕಟ್ಟನಂಚಿತ್ತನ ನೇಲೆಡು ಬಪ್ತನಂಚಿತ್ತನ ಬೇನೆಡು ಆಲು ರಡ್ಡು ಅಮರು ಜೋಕುಲಿಗೆ ಜನ್ಮನು ಕೊರ್ಪಳಿಗೆ ಅಂಚಿತ್ತನ ಪೊರ್ಲು ಪೋಳ್ಯದ ಜನ್ಮನು ಕೊರ್ನಂಚಿತ್ತನ ರಡ್ಡು ಜೋಕುಳು ಸೂರ್ಯಚಂದ್ರರ್ ಲೆಕ್ಕ ಮೆಣ್ಕೊಂದಿತ್ತೇರು ಒಂಜಿ ಮಗನು ಒಂಜಿ ಬಾಲೇನು ಬೊಕೊಂಜಿ ಬಾಲೇನ ತೂನಗ ಪಗಪೆರೆ ಸಾಪ್ಯಜ್ಜಂದನಂಚಿತ್ತನ ಒರುವಡ್ಡಾರುಡು ಆ ಜೋಕುಲು ಇತ್ತೇರಿಗೆ ಅಂಚಾದು ಅಕಲಿಗೆ ಪೊರ್ಲು ಪೋಳ್ಯಡು ಆ ಜೋಕ್ಲೇನು ಸಾಂಕೊಂದು ಬರಡು ಪನ್ಪುನಂಚಿತ್ತನ ತೀರ್ಮಾನಗು ಕಂಡನಿ ಬಡಿದಿ ಬರ್ಪೇರು ಮೂಜೆಟ್ಟು ಮೂಜನಾಮೆ ಕರಿಪೇರು ನಾಲೆಟ್ಟು ನಾಲನೇ ಆಮೆ ಕರಿಪೇರು ಎನ್ಮೆಟ್ಟು ಎನ್ಮನೆ ಆಮೆ ಕರಿಪೇರು ಪದಿನಾಜೆಟ್ಟು ಪದಿನಾಜನೇ ಆಮೆನೆ ಕರಿಪೇರು ಈ ಬಗೆಟ್ ಅಮೆಸೂತಗೊಳಿನ ಮಾತ ಕರಿತೊಂದು ಬಾಲೆಲೆಗು ಪೊರ್ಲು ಪೋಳ್ಯಡು ಪುದರು ದೀವೊಡೊಂದು ಆಲೋಚನೆ ಮಲ್ಪುನಗ ವಾ ಪುದರನ ದೀವೊಣೊಲಿ ಅಪಗಂಡ ದೇವೇಂದ್ರನ ಮಗೆಯಾದ ಪುಟ್ಟು ನಾಯೆ ಈ ಪೊರ್ತುಗಾನಗ ಮಲ್ಲಾಯಿ ಅಯಗು ವಾಲಿಯಿಂದ ಬನ್ಪುನ ಪುದರ ದೀಪೇರು ಆತ ಮಾತ್ರ ಎತ್ತು ಸೂರ್ಯದೇವೆರ್ನ ಅನುಗ್ರಹೋಡು ಪುಟ್ಟೊಂದು ಬತ್ತನಾಯೆ ಸುಗ್ರೀವೆ ಎಲ್ಲಿಯಾಯಿ ಅಂಚಾದು ಅಯಗು ಸುಗ್ರೀವೇಂದು ಸುಗ್ರೀವೇಂದು ಪನ್ಪುನಂಚಿತ್ತನ ಪುದರನ ದೀಪೇರು ಅಂತೂ ವಾಲಿ ಸುಗ್ರೀವೇರು ಪನ್ಪುನಂಚಿತ್ತನ ಪುದರನ ದೀದು ಮೋವ ಕೊಂಡಾಟುಡು ಈ ರಡ್ಡು ಜೋಕುಲೆಲ್ಲ ಅಕಲು ಸಾಂಕೋ ಒಂದು ಬರುಡು ಪನ್ಪುನ ತೀರ್ಮಾನಗು ಬರ್ಪೇರು ಅಂಚಿತ್ತನ ರಡ್ಡು ಜೋಕುಲೆನ ಆ ಒಂಜಿ ಸಂಭ್ರಮ ಎಂಚ ಇತ್ತನೆಂದು ಕೇಂಡ ಆ ಕಿಷ್ಕಿಂದೆಡು ಜೋಕುಲೆಗು ತೊಟಿಲು ಪಾಡುನಂಚಿತ್ತನ ಗೌಜಿ ಎಂಚ ತೊಟಿಲು ಪಾಡಿರೆಂದು ಕೇಂಡ ಜೋಡು ತೊಟಿಲು ಪಾಡಿಯರಿಗೆ ಜೋಡು ತೊಟ್ಟಿಲಿಡು ತೂಂಕ ಒಂದು ಉಜ್ಜಾಲೆಡು ಕುಳ್ಳುದು ಇರುವೆರುಜ್ಜಾಲೊಂದು ಬಳಪುನಗ ನಾಗತಂಬಿಲ ಭೂತೊಗಗೆಲು ಪನಿಯಾರು ಮಂಗಜ್ಜೈಲೋ ಪದ ಬಲೀಂದು ಸೇವೆಲೆ ಕೊಡ್ಕದಾಂತೆ ಸಂದೊಂದುಂಡು ಬಾಲೆಲು ಮುರಾನಿ ಬುಳ್ತದ ಕೋಡೆ ಮೇಕೈನು ಪೀಂಟಾದ ಇನಿ ಬಾರಿ ಚಲಪತ್ವ ಎಲ್ಲೆ ಈ ಮೂಜಿದಿ ನೋಟಿತ್ತಿ ಮಾತಲ ಚೇಟೆ ಮಳ್ಪಾಂದ ಮಂತಿರ್ದು ಕಟ್ಟ ಕೈತು ದಿನ ಪಟ್ಟಿದ ನೂಲು ಪಂಚಲೋವದ ಚೊಂಬು ಒಳ್ಳಿ ಬಂಗಾರ ಉರ್ಕುಲೊಂದುಂಡ ಒಂಜೊಂಜಿ ಉರ್ಕುಗು ಒಂಜೊಂಜಿ ತಗಡಿತ್ತನದೇ. ಸುಗುಲ ఆయన ಬುಡಿದಿಗಲ ಜೋಕುಲ್ನ ಚದಿಪತ್ತು ನೀನು ತೂದು ಬಾಕಿ ಅಪ್ಪೆಮ್ಮಲ್ಲ ಲೆಕ್ಕನೆ ಅಕಲೆಗಲ ಮನಸ್ಸುಗಾಂಡು ದಾದಾನ್ಲ ಜೋಕ್ಲೆಗೆ ದೃಷ್ಟಿ ಬೂರ್ದುನ ಎಂಚಿನಾಂಡ್ಲ ಜೋಕ್ಲೆಗೆ ಗಾಳಿ ಆಕಲೆ ಕಾಂಡ ಅಂಚ ತಿರಿನಂಚಿತ್ತನ ಮಂತ್ರವಾದಿಲ್ ನಡೆ ಪೋದು ಜೋಕ್ಲೆಗೆ ಉರ್ಕೊ ಕಟ್ಟ ಒಂದುಲ್ಲೇರು ಆತ ಮಾತ್ರ ಎತ್ತು ಜೋಕ್ಲೆಗೆ ನೀರು ಮಂತಿರ್ತದ ಮೈತೊಂದುಲ್ಲೇರು ವಾವಾ ನಮನೆದ ಚರ್ಮದ ಮತ ಸೊತ್ತುಲೇನು ಮಂತ್ರಿತದ ಜೋಕ್ಲೆಗೆ ಕಟ್ಟದು ಕಣ್ಣ ದೃಷ್ಟಿ ಆ ಒಂದು ಲೆಕ್ಕ ಜೋಕ್ಲೇನು ಕಾತೋಂದು ಬರೊಂದುಲ್ಲೇರು. ಈ ಬಗೆಟ್ ಮೋಮಕೊಂಡಾಟುಡು ಸಾಂಕೊಂದು ಬತ್ತನಂಚಿತ್ತನ ಜೋಕುಲೆಗೆ ಮುಕಲ್ನ ಸಾಂಕನದ ಬಲುಟು ಜೋಕುಲು ಪೊರ್ಲುಡೆ ಬುಳೆವೊಂದು ಬತ್ತೇರು. ಗೊಪ್ಪು ಬರವು ಸರವು ಇದೆಟ ಮಾತ ತೂಂಡ ಜೋಕುಲು ಒಯ್ಟ್ಲ ಕಮ್ಮಿ ಆಯಿಜೇರು. ಬುಳೆವೊಂದು ಮಲ್ಲಾಯಿನಂಚಿತ್ತನ ಜೋಕುಲು ಶುಕ್ಲ ಪಕ್ಷದ ಚಂದ್ರ ಎಂಚ ಮಿತ್ತು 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 ಬುಳೆವೊಂದು ಬರ್ಪೆನ ಅಂಚೆನೆ ಪೊರ್ಲುಡೆ ಬೆಳವಣಿಗೆಗಿನ ಪತ್ತೊಂದು ಬತ್ತೇರು. ಈ ಜೋಕುಲು ಏತ್ತು ಹುಷಾರಾಯರಿಂದ ಕೇಂಡ ಗುರುಮಟೊಟು ಕಲ್ಪಾದಿಗೆಡು ಇಟ್ಲ ಕಮ್ಮಿಜ್ಜೇರು. ಗೊಪ್ಪುದ ಕಲಕು ಪೋಯರಿಂದಾಂಡ ಕುಟ್ಟಿದೊಣ್ಣೆ ಗೊಪ್ಪು ನೆಟ್ಟು ಈ ಜೋಕ್ಲಿನ ಮೀರ್ಸಾಯರ ಏರೆಗ್ಲ ಸಾಧ್ಯ ಆಯಿಜಿ. ಈ ಜೋಕುಲು ಕಂಡದ ಕಲುಟ್ಟು ಪೋದು ಪಳ್ಳಿ ಪತ್ತದ ಗೊಬ್ಬಿಯರಿಂದಾಂಡ ಮುಕಲ್ನ ಪಳ್ಳಿದ ಪತ್ತನ್ನು ತಪ್ಪಾಯರೆ ಆ ಕೂಡುದನ ಕೂಟದ ಪಾಸಾಡಿದ ಜೋಕುಲಿಗೆ ಒರಿಯಗಲ ಸಾಧ್ಯಜ್ಜಂದೆ ಪೋತುಂಡು. ಆತ ಮಾತ್ರ ಎತ್ತು ಕುಸ್ತಿದ ಕಲುಟು ಬತ್ತದ ಜೋಕುಲು ಕುಸ್ತಿ ಪತ್ತಿಯರೆ ಉಂತಿಯರಿಂದಾಂಡ ಮುಕ್ಲಿನ ಪತ್ತದುಂತಾವು ನಾಡೆ ಮುಟ್ಟದ ತರ್ಕದ ತಂಕದ ಜೋಕುಲು ಜವಣಿರು ನನೊರಿ ಇಜ್ಜಂದೆ ಪೋಯೇರು. ಈ ಬಗೆಟ್ ಈ ಒಂಜಿ ವಾಲಿ ಸುಗ್ರೀವೇರಿಂದ ಪನ್ಪುನ ವೃಕ್ಷರಜಸುನ ರಡ್ಡು ಜೋಕುಲು ಬಾರಿ ಪೊರ್ಲುಡೆ ಆ ಒಂಜಿ ಕೃಷ್ಕಿಂದೆಡು ಬೆಳವಣಿಗೆಯನ್ನು ಪಡೆಯೊಂದಿತ್ತೇರು. ಅಂಚಿನ ಜೋಕುಲು ಜೋಕುಲೇ ಆದ ಬುಳೆಯಿಜೇರು. ಜೋಕುಲು ಪೋದು ಮಲ್ಲ ಒಂದು ಬತ್ತೇರು ಜವಣೆರಾಯರು. ಎಂಚ ಜವಣೆರಾಯರೆಂದು ಕೇಂಡ ಆ ಬಾಲೆಲು ಕರ್ಕ ಬುಲೆಯರು. ತನ್ನ ಬಾಲೆಲೆ ಕರ್ಕ ಬುಳೆದಿ ಜವಾಣಾದಿಗೆಣು ತನ್ನ ಬಾಲೆಲೆ ಕರ್ಕ ಬುಳೆದಿ ಜವಣಾದಿಗೆಣು ಆ ಮಲ್ಲ ಬೆನ್ನಿ ಬೆನ್ಪಿನೇನು ಬೆನ್ಪಾವುನೇನು ಗುತ್ತುದೊಕ್ಕೆನು ಸಕ್ಕಿನು ನಾರೋ ಮಳ್ತೊಂದು ಗುತ್ತುದೊಕ್ಕೆಲು ಸಕ್ಕೆಲು ಸಾರೋ ನಂದು ಮಳ್ತೊಂದು ಬೋಡಿತ್ತಿಲೆ ಕನ್ನಡ ಪಾವು ಬಿರ್ಸಾದಿಗಿನು ಗುತ್ತುಗಿತ್ತಿ ಗತ್ತಿಡು ಮಾನ ಮರ್ಯಾದೆ ಕಾತೊಣುನ ಸಾಮರ್ಥಿಕಿನು ಪಿರಾವುಡಿಲ ನರಮಾನಿಯೊರಿ ದೂರಂದಿಲೆಕ್ಕ ಇಡೀ ಊರುನು ಕಟ್ಟೊಂದು ನಿಟ್ಟುರದಾಂತೆ ನಡತೊಣುನ ಬುದ್ಧಿಯಂತಿಕೆನು ತೂದು ರುಚ್ಚಣ್ಣೇಗೆ ಬುದ್ಧಿಯಂತಿಕೆನು ತೂದು ರುಚ್ಚಣ್ಣೆ. ಕುಲನು ಕುಟುಂಬನು ಬೆಲಗಾಯರಣಂಕ ಬೋಡಾಪಿನಿ ಜೋಕುಲು ಅಂಚಿತ್ತನ ಜೋಕುಲು ಪುದರ್ ಕೊನ ಪೇರಿಂದಾಂಡ ಆ ಅಪ್ಪೆಮ್ಮಗಾಪುನ ಸಂತೋಸು ಅವು ಆತೀತ ಮಿನಿಯತ್ತು. ಪೊರ್ಲುದ ಸಂಸ್ಕಾರನು ಕೊರ್ನ ಪರಿಣಾಮವಾದ ದಾನಾಂಡು ಕೇಂಡ ಈ ಇರುವೆರು ಜೋಕುಲ್ಲ ಬಾರಿ ಪೊರ್ಲುಡೇ ಬುಳೆಯಿರು. ಮಂದಾರದ ಕರ್ತುಲ್ನ ಪೊರ್ಲುದ ತುಳುವ ಭಾಷೆ ಬುಳೆನಗ ಎಂಚ ಬುಳೆ ಪೆರಿಗೆಂಡ ಕರ್ಕ ಬುಳೆ ಉಣೇನ್ ಅವು ಜವಣಾದಿಗೆ ಬತ್ತಿನ ಪನ್ಪುನೆತ್ತ ಸೂಚನೆ. ಅವು ತುಳುತ ಒಂಜಿ ಪೊರ್ಲುದ ಶಬ್ದ ಕರ್ಕ ಬುಳೆಯರಿಗೆ. ಕರ್ಕ ಬುಳೆಯಿನಂಚಿನ ಈ ಜವಣೆರು ಬಾರಿ ಊರುಡು ಪುದರಣ ಪಡೆವೊಂಡೇರು. ಬೆನ್ನಿ ಬೆನ್ಪುನಿ ಮಾತ್ರ ಎತ್ತು ಬೆನ್ನಿ ಬೆನ್ಪಾವು ನೆಟ್ಲಾಕ್ಲ ಬಿರ್ಸಾದಿಗೆನು ತೋಜಾಯರು. ಕೆಲವರಿಗೆ ಬೆನಿಯರೆ ಗೊತ್ತುಪ್ಪುಂಡು ಬೆಣ್ಪಾಯರೆ ಗೊತ್ತುಪ್ಪುಜಿ, ಕೆಲವರಿಗೆ ಬೆಣ್ಪಾಯರೆ ಗೊತ್ತುಪ್ಪುಂಡು ಬೆನಿಯರೆ ಗೊತ್ತುಪ್ಪುಜಿ, ಬೆನಿಯರ್ಲಾ ಗೊತ್ತುಬೋಡು ಬೆನ್ಪಾಯರ್ಲಾ ಗೊತ್ತುಬೋಡು ಅವು ಬಿರ್ಸಾದಿಗೆ. ಅಂಚೆತ್ತಿನ ಬಿರ್ಸಾದಿಗೇನು ಮುಲ್ಪ ವಾಲಿಲ ಸುಗ್ರೀವೇರ್ಲ ಇರುವೆರ್ಲ ತೋಜಾವೇರಿಗೆ. ಆತ ಮಾತ್ರ ಎತ್ತು ನರಮಾನ್ಯನ ನಡತೆ ಮುಖ್ಯ. ಏರೇ ಆವಡು ಪಿರವುಡ್ದು ನನವರಿ ಬಿರೇಲು ತೋಜಾವು ಲೆಕ್ಕ ನಮ್ಮ ನಡತೆ ಉಪ್ಪೆರೆ ಬಲ್ಲಿ ಎದುರುಡು ಏರ್ಲ ಪನ್ಪುಜೇರು ಅಂಡ ಪಿರವುಡ್ದ ಆಂಡಲ ನಮ್ಮನ್ನು ದೂರು ಲೆಕ್ಕ ನಮ್ಮ ನಡತೆ ಉಪ್ಪೆರೆ ಬಲ್ಲಿ. ಅಂಚಿನಲ್ಪ ಸತ್ಯಗುಲ ಧರ್ಮಗುಲ ನ್ಯಾಯಗುಲ ನೀತಿಗುಲ ವಾ ಕಾರಣಗುಲ ಕುಂದೇಲು ಬರಂದ ಲೆಕ್ಕ ತನ್ನ ನಡವಳಿಕೆಡು ಈ ರಡ್ಡು ಜವಣೆರ್ಲ ಆ ಊರುದ ಮಾತೆರ್ನಲ ಮನಸ್ಸನ್ನು ಒಯ್ಪುವರಿಗೆ. ಅಂಚಿತ್ತನ ಸಾಮರ್ಥ್ಯಗೇನು ಈ ವಾಲಿ ಸುಗ್ರೀವೇರು ಇರುವೆರ್ಲ ಪಡೆವಣುವೆರಿಗೆ. ಇನ್ನೇನು ತೂದು ವೃಕ್ಷರಜಸುಗು ಭಾರಿ ಸಂತೋಷ ಆಪುಂಡು. ಜೋಕಲುಪ್ಪುನಗ ಕೊರುಣಾಯಿನಂಚಿತ್ತನ ಸಂಸ್ಕಾರನು ಪೊರ್ಲು ಪೋಲಿಡೆ ಕೊರುಣಂಚಿತ್ತನ ವೃಕ್ಷರಜಸು ಬೊಳೆಯಿನಂಚಿತ್ತನ ಈ ಜೋಕುಲೆಗೆ ನನ ಆವಡಾಯಿನ ಅಗತ್ಯ ಕೆಲಸ ದಾನೆ ಎಂದು ಕೇಂಡ ರಡ್ಡು ಕಾರಣ ನಡತಂಡ ಯಾರೂಜಿ ಎನ್ನ ಜೋಕುಲು ನನದುಂಬುಗು ನಾಲ್ಕು ಕಾರು ನಡಪುಡು ಪನ್ಪುನಂಚಿತ್ತನ ತೀರ್ಮಾನಗು ಬತ್ತೆಗೆ. ಇಂದುಲಾ ನಮ್ಮ ತುಳುವೇರ್ನ ಒಂಜಿ ಪೊರ್ಲುದ ಭಾಷೆ ಮದಿಮೆ ಆಪು ನಿಂದು ಪನ್ಪುನೆಕ್ ಆನೆ ಮುಟ್ಟ ರಡ್ಡು ಕಾರಡು ನಡಪು ನೀನು ಅವಿಡ್ದು ಬೊಕ್ಕ ನಾಲ್ಕು ಕಾರಡು ನಡಪು ನೀನು. ಮದಿಮೆ ಅದು ಪೋನಗ ಮದಿಮೆದ ದೊಂಪೊಡು ಕೆಲವು ಅಪ್ಪೆ ಅಮ್ಮನಕ್ಲು ಪಣಿಯರುಂಡು ಸಂಬಂಧದಕ್ಲು ಪೋನಗ ಎಂಚಾಂಡಲ ಸೇರ್ದು ರಡ್ಡು ಕಾರಡ್ದು ನಾಲ್ಕು ಕಾರಡು ನಡಪಾಯರಪ್ಪ ಅಂದು ಪಂಡ ನಾಲ್ಕು ಜನ ಬತ್ತದ ನಿಕ್ಲು ದೇಶದ ಅರಿಪಾಡ್ ನಡೆ. ಅಂಚಿನ ಆ ಒಂಜಿ ತೀರ್ಮಾನಗು ಮುಲ್ಪ ವೃಕ್ಷರಜಸ್ಸುಲಾ ಬರ್ಪೆ ಬತ್ತದು ಸರಿಯಾಯಿನಂಚಿತ್ತನ ಸಂಬಂಧ ತೂವಡತ್ತ ಮದಿಮೆ ಅಂದ ಆವಡುಂದಾಂಡ ಈತ ಪೊರ್ಲುದ ಗುಣ ಇತ್ತು ನಂಚಿತ್ತನ ಜೋಕುಳಿಗೆ ಅಂಚಿನನೇ ಒಂಜಿ ಪೊಣ್ಣು ಜೋಕುಳು ಬೋಡು. ಅಪಗ ಏರೆನೆ ತೂದು ಮದಿಮೆ ಮಲ್ಪುನು ಸಂಬಂಧಿಗೆರಡ ಪೂರ ಪೊದು ಸಂಬಂಧನು ಮಾತ ಪಾತೆರುವೇರು. ಈ ಬಗೆಟ್ ಪೊದು ಸಂಬಂಧನು ಪಾತೆರ್ನಗ ಯೋಗ್ಯತಾವಂತೆರಾಯಿನಂಚಿತ್ತನ ತನ್ನ ಕುಲತಕಲಿಡು ಬಿರ್ದದ ಬಿರ್ಸಾದಿಗೆನ ಪಡೆವನ್ನಂಚಿತ್ತನ ರಡ್ಡು ಪೊಣ್ಣು ಜೋಕುಳೇನು ಆ ಕುಟುಂಬದ ರಡ್ಡು ಪೊಣ್ಣು ಜೋಕುಲೇನು ವೃಕ್ಷರಜಸ್ಸು ಆವು ಒಂದು ಒತೊನುವೆ. ಮಲ್ಲಾಳೆಗೆ ತಾರೆಂದು ಪನ್ಪುನ ಪುದರು ಎಲ್ಲಿಯ ಮಗ ಕಾಪುನ ಪೊಣ್ಣನ ಪುದರು ರುಮೆ ಎಂದು ಪಂಡಿದು ಇಡೀ ಆಯನ ಕುಟುಂಬ ಸಂಸಾರದ ಕ್ಲೆಗೆ ಮಾತ ಲೆಪ್ಪೋಳಿನ ಕೊರತು ಭಾರಿ ಪೊರ್ಲುಡೆ ಗೌಜಿದ ಮದಿಮೆದ ಆ ಕ್ರಮನು ಈ ಅಜ್ಜಗಲ ಅಜ್ಜಿಗಲ ಬಾಲೆಗೊಬ್ಬ ಉನಲ ಬಡವನಗ ಉಣ್ಪುನಲ ಈರಡ್ಡು ಜಂಬರ ತಂದೆ ಮೂಜಿನೆ ಬೇಲೆಗೆ ನೋಡ್ಚಿ. ಅಮರು ಜೋಕಲಾದ ಪುಟ್ಟು ನಕಲು ವಾಲಿ ಸುಗ್ರೀವೇರಂದಂದಾಂಡಲ ಅಕಲ್ನ ಮದಿಮೆದ ದುಂಪುಡು ಮದಿಮೆಂದ ಪನ್ಪುನವು ಒಂಜೇ ಒಂಜಿ ಮೂರ್ ಕ್ಷಣೊಟ್ಟು ಒಂಜೇ ಮೂರ್ತೊಡು ಆಡಂದಾಂಡಲ ಮದಿಮೆ ಅದು ಜೋಕುಲಾಪುನ ಅಡೆಗು ಸುರುಟು ಮಲ್ಲಾಲ್ನ ಬೊಡೆದಿ ಮಲ್ಲ ಮರ್ಮಲು ಒಂಜಿ ಆನ ಬಾಲೆನ ಪೆದ್ದು ಅಲ್ಗೆ. ಇಲ್ಲಡೆ ಬಾಲೆ ಬರ್ಪುನಿಂದ ಪಂಡ ಐತ ಸಂತೋಷೇ ಬೇತೆ. ಆನಿ ಮುಟ್ಟ ಈ ಒಂಜಿ ಕಿಷ್ಕಿಂದದ ಗುತ್ತುದ ಇಲ್ಲದ ಮಾನ ಮರ್ಯಾದಿನ ಒರಿಪೆರೆ ಬೆಂದುದು ಸೊಂದುದು ತನ್ನ ಮೇಟಿತ್ತನಂಚಿತ್ತನ ಬೆಗರಣೆ ನೆತ್ತಿರ್ನೆ ಬೆಗರ್ ಮಲ್ತದ ಬೆಂದನಂಚಿತ್ತನ ವೃಕ್ಷರಜಸುಗು ಆ ಯತೇನ ಕರಿಪಾದು ಕಿಷ್ಕಿಂದಾಯ ದೈವದ ಅನುಗ್ರಹಡು ರಡ್ಡು ಜೋಕುಲಾದು ಇನಿಕಾಲುಗಾನಗ ಜೋಕುಲೇಡು ಮಲ್ಲ ಮಗಕ್ಕೆ ಒಂಜಿ ಬಾಲೆ ಆಪುಂಡು ಪನ್ನಗ ಯಾನ್ ಅಜ್ಜೆ ರಾಪೆ ಎಂದು ಪನ್ಪುನಂಚಿತ್ತನ ಕೊಸಿ ಐಡ್ದು ಮಲ್ಲ ಕುಸಿದಾನೆ ಉಂಡು ಜೀವನಡು ತೃಪ್ತಿ ಆಡು. ಆ ರಡ್ಡು ಆ ಜೋಕುಲೇನು ಆ ಬಾಲೇನು ಗೊಬ್ಬಾವುನವೇ ಅಪ್ಪೆ ಅಮ್ಮನ ಆ ಅಜ್ಜ ಅಜ್ಜಿನಕ್ಲೆಗಿತ್ತನ ಕೊಸಿ ಅಂಚಿತ್ತನ ಕೊಸಿಟ್ಟು ಅಕಲು ಆ ಒಂಜಿ ಕಿಷ್ಕಿಂದೆಡು ದಿನನೂ ಕೋಂದು ಪುಯರು ಪೊರ್ತು ಪೋಯಿನನೇ ಗೊತ್ತಾಪುಜಿ. ಜೋಕುಲ್ಲ ಪರಬೆರ್ಲ ಇತ್ತನ ಇಲ್ಲಡು ವಾ ಕಾರಣಗುಲ ಯತೇಂದು ಪನ್ಪುನ ಉಪ್ಪುಜಿಗೆ ಜೋಕುಲ್ಲ ಬೊಕ್ಕ ಪ್ರಾಯದಕಲ್ಲ ಇಜ್ಜಂದನ ಇಲ್ಲು ಅವು ಇಲ್ಲತ್ತಂದು ಪನ್ಪುನ ಒಂಜಿ ಹಿರಿಯಾಕಲ್ನ ಪಾತೆರ ಉಂಡು. ಅಂಚಿನ ಆ ಪೊರ್ಲು ಪೋಲ್ಯದ ಸಂಸಾರ ವೃಕ್ಷರಜಸ್ಸುನ ವಾಂಡು ದಿನ ಪೊರ್ಲುಡೇ ಕರಿಯೊಂದುಂಡು. ಜವಣ ಆದಿತ್ತನಂಚಿತ್ತನ ವೃಕ್ಷರಜಸ್ಸು ಪ್ರಾಯ ಒಂದು ಬೈದುಂಡು ಜೀವಡು ಒಂಜಾತ್ ದುಂಬುದ ಉಲ್ಲೇಸೋನು ವೃಕ್ಷರಜಸ್ಸು ಕಳೆ ಒಂದೆ. ಆಂಡಲ ಜೀವನುಡು ತೃಪ್ತಿನು ಪಡೆ ಒಂದು ಪುನ ಪೊರ್ತು ಜೋಕುಲು ಬೆನೊಂದುಲ್ಲೇರು ಸಾಗೋಲಿ ಮಂತೊಂದುಲ್ಲೇರು ವೃಕ್ಷರಜಸ್ಸು ಬೆನೊಂದಿತ್ತು ನಂಚಿತ್ತನ ಬೆಣ್ಪಾಟಿಗೆಗೆ ವಾಬಗೆತ ಕುಂದೇಲು ಬರಂದ ಲೆಕ್ಕ ಬಂಗಾರು ವರ್ಣದ ಆ ಅರಿತ ಮುಡಿತ ಕುರುಂಟುನು ಕುತ್ತಟ್ಟಗು ತುಂಬುದು ಪಾಡ್ದು ವಾನಮುನೆಡು ವೃಕ್ಷರಜಸ್ಸು ಬೆನೊಂದಿತ್ತೇನ ಆಯ್ದು ರಡ್ಡು ಪಾಲದ ಬೆನ್ನಿ ಬೆನ್ಪಾಟಿಗೆನು ಈ ಜೋಕುಲ್ಲೈನಿ ಬೆನೊಂದುಲ್ಲೇರು ಆಂಡ ವೃಕ್ಷರಜಸ್ಸು ಮನಿಪಂದೆ ಕುಲ್ಲುನಾಯತ್ತು ತುಳುನಾಡದ ನಮ್ಮ ದುಂಬದ ಹಿರಿಯರ್ನ ಒಂಜಿ ಕಟ್ಟಿ ಇಂಚಾಂದು ಕೇಂಡ ಕುಲ್ಲು ತಿಂದಂದಾಂಡ ಕುಂಜು ಮುತ್ತುರ್ದು ಪೋವು ಪನ್ಪುನ ಪಾತೆರ ಅಂಚಾದ ಕೈಕಾರು ಪಂದನೇಟ ವಾಕಾರುಣಗಳ ಬೇಲೆ ಮಲ್ಪಂದೆ ಕುಲ್ಲುನಾಯಾನತ್ತು ಎಂಕ ತೀರ್ನಾತು ದಿಂಜಾಯಿಜಿಡ್ಲ ಒಂತೆ ಅಂಡಲ ಏನಡ್ದು ಬೇಲೆ ಆವಡೊಂದು ಪಂಡದು ಬೆನ್ನಿ ಬೆನೊಂದುಲ್ಲೆ ಬೆನ್ನಿ ಬೇಲೆಗ್ ಉಪಕಾರ ಮಂತೊಂದುಲ್ಲೆ ವೃಕ್ಷರಜಸ್ಸು ಇಂಚೆನೆ ಒಂಜಿ ದಿನ ಬೈಯಡು ಪಣಿಮೇಪುಗುಂದು ಪಂಡಿದು ಎರ್ಲೆನು ಬಿಡುತ್ತೆ ರುಚ್ಚರಜಸುಲ ಲಕ್ಕದ ಕಾಂಡೆ ಇಲ್ಲ ಮಿತ್ತದ ಪಡ್ಪುಡಿನಿ ಪೋದು ರುಚ್ಚರಜಸುಲ ಲಕ್ಕದ ಕಾಂಡೆ ಇಲ್ಲ ಮಿತ್ತದ ಪಡ್ಪುಡಡೆ ಪೋದು ಪನಿಮೇವು ಗುಂದು ಬುಡ್ದಿತ್ತಿನೆರ್ಲೆನು ಕಿದೆಕು ದೇರೊಂದು ಬತ್ತದು ಸರಪೊಳಿನ ತಿಕ್ಕಾದ ಕೈಕಾರು ಮೋಣೆಗು ನೀರು ಪಾಡೋದು ಚಾವಡಿಗು ಬತ್ತಿನೇನು ತೂದೊಂಜಿ ಗಿಂಡೆ ಪೇರು ಕಣತುದಿಲ್ಯ ಮರ್ಮಾಳು ಕೊರ್ಪಿನೇ ಬಾಲೆ ನಂಗದನುಲಿತ್ತುದಾಯಗು ರಡ್ಡು ಮುಕುಳಿ ಪರ್ಪಾದು ತಾನಲ ಪರ್ದು ಗಿಂಡೆನಾಯನ ಕೈ ತುಳಾಯಿ ಗಿಂಡೆನಾಯನ ಕೈ ತುಳಾಯಿ ಕಡಪುಡಿಯೇ ಆಯ ಕೈ ತುಳಾಯಿ ಕಡಪುಡಿಯೇ ಬಚ್ಚಿರೆ ದರಿಯಣನು ಮುಟ್ಟದಿ ಒಂದು ಬಚ್ಚಿರೆನು ದತ್ತ ಮುಂಗೈ ಕೊರೆಸುದೈತ ಕೊಡಿ ಕಡೆನು ಕಿಂಕುದು ಕೊಡಿನು ಕಿನ್ನೆ ಗೊತ್ತುದೋ ಕೊಡಿನು ಕೆನ್ನಿ ಗೊತ್ತುದು ಸುಣ್ಣತಾಗಾನಗ ಉಸುಲು ತಿಗಲೆದ ಮಿತ್ತು ಮಿತ್ತು ಬತ್ತಣು ಉಸುಲು ತಿಗಲೆದ ಮಿತ್ತು ಮಿತ್ತು ಬತ್ತಣು ಆ ತೀರ್ದ ಬೆನೊಂದಿತ್ತೇನ ವೃಕ್ಷರಜಸ್ಸು ಫಂಡಂದಾಂಡ ಖಂಡಿತ ಅತ್ತು ಅಂಚಂದು ಬೆಂದನ ಜುವಾಯಿ ನೀಡಿದ ಅವರ ಆರೋಗ್ಯ ಎಡ್ಡೈತನು ಈ ಬಗೆಟೆ ಬೆನ್ನೊಂದುಪ್ಪು ನಂಚಿತ್ತನ ಪೊರ್ತು ಒಂಜಿ ದಿನ ಪನಿಮೇಪುಗೊಂದು ಪಂಡದು ಒಂಜಿ ಕಾಣೆ ಬುಡ್ನಂಚಿತ್ತನ ಎರ್ಲು ಅವೇನು ಗುಡ್ಡೆದ ಪಡ್ಪುಗು ಬುಡ್ನಂಚಿತ್ತನ ವೃಕ್ಷರಜಸ್ಸು ಐನು ಪೊರ್ಲುಡೆ ಮೇಪಾ ಒಂದು ಮೇಪಾ ಒಂದು ಎರ್ಲೆಗು ಬಂಜಿ ದಿಂಜಿನಂಚಿನ ಪೊರ್ತುಡು ಐನು ದೇರೊಂದು ಬತ್ತದು ಕಿದೆಕ್ ಒಡ್ಡಾವೆ ಈ ಬಗೆಟ್ ಎರ್ಲು ಬತ್ತದು ಕಿದೆಕ್ ಒಡ್ಡು ನಂಚಿನ ಪೊರ್ತು ಆ ಎರ್ಲೆನ ಕೆಕ್ಕಲಿಗೆ ಸಂಕಲೆನ ಪಾಡ್ದು ಆ ಎರ್ಲೆನ ಕಟ್ಟದು ಎರ್ಲೆನ ಮೆಯ್ ಪೂಜಿದು ಎರ್ಲೆನ ಅಡಿಕ್ ಒಂಜಾತ ಬಜಕ್ರಿನ ಮಾತ ಪಾಡದು ಅವೆಡ್ದು ಬೊಕ್ಕ ಆ ಒಂಜಿ ಎರ್ಲೆನ ಮೆಯ್ ಪೂಜಿದು ಕೈಕಾರನ ದೆಕ್ಕದು ಇಲ್ಲದ ಉಲಾಯಿ ಬರ್ಪೆ ಈ ಬಗೆಟ್ ಉಲಾಯಿ ಬನ್ನಗ ಎಲ್ಯ ಮರ್ಮಲಾಯಿನಂಚಿತ್ತನ ರುಮೆ ಒಂಜೀತ್ ಅಳೇನು ಪತೊಂದು ಆ ಗಿಂಡಿಯಡು ಆ ಅಳೇನು ಪತೊಂದು ಮಾಮಣ್ಣನ ಕೈತಡೆ ಬರ್ಪಾಲು ಮಾಮಣ್ಣನ ಕೈಕ್ ಅಳೇನು ಕೊರತು ಪರ್ಲೆ ಮಾಮಣ್ಣ ಅಂದು ಪನ್ಪಾಲು ದುಂಬುದ ಹಿರಿಯರು ತನ್ನ ಕೈಟ್ ದಾನೇಂಡಲ ಒಂಜಿ ಸೊತ್ತುನು ಕೊರಂಡ ಕೈತಲಿತ್ತನಂಚಿತ್ತನ ಜೋಕ್ಲೆಗ್ ಕೊರಂದೆ ವಾ ಕಾರಣಗುಲ ಹಾಕಲು ಐನು ಮುಟ್ಟು ನಕಲತ್ತು ಆಮೇಕ್ ಈಮೇಕ್ ತೂನಗ ಎಲ್ಯ ಬಾಲೆ ಅಂಗದೆ ಆ ಪೊರ್ತುಡು ಅಲ್ಪ ಉಳ್ಳೆ ಅಂಗದೆ ಪನೀತ್ ಮಲ್ಲೆ ಅದು ಬುಳೆ ಒಂದು ಬರ್ಪುನಂಚಿತ್ತನ ಆಣು ಬಾಲೆ ಕೈಕ್ ಮರ್ಮಲ ಕೊರ್ನಂಚಿತ್ತನ ಗಿಂಡೆದ ಪೇರಿನ ಗಿಂಡೆದ ಅಲೇನು ಪತೊಂದು ತಾನೇ ಪರ್ಪುನೆತ್ತು ಪಂಡದು ಅಂಗದನ್ನು ಕೈತಡೆಲೆತ್ತದು ಜಕ್ಕೆಳ್ದು ಕುಲ್ಲಾದು ಆ ಅಲೆನ ಆ ಬಾಲೆಗೆ ಪರ್ಪಾದು ಅವೆಡ್ದು ಬೊಕ್ಕ ವೃಕ್ಷರಜ ಸುಲ ಆ ಅಲೆನು ಅಯಲ ಪರ್ಪೆ ಪರ್ದು ತಿರ್ತದ ಈ ನಡೆಗೆ ಬಚ್ಚಿರದ ಅರಿವಣ ತೋಜುಂಡು ಬಚ್ಚಿರದ ಅರಿವಣನ್ನು ಕೈತಡೆದೆತ್ತದು ಆ ಬಚ್ಚಿರದ ಪೂಳುನು ದೆತ್ತದು ಬಾಯಿಗೆ ದೀಪೇರು ದುಂಬುದಕ್ಕಲು ಬಚ್ಚಿರ ತಿನ್ಪುನ ಎಟ್ಲ ಒಂಜಿ ಕ್ರಮನು ಕಟ್ಟೊಂದಿತ್ತೇರು ಅವೆಟ್ಲ ಒಂಜಿ ಪದ್ಧತಿನ ದಿವೊಂದಿತ್ತೇರು ಒಂಜಿ ರೀತಿ ರಿವಾಜಿನ ದಿವೊಂದಿತ್ತೇರು ಆ ಬಚ್ಚಿರನ ದೆತ್ತದು ಐತಾ ಕೊಡಿನ ದೆತ್ತದು ದಕ್ವೇರು ಪಂಡ ಐತ ಆ ಕಡೆ ಐತ ವಾ ಒಂಜಿ ಕಡೆ ಉಂಡು ಐಂದೆತ್ತು ದಕ್ಕುಯಿರು ಐತ ಕೊಡಿನು ಬಚ್ಚಿರದ ಕೊಡಿನ ದೆತ್ತದು ಕೆನ್ನಿಗೆ ದೀಪುನಂಚಿತ್ತನ ಕ್ರಮ. ಬಚ್ಚಿರದ ಕಡೆಟು ವಿಷ ಉಂಡುಗೆ, ಬಚ್ಚಿರದ ಕೊಡಿಟು ಅಮೃತ ಉಂಡುಗೆ. ಅಂಚಾದು ಅಮೃತನು ದೆತ್ತದು ನಮ್ಮ ಕೆನ್ನಿಗದಿ ಎರಡ ಐತ ಕಡೆನ ಕಿನ್ಕದ ದಕ್ಕುನಂಚಿನ ಕ್ರಮ. ಈ ಬಗೆಟ್ ಋಕ್ಷರಜಸ್ಸು ಹಿರಿಯಾಕಲ್ನ ಒಂಜಿ ಶಾಸ್ತ್ರ ಸಂಪ್ರದಾಯಗೂ ಸರಿಯಾದ ಬಚ್ಚಿರೆನು ದೆತ್ತದು ಬಾಯಿಗೆ ದೀಪೆ. ಆತ ಪೊರ್ತಾನಗ ಆಯನ ಅಲ್ಲೆಡು ಒಂಜಿ ನಮುನೆದ ಉಸುಲು ಕೊಲ್ಪು ಬರಿಯರೆ ಸುರುವಾಪುಂಡು. ಆತ ಮಾತ್ರ ಎತ್ತು ಆ ಉಸುಲು ಕೊಲ್ಪು ಆಯಗ ಜೋರಾಪುಂಡು. ಜೋರಾದು ಆಯನ ದಮ್ಮು ಮಿತ್ತ ಬರಿಯರೆ ಸುರುವಾಪುಂಡು. ಆತ ಮಾತ್ರ ಎತ್ತು ವೃಕ್ಷರಜಸುಗು ಜೋರಾದು ಎಕ್ಕದೆ ಬರಿಯರ್ಲ ಸುರುವಾಪುಂಡು. ರುಚರಜಸುಗು ಎಕ್ಕದೆಗು ಸುರುವಾಡು ಬಾರೆದ ಬಲ್ಲದಂಚ ಬಲದಾಂತೆ ಕೈಕಾರು ಮೇ ಅಂಚಿ ಮಗ್ತುಂಡಂಚಿ ಇಂಚಿ ಮಗ್ತುಂಡ ಇಂಚಿ ಆ ಕಣ್ಣುದ ಬೊಂಬೆ ಮಿತ್ತಾಡು ಕಾರು ಬೊಂಬೆದಲೆಕ್ಕ ಸೀತೆಯೇರೊಂದುಂಡು ಕುಂಟು ನಿರ್ಮಡಿಕೆ ಮಡಿತದ ಪೊದಿಕೆ ಕಟ್ಟಿ ಒಯ್ಯದ ಸೇಕ ಕೊರ್ದಾಡು ಮೋಣೆ ಬುಲ್ಚೇರುಂಡು ನಾಲಿ ಒದ್ದುಂಡು ಜಾಂಬವೆರು ತೊಲಸಿದ ಗುಡಿನ ಕಣಪಾದ ನೀರು ಒಂಜಿ ಗಿಂಡೆದೆ ತೋಂದು ಮಾತೆರೆನುಲೆತ್ತದು ಮುಟ್ಟ ಒರಿಯೊರಿಯಡನೆ ಬೇಗ ಬೇಗ ಸ್ವರ್ಗದ ನೀರು ರುಚರಜಸುನ ಬಾಯ್ಗ ಕೊರ್ಪಾನಗ ರುಚರಜಸುನ ಜಮಾದಿ ಎಂಕಿಂಚಿಗತಿ ಬತದು ಪೋಡತೆ ಎಂಕಿಂಚಿಗತಿ ಬತದು ಪೋಡತೆ ಓ ಅಜ್ಜರೆ ದಾಯೆ ಬದುಕುನಿ ಯಾನು ದಾಯೆ ಬದುಕುನಿ ಯಾನೆನ್ನ ಕಂಡಾನ್ಯ ಬೆರಿಯನೆ ಪೋಬೆ ಯಾನು ಎನ್ನ ಕಂಡಾನ್ಯ ಬೆರಿಯನೆ ಪೋಪೆ. ಮರಣಂದು ಪನ್ಪುನವು ಏರೆಡಲ ಏರೆಗಲ ಪಂಡದ ಬರ್ಪುಜಿ ಪನ್ಪುನವು ಸತ್ಯ. ಆತ ಪೊರ್ಲುಡೆ ಪಡ್ಪುಡೆ ಎರ್ಲೆನ ದೇರೊಂದು ಪೋದು ಕಟ್ಟದ ಉಲೈ ಬತ್ತನಂಚಿತ್ತನ ಈ ವೃಕ್ಷ ರಜಸ್ಸುಗು ಒರಡ್ದೊರಣೆ ಸುರುವಾಯಿನಂಚಿತ್ತನ ಎಕ್ಕದೆ ಜೋರಾದು ಜೋರಾದು ಅವು ಉಸುಲುಮಿತ್ತಾಪು ನಾಡೆ ಮುಟ್ಟಾಂಡು ತರೆ ಕಂತ ಬೋರುಂಡು. ಆತ ಮಾತ್ರ ಎತ್ತು ಸ್ವಯದಾಂತೆ ಪಲಯಡ್ಡ ಬೂರಿಯೇ ವೃಕ್ಷ ರಜಸ್ಸು. ಮಾತೆರ್ಲಾ ಜೋರು ಜೋರು ಬೊಬ್ಬೆ ಪಾಡೊಂದುಲ್ಲೇರು. ಅಯ್ಯೋ ದೇವರೇ, ಇಂಕಲ್ನ ಈ ಗುತ್ತುದ ಯಜಮಾನಿ ಈ ನಮುನೆಡೆ ಇನಿ ಕಾಲುಗಾನಗ ಮಣಿಪುಜರೆ ಹೊರಬಲೆ ಮಾತೆರ್ಲ ಬತ್ತದ ದಾನಾಯಣಂದು ತೂಲೆಂದು ಪನ್ನಗ ಆ ಮೇಡ್ದು ಈ ಮೇಡ್ದು ಮಾತೆರ್ಲ ಪಾರು ಬರ್ಪೇರು. ಹಿರಿಯರಾಯಿನಂಚಿತ್ತನ ಜಾಂಬವೇರ್ಲಾ ಬರ್ಪೇರು. ಬತ್ತು ತೂನಗ ಎಕ್ಕು ಮಿತ್ತು ಪೋತುಂಡು ಕರಿಯಲ್ಲಿ ತಾರದಂಡು ಬೊಲಿಯರಿ ಮಿತ್ತು ಬೈದಂಡು ಜೀವ ಪೋಪುನಂಚಿನ ಪರಿಸ್ಥಿತಿಡು ವೃಕ್ಷರಜಸ್ಸುಲ್ಲೆ. ಆ ಪೊರ್ತುಗು ಮಾತೆರೆನ್ನ ಲೆಪುಡಾದು ಸ್ವರ್ಗದ ನೀರಿಂದು ಪಂಡದು ತುಳಚಿದ ನೀರಿನ ಮಾತೆರೆ ಕೈಟ್ಲ ಕೊರ್ಪಾ ಒಂದುಲ್ಲೇರು ಜಾಂಬವೇರ್ನಂಚಿತ್ತನ ಹಿರಿಯರು. ಅಂಡ ಕೈಪತ್ತನ ಬೊಡೆದಿಗೆ ಮಾತ್ರೆ ತಡೇರೆ ತೀರುಜಿ. ಅಯ್ಯೋ ದೇವರೇ, ಈ ಬಗೆಟಿಯಾನ ತೂಪುನಂಚಿನ ಸ್ಥಿತಿ ಎಂಕ ಬತ್ತಂಡೆ ಏನನ ದಾಯ ದೀಯರ ದೇವರೇ, ಓ ದೇವರೇ ಏನಲ್ಲಾ ಕೊನೊಲೆ ಎಂದು ಪಂಡದು ಆ ಪೊಣ್ಣು ಪೊಂಜವು ಬೊಬ್ಬೆ ದೀವೊಂದುಂಡು. ಓ ದೇವರೇ ಒಟ್ಟುಗೆ ಏನಲ್ಲ ಕೊಣೋಲೆ, ಓ ಒಟ್ಟುಗೆ ಎಣನಲ ಕೊಣುಲೆ ನನಯಾನು ಬದುಕುಜಿ ಯಾನು ಬೋಪೆ ಓ ಅಜ್ಜರೇ ಯಾನು ಬೋಪೆ ಓ ಅಜ್ಜರೇ ಪೋಪೆಂದು ನೀರು ಬುಡಿಯರೆ ಬಗಿನಾಳ ಕಂಕಣೆ ಬೂರು ಲಕ್ಕಂದಿನೆನ ತೂದು ಓ ಅಜ್ಜರೇ ಪೋಪೆಂದು ನೀರು ಬುಡಿಯರೆ ಬಗಿನಾಳು ಕಂಕಣೆ ಬೂರ್ದು ಲಕ್ಕಂದಿನೆನು ತೂದು ವಾಲಿ ಸುಗ್ರೀವಿರಾಳಿನ ದಿರ್ಪುನಗ ವಾಲಿ ಸುಗ್ರೀವಿರಾಳಿನ ದಿರ್ಪುನಗ ಗುಂಡುಡಪ್ಪ ಕಂಕಣೆ ಪಾಡ್ದಿ ತಿಪ್ಪಿದಿರ್ಪುನಗ ಗುಂಡಿಜ್ಜಂದೆ ಬಜಿ ತಿಪ್ಪಿಯೊಂಜಿತ್ತಿ ನಂಜಿ ತಿಪ್ಪಿದ ಗೊಬ್ಬುದಂಚ ಜೀವ ಕಡಿದು ಪೋಡು ಜೀವ ಕಡಿದು ಪೋಡು ಆ ವೃಕ್ಷರಜಸ್ಸುನ ಬುಡಿದಿ ಬೊಬ್ಬೆ ಪಾಡೊಂದುಲ್ಲಲು ಅಯ್ಯೋ ದೇವರೇ ಎನ್ನ ಪಾಲದ ದೇವರೇ ಈರು ಪೋಯಿ ನೆಡ್ದ ಬೊಕ್ಕ ಈ ಲೋಕೊಡು ಯಾನು ಬದುಕದು ನನ್ನ ವಾ ಸುಖನ ಅನುಭವಿಪೆರೆ ಉಂಡು ಏನಲ್ಲ ಒಟ್ಟಿಗೆ ಕೊನತೊಲಿಯತ್ತ ದೇವರೇ ಎಂದು ಪಂಡದು ಕಡೆ ಕಣ್ಣಡು ಎತೆ ಬುಡೊಂದು ಆ ಕರಿದು ಪೋಯಿನಂಚಿತ್ತನ ಕಾಯಗು ಸ್ವರ್ಗದ ನೀರು ಬುಡಿಯರೆಂದು ಪಂಡದು ಆ ತುಳಸಿದ ನೀರಿನ ದೆತ್ತದು ಬಾಯಿಗೆ ದೀನ್ನೆ ತಟ್ಟು ಆ ಪುಂಜವುಲ ಭೂಮಿಗೆ ಮಗರ್ದು ಬೋರಿಯಲಿಗೆ ಮಗರ್ದು ಬೂರ್ನಡೆಗೆ ಮತಿ ತತ್ತಣಂದು ಮಾತೆರ್ಲ ಗಿರಿತೀನಿ ಆಂಡ ಆದರ್ಶ ದಂಪತಿಲು ಪನ್ಪುಣಂಚಿತ್ತನ ಪಾತೆರಗು ಸರಿಯಾದ ಕಂಡನೆನ ಸುಯಿಲು ಉಂತಿ ಲೆಕ್ಕನೆ ಆ ಕ್ಷಣೊಟೆ ವೃಕ್ಷರಜಸ್ಸುನ ಬುಡೆದಿಲ ಕಾಯನು ಬುಡುದು ಕೈಲಾಸನು ಸಂಧಿಯರಿಗೆ ಎಂಚ ತಿಪ್ಪಿದ ಆ ಒಂಜಿ ಒಟ್ಟಿಗೆ ತಾರೈನು ನಮ್ಮ ದುಂಬುಗು ದೀಪನ ಆ ಪೊರ್ತುಡು ಆ ದುಂಬುದ ಎರಿಕ್ ಆ ತಿಪ್ಪಿ ಬುಡ್ದು ಎಂಚ ತಾರೈ ಮಾತ್ರೆ ಉಂತುಡ ಅಂಚೆನೆ ಪ್ರಾಣಂದು ಪನ್ಪುನವು ವೃಕ್ಷರಜಸ್ಸುನ ಬೊಡೆದಿನಲ ಕರಿದು ಪೋಣು ಕಡಿದು ಪೋಣುಂದು ಪನ್ನಡೆಗು ಅಕಲ ಆದರ್ಶ ದಂಪತಿ ಲಾಯರು ಈ ಒಂಜಿ ಋಷ್ಯ ಮುಖ ಮಾತ್ರೆ ಆ ಹಿರಿಯ ಅಕಲು ದಾಂತೆ ಇನಿ ಪೊರ್ತು ಗಾನಗ ಒಂಜಿ ರೀತಿದ ಬರಡಾಯಿನ ಅನುಭವನು ಪಡೆಗೊಂಡೇರು ವಾಲಿ ಸುಗ್ರೀವರು ಎತದೆತ್ತೇರು ಹಿರಿಯರ್ನಕ್ಲು ಮಾತ ಸೇರ್ದು ಸಮಾಧಾನ ಮಲ್ತೇರು ಕರಿದು ಪೋಯಿನಂಚಿತ್ತನ ಜೀವೊಳಿಗ ಆವಡಾಯಿನಂಚಿತ್ತನ ಪರೇತ ಕೃತ್ಯೊಳೆನು ಮಲ್ಪೊಡಾಯಿನವು ಜೋಕುಲ್ನ ಕರ್ತವ್ಯ ಅಂಚಿತ್ತನಲ್ಪ ಹಿರಿಯರ್ನ ಮುತಾಲಿಕಡು ಅಂಚಿತ್ತನ ಪರೇತ ಕೃತ್ಯೊಳೆನು ಮಲ್ಪೊಡಾಯಿನಂಚಿತ್ತನ ಕೆಲಸಗು ಈ ಒಂಜಿ ಜೋಕುಲು ದುಂಬಾಪೇರು ಈ ಬಗೆಟ್ ಏಳೆನ್ಮ ದಿನ ಕರಿದು ಪೋಂಡು ಏಳೆನ್ಮ ದಿನ ಕರಿನಗ ಊರುದ ಗುಣೊಂಜಾದ ಜಾಲಗಡ್ಕೊಳಗಾಡು ದೊಂಪ ಬೋಡಾಬಿನಿಲ್ಲದ ನಿರೆಕರಿತ ಪೊಂಜೋಲು ಮಾತೆರು ಕೂಡ್ದು ಪೊಡೆ ತೆರು ಅರಿನು ಏತೋ ಮುಡಿ ದೊರ್ತು ದೊರ್ತುದು ಕಲ್ಲೆ ಕುಡ್ತು ಕುಡ್ತುದು ತೊಟ್ಟುದೆತ್ತಿ ಮುಂಚಿನ ಪೊಡೆತಿ ಸಂಬರುಲೆನು ಒಂಜೊಂಜಿ ಮಲ್ಲಕಾಟ್ಯೊಡು ಪಾಡ್ದದೇದಾದ ಜಾಲಗಂಬೆಡ್ದು ಬುಡಿಯರು ಇಂಚಿಡು இருவிரை நூது தாராயி களையரு சாரபஜ்ஜினு பூடுமல் தெரு ಈ ಬಗೆಟ್ ದುಂಬುದ ತುಳುನಾಡದ ಕಟ್ಟಡು ಇಲ್ಲಲೇ ಸಾವು ಕರಿಪುನಂಚಿನ ಕ್ರಮ ಕೈತಲ್ದ ನೆರೆ ಕರಟಿತ್ತನಂಚಿತ್ತನ ಪುಂಜನಕಲು ಪೂರ ಎಣ್ಮದಿನಾನಗನೆ ಬತ್ತು ಒಟ್ಟು ಸೇರಿಯರು ಬೋಡು ಬೋಡಿತ್ತನಂಚಿತ್ತನ ಸಾವುದ ಅಟ್ಟಣೆಗೆ ವಾ ಕೆಲಸಲಾವಡ ಇನ್ನು ಪೂರ ಮಲ್ತೊಂದುಲ್ಲೇರು ಮುಂಚಿದ ತೊಟ್ಟುದೆತ್ತೊಂದುಲ್ಲೇರು ಆತ ಮಾತ್ರ ಎತ್ತು ದುಂಬು ಎಡ್ತದ ಅರಿಯಾವುಡು ಅಂಚಿತ್ತನಲ್ಪ ಬಾರು ಬೆಯ್ಪಾದು ಆ ಬಾರನ್ನು ಉಣ್ಗಾದು ಐನು ಬರಕ್ಕಲಗ ಪಾಡ್ದು ಐನು ಎಡ್ತದು ಕಂಚಿ ತಡಪೆಡು ಐನು ದಾಲಿದು ಪೊರ್ಲು ಪೋಳ್ಯದ ಆ ಒಂಜಿ ಅರಿನು ದೆತ್ತೇರು ಅರಿಮಲ್ತೇರು. ಆತ ಮಾತ್ರ ಎತ್ತು ಊರದ ಹಿರಿಯಾಕಲ್ನ ನಿರ್ಪೋಡು ಊರದ ಜವಣಿರು ಮಾತ ಸೇರ್ದು ದೊಂಪ ಬಾಡಿಯರು. ಪದಿಮೂಜೆಕ್ಕಾನಗ ಸಾವಾವಡು ನಾಂಡ ಆ ಸಾವುಗು ಬೋಡಾಪುನಂಚಿತ್ತನ ಅಡಿಗೆದ ವ್ಯವಸ್ಥೆ ಆವಡು ದಿಕ್ಕೆಲ್ನ ಪಾಡೋಡು. ಆತ ಮಾತ್ರ ಎತ್ತು ಅಲ್ಪ ಅಲ್ಪಡ್ದು ಕಡೆವಡು ನಾಂಡ ಒಂಜಿ ಇಲ್ಲದ ಕಡೆಪಿಯಲ್ಲಿ ಯಾವುಜಿ ಒಂಜಿ ಆತ ಇಲ್ಲದ ಕಡಪಿಯಲ್ಲಿನ ಮಾತ ತುಮೊಂದು ಬತ್ತೇರು. ಊರುದಕ್ಲೆ ಮಾತ ಒಟ್ಟು ಸೇರ್ದು ಅಂಚಿತ್ತನ ಸಾವುದ ಕಾರ್ಯಗು ಬೋಡಾಪುನಂಚಿತ್ತನ ಅಟಿಲ ಅರಗಣೆದ ಅಟ್ಟನೆಣು ಮಾತ ಮಲ್ತೊಂಡೇರು. ಕುಟುಂಬದಕ್ಲು ಮಾತ ಒಟ್ಟು ಸೇರುಂಡೇರು. ಆಪುನಂಚಿತ್ತನ ಸಾವು ಪಾಲದ ಕಾರ್ಯದಾನೆ ಉಂಡ ಐನ ಹಿರಿಯಾಕಲೆ ನಿರ್ಪೊಡು ಮಾತಿರ್ಲ ಒಟ್ಟು ಸೇರ್ದು ಪೊರ್ಲುಡೆ ಮಂತೊಂದುಲ್ಲೇರು. ಬತ್ತನಕ್ಲೆಗ್ ನಿರ್ಕುಂಟು ಪಾಡು ನೀಡ್ದು ಬತ್ತನ ಆತ ಮಾತ್ರ ಎತ್ತು ದೂಪೆದ ಒಣಸು ದೀಪುಣವಾದುಪ್ಪು. ಆತ ಮಾತ್ರ ಎತ್ತು ಆವಡಾಪುನಂಚಿತ್ತನ ಪ್ರತಿ ಒಂಜಿ ಕೆಲಸ ಕಾರ್ಯೊಳೆನು ಪೊರ್ಲು ಪೊಳ್ಳುಡು ಜೋಕುಲು ಅಂಚೆನೆ ಕುಟುಂಬದಕ್ಲು ಮಾತಿರ್ಲ ಇತ್ತದು ವೃಕ್ಷರಜಸುನ ಸಾವುನು ಪೊರ್ಲುಡೇ ಕರಿತೇರು. ಈ ಬಗೆಟ್ ಸಂದೊಡಾಯಿನಂಚಿತ್ತನ ಮರ್ಯಾದೆ ಮಾತೆರೆಗಳ ಸಂದದು ಪೋಂಡು. ಸಂದು ಮರ್ಯಾದೆ ಸಂದುಡು ಸಂದು ಮರ್ಯಾದೆ ಸಂದುಡು ಜಾತಿದ ಜನಕುಳಿಗೆ ಅಂಚನೆ ಬತ್ತಿ ಬಡ ಜನಕುಳಿಗಲ ಭಾರಿ ಗಡ್ತದ ಒಣಸಾಡು. ಜಾತಿದ ಜನಕುಳಿಗೆ ಲಂಚನೆ ಬತ್ತಿ ಬಡ ಜನಕುಳಿಗೆ ಭಾರಿ ಗಡ್ತದೊಣಸಾಡು. ಕೋರಿ ಮೀನಡ್ದಾಣಿ ರಾತ್ರಿಡಿ ಸೈತಿ ನಗ್ಲಿನುಳಾಯಿಲೆ ಪುನಂದುಂಜಿ ಕಟ್ಟುನಲ ತೀರ್ಸಾದಾಡು. ಸಂದು ಮರ್ಯಾದಿ ಸಂದುಡು ಆ ಆ. ಈ ಬಗೆಟ್ ಒಂಜಿ ಸಾವುದ ಕೆಲಸ ಅಂದಂದಾಂಡಲ ಐಟ್ ಆಪಾಪುನ ಮರ್ಯಾದೆ ಸಂದು ನೀಂದುಂಡು. ಆ ಸಾವುದ ಕೆಲಸೋಡು ಏರೇರು ಮಾತ ಪಾಲದೆ ತೊಂಡೇರ ಅಂಚಿತ್ತನಕ್ಲಿಗೆ ಪೂರ ಸಾವುದ ಆ ಮರ್ಯಾದಿನ ಪೊರ್ಲುಡೆ ಸಂದಾಯಿ ಲೆಕ್ಕ ಆಂಡು. ಕಾಲೆ ಕೋಲಂದು ಪನ್ಪುನವಲ ನಡತನು ಮಂದಾರದ ಕರ್ತುಲು ಐನ ಮಾತ ಬಾರಿ ಪೊರ್ಲುದ ವಿವರಣೆ ಕೊರ್ತೇರು. ಅಂಚಿತ್ತನ ಕೆಲಸ ಕಾರ್ಯಳಿನ ಮಾತ ಮಂತ ನಡೆಗೆ ಆ ಒಂಜಿ ಪರೇತ ಕೃತ್ಯ ಅತ್ತನಾಂಡ ಆ ಒಂಜಿ ಸಾವುದ ಕೆಲಸ ತೃಪ್ತಿಡು ನಡತನೆಂದು ಪನ್ಪುನ ಅಡೆಗು ಆ ಒಂಜಿ ಕಿಷ್ಕಿಂದೆದ ಹಿನ್ನೆಲೆದಾನೆ ಪನ್ಪುನೇನು ಶಬರಿ ಈಡೆ ಮುಟ್ಟಾಗ ಕೊನತದು ರಾಮ ಲಕ್ಷ್ಮಣರಿಗೆ ಪೊಲಬು ಮಲ್ತು ಕೊರಿಯರು. ನೀರ ಪೇರದ ಇತ್ತಲೆಕಂತನ ಈ ಮೆಕ್ಕಿ ಫಲಯಲ್ಲು ಇನಿಕಾನಗ ಎಂಚ ಒಂಜಿ ಕಂಠ್ಯಪತ್ತ ಬೋರುನ ಪರಿಸ್ಥಿತಿಗೆ ಎತ್ತಿರು ಪನ್ಪುನೇನು ಕಣ್ಣುಗೆ ಕಟ್ಟುಲೆಕ ಶಬರಿ ರಾಮ ಲಕ್ಷ್ಮಣರಿಗೆ ಪಂತೇರು. ಸುಗ್ರೀವೇ ಊರು ಬುಡ್ದು ಬಲ್ತದುಲ್ಲೆ ಆಯನ ಬುಡಿದಿನ ವಾಕಾರಣಗಳ ಮುಟ್ಟಿಯರೆ ವಾಲಿ ಬುಡ್ಪುಜೆ ಇಲ್ಲಗ ಪುಗ್ಗೆರೆ ಬುಡ್ಪುಜೆ ಒಂಜಿ ಗುತ್ತುದ ಇಲ್ಲದ ಒಂಜಿ ನರಮಾನಿ ಇನಿ ನಟ್ಟು ಪರದೇಶಿ ಲೆಕ್ಕ ಊರೂರು ತಿರ್ಗೊಂದು ಪುನ ಪರಿಸ್ಥಿತಿ ಅಂಚಿತನಲ್ಪ ಒಂಜಿ ದಿನ ಸುಗ್ರೀವೇ ದಾನೆ ಮಲ್ಪು ಎಂದು ಕೇಂಡ ಆ ಶಬರಿನ ಕೊಟ್ಯದಡೆಗೆ ಪೋಪೆ. ಕೊಟ್ಯದಡೆಗೆ ಪೋನಗ ಅಲ್ಪ ಈ ರಾಮ ಲಕ್ಷ್ಮಣರುಪ್ಪುನ ಆ ಸುದ್ದಿ ಆ ವಿಷಯ ಸುಗ್ರೀವಾಗ ಗೊತ್ತಾಪುಂಡು. ಅಂಚಂದು ಸುಗ್ರೀವೆ ಆಯೇನೇ ಪೋಪುಜೆ ಒಂಜಿ ಕೆಲಸ ಮಲ್ಪುವೆ ಹನುಮಂತಡ ಅಡೆಗೆ ಪೋದು ಏರು ಎಂದು ಪಿನಿಯರೆ ಅಕಲೇನು ಹನುಮಂತನು ಕಡಪಾವೆ. ಒಂಜಿ ದಿನ ಸುಗ್ರೀವೆ ಹನುಮಂತಡಪ್ಪ ಜಾಂಬವೆರಿತು ನಡೆಪೋದು ಯಾನಿನಿ ಸಬರಿನ ಕೋಟ್ಯದ ತೀರ್ಥ ಪಡ್ಪುದ ಬರಿಯೇನೆ ಬಂದಗ ಪಂಪೆದೀಯರಿದ ದಂಡೆಡು ಇರುವೆರು ಜವಡೆರುಂತಿದೆತ್ತೆರು ಜಾತಿಡಗುಳು ಛತ್ರಿಳೆಲೆಕ್ಕ ತೋಜುವೆರು ತೋಂಡಗುಲೆ ದಿನ್ಸ್ ಬಡಗಾಯಿದ ಕುಳುಂದು ತೋಜುಂಡು ಬೆರಿಕಟ್ಟ ಪಾತಿತ್ತಿ ಪಗರಿಡೆ ತೊಟ್ಟೆ ಕೈದ ಬಿರುದು ನಗಗುಳೊಂಜಿ ಕತೆಗಾರರು ಆದು ಪೊಡುಂದು ಎನ್ನೊಡಾಪುಂಡು ಪೊಲಬುದಾಂತನಂಚಿತ್ತನ ನರಮಾನ್ಯರು ಊರುಗು ಬತ್ತಿರುಂದಾಂಡ ದುಂಬುದ ಕಾಲುಡು ಮಾತೆರೆಗಳ ಗೊತ್ತಾ ಒಂದಿತ್ತನು ಅಪಗಂಡ ಸುಗ್ರೀವಗಲ ಒಂಜಿ ಸೆಕ್ಕು ಬತ್ತಂಡು ಏರಾ ಒಂಜಿ ಊರು ದಕಲ ಅತ್ತಂದನಕಲು ಸಬರಿನ ಕೊಟ್ಟಿಯಾಡು ಬತ್ತು ಕುಲುದೇರು ದೂರೊಡ್ದು ಅಯಲಾ ತೂತೆ ಅಕಲೆ ದಿನ್ಸು ತೂನಗ ಒಲ್ತಾ ಬಡಕಾಯ್ದು ಬತ್ತನಕಲ್ ಲೆಕ್ಕ ತೋಜುಂಡು ಅಕಲೆ ಬೆರಿಟ ಕಟೊಂದಿತ್ತನಂಚಿತ್ತನ ಬಿರುತ ತೊಟ್ಟೆ ಕೈಟ ಪತೊಂದಿತ್ತನಂಚಿತ್ತನ ಬಿರುನು ತೂನಗ ಮಾಮಲ್ಲವಾಯಿನ ಬಿರ್ದದ ಬಿರ್ಸಾದಿಗೆ ಇತ್ತನಕಲು ಪನ್ಪುನೇನು ಸುಗ್ರೀವೆ ಆಲೋಚನೆ ಮಲ್ಪುವೆ ಬತ್ತದು ಜಾಂಬವೆರಡಲ ಹನುಮಂತಡಲ ವಿಷಯ ತೆರಿಪಾವಿ ಅಕ್ಲೇನು ತೂನಗ ಒಂಜಿ ಮಲ್ಲ ಕತೆಗಾರರು ಒಂಜಿ ಸಾಧನೆ ಮಲ್ತನಕಲೆಂದು ಪಂಡದು ತೋಜುಂಡು ಏರು ದಾನೆ ಎಂದು ಪಂಡದು ಅಕ್ಲೇನು ಅಕಲ್ನ ವಿಚಾರನು ಪಿಂದದ ಬರುಡು ಪಂಡದು ಅಲ್ಪ ಪನ್ನಗ ಹನುಮಂತನು ಅಕಲು ಕೊರ್ದು ಕಡಪುಡುವೇರು ಹನುಮಂತೆ ಬತ್ತದು ಸಬರಿನ ಕೊಟ್ಟಿಯಾಗ ಬತ್ತದು ಸಬರಿಡ ಕೇಣುವೆ ಇಂದು ಜನಕುಲು ಏರು ಎಂದು ಪಂಡದು ಆ ಪೊರ್ತುಡು ಶಬರಿ ಅಕಲ್ನ ಪರಿಚಯನು ಹನುಮಂತಗ ಇಂಚ ಮಲ್ಪುವಲ್ ಮುಕುಳಡಿ ರಾಮೆ ಮಲ್ಲಾಯೆ ಲಕ್ಷ್ಮಣೇ ಮಿಕ್ಕಿ ಮುಕುಳಡಿ ರಾಮೆ ಮಲ್ಲಾಯೆ ಲಕ್ಷ್ಮಣೆ ಮಿಕ್ಕಿ ಮುಕುಳು ರಾವಣನ ನಾಡುವುದು ಲಂಕೆದ ಸಾದಿ ಕೇಂಡೋದು ಬತ್ತಿನ ಕುಳುವುದು ಪಂಡಿನೇ ಮುಕುಳು ರಾವಣನ ನಾಡೊಂದು ಲಂಕೆದ ಸಾದಿ ಕೇಂಡೊಂದು ಬತ್ತಿನ ಕುಳುಂದು ಕೇಂಡಿನಿ ಸುಗ್ರೀವೆ ಕೈ ಮುಗಿದು ತಮ್ಮಯಣ್ಣೆರೇ ತಮ್ಮಯಣ್ಣೆರೇ ಕಾಪುಂಡಲ ಕಿರ್ಪುಂಡಲ ಈರೆನನು ಮಿತ್ತುಗಾಂಡಲ ಎನ್ನಾಲಡೆದ ಮಾನ ಮರ್ಯಾದಿ ಗುಪ್ಪುಲೆಕ್ಕೆನನು நடபுடொடையா ஆ ஆ ஆ. ಶಬರಿ ಪರಿಚಯಮಂತದ ಕೊರ್ಪಲು ಮುಕುಲು ಪೊರ್ತುದೇವರ್ನ ಬರಿಟು ಉದಿತು ಬತ್ತನಂಚಿತ್ತನ ಬಿರುದದ ಬೀರಿರು ಮಲ್ಲಾಯಿ ರಾಮೆ ಎಲ್ಯಾಯಿ ಲಕ್ಷ್ಮಣೆ ಲಂಕೆದ ಅರಸುವಾಯಿನಂಚಿತ್ತನ ರಾವಣೆ ಈ ರಾಮನ ಬೊಡೆದಿನ ಕೊಣದು ಪೋಯಿ ನೆಡ್ದ ಅವರ ಬೊಡೆದಿನ ನಾಡೊಂದು ಈ ಸಾದಿಪತ್ತದ ಬತ್ತನಕಲು ಎನ್ನ ಈ ಕೊಟ್ಯಡು ಒಂಜಿ ಈ ಪೊರ್ತುಡು ತಡೆಬುಡಾರಮಂತದು ಉಂತೊಂದುಲ್ಲೇರು ಅಕಲು ಮುಲ್ತುಡ್ದು ನನ್ನ ದುಂಬುಗು ಅಕಲ್ನ ಪಯಣ ಪತ್ತದ ಪೋಪುನಕಲಿಂದ ಪನ್ನಗ ಅಕಲ್ನ ಬಿರ್ದು ಬಿರುಸಾದಿಗೆದ ಬಗ್ಗೆ ತೆರಿದು ಹನುಮಂತೆ ಬತ್ತದ ಮುಕುಳ ವಿಷಯನು ಪನ್ಪೆ ಆತ ಪೊರ್ತಾನಗ ಅಂಚಿತನ ಬಿರ್ಸಾದಿಗೆ ದಕಲ್ಡ ಇಂಕ ದಾನೇಂಡಲ ನ್ಯಾಯ ತಿಕ್ಕೆರೆ ಸಾಧ್ಯ ಉಂಡು ಪನ್ಪುನಂಚಿತ್ತನ ಆಶೆ ಸುಗ್ರೀವಾಗ ಆಪುಂಡು ಪರಿಣಾಮವಾದ ಜಾಂಬವೇರಿನ್ ಅಂಚೆನೆ ಹನುಮಂತನ ಅಲ್ಲಿ ತೊಂದು ಸುಗ್ರೀವೆ ಆಡೆಗೆ ಬರ್ಪೆ ಬರ್ಪುನಿ ಮಾತ್ರೆತ್ತು ರಾಮ ಲಕ್ಷ್ಮಣರೆಡ ಅಕಲ್ನ ಪರಿಚಯನು ಪಂಡೋಣುವೇರು ಆತ ಮಾತ್ರೆತ್ತು ಜೀವನುಡು ಬತ್ತನಂಚಿತ್ತನ ಬಂಗೋನಕಲ್ಡ ಪಂಡೋಣುವೇರು ಎನ್ನ ಪಲಯೆ ರಾವಣಡ್ದಲ ಕಡೆಯಂತನಾಯಿ ಈ ಪೊರ್ತುಗಾನಗ ಎಂಕ್ ಗುತ್ತುದ ಇಲ್ಲಲು ನೆಲೆಕಲದ ಅಂತ ಲೆಕ್ಕಮಂತೆ ಏನನ್ನು ಊರೂರು ಗಿರಿವು ಲೆಕ್ಕಮಂತೊಂದುಲ್ಲೆ ಆತ ಮಾತ್ರೆತ್ತು ಎನ್ನ ಕೈದಾರದ ಬುಡಿದಿನ ಎನ್ನ ಒಟ್ಟಿಗೆ ಕರಿಯರಿಗೆ ಅವಕಾಶ ಮಂತ ಕೊರಂದನೆತ್ತ ಪರಿಣಾಮ ಎಂಕ್ ಅನ್ಯಾಯ ಆತನು ಎಂಕ್ ನ್ಯಾಯದಾನನು ಮಂತು ಕೊರಡು ಒಂದು ಪಂಡದು ಆ ಪೊರ್ತುಡು ಕೇಣುವೇರು ಆ ತಾನಗ ರಾಮದೇವರು ಅಕಲ್ಡ ಪನ್ಪೇರು ನಿಕ್ಲ ಈತ ಮಾತ ಹಿರಿಯಾಕಲ ಮಾತ ಮೂಲ ಉಪ್ಪುನಗ ನೇನು ನಿಕ್ಲ ಇತ್ತದ ಪಂಚಾಯತಿಗೆ ಮಂತದ್ದು ಸರಿ ಮನ್ಪೊಡಿತ್ತನತ್ತ ಆ ಪೊರ್ತುಗು ಪನ್ಪೇರು ಏರೆ ಪಾತಿರುಣ ಕೇನುಣಂಚಿತ್ತನ ಒಂಜಿ ನರಮಾನ್ಯಾಯ ವಾಲಿಯತ್ತು ಅಹಂಕಾರಿ ಆಯಡ ಶಕ್ತಿ ಉಂಡು ಸಾಮರ್ಥ್ಯ ಉಂಡು ಆಂಡ ಎಡ್ಡೆ ಗುಣ ಇಜ್ಜಿ ಅಂಚ ಆಯನ ಹಿಡ್ದು ಆಯನ ಉಂತಾದಿ ಇದು ಕೇನುಣಂಚಿತ್ತನ ಸಾಮರ್ಥ್ಯಗೆ ಇತ್ತನಕ್ಲಿಗೆ ಮಾತ್ರೆ ಆಯ ಒಲ್ಲ ಬಗ್ಗು ಎತ್ತ ಅಂದೆ ಬೇತೆ ಏರೆಗ್ಲ ಬಗ್ಗು ನಾಯತ್ತು ಪನ್ಪುನ ಸತ್ಯನು ಪನ್ನಡೆಗು ಅಪಕಾಂಡ ನ್ಯಾಯ ಪಂಚಾಯತಿಗೆ ಅಂದ ಪನ್ಪುನೇನು ಮನ್ಪೆರೆ ಯಾನ ತಯಾರಾದುಲ್ಲೆ ಆಯ ಅನ್ಯಾಯ ಮನ್ಪುನ ಅಂದು ನಾಂಡ ಆಯಗ ಸರಿಯಾಯಿನ ಶಿಕ್ಷೆಲ್ಲ ಯಾನ ಕೊರ್ಪೆ ಪನ್ಪುನ ಪಾತೆರನು ರಾಮೆ ಪನ್ಪೇರು ಆತ ಪೊರ್ತಾನಗ ಏಪೊಗು ನಮ್ಮ ದಿನದೀಪುನಿಯಿಂದ ಪನ್ನಗ ಸಂಕ್ರಾಂತಿ ಕರಿಪುನಂಚಿನ ಆ ಒಂಜಿ ನೆನೆಪಾಪುಂಡು ಬರ್ಪುನಂಚಿತ್ತನ ಸಂಕ್ರಾಂತಿಗೆ ಸರಿಯಾದ ನಮ್ಮ ಕಿಷ್ಕಿಂದಾಯನ ಸಾನೋಡು ಪ್ರತಿ ಒರಿಲ ಬತ್ತು ಸೇರುವೇರು ಆ ಒಂಜಿ ಸಂಕ್ರಾಂತಿದ ಪೊರ್ತುಗೆ ಆ ಜಾಗಗ್ ವಾಲಿಲ್ನ ಬರಿಯರೆ ಪಂಡದು ಅಡೆಗೆ ಸುಗ್ರೀವಲ್ನ ಲೆತೊಂದು ಪೋದು ಅಲ್ಪ ನಮ್ಮ ನ್ಯಾಯ ತೀರ್ಮಾನ ಮಲ್ಪುಗ ಅಂದ್ ಪನ್ಪುನಂಚಿನ ತೀರ್ಮಾನಗು ಮುಕುಲು ಬರ್ಪೇರು ಹನುಮಂತಡ ಪಂಡದ ಕಡಪಡುವೇರು ವಾಲಿಗು ಎಲ್ಲಂಜಿದ ಸಂಕ್ರಾಂತಿ ದಾನಿ ಪೊರ್ತುದೇವರ ಬರಿತ ರಾಮದೇವರು ಬೈದಿರು ಮೆಕ್ಕಿಪಲ ಎಲ್ಲನ ನ್ಯಾಯನು ತೀರ್ಮಾನ ಮನ್ಪೆರೆ ಬೋಡಾದು ಅಲ್ಪಾರು ಪಂಚಾತಿಗೆದ ಕಲೊಟ್ಟು ನ್ಯಾಯಕೇನೆರೆ ಉಳ್ಳೇರು ನ್ಯಾಯದಾನ ಮಲ್ಪೆರೆ ಉಳ್ಳೇರು ತಪ್ಪಂದೆ ಬರಡು ಪನ್ಪುನಂಚಿತ್ತನ ತೀರ್ಮಾನ ಒಂಜಿ ನಿರ್ಪೊನು ಹನುಮಂತನ ಮೂಲಕವಾದ ಕೊರ್ದುಗಡ ಪುಡುವೇರು. ಈ ವಿಷಯ ವಾಲಿಗಲ ಗೊತ್ತಾಪುಂಡು. ದಾಯಪಂಡ ಮುಕುಲು ಪಾತೆರೊಂದು ಪುನಗ ಮಿತ್ತಡ್ದು ಕೆಲವು ಜೋಕುಲು ಬುಗರಿದ ಮರಟ್ಟು ಗುಪ್ಪೊಂದಿತ್ತನಕಲ್ನ ಕಲ್ಲು ಬತ್ತದು ಈ ಶಬರಿನ ಕೊಟ್ಟಿಯಾಗ ಊರುಂಡು. ಶಬರಿ ಅಲ್ತು ಬೊಬ್ಬೆ ಪಾಡುವಲ್ ಈ ಜೋಕುಲೆಗೆ ಒಂಜಿ ಪಂಡ ಬಾಸೆಲ ಅರ್ಥ ಆಪುಜಿ ಎನ್ನ ಉಪ್ಪುನ ಒಂಜಿ ಗುಡ್ಚಿ ಇಲ್ಲು ಇತ್ತನ ಮುಲಿಲ್ನ ಬೇಕಲು ತಾಲ್ಪು ಇರತ್ತ ಅಂದ್ ಪಂಡದು ಬೊಬ್ಬೆ ಪಾಡ್ದು ಅಲ್ಕಲೇನು ಬೆರಿ ಬತ್ತುವಲ್. ಆಂಡ ವಿಷಯದಾನ ಎಂದು ಕೇಂಡ ಅಲ್ಪ ಅಂಗದೆಲ್ಲ ಬತ್ತುದುಪ್ಪುವೆ ಕೆಬಿ ಕೊರ್ದು ಕೇಣುವೆ ಮುಕುಲು ಪಾತೆರುನ ಪಾತೆರುನು ವಿಷಯನು ಕೊನದು ಇಲ್ಲ ಅಪ್ಪೆಡ ಪಂಡುದುಪ್ಪುವೆ. ಹನುಮಂತೆ ಬತ್ತದು ಸುಗ್ರಿ ವಾಲಿಡ ಪನ್ನ ವಿಷಯನು ವಾಕಾರಣುಗುಲ ವಾಲಿ ತಾರೆಡ ಪಂಡುದು ಪೂಜೆ ಅಂಚಂದು ತಾರೆಗೆ ಸುದ್ದಿ ಗೊತ್ತಾಪುನು. ಇಂಚ ಇಂಚ ಪಂಚಾತಿಗದ ಕಲುಕ ಎಲ್ಲಂಜಿ ಕಿಷ್ಕಿಂದಾಯನ ಸಾನದ ನೇಮಾಪು ನಡೆ ಬರ್ಪೇರಿಗೆ ಇಂದು ಗೊತ್ತಾಂಡಂದಾಂಡ ಆಲಾದ ಪಿರ ಕಂಡನೆಡ ಪನ್ಪುಲೆ ಕಾಲೆಗಲ ಜಾತ ಧೈರ್ಯಜ್ಜಿ ಅಂಚಂದು ಯತೆ ಪತದಾಲು ಕುಳುದು ಪೋಲು. ಈ ಪೊರ್ತುಗಾನಗ ಬೊಡೆದಿನ ಯತೆನು ತೂದು ವಾಲಿ ತಾರೆಡ ಕೇನುವೆ ದಾನೆ ಇನಿ ಬಾರಿ ಬಾರ್ದುಂಡು ಎಲ್ಯ ಗುರ್ಕಾರ್ದಿ ಮೋನೆ ಬಾರ್ದುಂಡು ದಾನೆ ಮನಸ್ಸಿಗೆ ಆತು ಕೊಲ್ತದ ನಯತೆ ಅಂಚಿನೆಂಚಿನಪ್ಪ ಅಂಚಿನೆಂಚಿನಪ್ಪ ದಾದರುಮೆ ದಾನೆ ದಾನೆ ಮಾತೆಜ್ಜಾದಿನೇನೆ ಮನಸಡು ಎಣ್ಣೊಂದು ಜೀವನು ಕರಗಾವೊಣಡ ಮನಸುಡೆಣ್ಣೊಂದು ಜೀವನು ಕರಗಾವೊಣಡ ಇನಿ ಇತ್ತಿಲೆಕ್ಕನೆ ಎಲ್ಲಲ ಉಪ್ಪಂದು ಕಡಲುಗಳ ಎರ್ತ ಜಪ್ಪಿಲು ಉಂಡು ನಂಕಿಜ್ಜ ದೇವಿರು ಉಳ್ಳಿರು ದೇವಿರು ಉಳ್ಳಿರು ದೇವಿರುಳ್ಳಿರು. ಯತೆ ಪತ್ತು ಕುಳಿದು ನಂಚಿತ್ತನ ಬೊಡೆದಿನ ಮೋನೆ ತೂದು ವಾಲಿ ಕೇನುವೆ ದಾನೆ ಈ ನಮನೆ ಮೋನೆ ಬಾಡ್ದು ಕುಲ್ಲಾದ ಆತ ಪೊರ್ತಾನಗ ಆಳು ಕೇಣುವಲ್ಲಿ ಹಿರಿಗ ಗೊತ್ತಿಜ್ಜಂದನ ವಿಷಯ ಇಂಚಿನ ಉಂಡು ಸ್ವಾಮಿ. ಮುರಣಿದ ದಿನ ಹನುಮಂತೆ ಬತ್ತದ ದಾನ ಪಂಡೆಗೆತ್ತ ಈರ್ನ ತೀರ್ಮಾನ ದಾನೆಗೆ ಆತ ಪನ್ನಗ ವಾಲಿ ಪನ್ಪೆ ಇನಿ ಕಾಲುಗಾನಗ ಕೋಡೆ ಈ ಪಂಡತ್ತ ಮಗೆ ಬತ್ತದ ಅಂಗದೆ ಇಂಚ ಇಂಚ ಪಂತೆ ಈ ಪಾತೆರುಗಳ ಐಕಲ ಬೇತೆ ವ್ಯತ್ಯಾಸ ದಾಲಜ್ಜಿ ಬಡಕಾಯಿ ರಾಜ್ಯೋರ್ದು ಬೈದನಕಲಿಗೆ ರಾಮಲಕ್ಷ್ಮಣರಿಂದ ಪನ್ಪುನಕಲು ಪಂಚಾದಿಗದ ಕಳಕು ಇನಿ ಎಂಕಲೆ ಏನನ್ನು ಲೇಯ್ದೇರು ಅಂಚಾದು ಅಡೆ ಪೋಡಾತನು ಪನ್ಪುನ ಸತ್ಯನು ಆ ಪೊರ್ತುಡು ಪನ್ಪೆ ವಾಲಿ ಸಮಾಧಾನ ಪನ್ಪೆ ಬೊಡೆದಿ ಎರ್ತೆ ಜಪ್ಪೆಲು ಪನ್ಪುನವು ಕಡಲುಗುಂಡು ನಮ್ಮ ಜೀವನುಡ್ಲ ಸುಖತ ದಿನ ಅಂದ ಪನ್ಪುನವು ಬರು ಎತೆ ಅಂದ ಪನ್ಪುನೇನು ಬುಡುಕ ಅಂದ ಪಂಡದು ಸಮಾಧಾನ ಪಂಡೊಂದು ಆನಿದ ದಿನನು ಕರಿಪುವೇರು. ಸಂಕ್ರಾಂತಿದ ದಿನ ಕೈತಡೆ ಬತ್ತಡು ಆನಿದ ದಿನ ಆ ಗುತ್ತುದ ಯಜಮಾನಿ ಆಯಿನಂಚಿತ್ತನ ವಾಲಿ ಸಂಕ್ರಾಂತಿಗೆ ಬೋಡು ಬೋಡಿತ್ತಿನ ವ್ಯವಸ್ಥೆನ ಮಾತ ಮನ್ಪೆರೆ ತಯಾರು ಮಂತೊಂದುಲ್ಲೆ ಆಗ ಅಲ್ಪ ಗುತ್ತುದ ಒಂಜಿ ಬಳೆದೀತನು ಆಯೆ ಪೋವಂದೆ ವಾ ಕಾರಣಗಳು ಅಲ್ಪ ಸಂಕ್ರಾಂತಿ ಕರಿಪೆರೆ ಆಪುಜಿ ಅಂಚಂದು ಸಂಕ್ರಾಂತಿಗೆ ಬೋಡಿತ್ತನಂಚಿತ್ತನ ವ್ಯವಸ್ಥೆನು ಅಲ್ಪ ವಾಲಿಯೇ ಮಲ್ಪೊಡಾತನು. ಆನಿದ ದಿನ ಎಂಚ ಇತ್ತನೆಂದು ಕೇಂಡ ಮಧ್ಯಾಹ್ನದ ವನಸಾದು ವಾಲಿ ಕುಲುದೆ ಆ ಪೊರ್ತುಗಾನಗ ದಾನೆ ಅಪುಡು ಮಧ್ಯಾಹ್ನದೊಣಸಾದು ದಾರೆ ಕಟ್ಟದು ಜಪ್ಪು ಬೆಗರು ನುಚ್ಚೊಂದು ಜಾಲಿನ ತುಯರಾವಂದಿ ದೊಂಬುದ ಎರಿಕು ಮೆಯ್ಬೇಗಿಪ್ಪಿ ಬೇಂಕೆನು ತಡೆಯರಾವಂದೇ. ಮೆಯ್ ಬೇಯ್ಪಿ ಬೇಂಕಿನ ತಡೆಯರ ಬಂದೆ ಪಾಳೆದಿದ್ದನಡು ಎದ್ದೊಂದೊಂಜಿ ಇರಸಾನು ಜಾಂಬವೆರು ಬಲೇಂದು ಅಕಲೆನುಲೆ ತುಂದು ಒಂಜಿ ಸುತ್ತು ಬತ್ತದು ಸಾನದ ಎದುರುಡುಂತುದು ಕಣ್ಣು ಮುಚ್ಚುಂದು ತರೆನು ತಗ್ಗಾದು ಬೆರಿ ಬಗ್ಗಾದು ಕೈ ಮುಗಿದು ಪಿಜಿರುನಗ ಮೂಲೆ ಇರೆಗಂದ ಕಣಬಿನ ದುಂಬು ಪರವೂರ್ದ ಮರ್ಯಾದೆ ಕೊರ್ಪಾದ ಮೊಕುಳುಲಾದೆ ತುಂದು I ವಿರಲ ಕುಳ್ಳಿರು ಆಗೋ ಪುರುಡು ಈ ಪೊರ್ತುಗು ರಾಮಲಕ್ಷ್ಮಣರು ಸುಗ್ರೀವನ ಒಟ್ಟುಗು ಹನುಮಂತನ ಸೇರ್ಸ ಒಂದು ಅವೇ ಕಿಷ್ಕಿಂದಾಯನ ಸಾನಗು ಬತ್ತು ಪೊಗ್ಗುವೇರು ಪರವೂರುಡ್ದು ಬತ್ತನಕ್ಲೇನು ಮಿನ್ನೊತ್ತುಡು ಎದುಕೊಂದು ದೈವಸ್ಥಾನಗು ನಮ ಸುತ್ತು ಬರ್ಪಾದು ಅವೆಟ್ಲಾ ಒಂಜಿ ಪೊರ್ತು ದೇವೆರ್ನ ಬರಿಟ್ಟು ಬತ್ತನಕ್ಲಿಂದ ಅನಗ ವಿಶೇಷ ಮಾನಾದಿಗೆ ಜಾಂಬವೇರ್ಲ ಸುಗ್ರೀವೇಲ ಕಿಷ್ಕಿಂದಾಯನ ಸಾನಗು ರಾಮಲ್ನ ರಾಮ ಲಕ್ಷ್ಮಣಲ್ನ ಒಟ್ಟುಗು ಸುತ್ತು ಬರ್ಪಾದು ಐತ ಪೊಲಬು ಪರಿಚಯನು ಮಾತ ಮಂತು ಕೊರ್ಪೇರು ಮಾತ ಕಿಷ್ಕಿಂದದ ಪ್ರಜೆಗಳು ಬತ್ತು ಸೇರ್ದೇರು ಸಾನದ ಮೂಲ್ಯಾದಿಗಿನ ಕರಿಪುನಂಚಿತ್ತನ ಆ ವ್ಯಕ್ತಿ ಪೊರ್ಲುಡೆ ಕಿಷ್ಕಿಂದಾಯನ ಸಂಕ್ರಾಂತಿನ ಮಾತ ವಿಧಿವತ್ತಾದ ಕರೀತೆ ಅವೆಡ್ದು ಬೊಕ್ಕ ಬೂಳ್ಯದ ಗಂಧ ಕೊರ್ಪುನಂಚಿನ ಪೊರ್ತುಡು ಪರವೂರುದಕಲಿಗೆ ಸುರೂತ ಮರ್ಯಾದೆಯಿಂದ ಪಂಡದು ರಾಮಲಕ್ಷ್ಮಣರಿನ ಲಿಪುಡಾದು ಆ ಗಂಧ ಪುರುಸಾದನು ರಾಮಲಕ್ಷ್ಮಣರಿಗೆ ಕೊರ್ಪೇರು ಅಂಚೆನೆ ಮಾತೆರೆಗಳ ಗಂಧ ಪುರುಸಾದ ತಿಕ್ಕ ನೀಡಿದ ಬೊಕ್ಕ ಆ ಪ್ರಾರ್ಥನೆ ಮಾತ ಸಂದದು ಆ ಸಂಕ್ರಾಂತಿ ಕರಿಪುನ ಕೆಲಸ ಮಾತ ಆಯಿ ನೀಡಿದ ಬೊಕ್ಕ ಮಾತೆರ್ಲ ಬತ್ತದು ಗೋಪುರುಡು ಕೊಲ್ಲುವೇರು ಪಂಚಾತಿಗೆ ನಡಪುನಂಚಿನ ಕಲೊಟ್ಟು ಸರ್ವೆರ್ಲ ಒಂಜಿ ಬತ್ತದು ಕೆಬಿಕೊಂಡೆ ಮಂತದು ಕೇಂಡದು ಕುಲ್ಲೊಂದುಲ್ಲೇರು ಮೆಕ್ಕಿ ಪಲಯಲ್ಲೆನ ನ್ಯಾಯೋಗು ಪೊರ್ತುದೇವೆರ್ನ ಬರಿಟ ಬತ್ತನಂಚಿತ್ತನಕಲು ವಾಬಗೆತ ತೀರ್ಮಾನನು ಕೊರ್ಪೇರು ಪನ್ಪುನ ಆಶ್ಚರ್ಯ ಮಾತೆರೆಗಳ ಉಂಡು ಆ ಪೊರ್ತುಗಾನಗ ಜಾಂಬವೇರು ಆ ಪೊರ್ತುಡು ಲಕ್ಕದುಂತುದು ವಿಷಯ ಪ್ರಸ್ತಾಪ ಮಲ್ಪುವೇರು ವಾಲಿಗೆ ಪನ್ಪೇರು ನನಾಂಡಲ ವಾ ಕಾರಣುಗಳ ನಿನ್ನ ಹಟೋನಿ ದುಂಬು ಪತ್ತೊಂದು ಪೊಯರೆ ಬಲ್ಲಿ ವಾಲಿ ಸಂಕ್ರಾಂತಿ ಕರಿತನ ಈ ಪುಣ್ಯದ ಗಳಿಗೆಡು ನಿನ್ನ ಮೆಗ್ಗೆನ ಬುಡದಿನಿ ಬುಡ್ದು ಕೊರಡು ಆತ ಮಾತ್ರ ಎತ್ತು ದುಂಬುಡೆ ಎಂಚ ಇತ್ತರ ನಿಕ್ಲು ಮೆಗ್ಗಿ ಪಲಯಲ್ಲು ಅಂಚೆನೆ ನಿಕ್ಲು ಒಂಜಪ್ಪೆ ಬಾಲೆಲ್ಲೆಕ ಪೊರ್ಲುಡೆ ನಿಕ್ಲನ ದಿನನು ನನ್ನ ದುಂಬುಗು ಕರಿತೊಂದು ಬರಡು ಪನ್ಪುನ ಪಾತಿರುನು ಪನ್ಪೇರು ಆ ಪೊರ್ತುಡು ವಾಲಿ ಅಲ್ಪ ಪೆದಂಬೆ ಪಾತಿರುವೆ ಆ ಪೊರ್ತುಡು ಲಕ್ಕದುಂತುದು ರಾಮದೇವೇರು ಸರ್ವೆರೆಗಳ ಕೇನು ಲೆಕ್ಕ ಇನ್ನು ತಪ್ಪು ಕೆಲಸ ಮಲ್ತೊಂದುಲ್ಲಾರು ನಿಕ್ಲು ಹಿರಿಯಾಕಲು ಈತ ಜನ ಇತ್ತದು ಈ ಪಾತೆರನು ಪನ್ನಡೆಗಳ ಬೆಲೆ ಕೊರಂದೆ ಉಪ್ಪುನವು ಈತು ಒಂಜಿ ಗುತ್ತುದ ಇಲ್ಲಿಗನು ಮರ್ಯಾದಿದ ಕೆಲಸ ಅತ್ತು ಅಂಚಾಯ ನೀಡಿದವರ ಈ ಲೋಕನುಕೇನು ಅಧಿಕಾರ ಇತ್ತನ ಕ್ಲಿಂಕುಲು ಆಯ್ ನೀಡಿದವರ ಈ ಮಣ್ಣಿಗೆ ಬತ್ತದ ಈ ಪೊರ್ತು ಪನೊಂದುಲ್ಲ ಮಲ್ಪುನ ಕೆಲಸ ತಪ್ಪು ನಿನ್ನ ಮೆಗ್ಗ್ಯನು ವಾಕಾರಣುಗಳ ಈ ಶಿಕ್ಷೆ ಕೊರಿಯರೆ ಬಲ್ಲಿ ಒಪ್ಪ ಪುಟ್ಟನ ಮೆಗ್ಗಿಯೇ ಆಯನ ಸಂಬಂಧನು ನಿಕ್ಕ ಬುಡ್ದು ಪಾಡಿಯರೆ ಸಾಧ್ಯಜ್ಜಿ ಆಯನ ಬೊಡೆದಿನ ಬುಡ್ದು ಕೊರಂದೆ ಇಲ್ಲಲೇ ದೀವೊಂದು ಈ ಪೊರ್ತುಡು ಅನ್ಯಾಯ ಮಲ್ತೊಂದು ಪುನವು ಸರಿ ಎತ್ತಂದು ಪನ್ಪುನ ಪಾತೆರನು ಸೇರ್ನಂಚಿತ್ತನ ಆತ ಜನತ ಎದುರುಡು ಸಾರದ್ವಾರ ರಾಮದೇವರು ವಾಲಿಗೆ ಪಣ್ಪೇರು ಆತ ಪೊರ್ತಾನಗ ನೆತ್ತಿಗೆ ಪಿತ್ತ ಏರುಂಡು ವಾಲಿಗೆ ರಾಮನ ಬಗ್ಗೆ ಒಂಜಿ ಆತ ಈತ ಪಾತೆರನು ಕೇನ್ನ ವಾಲಿ ರಾಮದೇವರಿಗೆ ನೆರ್ಪಡೆನೆ ನೆರಿಯರೆ ಸುರುಪತ್ವೆ ಈ ಕೈ ಪತ್ತಿನಾಳಿನಿ ಕೈ ಕೊರ್ತಿನ ಕಳುವಡೊಂಜಿ ಕೈ ತೂವಂದಿ ನಿನ್ನ ತಿಗಲೆಡುಂಡಯ ಕೈಪೆ ನಿನ್ನ ತಿಗಲೆಡುಂಡಯ ಕೈಪೆ ನಿನ್ನ ಬೊಡೆದಿನ ನಾಡು ನೆನು ಬುಡ್ದು ಈ ಬಜಿ ಪೋಂಗು ನಿಂಬ್ಯಡ ಬೊಡೆದಿನೊಪ್ಪ್ಯಾವು ನೀ ಬೇಲೆ ನಿಗ್ಗದಾಯೆಯ ಎಂಕ್ಲೆ ನ್ಯಾಯೋ ನೀ ಏರು ಕೇಣೆರೆ ದಾನೆ ಬಡಕಾಯ್ದ ಬಿರ್ಸಾದಿಗೆ ನಡಮಿನಿ ನಡಪೂಂದ ಎಡ್ಡೆಡಿ ಮುಳ್ದು ಪೆಟ್ಟಿಗೆ ಕಟ್ಟಂಡಾಂಡು ಯಾನವಳು ಕಡ್ತದೆ ಮೂಳು ಕುಡ್ದುದೇನ್ ಪಿನ ನಿನ್ನ ಟೇಂಕಾರ ಮಾತ ಕಟ್ಟದೀಲ ಆ ಆ ಭಾರಿ ಪೊರ್ಲುಡೆ ನಮ್ಮ ಊರುಡು ಕೆಲವೊಂಜಿ ಸರ್ತಿ ಪಂಚಾಯತಿಗೆ ಅಂಡಲ ಈ ನಮೂನೆದ ನ್ಯಾಯದ ಪಾತೆರಳು ಮತ ಬರ್ಪುನೇನು ತೂಪ ನಿಕ್ ದುಂಬುಲ ಕೆಲವು ಸರ್ತಿ ವಾಲಿ ಪಾತೆರನಾಗ ಪನ್ಪುನೊಂಡು ಅವು ನಮ್ಮ ಊರುಡ್ಲ ಕೆಲವು ಸರ್ತಿ ಯಾನಂತೂ ಎನ್ನ ಕೆಬಿಯಾರೆಗೆ ಎಂದೆ ಗ್ರಾಸ್ತಿಯರ ಪಂಚಾಯತಿಗೆ ತಕಲ್ಟು ಬತ್ತ ನಡೆಗೆ ಬೊಕ್ಕ ಅಕ್ಕಲಿಗೆ ಪೊರ್ಲುದ ಮಂಗಳಾರತಿ ಈ ನಿನ್ನ ಅಮ್ಮಲ್ಲೆಡೆ ದೂರು ಪತೊಂದು ಪೋಪತ್ತ ನಿಕ್ ದುಂಬು ಬರಿಯರೆ ಸಂಕಡ ನಂದು ಬೋಡ ಪಂಚಾಯತಿಗೆ ತಕ್ಲಿ ನುವೇ ಪಾತೆರನು ಮುಲ್ಪ ವಾಲಿ ರಾಮಗಲ ನೆರ್ಪುನಿ ಈ ನಿನ್ನ ಬೊಡದಿನೇ ನಿಕ್ ಒರ್ತೊಂಡ್ರೆ ತೀರಿಜಿ ಕಲುವಾಗ ಈ ಇತ್ತೆ ಬತ್ತದ ಈ ಪೋಂಕು ಸುಗ್ರೀವನ ನೆರ್ಪುನ ನೆರಡೆ ಬಾರಿ ತುಳುತೊಂಜಿ ಶಬ್ದ ಇಂಬ್ಯಾನ ಪತೊಂದು ಬತ್ತದ ಈ ಮೂಲು ಬತ್ತದ ನಿನ್ನ ಮಲ್ಲಾದಿಗೆ ತೋಜಾವನಿ ದಾನ ನಿನ್ನ ಬಡಕೈದ ಬಿರ್ಸಾದಿಗೆ ಮೂಲು ತೋಜಾವಲಿಂದ ಆಲೋಚನೆ ಮಲ್ತಾನ ಇಂದು ಮಾತ ಮೂಲು ನಡಪಂದಿ ಅಂದ ಪಂಡದು ರಾಮದೇವರಿಗೆ ಬೊಡ್ಚಾಂದನ ಪಾತಿರನು ಪಂಡದು ವಾಲಿ ನೆರ್ಪೆ ನ್ಯಾಯದ ಕಲಟು ಕುಲ್ಲುದು ತೀರ್ಮಾನ ಕೊರ್ಪುನಲ್ಪ ಒಂಜಿ ಆ ಘನಸ್ತಿಗೆ ಇತ್ತನಾಯಿ ಎಂಚ ನಡಪೊಡೊಂದು ಪನ್ಪುನೆಕ್ ರಾಮದೇವರಲ್ಪ ಸಾಕ್ಷಿಯಾದ ಪೋಪೇರು ಪನ್ನ ಪಾತೆರನು ಕೇನಂದನಂಚಿತ್ತನ ಈ ತಪ್ಪುಗಾರಗು ನನ್ನ ಪಿರ ಪನೀರದಾಲಜ್ಜಿ ತಪ್ಪು ಮಲ್ತದಂದ ಈ ಬಕ್ಕ ಇನ್ನು ಸರಿ ಮಲ್ಪೆರಂದು ಯಾನ ಜತ್ತದಾತಂಡು ವಾ ಕಾರಣಗಳ ಪಿರ ಪೋಪುನಂಚಿತ್ತನ ಪರಿಸ್ಥಿತಿ ಇಜ್ಜಿ ಬುಡ್ದು ಕೊರ್ಪುಜೆಂದಿತ್ತಂದಾಂಡ ನಿನ್ನ ಬೊಡೆದಿನ ಪೋದುಲೆ ತಂದು ಬಲ ಅಂದ ಪಂಡದು ಎದುರುಡೆ ಅಪ್ಪಗ ಸುಗ್ರೀವಾಗ ಆಜ್ಞೆ ಕೊರ್ಪೇರು ರಾಮದೇವರು ಪೋಲ ಪತೊಂದು ಬಲ ಅಂದು ಸುಗ್ರೀವೆ ಲಕ್ಕುವೆ ಲಕ್ಕದ ಪುಣ್ಯ ವಾಲಿಲ ಲಕ್ಕುವೆ ಓಡೆ ಪೋಪುನಿ ಓಡೆ ನಿನ್ನ ಅಮ್ಮಡೆ ಆತ ಸುಲಭಡು ಬುಡೆ ಓಲಮಿನಿ ಅರಂತಡೆದವಲ ಈ ಪೊಗ್ಗೆಡ ನಿನ್ನ ಕಾರು ಗಡಪೆ ಅಂದು ಮೆಗ್ಗಿ ಫಲ ಎಲ್ಲ ಪಿರ ತಾಂಟ ಬತ್ತ ಉರುವೀರು ಸುಗ್ರೀವಾಗಲ ಏ ಊರ ಬರ್ಪುಂಡು ಜೋರು ಜೋರು ಲಡಾಯಿ ಅಂತೂ ಒರಿಯಕ್ಕೊರಿ ಗುದೊಂದು ಪತ್ತೊಂದು ದಾನೆಕ್ ದಾನೆ ಮಂತದ್ದು ಇಡೀ ಆ ಒಂಜಿ ಸಂಕ್ರಾಂತಿ ಕರಿತನ ಆ ಒಂಜಿ ಚಾವಡಿ ಇಡು ಮೇಕಲ್ನ ಉರುಡ ಬತ್ತಾಪುಂಡು ಜೋರು ಜೋರು ಗಲಾಟೆ ಆಪುಂಡು ಆಯಿನಡೆಗೆ ವಾಲಿ ಬಿರ್ತದ ಬಿರ್ಸಾದಿಗೆದೈ ದಾನೆ ಮಲ್ಪು ಎಂದು ಕೇಂಡ ಸುಗ್ರೀವನ ಅಡೆಗೆ ಅಮತ್ತು ಬತ್ತುವೆ ಅಮತ್ತು ಪತ್ತ ನಡೆಗೆ ಆಯನ ಜೀವದ ಸೇಂಕೆ ಮಿತ್ತಾಪುಂಡು ದಯಪಂಡ ವಾ ಏತ್ ಪೆಟ್ಟು ಮಂತಂದಾಂಡಲ ವಾಲಿನ ಎದುರು ಸುಗ್ರೀವ ಗುಂತೇರೆ ಸಾಧ್ಯ ಆಪುಜ ಆತು ಬಿರ್ಸಾದಿಗೆ ದಯೆ ವಾಲಿ ಆತ ಸಾಮರ್ಥ್ಯಗೆ ಇತ್ತನಾಯಿ ಅಕಳು ಕೆಟ್ಟದು ಅಯ್ಯೋ ದೇವರೆಂದು ಪಂಡದು ರಾಮದೇವರನಂಚಿ ಮೋನೆ ಪಾಡ್ದು ಸುಗ್ರೀವೆ ತೂವೊಂದುಲ್ಲೆ ಇತ್ತೆ ಸುಗ್ರೀವನ ಕೆರ್ಪೆಂದು ಪಂಡದು ಉಂತುದಿತ್ತನ ಆತ ನರಮಾಣಿಯರ್ಲ ಪೂರ ಲಕ್ಕದ ಲಡಾಯಿ ಬುಡ್ಪಾಯರೆಂದು ಬರ್ಪೇರು ಮಾತೆರ್ಲ ಕಣ್ಣದ ರೆಪ್ಪೆ ಮುಚ್ಚೆರೆ ಪುರ್ಸೊತ್ತಿಜ್ಜಿ ವಾಲಿನ ಅಳ್ಳೆಗೆ ಬತ್ತದು ಒಂಜಿ ಪಗರಿ ಬೂರ್ದುಂಡು ಈ ಪಗರಿದ ಬೇಣೆ ಒಲ್ತು ಬೇನೆನು ಸೈಸೆರೆ ತೀರಂದೆ ಒಲ್ತು ಈ ಪಗರಿ ಬೂರ್ಣೊಂದು ಪನ್ಪುಣೇನು ವಾಲಿ ತೂಪೆ ತೂನಗ ರಾಮನ ಕೈಟು ಬಿರು ಉಂಡು ಆಯನ ಮನಸ್ಸುದ ಎವುಬೆಪ್ಪು ಆಯನ ಉಡಳ್ಳಿತ್ತನಂಚಿತ್ತನ ಆ ಒಂಜಿ ಬೆಚ್ಚ ಬೇಸರು ಪನ್ಪುನ ದಾನೆ ಉಂಡ ಐನು ಒಂಜೊಂಜೆಲ್ನ ಅಲ್ಪ ವಾಲಿ ಈ ನಮುನಿಡು ಕಕ್ಕುವೆ ಓ ರಾಮ ಬಾರಿ ಮಲ್ಲ ಗ್ರಾಸ್ತೇನು ಯಾನಗಿರತ್ತೆ ಓ ರಾಮ ಬಾರಿ ಮಲ್ಲ ಗೆರಸ್ತಿ ಉಳ್ಳನ ನಿನ್ನಲ್ಚಿ ಸುಬಗೆ ಲೋಕೊಡು ಬೇತೆ ಉಪ್ಪಾಯೇ ನಿನ್ನಂಚಿ ಸುಬಗೆ ಲೋಕೊಡು ಬೇತೆ ಉಪ್ಪಾಯೇ ನಿನ್ನಮ್ಮೆ ತೂವಂದೆ ತೆರಿಯಂದೆ ಮಾಣಿರ್ ಸಿಡುಗಾಡ ಪಂಗೀದ ಗೆರಿಯೇ ಮಗೆಯೀ ತೂದು ತೆರಿದೆ ನನು ಪಚ್ಚ ಪಗೆಲಿಡು ಕಾಡ ಮಂಗೇಂದು ಕೆರಿಯಡೋ ಆ ಅಮ್ಮಗಿ ಮಗೆನೇ ಸಮ ಪಚ್ಚ ಪಗೆಲಿಡು ಕಾಡ ಮಂಗೆಂದು ಕೆರಿಯಡೋ ಆ ಅಮ್ಮಗಿ ಮಗೆನೇ ಸಮ ಓ ರಾಮ ಆ ಮಲ್ಲ ಗ್ರಾಸ್ತೈ ಪಂಡದು ಗಿರೆತದಿತ್ತೆ ರಾಮ ಅಂಡ ಇಂಚಿತ್ತನ ಚಲ್ಲ ಕೆಲಸುನಿ ಮಂತತ್ತ ಅಂದು ಪಂಡದು ವಾಲಿ ರಾಮದೇವರಿಗೆ ನೆರಿಯರೆ ಸ್ವರೂಪತ್ವೆ ಪಗರಿ ಬುಡ್ದು ಏನನ ಈ ಬಗೆಟ್ ಪಿರ ಉಡ್ದು ಗೊತ್ತುದಾಂತ ಏನನ ಕೆರ್ಪಾಂದಿತ್ತಂದಾಂಡ ನೆಟ ನಿನ್ನ ಬಿಲ್ಲ ಬಿರ್ಸಾದಿಗೆ ದಾಲ ತೂಪುನಂಚಿನ ಉಯ್ಜಿ ನಿನ್ನ ಕುಲಕ್ಕೂ ನಿನ್ನ ಕುಟುಂಬಗೂ ಈ ಕುಂದೇಲ ಕೊನತನಂಚಿನ ಕೆಲಸನು ಮಲ್ತು ಬುಡಿಯ ಇನಿ ಮುಟ್ಟ ಮಲ್ಪಂದನ ನಿನ್ನ ಹಿರಿಯಾಕಲು ವಾ ಮಾನ ಮರ್ಯಾದಿಡು ಬದುಕದೇರ ಅಂಚಿತ್ತನ ಆ ಕುಲಕ್ಕೂ ಅಪಕೀರ್ತಿನಿ ಈ ಕೊಣತ್ತು ಕೊರಿಯ ಎಂಕುಲು ಬಜಿ ಮುರುಗೋಲೊಂದು ಎನ್ನಿದು ಇಂಚ ಕೆರಿಯನ ಎನ್ನ ಸಾವುದ ಸಮಾಧಿದ ಮಿತ್ತು ನಿನ್ನ ಭವ್ಯವಾಯಿನ ಭವಿಷ್ಯತ್ತನ್ನು ಬರೆಯರೆ ಪಿದಾಡ್ನ ನಿನ್ನನ್ನು ಪ್ರಶ್ನೆ ಮಲ್ತದಿ ಪೊರ್ತು ಕೇಣೊಂದುಲ್ಲೆ ದಾಯಂಚಿತ್ತನ ಕೆಲಸ ಮಲ್ತಾಂದು ಪಂಡದು ಬಗೆ ಬಗೆಟ್ ಕೆನ್ನಗ ರಾಮದೇವರು ಆಯಗ ಸಮಾಧಾನದ ಪಾತೆರ ಪಣ್ಪೇರು. ಈತ ಮಲ್ಲ ಮರ್ಯಾದಿದ ಕಲೊಟ್ಟು ಈತ ಜನ ಎಡ್ಡೆಂತನ ಗ್ರಾಸ್ತೇರ್ನಕಲು ಹಿರಿಯಾರ್ನಕಲು ಪನ್ನಗ ಒಂಜಿ ಪಾತೆರಕೇನು ಚಿತ್ತನ ಸ್ಥಿತಿನಿಕ್ ಇಜ್ಜಂದೆ ಪೋಂಡತ್ತ. ಈತ ಮಲ್ಲ ಒಂಜಿ ಕಿಷ್ಕಿಂದಾಯನ ಸಾನದ ಬಾಕಿಲ್ದ ನಡಪನ ಪಂಚಾಯತಿಗೆದ ಕಲ ಅಂದಂದಾಂಡಲ ಮುಲ್ಪ ಇತ್ತನಕ್ಲು ಮಾನಮರ್ಯಾದಿಡ ನಿನ್ನ ಪಾತೆರ್ನಂದಾಂಡ ಅಕ್ಲ ಪಾತೆರಗು ಬೆಲೆ ಕೊರ್ಪುನಂಚಿತ್ತನ ಸ್ಥಿತಿ ನಿಕ್ಕು ಇಜ್ಜಂದೆ ಪೋಂಡತ್ತ. ಆತ ಮಾತ್ರ ಎತ್ತು ಮೆಕ್ಕೆನ ಬೊಡೆದಿಂದ ಪಂಡ ಮಗಳಿಗೆ ಸಮಾನ ಅಂದು ಪನ್ಪುನಂಚಿತ್ತನ ಆ ನ್ಯಾಯನು ತೆರಿಯಂದೆ ನಿನ್ನ ಒಪ್ಪ ಪುಟ್ಟನ ಮೆಗ್ಯಗಿ ಮಲ್ತನವ ಅನ್ಯಾಯ ಅಂದು ಪನ್ಪುನವನಿಕ್ ತೆರಿಯಂದೆ ಪೋಂಡತ್ತ. ಇಂಚ ಸಾಲು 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 ಸಾಲಾದು ಆ ವಾಲಿ ಮಲ್ತನಂಚಿತ್ತನ ತಪ್ಪುದ ಪಟ್ಟಿನ ವಾಲಿನ ಕಣ್ಣ ಎದುರುಡು ದೀನಗ ಅಯಗ್ ನಿಜ ಜೀವನದ ದರ್ಶನ ಆಪುಡು ಯಾನ ಮಲ್ತನವು ತಪ್ಪೂಂದು ಪನ್ಪುನಂಚಿತ್ತನ ಪ್ರಜ್ಞೆ ಆ ಪೊರ್ತುಡು ವಾಲಿಗೆ ಬರ್ಪುಡು. ಯಾನ ದಾಂತನಂಚಿತ್ತನ ಈ ಕಿಷ್ಕಿಂದೆಡು ನನ್ನ ದುಂಬುಗು ವಾಬಗೆತ ಕುಂದೇಲ್ಲ ಬರಂದಲೆಕ ಈ ಕಾಪುಡು ಒಂದು ಪನ್ಪುನಂಚಿತ್ತನ ತೀರ್ಮಾನನು ಕೊರುಪೆ. ಬುಲ್ತೊಂದು ಬತ್ತನಂಚಿತ್ತನ ಆ ಸುಗ್ರೀವನು ತರ್ಕದ ಪತ್ತದು ಈ ದಾಲ ತಪ್ಪು ಮಂತೀಜ ಮೆಗ್ಯ ನಿನ್ನನ್ನು ಯಾನು ಮಾಪು ಮಲ್ತದೆ ಎಂದು ಪಂಡದು ಆಯನ ಬಾಮಿ ತೆದು ಬುಡುಪೆ. ಪಾರೊಂದು ಬತ್ತನಂಚಿತ್ತನ ಆ ಬಾಲೆ ಅಂಗದನು ಅಯಲ್ನ ತರ್ಕದು ನನ್ನ ದುಂಬುಗು ನಿನ್ನ ದುಂಬು ಪಿರವುಗು ನಿನ್ನ ಸಿದ್ಧಮ್ಮೆ ಆಯಿನಂಚಿತ್ತನ ಸುಗ್ರೀವೆ ಉಳ್ಳಿ ನಿನ್ನ ಕಷ್ಟ ಸುಖಕ್ಕೂ ಈ ರಾಮಲಕ್ಷ್ಮಣರುಳ್ಳೇರಿ ಪನ್ಪುನ ಪಾತೆರನು ಪನ್ಪೆ. ಆ ಪೊರ್ತುಡು ಆಯನ ಜೀವ ಒಯ್ತೋದುಪ್ಪುಂಡು. ನೀಲೆ ಎಂದು ಪನ್ಪುನ ಒಂಜಿ ಮಂಗೆ ಬತ್ತದು ಆಯನ ಜೀವಡ್ದು ಅಂಟದಿತ್ತನಂಚಿತ್ತನ ಆ ಪಗರಿನ ಪತ್ತದು ಒಯ್ಪುವೆ ಒಯ್ಪುನಗ ಆಯನ ಜೀವಲಾ ಪೋಪುಂಡು. ಈ ಬಗೆಟ್ ಬೆಂದನೇನು ಅಯ ತಿಂದೆ ಈ ಸರ್ಪಗು ಪುದರೇ ಅಂಚ ಮಲ್ತನ ತಪ್ಪುಗು ಸರಿಯಾಯಿನ ಒಂಜಿ ಶಾಸ್ತಿನ ಮುಲ್ಪ ವಾಲಿ ಅನುಭವಿಪುವೆ. ಪುಲಿಪೊಂದು ಬತ್ತನಂಚಿತ್ತನ ತಾರೆಗು ರಾಮಲಕ್ಷ್ಮಣರು ಜಾಂಬವೇರು ಸುಗ್ರೀವೆ ಮಾತೆರ್ಲ ಸೇರ್ದು ಸಮಾಧಾನದ ಪಾತೆರನು ಪನ್ಪೇರು. ವಾಲಿನ ಅಂತ್ಯ ಸಂಸ್ಕಾರಲ್ನ ಪೊರ್ಲುಡೆ ಮಾತೆರ್ಲ ಸೇರ್ದು ಮಲ್ಪುವೇರು. ಆಂಡ ಸುಗ್ರೀವೆ ಅಲ್ಪ ಒಂಜಿ ಪಾತೆರನು ರಾಮದೇವರಿಗೆ ಪಂಡದುಪ್ಪುವೆ. ಒಂಜಿ ವೇಳೆ ಇಂಕ ನ್ಯಾಯನು ದೆಪ್ಪಾದ ಕೊರಿಯರನ್ನಾಂಡ ನನ್ನ ದುಂಬುಗು ಸೀತಾಮಾತೇನು ಓಲು ಆ ರಾವಣೆ ದೀದಿ ತೆಡಲ ಎನ್ನವಾಯಿನ ಈ ಮಂಗೇರ್ನಕ್ಲೇನು ಮಾತ ಸೇರ್ಸಾವೊಂದು ನಾಡು ಪತ್ತದ ಕೊರ್ಪೆ ಅಂದು ಅಂಚ ಕಾಲ್ಯ ಕರಿಪುನಲ್ಪ ಏಲ್ಯ ಕಡ ಸೇರ ಬಲ್ಲಿ ಪನ್ಪುನ ಪಾತೆರ ಉಂಡು. ಅಂಚಾದು ಎಂಕುಲು ನನ್ನ ದುಂಬು ಪೋಪ ಆ ರಾವಣೆ ಓಲುಲ್ಲೇ ಪನ್ಪುನೇನು ನಾಡೊಂದು ಪೋಪ ಅಂದು ಪನ್ಪುನ ಪಾತೆರನು ಪನ್ನಗ ಅಲ್ಪ ಸಮಾಧಾನದ ಪಾತೆರನು ರಾಮದೇವೇರು ಪನ್ಪೇರು. ವಾ ಕಾರಣಗುಲ ನನ್ನ ನಮ್ಮ ಅಮಸರ ಮಲ್ಪುನಂಚಿನ ಅಗತ್ಯ ಇಜ್ಜಿ ನನ ಬರ್ಪುನವು ಮರಿಯಲ ಈ ಮರಿಯಲ ಕರಿದು ನಮ್ಮ ಬೊಕ್ಕ ನಮ್ಮ ಪ್ರಯಾಣನು ದುಂಬು ಪೋಕ ದಾಯಿಂದ ಪಂಡ ಎರ್ತೆ ಜಪ್ಪೆಲಿಂದ ಪನ್ಪುನ ಆ ಸ್ಥಿತಿ ಪನ್ಪುನವು ನಂಗೆ ತಿಕ್ಕೆರೆ ಸಾಧ್ಯ ಉಂಡು. ಜೋರಾದ ಬರ್ಸ ಬತ್ತನಿಂದಾಂಡ ಅಲ್ಪ ಸುದೆಕಲು ಪೂರ ಏರ್ದು ಬರ್ಪುಂಡು. ಆತ ಮಾತ್ರ ಎತ್ತ ಕಾಡ ಸಾದಿಟ್ಟು ನಂಗೆ ನಡಪೆರೆ ಕಷ್ಟ ಅವು. ರಾವಣೆ ಓಡೆ ಸೀತೆನು ಕೊನತೆಯಿಂದ ಪನ್ಪುನವು ನಂಗೆ ಇತ್ತೆ ಪೊಲಬು ಪತ್ಯರೆ ಕಷ್ಟ ಆಪುಂಡು. ಅಂಚಾದು ನನ್ನ ಸಮಾಧಾನೋಡು ನನ್ನ ದುಂಬುದ ಕಜ್ಜುನು ಮರಿಯಲ ಕರಿ ನೀಡಿದ ಬೊಕ್ಕ ನಮ ತೂಕ ಆತನೇಟ ನಿಖಲು ಸಮಾಧಾನೋಡು ಉಪ್ಪುಲೇ ಪನ್ಪುನ ಪಾತಿರನು ರಾಮದೇವಿರು ಪಂಡದು ಅಲ್ಪನೆ ಉಂಕೆರೆ ಅರೆಗಾಯಿನಂಚಿತ್ತಿನ ಒಂಜಿ ನೆಲಕಲುನು ಆ ಸುಗ್ರೀವನ ಸಹಾಯಡು ಮಂತೊಂದು ಮರಿಯಲ ಕರಿಯರೆ ಅಕಲು ಮುಂದುವರಿವೆರು. ಈ ಬಗೆಟ್ ಇನಿತ ಈ ಒಂಜಿ ಮಂದಾರ ರಾಮಾಯಣದ ಕಿಷ್ಕಿಂದ ಕಾಂಡದ ಮೂಜಿ ಸರ್ಗೋಲು ಪುಗೆ ತೂಪಿ ಪಗೆ ಅಂಚೆನೆ ಬೆಂದಿನೇನೆ ತಿಂದೆ ಅಂಚೆನೆ ಮಿತ್ತಲೋಕದ ಬಿತ್ತು ಈ ಮೂಜಿ ಅಧ್ಯ ವಿಷಯ ಸರ್ಗೋಲೇನು ನಮ್ಮ ತುಯ್ಯ ಎಲ್ಲೆದಾತ ದಿನಕ್ಕೂ ನನ್ನ ದುಂಬುದ ಪ್ರವಚನ ಕಾರ್ಯ ನಡಪೆರೆಗುಂಡು. ಇತ್ತೇನೆ ಗಂಟೆ ಐನು ಮುಟ್ಟಾಂಡು ಎಂಕಲ್ನ ಇನ್ನಿತ ಈ ಪ್ರವಚನ ಕಾರ್ಯಗೂ ಎಂಕಲು ಮುಗಿತನದ ಚುಟ್ಟಿದೀಪ ಸೊಲ್ಮೆಲು. ಮಂಗಳಂಜಿ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸಿ ನಾಥಾಯ ರಘುನಾಥಾಯ ಸೀತಾಯ ಪತಯೇ ನಮಃ. ಕಲ್ಯಾಣಾದ್ಭುತಗಾತ್ರಾಯ ಕಾಮಿತಾರ್ಥಪ್ರದಾಯಿನಿ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ. ಶ್ರೀನಿವಾಸಾಯ ತೇ ನಮಃ. ಶ್ರೀನಿವಾಸಾಯ ತೇ ನಮಃ. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕಡು ಅಗೆಪರವಂದಿ ಮದಪರವಂದಿ ತಾಲ್ಪರವಂದಿನ ಮಾಮಲ್ಲ ಪುದರು. ಮಂದಾರ ರಾಮಾಯಣ ಬಾರಿ ಪುಗರ್ತಿದ ಕೃತಿನ ತುಳುವಪ್ಪೆನ ಸೆರಂಗಡು ಪಾಡ್ದು ತುಳು ಭಾಷೆದ ಮಟ್ಟೆಲು ದಿಂಜೈನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗ್ಲ ಸಾಂವಿಧಾನಿಕ ಮಾನದಿಕ ಮಿನಿ ಇತ್ತದಿಂದ ಇನಿ ತುಳುವಪ್ಪೆನ ಕಾರಮುದಲೆಡು ಮಾಮಲ್ಲ ಬರವುಲೆಗ್ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲ ಇತ್ತದು. ಆಂಡ ತುಳುವೆರ್ನ ಸೋಲಾಟನ ತಾನ್ನ ಒಂಜಿ ಭಾಷೆಗ್ ತಿಕ್ಕೊಡಾಯಿನ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕುದಿಜಿ. ಅವ್ವೇ ಕಾರಣಕ್ಕೆ ದಾನ್ನ ತುಳುವಪ್ಪೆ ಸಿರಿ ಸಂಪತ್ತಡು ದಿಂಜಿದು ತಮೆಲೊಂದಿತ್ತಿಡಲ ತಂಕ ಅಂಕಡು ತಿಕ್ಕೊಡಾಯಿನ ಮಾನಾದಿಗ ತಿಕ್ಕಂದೆ ಪಿಂಕೊಂದುಲ್ಲಲು. ತುಳುವಪ್ಪೆನ ಕೊಡಿಯಡಿಟು ಬೇಲೆ ಬೆನ್ಪುನ ಮಾನಿಲೆ ತುಳು ಬರವು ಸರವುದ ಲೋಕಡು ಮದಪರಾವಂದಿನ ಕಜ್ಜ ಬಿಂದಿನ ಮಂದರ ಕೇಶವ ಭಟ್ ನಡತು ಬತ್ತಿನ ಸಾದಿಲ್ಲ ಬುಡ್ಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ 6, 1914 ಇಸವಿಡು ಇತ್ತೆದ ಕುಟ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ ಮಹಾರಾಷ್ಟ್ರದ್ದು ತುಳುನಾಡುಗು ವಲಸೆ ಬತ್ತಿನ ದೇರಮಣ ವಂಶಗು ಸೇರಿನಾರು. ಅಪ್ಪೆ ತುಂಗಮ್ಮ, ಅಮ್ಮೆರು ಲಕ್ಷ್ಮೀನಾರಾಯಣ ಭಟ್. ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಡಾಡಿರ್ದ ರಾಮಾಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ ಮದ್ರಾಸುಡು ವಿದ್ವಾನ್ ಪರೀಕ್ಷೆ ಪಾಸಾಪೆರು. ಬೊಕ್ಕ ಕುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪೇರು. ಅವೆಡ್ದು ಬೊಕ್ಕ ಕೋಳೂರ್ದ ಚರ್ಚದ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪೆರು. ಡಂಕೊಲೆಗೇನದ ಭಂಡಾರ, ಬರವುದ ಅಭ್ಯಾಸೋ, ತೂಕದ ಪಾತೆರ, ಬೂಕುದ ಮೋಕೆರ್ದಾರ, ಊರುದ ಜನಕ್ಲಿನ ಬಾಯ್ಡು ಪಂಡಿತರು ಮಂದಾರದ ಮಾಸ್ಟ್ರು ಪಂದು ಪುಗರ್ತೆ ಪಡೆಯೊಂದಿತ್ತಿನ ಮಂದಾರದಾರಿನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟ್ರು ಬೇಲೆಡ್ದು ಬುಡುಗಡೆ ಪಡೆಯಿ ಬೊಕ್ಕ ಆಟಗು ಪೋಯರು, ತಾಳಮದ್ದಲೆಡು ಪಾಲು ಪಡೆಯರು, ಕತೆ ಕವಿತೆಲೆನು ಬರೆತಿರು. ಮಾತಿರಲ್ಲ ದುಂಬುತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಆಯ್ನ ಮಂದಾರ ರಾಮಾಯಣ ಪಂಪಿನ ಕೃತಿನ ತುಳುವಪ್ಪೆನ ಮಟ್ಟೆಲ್ಗು ಪಾಡಿಯರು. ತುಳು ಸಾಹಿತ್ಯ ಲೋಕಕ್ಕೂ ಪೊಸ ತಿರ್ಲನು ಕೊರಿನಾರು ಮಂದಾರದಾರು. ತುಳು ಭಾಷೆಡು ಸುರುಕು ಮಾಮಲ್ಲ ಕಾವ್ಯನು ಬರೆತಿನಾರು ಮಂದಾರದಾರು. ತುಳು ಭಾಷೆನು ಸಾಹಿತ್ಯ ಲೋಕಡು ಮಿತ್ತರ್ಮೆಗು ಕೊನೆ ಲೇಸುಡು ಆಶೀರ್ವಚನ ಕೊರಿಯರ ಇಪ್ಪುನಂಚಿನ ಒಡಿಯೂರು ಸಂಸ್ಥಾನದ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆರು ವೇದಿಕೆಡೊಲ್ಲೇರು. ಅರೇನು ಎಂಕ್ಲು ಮಾತೇರ್ನ ಪರವಾದ ಭಕ್ತಿಪೂರ್ವಕವಾದ ಎದ್ಕೊನೊಂದುಲ್ಲ. ಅಂಚೆನೆ ಲೇಸದ ಸರ್ವಾಧ್ಯಕ್ಷತೆ ವಹಿಸೊಂದು ಮೂಲ ಎಂಕ್ಲಿಗೆ ಈ ಸಪ್ತಾಹ ಮಲ್ಪರ ಅನುವು ಕೊರ್ನಿ ಅಂಚಿನ ಅಂಚೆನೆ ಮಾತಾ ರೀತಿದ ಒಂಜಿ ಸಹಕಾರ ಕೊರ್ದು ಎಂಕ್ಲೇನ ಬೆರಿಸಾಯ ಕೊರ್ಪುನ ಅಂಚಿನ ಮುಲ್ತ ಜೈನ ಮಠದ ಪರಮ ಪೂಜ್ಯ ಸ್ವಸ್ತಿ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರ್ಯ ಸ್ವಾಮೀಜಿ ಮೇರ್ಲ ವೇದಿಕೆಗೆ ಬೈದರು. ಅರೆಲ್ಲ ಭಕ್ತಿಪೂರ್ವಕವಾದ ಎಂಕ್ಲು ಈ ಲೇಸುಗೆ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚೆನೆ ಇನಿ ಮಂದಾರ ಸನ್ಮಾನ ಪ್ರತಿದಿನ ಎಂಕ್ಲು ಒರಿಯಾಗತ ಇರುವೆರಿಗೆ ಮಂದಾರ ಸನ್ಮಾನ ಮಲ್ತೊಂದುಲ್ಲ. ಅಂಚ ಇನಿತ್ತ ಮಂದಾರ ಸನ್ಮಾನನು ಸ್ವೀಕಾರ ಮಲ್ಪರ ಉಲ್ಲೇರು ವೈದ್ಯರತ್ನ ಡಾಕ್ಟರ್ ಭಾಸ್ಕರಾನಂದ ಕುಮಾರ್ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಮಲ್ಲ ಡಾಕ್ಟ್ರ್ ಆದ, ಯಕ್ಷಗಾನ ಕಲಾವಿದೆಯಾದ, ಸಾಹಿತಿಯಾದ, ಮಾತ ರೀತಿಯ ನಮ್ಮ ತುಳು ಸಾಹಿತ್ಯ ಸಂಸ್ಕೃತಿಗೆ ಇತ್ತೆಲ್ಲ ಬೆನೊಂದಿಪ್ಪನಾರು. ಇತ್ತೆಲ್ಲ ವೈದ್ಯಕೀಯ ರಂಗಡು ನಿವೃತ್ತಿಯಿಂದ ಇಜ್ಜಿಗೆ ಆರು ಅಧಿಕೃತವಾದ ಆರನ ಬೇಲೆಡು ನಿವೃತ್ತಿ ಆತಂಡಲ್ಲ. ಇತ್ತೆಲ್ಲ ಆರು ಬೇತೆ ಬೇತೆ ಆಸ್ಪತ್ರೆಯಲ್ಲಿ ಪೋದು ಜನಕುಲ್ನ ಸೇವೆ ಮಲ್ತೊಂದುಲ್ಲೇರು. ಅಂಚಿನ ಭಾಸ್ಕರಾನಂದ ಕುಮಾರ್ ಕೂಡ ಎಂಕ್ಲ 4 ಸಂಸ್ಥೆಗಳ ಪರವಾದ ಪ್ರೀತಿದ ಸ್ವಾಗತವನ್ನು ಬಯಸುಂದಿಲ್ಲ. ಅಂಚನೆ ಇನಿ ಎಂಕ್ಲ ಒಟ್ಟುಗು ಮಲ್ಲ ಬಿನ್ನೆರಾದೀಪು ನಕಲು ಒಂಜಿ ಎಂಕಲ್ನ ಮಲಾರ್ ಜಯರಾಮ್ ರೈಕುಲುಲ್ಲೇರು ಸ್ವಾಮಿಲ್ನ ಒಟ್ಟುಗಾರು ಏಪಲ ಆರ್ನ ನಿರೆಲಾದ ಇಪ್ಪುನಾರು ಹಿರಿಯ ಪತ್ರಕರ್ತರಾದ ತುಳು ಸಾಹಿತಿಯಾದ ಆರು ಉಲ್ಲೇರು ಆರು ನಮ್ಮ ಒಟ್ಟುಗು ಈ ಮಿತ್ತರ್ಮೇಡು ಉಲ್ಲೇರು ಅರೆಲ್ಲ ಯಾನು ಪ್ರೀತಿಪೂರ್ವಕವಾದ ಎದ್ಕೊನೊಂದುಲ್ಲೆ. ಅಂಚೆನೆ ಇನಿ ಡಾಕ್ಟರ್ ಸಾಯಿ ಗೀತಾ ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ವಿಭಾಗ ಮುಖ್ಯಸ್ಥರಾದ ಆರ್ಲ ತುಳುಟು ಭಾರಿ ಕೆಲಸ ಮಲ್ತೊಂದು ಇಪ್ಪುನಾರು ಅಂಚಾದ ಅರೆಲ್ಲ ಈ ಲೇಸು ಎಂಕಲ್ ಐದು ಆರ್ಲ ಬೈದಿರು ಅರೆಗ್ಲ ವಂದನೆ ಮಲ್ತೊಂದುಲ್ಲ. ಅಂಚೆನೆ ಇನಿ ಕೆ ಶ್ರೀಪತಿ ಭಟ್ ಬೈದ್ಯರು ಆರು ಬರೋಡಿತ್ತರು ಆರು ಬೈದ್ಯರು ಬೊಕ್ಕೋರಿ ನಮ್ಮ ಅತಿಥಿ ಬಾಲಚಂದ್ರ ಹರಿಲಾತ್ಕರ್ ಮೇರೆ ಅನುವಂಶಿಕ ಪುರೋಹಿತರು ಕೊಲ್ಲಾಪುರದ ಶ್ರೀ ಮಹಾಲಕ್ಷ್ಮಿ ಕ್ಷೇತ್ರ ಕೊಲ್ಲಾಪುರ ಮಹಾಲಕ್ಷ್ಮಿ ಕ್ಷೇತ್ರ ನಮ್ಮ ಮಾತೆರ್ಲ ಕೇಣುಪರು ಬಾರಿ ಮಲ್ಲ ಪುದರ್ ಪೋಯಿನಂಚಿನ ಒಂಜಿ ಕ್ಷೇತ್ರ ಐತ ಪುರೋಹಿತರಾದ ಆರು ಉಲ್ಲೇರು ಆರು ಇನಿ ನಮ್ಮನೊಟ್ಟು ಈ ಲೇಸಡು ಸೇರುಂದಿರು ಅರೆಗ್ಲ ನಮ್ಮ ಈ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಇನಿ ನಮಕ್ ಈ ಲೇಸದ ಬಗೆಟ್ ಈ ಮಂದಾರ ರಾಮಾಯಣ ಸಪ್ತಾಹ ಒಂದೇತ ಒಂಜಿ ಲೇಸನು ಸುಧಾರ್ಥ ಕೊರಿಯರ ಐತ ಪೂರ ಒಂಜಿ ಜವಾಬ್ದಾರಿಯನ್ನು ಗೆತೊನ್ಯಾರು ನಿರ್ವಾಹಕರಾಯಿನ ಎಂಕಲ್ನ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಆರು ಈ 7 ದಿನದ ಕಾರ್ಯಕ್ರಮದ ಜವಾಬ್ದಾರಿನ ಐಕೆ ಏರೇರೇನು ಲೆಪ್ಪೊಡು ಏರೇರೇನು ಸುಗಿಪ್ಪು ಲೆಪ್ಪೊಡು ಏರೇರೇನು ದುನಿಪು ಲೆಪ್ಪೊಡು ಪನ್ಪುನ ಪೂರ್ತಿ ಜವಾಬ್ದಾರಿ ಆರು ವಯಸ್ಸೊಂದು ಆರು ಅಪಗಪಗಿಡೆ ಬರೊಂದುಲ್ಲೇರು ಆ ರೀತಿ ಪ್ರಾಸ್ತಾವಿಕವಾದ ಈ ಸಪ್ತಾಹದ ಬಗ್ಗೆ ಒಂಜಿ 4 ಪಾತ್ರ ಪನೋಡು ಒಂದು ಭಿನ್ನಾಯಿತೊಂದುಲ್ಲೆ. ಇರುವೇರು ಸ್ವಾಮಿಲೆಗಳ ಪಾದಗು ಅಡ್ಡಬೂರೊಂದು ಮತ್ತರ ಮೇಲೆ ಮಿತ್ತಿತ್ತಿನ ಜನ ಮಾತಾ ಗಣ್ಯರನ ಕುಲೆ ಮೂಲು ಸೇರಿದಿನ ಸಂಸ್ಕೃತಿ ಪ್ರೇಮಿಲೆ ಬಾರಿ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ಮುರಣಿ 31ನೇ ತಾರೀಕಿಗೆ ಶುರುವಾತಂಡು. ನಮ್ಮ ತುಳುವೇರು ಆಟಿ ತಿಂಗಳು ಪಂಡ ದುಂಬದ ಕಾಲಡು ಬಾರಿ ಬಂಗದ ತಿಂಗಳು ನಿತ್ತಂಡು ಕಾಲೇಸದೆಪ್ಪ್ಯರ ಪುರಾಣ ವಾಚರಣ ತಾಳಮದಿರಣ ಇಂಚಿನ ಕೆಲವು ಸಾಂಸ್ಕೃತಿಕ ಕಲಾಪುಲೇನು ಇಲ್ಲಿ ಮಲ್ತೊಂದಿತ್ತನಂಚಿನ ಒಂಜಿ ಕಾಲ ಇತ್ತಂಡು ಮಠ ಮಂದಿರೋಡ್ಲ ಒಂದು ನಡತೊಂದಿತ್ತಂಡು ಬೆನ್ನಿದ ಸಾಗೋಲಿ ಮಂತ ಮುಗಿದು ಒಂದು ಆರಾಮ ಮಲ್ಪೆರ ಕಸುಬುದಾಲ ಇಜ್ಜಿ ಆ ಸಂದರ್ಭಡು ಪಿತೃದೇವತೆಗಳನ್ನ ಒಂಜಿ ಆರಾಧನೆ ಬೊಕ್ಕ ಸಿರ್ಕು ಸಂಕಟ ಮಾತ ಬರ್ಪುಣಂಚಿನ ಸಂದರ್ಭಡು ಅವಿನ ಮಾತ ತಟ್ಟುಪಾರ ಯಾರಾಗ ಅದು ಭಗವಂತನ ಒಂಜಿ ಆಶೀರ್ವಾದ ಬೋಡು ಅನುಗ್ರಹ ಬೋಡು ಅನ್ಪುನ ಕಾರಣಗ ಬೋಡು ಅದು ದೈವದೇವರನ ಒಂಜಿ ಸುಗಿಪುನು ಪುರಾಣದ ಸುಗಿಪುలను ಮಲ್ತೊಂದು ಬೈದೇರು ಆ ಒಂಜಿ ಪರಂಪರೆನು ಬಹುಶಃ ಇನಿತ್ತ ಒಂಜಿ ಜನಾಂಗಗೂ ತೆರಿಪವನಂಚಿನ ಒಂಜಿ ಎಲ್ಲಿಯ ಪ್ರಯತ್ನನು ತುಳುವರಡು ಬೊಕ್ಕ ಬಾಕಿ ಸಂಘ ಸಂಸ್ಥೆಲು ಸೇರ್ದು ಕರಿನ ಒಂಜಿ ಅಲೈನ್ ವರ್ಷದಿಂಚಿ ಮಲ್ತೊಂದು ಬೈದನು. ಭಾಳ ಮುಖ್ಯವಾದ ನಮ್ಮ ತುಳುವೆರ ಮಾರಿ ಒಂಜಿ ಪೆರ್ಮೆಡು ನಮ್ಮ ಉಗರ್ತೆ ಪಡೆಯಿನಂಚಿನ ಮಂದಾರ ರಾಮಾಯಣ. ರಾಮಾಯಣ ಮಸ್ತ್ ಜನ ಬರೀತೇರು. ಕುಮಾರವ್ಯಾಸನೇ ಒಂಜಿ ಕಡೆಟ್ಟು ಬಂತೆ ತಿಣುಕಿದನು ಫಣಿರಾಯ ರಾಮಾಯಣದ ಕವಿಗಳ ಭಾರದಲ್ಲಿ ರಘುವರನ ಚರಿತೆಯಲ್ಲಿ ಕಾಲಿಡಲು ತೆರಪಿಲ್ಲ ಅಂತ ಅಂಚಾದೆಯನ್ನು ರಾಮಾಯಣ ಬಿಡುದು ಮಹಾಭಾರತ ಬರುತ್ತೆ ಎಂದು ಕುಮಾರವ್ಯಾಸ ಪಂತೆಗೆ. ಅಂಡ ನನಲ ರಾಮಾಯಣದ ಬಗ್ಗೆ ಬೇಲೆಲ್ಲ ಅವೊಂದೇ ಉಂಡು. ಕವಿ ಪನ್ಪುಣಾಯ ಆಯ ಸ್ವತಂತ್ರೆ ಕವಿನ ಕಲ್ಪನೆಗೆ ಬಹುಶಃ ಏರ್ಲ ಅಡ್ಡಿ ಆತಂಕನ ಖಾನೆಯರ ಸಾಧ್ಯ ಇತ್ತ ಕುವೆಂಪು ರಾಮಾಯಣ ಬರೀತೀರು. ಆ ರಾಮಾಯಣಡು ಅವು ಮಲೆನಾಡುಡೇ ರಾಮನ ಕತೆ ನಡತನು ಪನ್ಪುನ ರೀತಿಡು ಕುವೆಂಪುನ ರಾಮಾಯಣ ದರ್ಶನ ಉಂಡು. ಐಕ್ ಜ್ಞಾನಪೀಠ ಪ್ರಶಸ್ತಿ ತಿಕ್ಕದು. ಇನಿ ಮಂದಾರದಾರು ಒಂಜಿ ತುಳು ವಿದ್ವಾಂಸರಾದ ಆರ್ನವೇ ಕನ್ನಡ ಲೋಕದ ಇಡೀ ಒಂಜಿ ಸೂತ್ರನು ತೂವೊಂದು ರಾಮಾಯಣ ದಾಯ ತುಳುನಾಡಿನ ನಡಪಿಯರ ಬಲ್ಲಿ ನಡತಿಪ್ಪಿಯರ ದಾಯ ಬಲ್ಲಿ ಪನ್ಪಿನ ಒಂಜಿ ಕಲ್ಪನೆಡು ಅವೇನು ಬರೆ ಒಂದು ಪೋಯಿರು ಭಾರೀ ಪೊರ್ಲ ಕಂಠದ ಒಂಜಿ ಲಲಿತ ಛಂದಸ್ಸದ ಕಾವ್ಯದ ರೂಪಡು ಸುಮಾರು 22 ಸರ್ಗೋಲೆಡು ಇಡೀ ರಾಮಾಯಣನು ಅದು ಕಟ್ಟದು ಕೊರ್ತೇರು. ಅಯ್ನ ಓದೊಂದು ಕೂಡ ನಂಗೆ ಅರ್ಥ ಆಪುಂಡು. ಅವು ಮೂಲ ರಾಮಾಯಣಗೊಂತೆ ಭಿನ್ನವಾದುತ್ತಿದ್ದು ಆ ಕತೆತ್ತ ತಿರ್ಲ ಅವೇ ಆದಿತ್ತಂಡಲ ಅವು ತುಳುನಾಡದ ಒಂಜಿ ಸಂಸ್ಕೃತಿಗೆ ಪರಪೋಕು ಒಂದೊಂದು ವಾ ನಮೂನೆಡು ಅವು ಆತಂಡು ಪನ್ಪಿನ ಸುಮಾರು ನಂಗೆ ರಾಮಾಯಣದ ಒಂಜಿ ಆ ಒಂಜಿ ಘಟನೆಲು ತುಳುನಾಡ್ಲ ನಡತನ ಬಗ್ಗೆ ದಿಂಜ ಲಕ್ಷಣಗಳು ಸೋವುಲು ನಂಗೆ ತಿಕ್ಕೊಂಡು ಅಂಚ ಅದು ತುಳುನಾಡಡೆ ಆದಿತ್ತನ ಇಂಚ ಮುಲ್ಪದ ಒಂಜಿ ಸಂಪ್ರದಾಯ, ಮುಲ್ಪದ ಜನಜೀವನ, ಮುಲ್ಪದ ತಿಂಡಿ ತಿನಸು, ಮುಲ್ಪದ ಪ್ರಕೃತಿದ ವರ್ಣನೆ, ಮುಲ್ಪದ ಆಟ ಕೂಟ, ಮುಲ್ಪದ ನೇಮ ನೆರಿ ನಡಾವಳಿ ಇಂಚಿತಿನ ಮಾತ ಒಂಜಿ ರೀತಿಡಿ ಆ ಕಾವ್ಯದ ಉಲೈಡು ಕೊರುದು ಇಡೀ ಕಾವ್ಯದ ಒಂಜಿ ಪೊರ್ಲುನು ತುಳುವೆರ್ ಮಾತ ಒಂಜಿ ಮೆಚ್ಚುಲೆಕ ಆರು ಬರೆಯರು. ಆರು ಬರೆದು ಸುಮಾರು 4 ದಶಕಗಳು ಆದಿತ್ತಂಡು. ಅವು ಬುಲ್ಪು ಬನ್ನಗ ಒಂತೆ ಕಡೆಸಿಂಡು ಅವೇನು ಬೆಳಗಾಮದ ವಜ್ರದೀಪ ಪ್ರಕಾಶನಗಳು ಪ್ರಿಂಟ್ ಮಲ್ತೇರು. ಐಡ್ದ ಬುಕ್ಕ ಆಯ್ತಾ ರೀಪ್ರಿಂಟ್ ಆಂಡ್ ತುಳು ಅಕಾಡೆಮಿದಾಗಲು ಮಲ್ತೇರು. ಇನಿಕಾನಗ ಮಂದಾರ ರಾಮಾಯಣ ಪನ್ಪಿನವು ತುಳುಟೊಂಜಿ ಮಲ್ಲ ಮಹಾಕಾವ್ಯ. ತುಳು ವಾಲ್ಮೀಕಿ ಪನ್ಪಿನಂಚಿನ ಪುದರ್ ಮಂದಾರ ಕೇಶವ ಭಟ್ರಿಗೆ ಬೈದಂಡು. ಅವು ಬಜಿ ತುಳುನಾಡಿಗೆ ಮಾತ್ರ ಸೀಮಿತ ಆದುಪ್ಯರ ಬಲ್ಲಿ ಅಖಂಡ ಕರ್ನಾಟಕ ವ್ಯಾಪ್ತಿಟ್ಲ ಆ ಒಂಜಿ ಕಾವ್ಯದ ಒಂಜಿ ಮಲ್ಲಾದಿಗೆ ಗೊತ್ತಾವಡು ಪನ್ಪುನ ಕಾರಡುಗು ಬೋಡಾದು ಬೇತೆ ಏರ್ಲ ದುಂಬು ಅರ್ಪಣೆಗೆ ದುಂಬೆ ಸ್ವತಃ ಆರು ಜೀವಡುಪ್ಪುನಗ ಮಂದಾರ ಕೇಶವ ಭಟ್ರ ಇದ ಕನ್ನಡದ ಒಂಜಿ ತರ್ಜಮೆ ರೂಪಾಂತರನ ಮಲ್ದೇರು. ಇನಿಕ ಅವಳ ಪ್ರಿಂಟ್ ಆದಂಡು. ಅಂಚಾದ ಕನ್ನಡ ಕಾವ್ಯಲ ತಿಕ್ಕೊಂಡು ತುಳು ಕಾವ್ಯಲ ತಿಕ್ಕೊಂಡು ಎಂಕುಲ ಕರಿನ ಒಂಜಿ ಎಲೆನ್ಮ ವರ್ಷದಿಂಚಿ ಈ ಒಂಜಿ ಪ್ರವಚನ ಮಾಲಿಕೆಯನ್ನು ಮಲ್ತೊಂದುಲ್ಲ. ಸುಮಾರು 25 ವರ್ಷಕ್ಕೂ ದುಂಬೆ ಎಂಕುಲು ಕುಡ್ಲದ ತುಳುಕೂಟದ ಒಂಜಿ ಬೊಳ್ಳಿ ಪರ್ಬದ ಪೊರ್ತುಡು ಈ ಮಂದಾರ ರಾಮಾಯಣ ಸಪ್ತಾಹನು ಮಲ್ತ 7 ದಿನದ ಕಾರ್ಯಕ್ರಮ. ಆನೆ ಎಂಕಲ್ನ ಯೋಗ ಬಂಡ ಯಾನ್ ಪುಷ್ಕಳ ಕುಮಾರ್ ಬೊಕ್ಕ ಚಂದ್ರಕಲಾನಂದ ಅವರು ಈ ಕಾರ್ಯಕ್ರಮ ನಡಪಡ ಕೊರ್ನಾಗ ಎದುರುಡು ಬತ್ತದ ದಿನೋಲ ಕುಲೊಂದಿತ್ತೇರು ಮಂದಾರ ಕೇಶವ ಭಟ್ರು. ಎಂಗ್ಲ ಯಾರು ಪೋಡಿ ಪೋಡಿಗಡೆ ಎಂಗ್ಲ ಫೋನ್ ಹೊಂದಿದ್ದೀನಿ ಕೂಡ ಎಂಗ್ಲ ಬೇರಿ ಬೊಟ್ಟದ್ದು ಹೊಂದಿತ್ತೇರು. ಐದಕ್ಕ ಸ್ವಾಮಿಲು ನಮ್ಮ ಪೂಜ್ಯ ಒಡಿಯೂರು ಶ್ರೀಗಳು ಅರ್ಣ ಸಂಸ್ಥಾನೊಡ್ಲ ಆ ಮಂದಾರ ರಾಮಾಯಣದ ಪ್ರವಚನನು ನಿರಂತರವಾದ ಮಲ್ತೊಂದು ಕೊಂಚ ಪ್ರಚಾರ ಕೊರಿಯರು. ಅಡುಗೆ ಬೇತೆ ಬೇತೆ ಕಡೆಟಿಂಗ್ಲು ಮಲ್ದ ಅಂಡ ಮುಲ್ಪ ನಮ್ಮ ರಾಜೇಶ್ ಆಳ್ವರ್ನ ಒಂಜಿ ಮುತಾಲಿಕೆಡು ತುಳು ಒಂಜಿ ವರ್ಲ್ಡ್ ಪನ್ಪಂಜಿ ಸಂಸ್ಥೆನಾರು ಒಟ್ಟಾರನೆ ಮಲ್ದದು. ಡಾಕ್ಟರ್ ರಾಜೇಶ್ ಆಳ್ವ ಬದಿಯಡ್ಕ ಆರು ಬದಿಯಡ್ಕಡೆ ಇತ್ತಿನಾರು ಕುಡ್ಲಾಗ ಬತ್ತದು ಈ ಒಂಜಿ ಮಂದಾರ ರಾಮಾಯಣದ ಒಂಜಿ ಪ್ರಭಾವಿತರಾದ ಅವೇನ ಒಂಜಿ ಏಳದೆ ಮಂದಾರ ರಾಮಾಯಣ ಏಳದೆ ಅಂದ್ ಪುದರ್ ಕೊರ್ನಿಯಾನೆ ಐದು ಒಂಜಿ ಸಪ್ತಾಹ ಮಲ್ಪೋಲಿ ಪನ್ಪನಂಚಿನ ಒಂಜಿ ಯೋಚನೆಯನ್ನು ಕನತೇರು. ಅವು ಕಾರ್ಯರೂಪಗೂ ಬತ್ತಂಡು. ಒಂಜಿ 2-3 ವರ್ಷಗೂ ದುಂಬು ಶಕ್ತಿನಗರಡು ಐತ ಒಂಜಿ ಏಳದೇನು ಏಳದೆ ಬಂಡ ಕ್ರಮ ಪ್ರಕಾರ ಎಂಗ್ಲ ಪೋಯ ಪುಂಚದ ಬಾಲೆ ಹಿಡ್ದು ಒಡೆ ಮುಟ್ಟ ಏಳದೆ ಉಂಡು ಅಡೆ ಮುಟ್ಟ ಐಡ್ದಕ್ಕ ಊರಿನೇನು ತುಳು ಅಕಾಡೆಮಿದ ಚಾವಡಿಡು ಒಂಜಿ 2 ವರ್ಷದ ಬುಕ್ಕ ಮಲ್ದ ಏಳದೆ ಕಡೆಗೆ ಒಂಜಿ 4-5 ಸರ್ಗೋಲು ಊರಿಂಡು. ಅವೇನು ಇತ್ತ ಈ ಸರ್ತಿ ಮಲ್ಪಣೆಂದ ಆಲೋಚನೆ ಮಲ್ಪಣಗ ಎಂಗ್ಲೆ ಗಾಂಡು ಅಕೇರಿಗುಳ್ಳೈನಿ ಯುದ್ಧದ ವರ್ಣನೆ ಮಾತ್ರ ಇಟ್ಟು ಮಲ್ಲ ಕತೆದಾಲ ತಿಕ್ಕುಜಿ ಮಾತ್ರ ಆತು. ಜೈನ ಕಾಶಿ ಮೂಡಬಿದ್ರೆಡು ಸ್ವಾಮೀಜಿಲಣ್ಣ ಒಂಜಿ ಉಮೇದ ಆನಿಯಾರು ತುಳು ಅಕಾಡೆಮಿಗೆ ಬಂದಾಗ ಹೊಂತೇರು. ಹೊಸ ಬೂಡುಗು ಪರ ಬೂಡುಗು ಹೊಸ ಬಲ್ಪು ಬತ್ತಿನಂಚಿನ ರಾಮಾಯಣ ನಮ್ಮ ಬೆದ್ರದ ನಮ್ಮ ಮಠೊಟ್ಲ ಆವಡು ಬರ್ಪಿ ಸರ್ತಿ ನಮಲ್ಪಳ ಮಲ್ಪಲೆ ವಂಡೇರು. ಅಂಚಾದ ಕುಡ್ಲಾಡ್ತಂಕ ಈಡೆಗೆ ಬಂದಾಗ ಅವು ಅರ್ಧದಾಯಿ ಅಂಚಾದ ಇಡೀ ರಾಮಾಯಣದ ಒಂಜಿ ಪರಿಚಯ ಮಲ್ಪಕ ಬಂಡದು ಎಂಕ್ಲು ಅವೇಕ್ ಬಾಲಕಾಂಡ ಅಯೋಧ್ಯಕಾಂಡ ಕಿಷ್ಕಿಂಧಕಾಂಡ ಇಂಚ ಪುದರ್ ಕೊರದು ಈ 22 ಸರ್ಗೋನು ಬೇತೆ ಬೇತೆ ವಿದ್ವಾಂಸರಿಗೆ ಪಟ್ಟದ ಕೊರಿಯ ಮುರಳಿ 4-5 ಎಪಿಸೋಡು ಯಾನೆ ಮುಲ್ಪ ಮಲ್ತೆ ಹಿಂಗೆ ಭಾರಿ ಕಷ್ಟ ಅಂಡು ಆನೆ ಉದ್ಘಾಟನೆದ ಸಮಯ ಅಲ್ಲ ಆತ ಎಪಿಸೋಡ್ನು ನಮ್ಮ ಒಂಜಿ 1.5 ಗಂಟೆ ಮುಗಿಪೇರ ಕಷ್ಟ ಅಂಡು ಐಡ್ಕೊಂತ ಬೇಗ ಶುರು ಮಲ್ತ ಅಂಚೆ ಅದು ಕೋಡೆಲ್ಲ ಏನಿಲ್ಲ ಅವು ಪೊರ್ಲುಡು ನಡತಂಡು. ಇತ ಎಲ್ಲಂಜಿ 6ನೇ ತಾರೀಕು ಮುಟ್ಟ 31 6ನೇ ತಾರೀಕು ಮುಟ್ಟ ಈ ಒಂಜಿ ಕಾರ್ಯಕ್ರಮ ಸುಸೂತ್ರವಾದ ನಡತೊಂದುಂಡು. ಭಾರಿ ಸಂತೋಷ ಪಂಡ ಈ ಒಂಜಿ ಇತ್ಯತ ಒಂಜಿ ಪರಿಸ್ಥಿತಿ ನಂಗೆ ಮಾತೇರೆಗಳು ಗೊತ್ತುಂಡು ಒಂಜಿ ದಿಗ್ಬಂಧನದ ಸ್ಥಿತಿ ನಮ್ಮಲ್ಲ ಆಂಡಲ ಈತ ಜನ ಸಂಸ್ಕೃತ ಪ್ರಿಯರು ಬತ್ತದು ಇದಕ್ಕೆ ಒಂಜಿ ಸಹಕಾರ ಕೊರೊಂದುಲ್ಲೇರು ಪೊರ್ತೊಂತೆ ನಂಗೆ ಬೇಗ ಮಲ್ಪಡಾದ ಬತ್ತಂಡಲ ಒಂಜಿ ಯೂಟ್ಯೂಬ್ದ ಒಂಜಿ ನೇರ ಪ್ರಸಾರದ ಒಂಜಿ ಮೂಲಕವಾದ ಇಲ್ಲಿಲ್ಲ ಈ ರಾಮಾಯಣ ಎತ್ತು ನಾವು ಬೊಕ್ಕ ಒರಿಪು ನಾವು ಯೂಟ್ಯೂಬ್ ಬತ್ತನ ಒಂಜಿ ದಾಖಲೆ ಅದು ಒರಿಪುಂಡು. ಆ ರೀತಿ ರೀತಿ ದುಮ್ಮುದಲ್ಲ ಅಂಚನೆ ಮಸ್ತ್ ಜನ ರೇಡಿಯೋ ಸಾರಂಗಡು ಬೊಕ್ಕ ಈ ಯೂಟ್ಯೂಬ್ ಮದೈನು ಕೇನೊಂದು ತೂವೊಂದು ಉಲ್ಲೇರು ಅಂಚೆ ಅದು ಇನಿಕಾನಗ ಈ ಒಂಜಿ ಮಂದಾರ ರಾಮಾಯಣಗೂ ಒಂಜಿ ಎಡ್ಡೆ ಪೊರ್ಲಕಂಠದ ಒಂಜಿ ಪ್ರಚಾರಳ ಬೈದರು ಮಂದಾರದಾರನ ಆತ್ಮಗೊಂಜಿ ಭಾರಿ ಸಂತೋಷ ಆವು. ಭಾರಿ ಮುಖ್ಯವಾದ ಮಂದಾರ ಪ್ರತಿಷ್ಠಾನ ಪನ್ಪಿನ ಒಂಜಿ ಸಂಸ್ಥೆನ ಮಂದಾರ ಕೇಶವ ಭಟ್ರನ ಕುಟುಂಬದಾಗಲೇ ಸೇರಿದು ಮಲ್ತೇರು. ಡಾಕ್ಟರ್ ಮಂದಾರ ರಾಜೇಶ್ ಭಟ್ರು ಬೊಕ್ಕ ಪ್ರಮೋದ್ ಸಪ್ರೆ ಮುಕ್ಲೇನ ಒಂಜಿ ಪ್ರಯತ್ನ. ಪ್ರಮೋದ್ ಸಪ್ರೆ ಮಂದಾರ ಕೇಶವ ಭಟ್ರ ಮಗಲ್ನ ಮಗೆ ಪುಳ್ಳಿ, ನಮ್ಮ ರಾಜೇಶ್ ಭಟ್ರು ಮೆಗ್ಗೆನ ಮಗೆ. ಅಕ್ಕಲ್ನ 2 ಜನದ ಉಮೇದಿಡು ಆರ್ನ ಒರ್ತಿ ಮಗಲು ನಮ್ಮ ಒಟ್ಟಿಗುಲ್ಲೇರು. ಆರ್ಲ ಸೇರೊಂದು ಈ ಒಂಜಿ ಕಾರ್ಯಕ್ರಮನ ಪೊರ್ಲ ಕಂಟೆಡ್ ಮಲ್ತೊಂದುಲ್ಲೆರ್. ಇನಿಕಾನಗ ಬೇತೆಲ ಆರ್ನ ಅನೇಕ ಬಂಧುಲು ಮುಲ್ಪ ಸೇರ್ದು ಬಹುಶಃ ಒಂದು ಬಾರಿ ಕಮ್ಮಿ ನಮ್ಮ ಇಲ್ಲಲ್ದಕ್ಲನ ಬಿಲೆ ನಂಗೆ ಗೊತ್ತಿಬುಜಿ ಕೆಲವು ಸರ್ತಿ ಊರ್ದಾಯ ಮಲ್ಪನಾಗ ಅವು ಅಂದ ಅಂದೋಜುಂಡು ಅಂಚಿನ ಅಲ್ಪ ಕುಟುಂಬದಾಗಲೇ ಬತ್ತದು ಇನಿ ಅವೇನು ದುಂಬು ಕೊನಪಿನ ಮಂದಾರ ಪ್ರತಿಷ್ಠಾನ ಮಲ್ಪಿನ ಒಂಜಿ ಪ್ರತಿಷ್ಠಾನವನ್ನು ಶುರು ಮಲ್ತದು. ಆ ಒಂಜಿ ಮಂದಾರದ ಇಲ್ಲು ಇನಿಕ್ ಆ ಮಂದಾರದ ತ್ಯಾಜ್ಯದ ಒಂಜಿ ಕಾರಣದ ಬಾರಿ ಬಂಗೊಡಿತ್ತಂಡು ಐತ ಒಂಜಿ ಹೋರಾಟ ಸಮಿತಿಲಾಗಲು ಮಲ್ತೊಂದು ಇನಿ ಸರಕಾರದ ಒಂಜಿ ಕಣ್ಣು ದೇಪುನ ಕಣ್ಣು ಬುಡ್ಪಾವನಂಚಿನ ಕೆಲಸವಲ್ಲ ಮಲ್ದೇರು. ಒಂಜಿ ಆತ ಸರಕಾರದ ಬರು ಬನ್ಪಣ ಅನುದಾನ ಬರು ಬನ್ಪಣಂಚಿನ ಒಂಜಿ ನಿರೀಕ್ಷೆ ಎಟ್ಲ ಅಕ್ಲು ಒಳ್ಳೆರು. ಮಾತ್ರ ಆತು ಇಂಚ ಕುಪ್ಪಳ್ಳಿಡು ನಮ್ಮ ಕುವೆಂಪುನ ಒಂಜಿ ಆ ಇಲ್ಲನ ಇನಿ ಒಂಜಿ ರಾಷ್ಟ್ರೀಯವಾಯಿನ ಸ್ಮಾರಕವಾದ ಸರಕಾರ ಮಲ್ತಂಡ ಅವೇ ರೀತಿಡು ಈ ಕವಿಮನೆ ಉಳಿಸಿ ಬನ್ಪನಂಚಿನ ಒಂಜಿ ಅಭಿಯಾನಲ್ಲ ಅದು ಶುರು ಮಲ್ತದೇರು. ಮಂದಾರದಾರನ ಲೆಕ್ಕೊಡು ಆರ್ನ ಇಲ್ಲು ಅವು ಒರಿಯೋಡು ಪನ್ಪುನಂಚಿನ ಒಂಜಿ ಕಾರಣಗೊಬ್ಬಡದು. ಈ ನಮ್ಮನೆಡು ತುಳುತ ಒಂಜಿ ಕಾವ್ಯ ತುಳುತ ಭಾಷೆ ತುಳುತ ಸಂಸ್ಕೃತಿನ ನಮ್ಮ ನೆಗಕ್ಕಾದ ತೋಜಾವನ ಮೂಲಕವಾದ ಇನಿ ಏತೇ ಪ್ರಯತ್ನ ಮಾಡ್ತಲ್ಲ ತುಳುಕು ರಾಷ್ಟ್ರೀಯವಾಯಿನ ಮನ್ನಣೆ ನಂಗೆ ತಿಕ್ಕದಿಜಿ. ಅವು ತಿಕ್ಕೊಡು ನಾಡ ಇಂಚಿತ್ತಿನ ಸೊತ್ತುಲು ನಮ್ಮಡ ಉಂಡು ಬಂದು ತೋಜಾವನಂಚಿನ ಬೇಲೆ ಖಂಡಿತ ಆವಡು. ಐಕೊಂಜಿ ಒಂಜಿ ರೀತಿದ ಒಂಜಿ ಪ್ರೇರಣೆ ಅತನ ಒಂಜಿ ಐಕೊಂಜಿ ಮಲ್ಲ ಶಕ್ತಿ ಕೊರಪುನ ರೀತಿಡು ಈ ಒಂಜಿ ಏಳದೆ ರಾಮಾಯಣ ಸುಗಿಪು ದುನಿಪು ಕಾರ್ಯಕ್ರಮ ಆವೊಂದುಂಡು. ನೆಕ್ ಸಹಕಾರ ಕೊರನಂಚಿನ ಮಾತೆರೆಲ್ಲ ಈ ಪೊರ್ತುಡು ಯಾನು ನೆನಪು ಮಲ್ತೊಂದು ವಿಶೇಷವಾದ ಸ್ವಾಮಿಲ್ನಕ್ಲು ಮಠ ಮಂದಿರಗಳು ಈ ಚಾತುರ್ಮಾಸದ ಸಮಯಡು ಇಂಚಿತ್ತಿನ ಕೆಲಸಲೇನು ದಿಂಜ ಮಲ್ತೊಂದುಲ್ಲೆರು. ಒಡಿ ಋಷಿಗಳನ್ನ ಒಂಜಿ ನೇತೃತ್ವಡು ನಿರಂತರವಾದ ಅಲ್ಪ ಗ್ರಾಮೀಣಾಭಿವೃದ್ಧಿ ಆದಿಪ್ಪು ಅತ್ತನ ಬೇತೆ ಬೇತೆ ರೀತಿದ ಒಂಜಿ ಸಾಮಾಜಿಕ ಕಳಕಳಿತ ಕಾರ್ಯಕ್ರಮ ನಡತೊಂದುಂಡು. ಬೊಕ ನಮ್ಮ ಜೈನ ಸ್ವಾಮೀಜಿಲು ಒಂಜಿ ವಿಶೇಷವಾಯಿನಂಚಿನ ವಿದ್ವತ್ಪೂರ್ಣವಾಯಿನಂಚಿನ ಒಂಜಿ ವಾತಾವರಣನು ಸೃಷ್ಟಿ ಮಲ್ದೇರಿ ಈ ಜೈನ ಕಾಶಿಡು. ಆರು ಅರ್ನ ಪಾತಿರಲದಂಕ ಎನ್ನ ಬಾರಿ ಖುಷಿ ಆಪುಂಡು. ಅಂಚಿತ್ತಿನ ಒಂಜಿ ಸಾಂಸ್ಕೃತಿಕವಾಯಿನ ಆಯಾಮಡು ನಮ್ಮ ಪುರಾಣದ ತಿರ್ಲನು ತುಳುತು ಕೊರ್ಪುಣಂಚಿನ ಒಂಜಿ ಪ್ರಯತ್ನನು ಮುಲ್ಪ ನಮ್ಮ ಮಲ್ತೊಂದುಲ್ಲ. ಅವೆಕ್ ಬೆರಿಸಾಯಾದ ಸ್ವಾಮಿಲು ಉಂತುದಿರು. ಅಂಚಾದ ದುಂಬುಗುಲ ಈ ಕಾವ್ಯದ ಒಂಜಿ ಪ್ರಚಾರ ಅವಡು ಕೊಡೆ ಟಿ ಸಿ ಪೂರ್ಣಿಮಾ ಬೈದೇರು ಅರು ಕನ್ನಡದ ಕಾವ್ಯನು ಓದುದೇ ಬಂಡೇರು. ಅಪಗ ಬಜಿ ತುಳುನಾಡಿದ ಮಾತ್ರ ಆತ ಮಂದಾರ ರಾಮಾಯಣ ಇನಿ ತುಳು ಕಾವ್ಯದ ಮಲ್ಲಾದಿಗೆ ಏತು ಉಂಡು ಪನ್ಪುನ ಸಂಸ್ಕೃತಿದ ಒಂಜಿ ಕನ್ನಡದ ವಿದ್ವಾಂಸಗಳ ಗೊತ್ತಾವಡು. ಆ ನಿರೆಟ್ಲ ಅವಿನ ಫೋಕಸ್ ಮಲ್ಪಂಚಿನ ಕೆಲಸನು ಪ್ರತಿಷ್ಠಾನ ದುಂಬುಗು ಮಲ್ತೊಂದುಂಡು. ಆ ಯೋಚನೆಲ್ಲ ಉಂಡು. ಐಕ ಮಾತೆಲ್ಲ ಕೈ ಜೋಡಿ ಅವಳನ್ನು ಪನೊಂದು ಈ ಒಂಜಿ ಕಾರ್ಯಕ್ರಮಡು ಸಹಕಾರನ ಕೊರಂಚಿನ ಮಾತೆರೆಲ್ಲ ಈ ಪೊರ್ತುಡು ಯಾನು ಎನ್ನೊಂದು ಈ ಒಂಜಿ ಮಂದಾರ ರಾಮಾಯಣ ಒಂಜಿ ಈ ಸರ್ತಿ ದಾನ ಮಲ್ತ ಬಂಡ ಅವೆತ್ತ ಒಂಜಿ ಒಂಜಿ ಗ್ಲಿಮ್ಸ್ ಅವು ಐತ ಒಂಜಿ ತಿರ್ಲು ತಿರ್ಲನು ಅವೇನು ಜನಕುಲೆ ಕೊರ್ಪುಣಂಚಿನ ಪ್ರಯತ್ನ ಮಲ್ದ ಪೂರ್ಣವಾಯಿನ ಕಾವ್ಯನ ಈಗಲೂ ಓದೋಡು ಅಪ್ಪ ಗೊತ್ತಾಪುಂಡು. ಯಾನ್ ಮುರಣಿ ಸುರು ಮಲ್ದೆ ಒಂಜಿ ಐತ ಕನ್ನಡದ ಕಾವ್ಯದ ಕೆಲವು ಸೌಂದರ್ಯನ ತೋಜಾವಡು ಪಂಡದು ಒಂಜಿ ಏಲೆನ್ಮ ಪದ್ಯ ಕನ್ನಡಲ್ಲ ಯಾನ್ ಪನ್ಪಾಯ ಬಾಕಿದಾಗಲೆಲ್ಲ ಅವ ಪಂತೆ ಅಂಚಿತನ ಪ್ರಯತ್ನ ದುಂಬುಲ ನಡಪುಂಡು. ಅಂಚ ಅದು ಮಾತ ಸಹಕಾರ ಕೊರಡು ಒಂದು ಇಡೆಗೆ ಉಂತೂಜಿ ಮಂದಾರ ಏಳದೆ ಮಂದಾರ ರಾಮಾಯಣ ಪನ್ಪಿನವು ನನಲ ಕೂಡ ಸುರುಡ್ದೆ ಮುದಲಿಡ್ದೆ ಸುರು ಮಲ್ಪುಣ ಪ್ರಯತ್ನನು ಮಲ್ಪುಣವು ನಮ್ಮ ರಾಜೇಶ್ ಆಳ್ವರ್ನ ಒಂಜಿ ಮನಸ್ಸುಡು ಉಂಡು. ಐಕೆ ಮಾತೆಲ್ಲ ಸಹಕಾರ ಕೊರಡು ಪಂಡದು ಎನ್ನ ಈ ಸುರುತ ಒಂಜಿ ನುಡಿನ ಇಡೆಗೆ ಮುಗಿಪುವೆ. ಸೊಲ್ಮೇಲೆ ನಮಸ್ಕಾರ. ವಾಸ್ತವಿಕವಾದ ಪಾತ್ರನ ಭಾಸ್ಕರ ರೈಕ್ಲೆಗೆ ವಂದನೆ ಮಲ್ತೊಂದುವೆ. ಕ್ಷೇತ್ರದ ದೇವತಾ ಸಾನ್ನಿಧ್ಯಗೂ ವಂದನೆ ಮಲ್ತೊಂದು ಪೂಜ್ಯ ಸ್ವಾಮೀಜಿಲೆಗೆ ಇರುವರಿಗಳ ಭಕ್ತಿಡು ಅಡ್ಡಬೋರೊಂದು ಮಿತ್ತ ಚಾವಡಿಡು ಅಂಚೆನೆ ತೀರ್ಥಮಂಟಮೇಡು ಓಲಗಾತನ ಮಾತರಿಗಳ ವಂದನೆ ಮಲ್ತೊಂದು ಎಂಕ್ಲೆ ಇನ್ನಿತೆ ಈ ಕಾರ್ಯಕ್ರಮನು ದುಂಬರಿತೊಂದುಲ್ಲ. ಇತ್ತೆ ರಡ್ಡಿ ಜನ ಸ್ವಾಮಿಲ್ನಕ್ಲೆಗ್ಲ ಎಂಕ್ಲಿನ ಸಂಸ್ಥೆಲಿನ ಪರವಾದ ಫಲಪುಷ್ಪಲಿನ ಕೊರ್ದು ಗೌರವಿಸೋಡು ಪಣ್ಣದು ಎಂಕ್ಲಿನ ತುಳುಕೂಟ ಅಧ್ಯಕ್ಷರಾಯಿನ ಧನಕೀರ್ತಿ ಬಲಿಪೇರು ಮಿತ್ತರ್ಮೆಗೆ ಬರೋಡು ಒಂದು ಕೇಳೋಣ. ಶ್ವೇತಾ ಜೈನ್ ವಕೀಲರು ಮಿತ್ತರ್ಮೆ ಬರೋಡು ಮಠದ ಪ್ರವಾದ ಗುರುದೇವಾನಂದ ಸ್ವಾಮೀಜಿಯನ್ನು ಗೌರವಿಸೋಡು ಪಂಡದು ಕೇಳೊಂದಿಲ್ಲ. ಪುಸ್ತಕಲ ಅರೆ ಕೊರಡು ಕೊರ್ರ ಉಂಡು. ಇತ್ತೆ ಒಡಿಯೂರು ಸಂಸ್ಥಾನದ ಪರವಾದ ಮೂಡುಬಿದ್ರಿ ಜೈನ ಮಠದ ಸ್ವಾಮಿಲೆಗೆಲ್ಲ ಆರು ವಂದನೆ ಮಲ್ತರು ಗೌರವಿಸುವವರು. ಸೊಲ್ಲಾಪುರ ಮಹಾಲಕ್ಷ್ಮೀ ದೇವಸ್ಥಾನದ ಪುರೋಹಿತರಾದಿ ಪುನಃ ಅರೆಗ್ಲ ಸ್ವಾಮಿಲು ಬಾಲಚಂದ್ರ ಹರಿಲಾತ್ಕರ್ ಮಠದ ಪರವಾದ ಆರ್ಲ ಮಹಾಲಕ್ಷ್ಮೀ ದೇವಿನ ಪ್ರಸಾದ ಇರುವೆರು ಸ್ವಾಮಿಲ್ನಕ್ಲೆಲ್ಲ ಕನದೆರೆ ಅವೆನ್ಲ ಆರು ಕೊರಡು ಒಂದು ಪಣದೆ ಕೇಳೋಣ. ಆಮೇಲೆ ಇತ್ತೆ ಎಂಕಲ್ನ ಏರಾರ ಸ್ವಾಮಿಗಳ ಕನ್ನಡಗುಳಿ ಗೋವಿಂದ ಭಟ್ ಮೇರೆ ಒಡಿಯೂರು ಸ್ವಾಮಿಲ್ನ ಪರವಾದ ನಮ್ಮ ಜೈನ ಮಠದ ಸ್ವಾಮಿಲೆಗೆ ಸನ್ಮಾನ ಮಲ್ತೊಂದುಲ್ಲೇರು. ಇತ್ತೆ ಕನ್ನಡಗುಳಿ ಗೋವಿಂದ ಭಟ್ ಮೇರೆ ಒಂಜಿ ರಾಮಾಯಣದ ಒಂಜಿ ಸರ್ಗನ ಮೂಲು ವಾಚನೆ ಮಲ್ಪರುಲ್ಲೇರು. ಪುಂಡುಗುರಿಕಾರೆ ಮಲೆ ಮಗಳೇ ಮೋಕೆದ ಬಲೆ ಪುಂಡುಗುರಿಕಾರೆ ಮಲೆ ಮಗಳೇ ಮೋಕೆದ ಬಲೆ ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೋನೆ ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೋಣೆ ತುಂಡುದಾಡೆ ಕುಡಾರಿ ಕೈದೆ ಪತ್ತಿನ ಸ್ವಾಮಿ ತುಂಡುದಾಡೆ ಕುಡಾರಿ ಕೈದೆ ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗವೇ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು ಆ ಸೊಲ್ಮೇಲೆ ಗೋವಿಂದ ಭಟ್ರಿಗೆ. ಇತ್ತೆ ಎಂಕಲ್ನ ನಾಲ್ನೇ ದಿನತ ಸುಗಿಪು ದಿನಿಪುಡು ಪಾಲ್ಪಡೆಯನಂಚಿನ ದೇವಿಪ್ರಸಾದ್ ಆಳುವ ತಲಪಾಡಿ, ಮಲ್ಲಿಕಾ ಶೆಟ್ಟಿ ಸಿದ್ದಕಟ್ಟೆ ಅಂಚನೆ ಸದಾಶಿವ ಆಳುವ ತಲಪಾಡಿ ಮಕ್ಕಳು ಮಿತ್ತರ್ಮೆಗೆ ಬರ್ತದೆ ಗೌರವದೇತ ನೋಡೊಂದು ಕೇನೊಂದಲ್ಲ. ಜಯಂತಿ ಎಸ್ ಬಂಗೇರ ಆರು ಮಿತ್ತರ್ಮೆಗೆ ಬರೋಡು. ಮೂಜಿ ಜನಲ ಬಾರಿ ಪೊರ್ಲುಡೆ ಇನ್ನಿತ್ತ ಲೇಸನ ಸುಧಾರ್ಥ ಕೊಡ್ತೀರಿ. ಅಕ್ಲೆಗೆ ನಮ್ಮ ನಾಲ್ ಸಂಸ್ಥೆದ ಪರವಾದಲ ವಂದನೆ ಮಲ್ತೊನ್ವೆ. ಜಯಪ್ರಕಾಶ್ ಪಡಿವಾಳ್ರು ಇತ್ತೆರಡ ದಯದೀದು ಮಿತ್ತರ್ಮೆಗೆ ಬರೋಡು. ಅಂಚನೆ ರಾಮಚಂದ್ರ ಪಿ ದೇವಾಡಿಯ ಆರ್ಲ ಮಿತ್ತರ್ಮೆಗೆ ಬರೋಡೊಂದಿಗೆ ನಾನು. ಇನ್ನಿತ ಮಂದಾರ ಸನ್ಮಾನ ಸ್ವೀಕಾರ ಮಲ್ಪಿನಾರು ಡಾಕ್ಟರ್ ಭಾಸ್ಕರಾನಂದ ಕುಮಾರ್ ಆರು ಎದುರು ಬರೋಡೊಂದು ಕೇಳೊಂದಿಲ್ಲ. ಸನ್ಮಾನದ ಪೀಠಗೂ ಆರು ಬರೋಡು. ಎಂಕಲ್ನ ಮಿತ್ತದ ಪ್ರೀತಿಡು ಆರು ದೂರದ ಉಡುಪಿಡ್ದು ಇಡಮುಟ್ಟ ಬೈದಿರು ಅಂಚಿನ ತುಳುತ ಪ್ರೀತಿಡು ಮಂದಾರ ಕೇಶವ ಭಟ್ಟಣ್ಣ ಪ್ರೀತಿಡು ಆರು ಪೂರ ಬೇಲೆ ಬುಡ್ದು ಆತ ದೂರೋಡ್ದು ಇಡೆ ಬತ್ತಿದಿರು. ಅರೆಗೆ ನಮ್ಮ ಕೆಲವು ಮಾತಿರ್ನ ಪರವಾದಲ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದಲ್ಲೆ ಮಾತೇರು ಸ್ವಾಮಿಲ್ ನಕ್ಲು ಬೊಕ್ಕ ಮಿತ್ತರ್ ಮಾಡಿತ್ತನ ಮಾತ ಗಣ್ಯಮಾನ್ಯರು ಅರೇನ ಸನ್ಮಾನ ಮಲ್ಪೊಡೊಂದು ಕೇಳೋನು. ಇತ್ತೆ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪುನಂಚನ ಬಾಲಚಂದ್ರ ಹರಿಲಾತ್ಕರ್ ಕೊಲ್ಲಾಪುರ ದೇವಸ್ಥಾನದ ಪುರೋಹಿತರು ಆರು ಅರೇನು ಮಾತೆಲ್ಲ ಸೇರಿದ ಸನ್ಮಾನ ಮಲ್ಪೊಡೊಂದು ಕೇನೊಂದಿಲ್ಲ. ಸ್ವಾಮಿಲ್ ನಕ್ಲು ಅಂಚನೆ ವೇದಿಕೆ ಇತ್ತನ ಮಾತಿರಲ ಸೇರಿದು ಅವರಿಗೆ ಸನ್ಮಾನ ಮಲ್ಪೊಡೊಂದು ವಿನಯ ಮಲ್ತೊಂದಿಲ್ಲ. ಶ್ರೀಮತಿ ಸುಮಾ ಚಂದ್ರಹಾಸ್ ಮಿತ್ತರ್ಮೆಗೆ ಬರೋಡು. ಇತ್ತೆ ಎಂಕಲ್ನ ಮಾನಾದಿಗದ ಬೆನ್ನೆರಾದಿಪ್ಪುನ ಡಾಕ್ಟರ್ ಸಾಯಿ ಗೀತಾ ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ವಿಭಾಗ ಮುಖ್ಯಸ್ಥರು ಅರೇನು ಮಾತೆಲ್ಲ ಸೇರಿದು ಸನ್ಮಾನ ಮಲ್ಪೊಡೊಂದು ಕೇಳೋನು. ಸೊಲ್ಮೆಲು. ಇತ್ತೆ ಹಿರಿಯ ಪತ್ರಕರ್ತರು ಅಂಚನೆ ಸಾಹಿತಿಲು ಆದಿಪ್ಪುನಂಚಿನ ಮಲಾರ್ ಜಯರಾಮ್ ರೈ ಅರೇನು ಮಾತೆರ್ಲ ಸೇರಿದು ಗೌರವಿಸೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ. ಒಡಿಯೂರು ಸ್ವಾಮೀಜಿ ಅರೇನು ಗೌರವಿಸೊಂದುಲ್ಲೇರಿ. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಂ ನೆತ್ತ ಪರಮಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಇನಿ ನಮ್ಮೊಟ್ಟು ಗುಲ್ಲೇರು ಆರು ಉದೀಪನದ ಪಾತೆರೆ ಪಂಡೊಂದು ನಮ್ಮ ಮಾತೆರೆಲ್ಲ ಆಶೀರ್ವಾದ ಮಲ್ಪಡೊಂದು ಕೇನೊಂದುಲ್ಲ. ಗುರುಭ್ಯೋ ನಮಃ, ಪರಮಗುರುಭ್ಯೋ ನಮಃ, ಪರಮೇಷ್ಠಿಗುರುಭ್ಯೋ ನಮಃ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಆಂಜನೇಯಮತಿಪಾಟಲಾನನಂ ಕಾಂಚನಾದ್ರಿಕಮನೀಯ ವಿಗ್ರಹಂ ಪಾರಿಜಾತತರುಮೂಲವಾಸಿನಂ ಭಾವಯಾಮಿ ಪವಮಾನನಂದನಂ. ಜೈ ಹನುಮಾನ್, ಜೈ ಹನುಮಾನ್, ಜೈ ಹನುಮಾನ್. ಪ್ರೀತಿದ ಭಗವದ್ಭಕ್ತರೇ, ಸಾಯಂ ಸಂಧ್ಯಾಕಾಲ ಅಂದು ಬಯ್ಯದ ಪೊರ್ತುಗು ನಮ್ಮ ಮಾತ ಮುಲ್ಪ ಸೇರೊಂದ ಏಳದೆ ರಾಮಾಯಣದ ತಿರ್ಲು ಪೊರ್ಲುನು ಮಾತ ಒಂಜಾತೆ ಕೆವೆ ಎರಳ್ತದೆ ಇಜ್ಜಿನ ಕೊಂಡೆ ಮಲ್ತದೆ ಕೇಣ್ಣಂಚಿನ ಪೊರ್ತುಲ ಅಂದು ಈ ಒಂಜಿ ಸಮಯಡು ರಡ್ಡು ಪಾತೆರೆ ಖಂಡಿತ ಪಾತೆರುಡು ದುಂಬತ್ತದು ಸ್ವಾಮಿಲೆಗೆ ಒಂಜಿ ರೀತಿದ ಉಡಲ್ದಿಂದ ಎಡ್ಡೆಪ್ಪನು ಬಯಕೆ ಅದಕ್ಕೆಂಡ ತುಳುತ ಪಿರ್ತಿನ ಒಂಜಾತ ಪಟ್ಟುನ ಕೆಲಸ ಮುಲ್ಪ ಮಣ್ಪೇರು ಅರೆ ಒಂಜಿ ಉಡಲ್ದಿಂಜಿನ ಕೊಡೊಂಜಿ ಎಡ್ಡೆಪ್ಪನು ಬಯಕೊಂಡಿಲ್ಲ. ಭಾಷೆ ಇನ್ಪಿನವು ಭಾರಿ ಮಲ್ಲವು. ಭಾಷೆ ನಮ್ಮ ಸಂಸ್ಕೃತಿನ ಒರಿಪುಂಡೊಂದಾಂಡ ನಮ್ಮ ಭಾಷೆ ಒರಿಯೋಡು ಒಂದು ಭಾಷೆ ಒರಿನ ಸಂಸ್ಕೃತಿ ಒರಿಯಿನ್ಪಿನ ವಿಚಾರ. ಸಂಸ್ಕೃತಿದ ಉಡಲು ಅವು ಭಾಷೆ ಆದಪ್ಪುಂಡು. ಮಾತ ಬೇತೆ ಬೇತೆ ಭಾಷೆಡು ಪಾತೆರ ನಮ್ಮ ಮಕ್ಕಳಿಗೆ ಬೇರೆ ಹಿಂದಿಡು ಪಾತೆರ ಮೇರೆಗೆ ಮುಟ್ಟಾಪೇರಿ, ಮರಾಠಿ ಪಾತೆರನೆ ಕೆಲವರಿಗೆ ಮುಟ್ಟಾಪೇರಿ, ಬೇತೆ ಬೇತೆ ಭಾಷೆಡು ಮುಟ್ಟಾಪೇರಿ. ಅಂಡ ಭಗವಂತಗೆ ಮುಟ್ಟಾವಡು ಅಂದಾಂಡ ಉಡಲ್ದ ಭಾಷೆ ಬೋಡು, ಉಡಲ್ದ ಭಾಷೆ ಬೋಡು ಅವು ಮಲ್ಲ ಭಾಷೆ ಅವು ಇತ್ತಂದಂಡ ಭಗವಂತಡ ಅನುಸಂಧಾನ ಮಲ್ಪೆರ ನಂಗೆ ಸಾಧ್ಯತೆ ಆಪುಂಡು. ಇನಿ ಮಂದಾರ ಕೇಶವ ಭಟ್ರಿಗೆ ತುಳು ಭಾಷೆಡು ಬರಿಪುಣ ಮರಲು ದಾಯ ಬತ್ತಂಡು ಅವರ ಆಲೋಚನೆ ಮಲ್ಪೋಡು. ಆರ್ ನಾವು ಆರ್ನ ಅಪ್ಪೆ ಭಾಷೆ ಅವತ್ತು ಅಂಡ ತುಳುತ್ತ ಪಿರ್ತಿದಾಯ ಪುಟ್ಟುದುಂಡು ಅಂದೇನಂತೆ ತೋಡಾಯನ ನಮ್ಮ ಅಪ್ಪೆ ಭಾಷೆ ಅವ್ವಾಂಡು ಆಂಡಲ್ಲ ತುಳುನಾಡಿತ್ತೊಂದು ತುಳು ಭಾಷೆಗೆ ಎನಡ್ದುದಾಲ ಕೊರೊಳ್ಯಾ ಅಂದ ಆಲೋಚನೆ ಮಾಡ್ತದೆ. ಈ ತುಳು ಮಂದಾರ ರಾಮಾಯಣವನ್ನು ಬರೆತಿರೋದು ಯಾನ್ ತೆರೆಯೋಂದೆ ಆರಂಭೋಡು ಯಾನ್ ನಾಯ್ಕ ಮರಳು ಕಟ್ಟುದೇ ಐನೊಂಜಿ 32 ವಾರ ಕ್ಷೇತ್ರಡು ವಾಚನ ಪ್ರವಚನ ಮಂತು ನಾವು ಎಂಕ್ ನೆಂಪುದ ವಿಷಯ, ನೆಂಪುದ ವಿಷಯ. ಇನಿ ತುಳುಟು ಈತ ಮಾಮಲ್ಲ ಅರೇನು ತುಳು ವಾಲ್ಮೀಕಿ ಅನ್ಪಣೆಗೆ ರಡ್ಡು ಪಾತೆರಜ್ಜಿ ಖಂಡಿತ ನೀವು ಒಪ್ಪೋನೋಳಿ ನಮ್ಮ ಆ ಮಟ್ಟೋಡು ಆರು ಬುಳೆತೇರು ಐನು ಬುಳೆಪಾದೇರು. ಇನಿ ಈ ತುಳು ರಾಮಾಯಣದ ಬಗೆಟ್ಟು ಇರುವೇರು ರಾಜೇಶ್ವರನಕ್ಲಿಂದ ತೋಜುಂಡು ಇರುವೇರು ಅದು ಒಂದು ಮಲ್ಲ ಮನಸ್ಸು. ರಡ್ಡು ಮೂಜಿ ಸಂಸ್ಥೆಗಳು ಸೇರೊಂದು ನೇನೊಂಜಾತು ಒಪ್ಪಾವಣ ಕೆಲಸ ಮಲ್ತೊಂದುಲ್ಲೇರು ಎಲ್ಲ ಬತ್ತದ ಅಂತೆ ಪೂರ್ತಿ ಯಾಲ್ನ ಕೇಂಡೆ ಎಡ್ಡೆ ವಿಚಾರ ಏತು ಬೋಡು ಆತೆ ತೂಕದ ಪಾತ್ರೆಗಳನ್ನು ಪಾತಿರ್ದು ಒಂಜಿ ರೀತಿದ ಆ ವಾಚನದ ವಿಷಯ ಅದಪ್ಪು ಪ್ರವಚನದ ವಿಷಯ ಅದಪ್ಪ ಅದು ಪುರ್ಲುಡೆ ಒಪ್ಪಾವಣ ಬೇಲೆ ಮುಲ್ಪಾತು. ರಾಮಾಯಣ ನೆನಪಿನವು ಬದುಕದ ಮಲ್ಲ ಪಠ್ಯ ಎತ್ತಿ ಲೆಕ್ಕ. ಹೊರ ರಾಮಾಯಣ ಓದುನ ಯಾರು ನಮ್ಮನೇನ ನಮ್ಮನೇನ ನಾಪಲೆಕ್ಕ ಮುಟ್ಟ ಎತ್ತು ಬಾ ನಮ್ಮ ಭಾರತ ದೇಶಗೂ ಒಂಜಿ ರಡ್ಡು ಸಾಂಸ್ಕೃತಿಕವಾಯಿನ ಒಂಜಿ ಕಣ್ಣುಗಳು ಉಂಡು ಒಂದು ಅಂಡ ಅವು ರಾಮಾಯಣ ಬೊಕ್ಕ ಮಹಾಭಾರತ. ಸುಲಭಡು ವೇದನ ಉಪನಿಷತ್ತ ನೆತ್ತ ಸಾರ ಮಾತ ಆಯ್ತ ಊಳ ಹಿಡಿದು ಇಂಜಿದು ಉಂಟು. ಬದುಕು ಇಂಚ ಕಟ್ಟಲೆ ಇಂಚ ಕಟ್ಟಲೆ ಎಂದು ಅವು ತೆರಿಪಾವುಂಡು. ಇನಿ ಸಮಾಜದ ಆಪಿಂಚಿ ಕೆಲವು ಕೃತ್ಯಗಳಿಗೆ ಮಾತ್ರ ಪಾಠ ರಾಮಾಯಣಡುಂಟು ಉಂಡು, ರಾಮಾಯಣ ಉಂಟು, ಮಹಾಭಾರತಡುಂಟು. ಅವು ಸಾರ್ವಕಾಲಿಕವಾಯಿನ ಸಾಹಿತ್ಯ ಆಯ್ನಿಡ್ದವರು ಅವು ಗಟ್ಟಿ ಉಂಟುದು ಮಾಜೂಜಿ, ಅವು ಏಪಲ ಮಾಜೂಜಿ, ಅವು ಸಾರ್ವಕಾಲಿಕ ಸಾಹಿತ್ಯ. ಏಪಗಲ ವಾಕಾಲಗಳು ಅವು ತೋಜುಂಡು. ಆಯನ ಇನಿಪಿನಕ್ಕೆ ನಡೆಯಿಂದಲ నేనೊಂಜಿ ಅರ್ಥ ಉಂಡು, ಜಿನ ಪೋಕು ಒಂದು ತುಳುಟೊಂಜಿ ಅರ್ಥ ಉಂಡು. ಅವು ಪರಪೋಕು ಪೊಸಪೋಕು. ಈ ಪೊಸಪೋಕದ ಒಯ್ಪುಡು ಪರಪೋಕು ಬಚ್ಚೆರೆ ಬಲ್ಯತ್ತ ಐನು ಒರಿಪುನ ಬೇಲೆ ಮುಲ್ಪ ಈ ಮೂಲಕ ಆವೊಂದುಂಟು, ಒರಿಪುನ ಕೆಲಸ ಮುಲ್ಪ ಆವೊಂದುಂಟು. ಒಂದು ಮೆಚ್ಚುಗೆದ ವಿಷಯ. ಇನಿ ಜನಕುಲೆಗೆ ಏತ್ ಎತ್ತುಂಡೊಂದು ಮುಖ್ಯ ಅತ್ತು ಎತ್ತವನೇತ ಮಾಧ್ಯಮಗಳ ಬುಳೆತ ಅಂಚನೆ ಇತ್ತೆ ವಾಟ್ಸಪ್ ಪಂಡ ಮಾತಲ್ಲ ಏರಿಯಗಳ ಎಂಚಲ ಎತ್ತುಂಡು. ಯೂಟ್ಯೂಬ್ ಐಡ್ದುಂಬುದ ಬೇಲೆ ಮಂತೊಂದುಂಡು. ಬೊಕ ಫೇಸ್ಬುಕ್ದ ಸಂಗತಿ ಪನೋಡಿ ಚೇತ ಪೇಸ್ ಪೊಡಿಯಾನೇ ಉಂಡು. ದಾನಿ ಉಪ್ಪಡು ತುಳುತ್ತ ಭಾಷೆದ ಬಗೆಕ್ ಎಂಕ್ ಲೆಪ್ಪು ಕೊರ್ನ ಸ್ವಾಮಿ ಲೆಪ್ಪುನೆ ಕೂಡ ರಾಮನೇ ಲೆತ್ತನೇನಂದು ಎಂಕಾತನೆ ನಾನು ಐಕ್ ಅಪ್ಪಗನೇ ಬಿದಾಡಿದೆ ದಾಲ ಇತ್ತ ಬಗೆಟ್ ಒತ್ತೊಂದೆ ಒತ್ತೊಂದೆ ಬೈದೆ ನೆಟ್ ಎಂಕ್ಲ ಒಂಜಿ ಪ್ರೀತಿ ಉಂಡು ಐನ್ ಪಟ್ಟೊಂಡ್ರೆ ಅನ್ ಬತ್ತನಾಯಿ. ಜೈನ ಕಾಶಿಯಿಂದ ಡೇಗ್ ಪುದಾರುಂಡು ದಾಲ ಕಾಶಿದ ಬಗ್ಗೆ ಗೊತ್ತುದ ಅಂತ ನಕಲತ್ತಿ. ಈ ಮೂಡಬಿದ್ರೆ ಭಾರಿ ಒಂಜಿ ವಿಶ್ವನೇ ಒಯ್ತೊಂಡಂಚಿನ ಶಕ್ತಿ ಮುಲ್ಪೊಂಡು ತನ್ಕೆಂಡ ಜೈನ ಸಮುದಾಯ. ಜೈನ ಅಂತ ಪಣ್ಣಗ ನಂಕೊಂಜಿ ಪಕ್ಕ ಮನಸ್ಸಿಗೆ ಮುಂಡೆಂಚ ಅಂದ್ಕೆಂಡ ಮಹಾವೀರ್ಯರ್ನ ಒಂಜಿ ನೆನಪಾವೊಂದುಂಟು. ಆರೆ ಪಜ್ಜದಿ ಒಂದು ದುಮ್ಮು ನಡತೊಂದು ಪೋಣಾಗ ಪಿರ ಹೊಡೆದೋರಿ ಕೇಂಡೆಗೆ ನೀವು ಮಹಾರಾಜರೇ ಎಂದು ಕೇಂಡೆಗೆ. ಆರೆ ಅಂದು ಅಂದು ಪಂಡರಿಗೆ ನೀವು ಮಹಾರಾಜರಾದರೆ ಯಾವ ರಾಜ್ಯದ ರಾಜರು? ನೀವು ರಾಜರಾದರೆ ನಿಮ್ಮಲ್ಲಿ ಆಳು ಕಾಳು ಏರ್ಲ ಜನಗಳು ತೋಜ್ಜಿ, ಕುದುರೆಗಳಿಜ್ಜಿ, ಆನೆಜ್ಜಿ, ಆಳು ಕಾಳು ಜನಗಳು ಅಲಜ್ಜಿ, ಆಯುಧಗಳಿಜ್ಜಿ, ಇರು ವಾ ರಾಜ್ಯ ಇಂಚ ಗೊತ್ತಾಪುಂಡು ಮಾರೆ. ಆರು ಪಂಡರಿಗೆ ನನ್ನ ರಾಜ್ಯಕ್ಕೆ ನಾನೇ ರಾಜ, ಆದರೆ ವಿರೋಧಿಗಳಿಲ್ಲವೇ ನಿಮಗೆ ಎಂದು ಕೇಂಡರಿಗೆ. ವಿರೋಧಿಗಳಿಲ್ಲ. ವಿರೋಧಿಗಳು ಇಲ್ಲದೇ ಇರುವುದರಿಂದಲೇ ವಿರೋಧಿಗಳು ಇಜ್ಜಂದು ನೀಡಿದಾದೆ ಹೆಂಗೆ ಆಳು ಕಾಳು ಮಾತ ಬೋಡ್ಚಿ ಆನೆ ಒಂಟೆ ಕುದುರೆ ದಾಲ ಬೋಡ್ಚಿ ಯುದ್ಧ ಮನ್ಪೆರಿಜ್ಜಿ ಆಯುಧಗಳ ಅಗತ್ಯನೇ ಇಜ್ಜಿ. ಅಪಗ ಈರ್ನ ರಾಜ್ಯ ಒಂದು ಕೆಣ್ಣಗ ಆರ್ಪಣ್ಪೆರಿಗೆ ಅಂತರ್ರಾಜ್ಯವೇ ನನ್ನ ರಾಜ್ಯ, ಉಡಲ ರಾಜ್ಯ, ಉಡಲ ರಾಜ್ಯ ಐಟ್ ಏರ್ಲ ಎನ್ನಡ ದ್ವೇಷಗಳಿದ್ದೀರಿ ದಾಯನ ಕೆಂಡ ಯಾನು ಪಂಡಿಲೆಕ ಅಕ್ಲೇನು ಮಾತ ಕೇನ್ಪ ಒಂದುಲ್ಲೆ ಇಂದ್ರಿಯಗಳನ್ನು ಪಂಡಿಲೆಕ ಕೇನ್ಪ ಒಂದುಲ್ಲೆ ಅಂಚದು ಎನ್ನ ರಾಜ್ಯೋಡು ಆಪತ್ತು ಇಜ್ಜಿ ಗಡಿಬಿಡಿ ಇಜ್ಜಿ ರಾಗದ್ವೇಷಗೂ ಎಡೆ ಇಜ್ಜಿ ಎಂದು ಪಂಡೇರಿಗೆ. ಎನ್ನ ಮನಸ್ಸು ಎನ್ನ ನಿಯಂತ್ರಣ ಉಂಡು ಯಾನು ಐತ ಕೈಟಿಜ್ಜಿ ಅಂಚಾದ ಈಂದಕ್ಕೆ ಯಾನೇ ರಾಜ್ಯ ಎಂದು ಪಂಡ ಪಂಡೇರಿಗೆ ಒಪ್ಪಿಗೆದ ವಿಷಯತ್ತ. ಈ ನಮ್ಮ ಒಂತೆ ಯೋಚನೆ ಮಲ್ತಂದಾಂಡ ರಡ್ ಶಬ್ದ ಒಂಜಿ ರಾಮ ಅಂದು ಉಂಟು. ರಾಂದ್ ಬಂಡ ರಾಮನ ಸುರುತ ಪುದರದ ಒಂಜಿ ಅಕ್ಷರ, ನೆನೊಂಜಿ ಮಾರುತಿ ನಿಪಿದಂತ ನೆನೊಂಜಿ ಅಕ್ಷರ ಅಂಚ ರಾಮ ಅಂತ ಬರ್ತದೆ. ಒಂಜಿನ ಬಿಡ್ದು ಒಂಜಿ ಇಜ್ಜಿ ಬದುಕಿಡು ನಮ್ಮ ಬದುಕಿದ ಚಲಾವಣೆ ಪಂಡ ಅವು ಪಂಡ್ಪೇರು ಬದುಕಿನಿಪಿನ ಚಲನಶೀಲವಾದುದು ಅಂತ ಪಂಡಿರು. ಅವು ನಡಪೊಡು ಅಂದಾಂಡ ಪಣವು ರಡ್ಡು ಮೋಣೆ ತಿಲಕ ರಾಮೆಲ ಬೋಡು ಹನುಮಂತೆಲ್ಲ ಬೋಡು. ಒಂಜಿ ತ್ಯಾಗ ನೇನೊಂಜಿ ಸೇವೆ. ಒಂದು ಭಾರತದ ಕಣ್ಣತ್ತ ತ್ಯಾಗ ಸೇವೆ ಅತ್ತ ಅವು ಬಾಮಲ್ಲ ಸಂಗತಿ ಅತ್ತವು ಅವು ಆದರ್ಶವಾಯನ ರಾಷ್ಟ್ರೀಯವಾಯನ ಆದರ್ಶ ಅಂತ ಪಂಡಲ ತಪ್ಪಾವದು. ತ್ಯಾಗ ಬೊಕ್ಕ ಸೇವೆ, ತ್ಯಾಗದಂತೆ ಸೇವೆ ಸೇವೆ ಆವ ಪಣವು ಬತ್ತದು ಅದೆಲ್ಲ ತಿಕ್ಕುವ ಅಂತ ತೂದು ಸೇವೆ ಅವು ಸೇವೆ ಎತ್ತಿ ಅವು ಬೇಲೆ ಆತೆ ಅವು ಬೇಲೆ ಪಣವದೆತ್ತುಂಡು ಬೇಲೆ ಸೇವೆ ಬೇತೆ ಬೇಲೆ ಬೇತೆ ಮೋಹ ಬೇತೆ ಪ್ರೀತಿ ಬೇತೆ ಇದು ಗೊತ್ತು ಪೊಣ್ಣು ನಂಗೆ. ಮೋಹ ಇನ್ಪಿನ ಒಂದು ಪಂಡ ದಾಲ ಬೇಡಿಕೆ ಪೊಣ್ಣು ಮೋಹದ ಪಿರವಡು ಪ್ರೀತಿದ ಪಿರವಡು ಬೇಡಿಕೆ ಇಜ್ಜಿ ಬೇಡಿಕೆ ಇಜ್ಜಿ. ಇನ್ನು ನಂಗೆ ಬೋಡ್ತಾನೆ ಭೋಗದ ಬದುಕತ್ತು ಅವು ತ್ಯಾಗದ ಬದುಕಾವು. ತ್ಯಾಗದ ಬದುಕಡು ಶಾಶ್ವತವಾಯಿನ ಆನಂದ ಉಂಡು. ಅಪಗ ಭೋಗದ ಬದುಕಡು ಉಂಡು ಆನಂದ ಉಂಡು, ಕ್ಷಣಿಕವಾಯಿನ ಆನಂದ ಉಂಟು. ನಂಗೆ ಕ್ಷಣಿಕವಾಯಿನ ಆನಂದ ಅವ ಶಾಶ್ವತವಾಯಿನ ಆನಂದ ಬೋಡ. ಇನಿ ಭಾಸ್ಕರ ಆನಂದರಿನ ಡಾಕ್ಟರ್ ನೀನು ಸಮ್ಮಾನ ಮಲ್ತದ ನಮ್ಮ ಕ್ಷೇತ್ರಗಳ ವೈದ್ಯರು ಅವಳ ಇಂಗ್ಲ ಸಮ್ಮಾನ ಮಲ್ತದ ಗೌರವ ಅರ್ಪಣೆ ಮಲ್ತದ. ಭಾಸ್ಕರಾನಂದ ಆನಂದ ಇನಿಪಿನೆತ್ತ ನೆನೊಂಜಿ ಪುದರು ಆಧ್ಯಾತ್ಮದ ತಿರ್ಲೆ ಬುಕದ ಅಲತ್ತು. ಆಧ್ಯಾತ್ಮ ಎಂದರೆ ಆನಂದ, ಆನಂದನು ಬಿಡುದು ಆಧ್ಯಾತ್ಮ ಇಜ್ಜಿ. ಅವು ಅನುಭವಿಸಿರ ನಂಗೆ ಸಾದಿ ಬೋಡತ್ತ ಐಕ್ ರಾಮಾಯಣ ಪಠ್ಯ. ಇಂಚ ಬದುಕಲೆ ಇಂಚ ಬದುಕಲೆ ಇಂಚ ಬದುಕಲೆ. ಭೋಗದ ಬದುಕು ಬದುಕಲ್ಲ, ತ್ಯಾಗದ ಬದುಕು ನಿಜ ಬದುಕು. ಇನ್ನು ರಾಮಾಯಣ ನಮ್ಮ ಬಾರಿ ಸುಶ್ರಾವ್ಯವಾದ ಕೇಂಡ, ಪ್ರವಚನಲ್ಲ ಕೇಂಡ, ಅಲ್ಪ ಅಲ್ಪ ಕೇನ್ಬ ಅವು ನಮ್ಮ ಬದುಕದ ಕನ್ನಡಿ ಲೆಕ್ಕಾವಡು, ನಮ್ಮ ನಮ್ಮ ಲೆಕ್ಕಾವಡು. ಅಪಗ ಮಾತ್ರ ಇಟ್ಟು ನಂಗೆ ಪರಿಣಾಮ ಆಯರಿಗೆ ಸಾಧ್ಯತೆ ಉಂಟು. ಒಂಜಿ ಪಾತೆರುಂಡು, ಆದರ್ಶವಾದ ಬದುಕು ಮಾಡದಿದ್ದರೆ ಬದುಕಿಗೆ ಅವಮಾನ. ಆದರ್ಶವಾದ ಬದುಕು ಮಾಡದಿದ್ದರೆ ಬದುಕಿಗೆ ಅವಮಾನ. ಸಾಧನೆ ಮಾಡದೆ ಸತ್ತರೆ ಸಾವಿಗೆ ಅವಮಾನ, ಸಾವಿಗೆ ಅವಮಾನ. ರಡ್ಡಲ ಮಣ್ಪೊಡತ್ತ ನಮ್ಮ ಬದುಕಿದ ಸಾಧನೆ ಬೋಡತ್ತ, ಬದುಕೇ ಸಾಧನೆ ಆವಡತ್ತ. ಅಪಗೇನತ್ತ ಬದುಕಿ ಒಂಜಿ ಸಂದೇಶ ಆಪ್ನೆ ಐಕ್ ಪೂರಕವಾದ ನಮ್ಮ ಬದುಕುನಂಚಿನ ಅಗತ್ಯತೆ ಉಂಡು. ಆದರ್ಶ ಜೀವನ ಮಲ್ಪಡತ್ತ, ಬದುಕು ಮಲ್ಪಡತ್ತ, ಬದುಕು ಆದರ್ಶ ಅದು ಪಡತ್ತ. ಈಜಿನ ಬದುಕು ನಮ್ಮಂತೆ ಮೋಸ ಅಂತ ಲೆಕ್ಕ ಆಯ್ಜ. ಅವಾಗ ಆದರ್ಶ ಬದುಕಲ ನಮ್ಮ ವಾವಡು ಸಾಧನೆಲ್ಲ ಮಲ್ಪೊಡಿ ಅಂತೀವಿ ನಾವು. ಸಾಧನೆ ಬೇತೆ ಬೇತೆ ರೀತಿಯ ಮಂತನಕ್ಲೇನು ತೂವೊಡಿ ನಮ್ಮಟ್ಟ. ಇನ್ನು ಮಂದರ ಕೇಶವ ಭಟ್ರಿನ ದಾಯ ನಮ್ಮ ಐತೆ ತೂವೊಂದುಲ್ಲ, ದಾಯ ಮಾನಾದಿಗೆ ಮಂತೊಂದುಲ್ಲ, ಅರ್ನ ಪುದರ್ಡು ದಾಯ ನಡಪ ಒಂದುಲ್ಲ. ಮಲ್ಲ ಕೊಡುಗೆ ಕೊರಿಯರು ನಮಕ್, ನಮ್ಮ ಸಂಸ್ಕೃತಿಗೆ ಒಂಜಿ ಮಲ್ಲ ಕೊಡುಗೆ ಕೊರಿಯರು. ರಾಮಾಯಣನೊಂಜಿ ಗ್ರಾಮ್ಯ ಭಾಷೆಡಿ ಎಂಚ ಬರೆವಳಿ ಐಟ್ ಬರ್ಪುನಂಚಿನ ಮಂಗೆ ಚೊಂಗೆ ನೆರ್ಪುನ ಮಾತ ಪುದರುಗುಳ್ತಲ್ಲ ಎಂಚ ಉಂಡು. ಒಂಜಿ ಗ್ರಾಮಡು ಎಂಚ ನೆರ್ಪೇರು ಅಂಚನೆ ಉಂಡವು. ಒಂಜಿ ಗ್ರಾಮಡು ರಾಮಾಯಣ ನಡತನ ಎಂಚಾವು ಆ ಚಿತ್ರಣ ತೂವಡ ಮಂದಾರ ಕೇಶವ ಭಟ್ರನ ರಾಮಾಯಣ ತೂಳೆ. ಭಾರಿ ಪೊರ್ಲದ ವಿಚಾರ ಉಂಡಾಯ್ತು ಒಳೈಡು. ತುಳುತ್ತ ಒಂಜೊಂಜಿ ಅಚ್ಚರಗಳು ಒಂಜೊಂಜಿ ಶಬ್ದಗಳು ನಂಗೆ ಅಪಗಪಗ ನೆನಪಾಪಲೆಕ್ಕ ಉಂಟು. ತುಳುತ ಶಬ್ದನೇ ಮರತೊಂದುಲ್ಲ ನಮ್ಮ ಇತ್ತೆ. ಯಾನು ಮುರುಳಿ ನೋಡಿ ಕೇಂಡೆ I ಜವಣಿ ಮಣ್ಪೆ ನಾನು ಯಾನು ಶುದ್ಧ ತುಳು ಬಾತೇನೆ ಸ್ವಾಮಿಲೇ ಅಂತ. ಯಾನು ಕೇಂಡೆ ನಿನ್ನ ಶುದ್ಧ ತುಳುವರ ಪಣ್ಣು ಅಂದು. ಯಾನು ಬಾತ್ರೂಮ್ ಪೋದವರ್ಪೆ ಬೆಂದ್ರೊಟ್ಟಿಯ ಮರತೇ ಬೋತು ನಿಮಗೆ ಬಾತ್ರೂಮ್ ಪೋದವರ್ಪೆ ಶುದ್ಧ ತುಳು. ತುಳುಟು ಮಸ್ತ್ ವಿಚಾರಗಳುಲ್ಲ. ಇಂಗ್ಲ ರಾಜೇಶ್ವರುಳ್ಳೇರು, ರಾಜೇಶ್ವರಿ ಕೆಲವು ಕಾರ್ಯಕ್ರಮ ಕೇರಳದ ಭಾಗಗಳ ಮಲ್ತದೇರು ಹಿಂಗೆ ನೆನಪುಂಡು ಏನೆಲ್ಲ ಎತ್ತದೇರು ಅಡೆ. ಈ ತುಳುತ ಬಗೆಟ್ ಮಲ್ಲ ಒರಿಪುಗು ನಮ್ಮ ದಾಲ ಮನ್ಪೊಳಿ ಅಂದಕೇಂಡ ಮನ್ಪೊಳಿ ಒಂಜಿ ತುಳು ತೇರು ಒಯ್ಪುನಾಗ ಬಳ್ಳಿ ಕೈ ಪತ್ತದೇರ ಅಲ್ಲ ಪತ್ತದೇರು ಒಯ್ಪುನಾಗ ಯಾಲ್ನ ಉಳ್ಳೆ ಅಲ್ಪ ಕೇರಳದ ಭಾಗಗಳು ಸೇರೊಂದೇರು ಮಸ್ತನೆ ಸೇರಿದೇರು. ನಮ್ಮ ಮಗಳು ಮಾತ್ರ ಉಳ್ಳೇರು ಅಂತ ಒಳ್ಳೆ ಅಲ್ಲಿ ಬೆದರಾಗ್ಲ ಬಾಯ್ತುಂಡು ಆಮೇಕ್ಲ ಮೂಜಿ ದಿಕ್ಕಿಡ್ದು ತೇರು ಒಯ್ಪುನಾಗಲ್ಲ ಮೂಳ ಬುಡು ಬಾಡ್ತಿದ್ದೀರಿ ಎಂಕ್ಲುಳ್ಳ ತುಳು ಕಟ್ಟದ ಕುಳ್ಳುಳ್ಳೇರು ಬುಡು ಬಾಡ್ದೇರ ಅವಲ್ಲ. ತುಳುವೇರು ಓಳಿತ್ತನ ತುಳುವೇನಿ ದಾಯ ತುಳುವೆ ಅಂದ್ಕೆಂಡ ಅಯ್ ಬರಿಕೆತ್ತಿ ತುಳುವೆತ್ತಾಯ್ ಅಂಚದು ಅಂಚದು ಓಳ್ಳ ಮೆತ್ತನ ಓಳ್ಳ ತಿಕ್ಕೊಂಡ್ವೆ ಓಳ್ಳ ಸೇರುಣ್ಬೆ. ಎಂಗ್ಲ ಒಂದು ಸರ್ತಿ ಒಡೆಗ ಪಿದೈ ದೇಶದ ಒಂಜಿ ಕಡೆಗೆ ಒಡೆಗ ಪೋದಿತ್ತ. ಅವಳು ಏರ್ಪೋರ್ಟ್ ಬಂದಾಗ ಪಿರ ಹೊಡೆದು ಬಳ್ತೊಂದು ಬರ್ಪುನ ತೋಜಿಂದು. ಎಂಕ್ಲೆ ಲೋಕಜಿ ಮೆಕ್ಲೆ ಎಂಕ್ಲೇನು ಪೊಡಿ ಪಾರೆ ಬತ್ತನೆ ನಂದು ಒಂಜಿ ಪೊಡಿಗೆ ಆಕ್ಲು ಬೈದಿನಿ ಎಂಕ್ಲ ತುಳುಗೆ ಎಂದು ಬೈದಿನಿ ತುಳುಕೇತು ಒಯ್ಪುಂಡುದು ಗೊತ್ತಾಯ್ಜ. ಆ ಭಾಗೊಳ್ಳ ತುಳು ತಕ್ಲು ಉಳ್ಳೇರಿಂದ ಅಂಡತ್ತ. ಆ ಭಾಷೆ ತುಳು ಭಾಷೆ ಬಾರಿ ಅವು ಬಂಗಾರದ ಲೆಕ್ಕದನ ಭಾಷೆ. ಐಟ್ ಮಾತೆಕ್ಲ ನಮ್ಮಡ ಒಪ್ಪಿಗೆ ಅಪ್ಪಣಂಚಿನ ವಿಚಾರಗಳು ಉಂಡಿ. ಮಂದಾರದ ರಂಜಿ ಬಂಗಾರದ ಕುರಲ್ನೇ ಅರಲ್ಪದಿರಂದು ಯಾನ್ ತೆರಿಯೋಣ್ಬೆ. ನಿಜವಾದ ಅವು ಮಂದಾರ ರಾಮಾಯಣ ಆ ರೀತಿಯ ಮೂಡುದು ಬೈದಿನಿ. ಎಡ್ಡೆ ವಿಚಾರ ಬಂಗಾರದ ಕುರಲ್ ಅವು ಎಡ್ಡೆ ಎಡ್ಡೆ ಒಂಜಿ ಮೌಲ್ಯ ಉಂಡಾಯ್ತು. ಮಾನವೀಯ ಮೌಲ್ಯನು ವೃದ್ಧಿ ವರ್ಧನೆ ಮಲ್ಪೆರೆ ರಾಮಾಯಣ ಸಹಕಾರಿ. ಇನಿ ಮಸ್ತ್ ಜನ ನೆತ್ತ ಬಗೆಟ್ ಯೂಟ್ಯೂಬ್ಡ್ಲ ತೂವೊಂದು ಉಪ್ಪೇರಿದ್ದೆ. ಇಂಗ್ಲೆ ಬರ್ರಾಜಿ ಮಾರ್ರೆ ನಾನು 144 ಸೆಕ್ಷನ್ ಉಂಡಿಗೆ ಅವಳ ಬಂದ್ವನ್ ಪೇರದ ಗೊತ್ತು ಜಿಪೋಡಿಗೆಲ್ಲ ಒಪ್ಪುಂಡು ನೆನೊಂಜಿ ಉಪ್ಪುಂಡು ಭಯದ ವಾತಾವರಣ ಉಪ್ಪುಂಡು ನಿರ್ಭಯವಾದ ನಂಗೆ ಬದುಕೆರೆ ಉಪ್ಪುನ ಸಾದಿ ರಾಮಾಯಣಡು ಪಣ್ಪುಂಡು. ಇಂಚ ಬದುಕಲೆ ಇಂಚ ಬದುಕಲೆ ಇಂಚ ಬದುಕಲೆ ಒಟ್ಟು ರಾಮಾಯಣದೊಂಜಿ ಸಾರ ರಸದಿಂಜಿ ರಾಮಾಯಣ ಅಂದ್ ಮೇರೊಂಜಿ ಬರೆತೇರು ಏನು ಮಾತ ಪೆಜ್ಜಿದೊಂಜಿ ಬರೆತೇರು ಬಿಡುಗಡೆ ಆತನು. ಇನ್ನಿತ್ತೆ ಸ್ವಾಮಿಲೆಗಲೆ ಒಂಜಿ ಪ್ರತಿಕೋರಿ ಒಂಜಿ ಗುರುಗು ಇತ್ತೆ ಒಂಜಿ ಉಪನಿಷತ್ತೆಲ್ಲ ತುಳುಟೆ ತುಳುತ್ತ ಲಿಪಿಟ್ಟು ಬರೆತೆ. ಅವು ಬಹುಶಃ ನಿಕ್ಲೆ ತಿಗುದುಪ್ಪು ಅಂತ ತೆರಿದುಪ್ಪೆ ಒಂದು ಪೂರ್ತಿ ನೆಟ್ಟು ತುಳುಟುಂಡು 108 ಶ್ಲೋಕಗಳು ತುಳುಟುಂಡು. ಎಂಡರೆ ಕೇಂಡಿರೆ ಸ್ವಾಮಿಲೇರೆ ತುಳು ಲಿಪಿ ಬರ್ಪು ಜತ್ತ ಅಂದ್. ಹಾಂ ಬರ್ಪು ಜತ್ತ ಐನೇ ಪತ್ತೊಂದು ಈ ನಮ್ಮಡ ಕೊರೋನಾದೊಂಜಿ ಲಾಭ ಅಂಡೆ ಇಂಕ್ ಪಿದಾಯಿ ಓಪಣ ಮಾತ ಓರಿಂಡು ಕುಳೋ ಒಂದು ಅಭ್ಯಾಸ ಅದು ನೇನು ಬರೆಯೋದು ನಿಕ್ಲೆ ಮಾತ ಒಪ್ಪದೆ ಬೊರ್ತನಗಳು ದೆತ್ತೊಂಡು ಒಂತೆ ಪ್ರತಿ ಉಂಡು ತುರುಟ್ಲ ಆಪುಂಡು. ಕೊರೋನಾಗೊಂಜಿ thanks ಎಲ್ಲ ಪನ್ನಡು ಈಚಿನ ಅವಕಾಶ ಮಂತು ಕೊರ್ತಲ್ಲ ಅದು ಬರೆಯರೆ. ಅಂಚಂದು ಮಾತ್ರೆಗೆ ಅನುಕೂಲ ಆತಂಡಿ. ಮಾತೆಲ್ಲ ರೆಸಿಪಿ ರೆಸಿಪಿ ಬೇತೆ ಬೇತೆ ಉಂಡತ್ತ ತಯಾರಾತನು ಮಾತ್ರೆ ಇಲ್ಲ ಅಡ್ಲ ಒಂಜಿ ಮಿತ್ತಿನ ಪೋಡಿ ನೆನಜಿ ಮಿಟ್ಟು ತಯಾರಿ. ಅಂತೂ ಭಾರತೀಯ ಸಂಸ್ಕೃತಿದ ಪೊರ್ಲು ತಿರ್ಲು ತೆರ್ಪವಣ ಕೆಲಸ ಮಲ್ತದಂడి, ಜನಕುಲ ಜಾಗೃತಿ ಮಂತದಂడి. ಮುರಣಿ ತೂಪೆ ಇಡೆಮಟ್ಟ ಕಟ್ಟೊಂದಿತ್ತೆ ಕಣ್ಣು ಮಾತ್ರ ತೋಜು ನಿಂಚೆ ಪಿಲಿಬಿಲಿ ಅಂದತ್ತ ಅಂದ್ ಗೊತ್ತುಜಿ ನಂಗೆ. ಅವು ಮುರಣಿಗ ಜಾಗಂడి ತಿರ್ತಿಗೆ ಜಾರದ ಮೂಂಕು ದಲ್ಪ ಇತ್ತಂడి ಐದು ತಿರ್ತು ಗಡ್ಡೋಗೆ ಎತ್ತನು ಮುರಣಿ ತುನಾಗ. ಇತ್ತೆ ತೂಪ ಕೆಕ್ಕಲಿಗೆ ಎತ್ತನು ಎಡ ಇತ್ತೆ ತುನಾಗ ಕಾರ್ದಾಡಿಟ್ಟುಂಡು. ಏತು ನಮ್ಮ ಮಕ್ಳನ್ನ ಮಂಡ ಆತ ಧೈರ್ಯ ಉಂಡು ನಮ್ಮಡ, ಬದುಕುನ ಚಾತುರ್ಪು ನಮ್ಮಟ ಉಂಡು, ದಾಯಿಂದಿಗೆಂಡ ಆತ್ಮವಿಶ್ವಾಸ ಉಂಡತ್ತ ನಮ್ಮಡ. ಈ ರಾಮಾಯಣ ದರ್ಶನ ಎಂತ ಎರಿಪ ಉಂಡು, ಭಯವಿಲ್ಲ ನಿರ್ಭೀತರಾಗಿ ದಯಗಿ ಈ ರಾಮಾಯಣ ಆತ ನಮ್ಮಡ ಶಕ್ತಿ ದಿಂಜ ಉಂಡು. ನೀ ಪೊರ್ಲುದ ಲೇಸೆಂಕ್ ಸುಮಾರು ಜನ ಮಾತ್ರ ನಿಕ್ಲಿ ಗೌರವ ಅಂತಾರೆ. ಮೇರು ಬಹುಶಃ ಕೋಲಾಪುರ ಹೊಡೆದು ಬೈದೇರು, ಆ ಲಕ್ಷ್ಮಿನ ಪ್ರಸಾದನ ಪತ್ತೊಂದು ಬೈದೇರು, ನಿಕ್ಲೆಗೆಲ್ಲ ಉಪ್ಪಾಡು ಎಂಕ್ಲೆಗೆಲ್ಲ ಉಪ್ಪಾದೇರು ಬಹುತ್ ಖುಷುವ ಬಾರಿ ಬಾರಿ ಎಡ್ಡೆ ಒಂಜಿ ಸಂಗತಿ ಉಂದು. ಆ ಭಾಗೋಡ್ದು ಎಂಕ್ಲ ತಿರುಗುನಕ್ಲ ಆ ಭಾಗೋಡು ಬೊಕ ಲಕ್ಷ್ಮಿ ಅಪಲ ಉಂತು ನಲ್ಪ ಉಂತು ಜಲ ತಿರುಗೋಂದು ಉಪ್ಪುನಾಲು ಲಕ್ಷ್ಮಿ ಅಂಚನೆ ಕೈಟ್ ಬಿರೇಲಿ ಇತ್ತು ಲೆಕ್ಕ. ಈ ಬಿರೇಲು ಲಕ್ಷ್ಮಿಗೆ ಒಂದು ಸುರಸಮೆ ಅಂತ ಪಂಡಿರತ್ತ, ಸರಸ್ವತಿ ಅಂತ ಪಂಡಿರ. ಈ ಮೇಟು ಕಾಳಿ ಅತ್ತ ನಾಲೈಲ ಅಂಚನೆ ಉಂಡು. ಭಾರಿ ಜಾಗ್ರತೆ ಅವಡು. ನಮ್ಮ ಸಂಪತ್ತುಲ ಆಪತ್ತುಲ ನಮ್ಮ ನಾಲೈದ ಕೊಡಿಟ್ಟುಂಡು. ಕೆಲವು ಸರ್ತಿ ಪಣವು ಪಾತೆರನು ಎಂದುಂಡು ಐನ್ ಪಾತೆರ ಬಿಡ್ರೊಡ್ಚಿ ಮಾತ್ರ ಭಾರಿ ಆಪತ್ತು ಸತ್ಯದ ಹೆಂಗುಂಡು. ಪಣವು ಚಲವಣಿಗೆ ಉಪ್ಪಡತ್ತಂದೆ ಅವು ಪಾತೆರರೆ ಬಲ್ಲಿ ಪಾತೆರನೇ ನಮ್ಮ ವಾಕು ಒಂದು ಉಂಡತ್ತ ಅಪ್ಪೆ ಆ ಸರಸ್ವತಿ ಪಾತೆರುಡು ಅವು ಎಂಚೊಪ್ಪೊಡು ಶುದ್ಧವಾಯಿನ ವಾಕು ಕೊಡುಪೊಡು. ಇನಿ ಎಡ್ಡೆ ಸಮಯಡು ಇನ್ನು ರಡ್ಡು ಮೂಜು ಸಂಸ್ಥೆಗಳು ಒಟ್ಟಿಗೆ ಆ ಒಂದು ಈ ಕಾರ್ಯವನ್ನು ಮಾತ್ರ ಮಲ್ತೊಂದುಲ್ಲೇರು. ಹಿಂಗೆ ಮೆಚ್ಚುಗೆದ ವಿಷಯ ಎಂಕ್ಲ ಅಪಗಪ ಮಂತೋದು ರೈಕುಲು ಪಂಡೆ ರೈತ ಬಗೆಟ್ ಆ ಒಂದು ಪುಂಡು ಒಂದು ನಮ್ಮ ಕರ್ತವ್ಯ ಅಂದು ಕೆಲಸത്തെ ನೆರುಪುಂಡಿ ಮೇರೆಗೆ ಬಲೆ ತೇರು ಒಯ್ಪುಗ ಮೇರೆಗೆ ಮರ್ಲತ್ತ ಮಾರ ಎಡ್ಡೆ ಕಲೆಕ್ಷನ್ ಅದು ಪುಂದು ಖಂಡಿತ ಪನ್ಪೆ ಭಾರಿ ಕಲೆಕ್ಷನ್ ಆತನ ಹಿಂಗೆ ಕಾಣಿ ಭಾರಿ ಕಲೆಕ್ಷನ್ ಆತನ ಪಣವತ್ತು ಜನಪ್ರೀತಿ ಕಲೆಕ್ಷನ್ ಆತನ ಹಿಂಗೆ ಜನಪ್ರೀತಿ ಕಲೆಕ್ಷನ್. ಪಣವು ಬೋಂಡ ಐತ ಪಿರೋಡ್ದು ಬರಡು ಅವು ಮಲ್ಲ ಸಂಗತಿ ದಾಲತ್ತಿ ಪಣವಣೆ ಕಾಪಣೆ ಅತ್ತಿ ಪ್ರೀತಿ ಉಂಡಂಡು ಅವು ಮತ್ತು ಬರುವಿನ ಪಿನಿಟ್ಟದಲ್ಲ ಸಂಶಯಗಳಿಜ್ಜಿ ಒಂಜಿ ಪಾತೆರ ಪಂಡ ಜಾನು ಪಾತೆರ ಉಂತ ಉದ್ದಾಂಡಂದು ಗೊತ್ತು ಜಂಕ್ ಆಂಡ ಒಂಜಿ ಇಲ್ಲಡೆ ಬಿನ್ನೇರು ಬತ್ತೇರಿಗೆ ಮೂಜಿ ಜನ ಬಿನ್ನೇರು ಬತ್ತೀರು ಮೂಜಿ ಜನ ಇಲ್ಲಡೆ ಬಿನ್ನೇರು ಬತ್ತೀರು. ಈ ಅಪ್ಪನೆಗಳು ದಾನೆ ಅನ್ಪೇರು ಕೇಳ್ನೆಗ ಅಕ್ಕೇಡ ಬಲೆ ಮಾರ್ರೆ ಪಣಿತು ಕುಳ್ಳೆ ಬೆಲ್ಲ ನೀರು ಕೊರ್ಪುಣಿ ಎಂದು ಉಂಡು ಇತ್ತೆದಾಲ ಉಂಡ ಇತ್ತೆ ಬಿನ್ನಿ ಬರ್ಪಣ ಇತ್ತದ ಪಣ್ಪುಣ ಸ್ಟೈಲ್ ಬರ್ಪಣ ಸ್ಟೈಲ್ ಬೂಡ್ಸ್ಬಾರ್ದು ಉಳಾಗೆ ಸೀದಾ ಸೀದಾ ಉಳಾಗೆ ಕಾರ್ಗ ನೀರ್ಲಜ್ಜಿ ಕೈಕ್ ನೀರ್ಲಜ್ಜಿ ಬೊಕ್ಕ ಪರಿಯರ ಉಡಗೆ ನೀರು ಅವು ಕುಪ್ಪಿ ಹೊತ್ತ ಒಂದು ಕೊರ್ಪೀರು ಬಾಜಲಿಗೆ ಕೋಲ್ಡ ನೆನೊಂಜೆ ಎಂಚಿನ ಅವಡು ಐನ್ಲ ಪಣ್ಪೇರತ್ತೆ ಐತ ಬಗೆಟ್. ಆಂಡ ಬಣ್ಣಗ ಸುರೂಟು ಮೂಜಿ ಜನ ಬತ್ತಂದಾಂಡ ಇಲ್ಲದ ಅಕ್ಕೆ ಪಿದೆ ಬತ್ತು ನಿಲ್ಕುತ್ತು ಅಲ್ಲಿಗೆ ಏರ್ ನಿಕ್ಲು ಬಿನ್ನೆರ ಅಂದು ಬಲೆ ಉಳಾಯಿನ ಆಹಾ ಎಂಕ್ಲು ಬರ್ಪಜ ಅಂಡೇರಿಗೆ ಎಂಗ್ಲು ಮೂವರು ಮೂವರು ಬರ್ಪಜ ಒರಿ ಬರ್ಪ ಏರ ಒಂದು ಪಲ್ಲ ಮಲೆಗಾಂಡಿಗೆ ಏರಪ್ಪ ನಿಕ್ಲು ಏರಂದು ಪಂಡ್ರಲ್ಲ ಯಾನು ಏರ ಒಂದು ಪಂಡ್ಪೆ ಒಂಜಿ ಸಂಪತ್ತು ಬೊಕ್ಕೊಂಜಿ ಕೀರ್ತಿ ಬೊಕ್ಕೊಂಜಿ ಪ್ರೀತಿ ಮೂವರು ಬತ್ತು ಉಂತದೇರು ಏರ ಒಂದು ಪಲ್ಲೆ ಮೊಳೆಗೆ ಸಂಶಯ ಅಂಡಿ ಯಜಮಾನ್ರಡಿಕೆ ಎಂದು ಬರ್ಪೆ ಅವೇ ಉಂತಲೆ ಉಳಾಯ ಪೋದು ಯಜಮಾನ್ರಡಿಕೆ ಯಜಮಾನ್ರು ನಿಕ್ ಮರಲೆ ನಿಕ್ ಬರಡಿಯ ಸಂಪತ್ತು ಒಂದು ಬಂಡ ಆತ್ ಬರ್ತಾನಾಗ ಇಲ್ಲಡು ಮಗೆತ್ತೆ ಈ ದಾನೆವನ್ಪ ಅಂದು ಮಗಟ್ಟಕ್ಕೆ ಮಗೆ ಪಂಡೆಗೆ ಅಪ್ಪಯ್ಯನ ಆಸ್ತಿ ಉಂಡತ್ತ ಇಂಚಲ್ಲ ಸಂಪತ್ತು ಉಂಡತ್ತ ಕೀರ್ತಿ ಬರಡು ಲೆಪ್ಲೆ ಎಂದು ಆಂಡಲ ಮರ್ಮಳುಲ್ಲತ್ತ ಇಲ್ಲಡು ಒಂಜಿ ಇತ್ತೆ ಮಾಮಿ ಮರ್ಮಳು ಈತು ಸೀರಿಯಲ್ ತುದಲ ಒಟ್ಟಿಗೆ ಒಳ್ಳೆ ನನ್ನ ಪುಣ್ಯ ಮಾರೇರೆ ತುಂಡು ತುಂಡು ಅನ್ಪುನ ಸೀರಿಯಲ್ ಅತ್ತ ಪೊಟ್ ಗೋಡಿನ ಉಂಡ ಒಲಾಂಡ ಸೀರಿಯಲ್ ಮುರಣಿಯರ ಪಂಡೇರು ಒಂಜಿ ಕಡ್ಡಿ ಒರೆಕ್ಕದು ಅದಕ್ಕೆಲ್ದ ಅಡೆ ಪತ್ತದ ಅವಳ ಗ್ಯಾಸ್ ದತ್ತ ಅವು ಬಿಡ್ತೀರ ಪೊತ್ತುನಂದ ಮುಂದಿನ ಸಂಚಿಕೆಯಲ್ಲಿ ನೋಡಿ ಮುಗಿದ ಪೊತ್ತುನಂದು ಗೊತ್ತು ಜಿಂದು ಅಡೆ ಮಟ್ಟ ಕಾಪಲೆ ಏನು ಮುಂದಿನ ಸಂಚಿಕೆ ಪೊತ್ತುನ ಇಜ್ಜ ಎಲ್ಲಂಜಿ ಕಾಪಲೆ ಬುಕ್ಕದ ಯಾ ಸೀರಿಯಲ್ದ ಲೆಕ್ಕ ಬದುಕಿನ ಪಣ್ಣಗ ಅಲ್ಪ ಮರ್ಮಲ್ ಪಂಡಲಿಗೆ ಮಾಮಿ ನಮ್ಮಡ ಭಾರಿ ಬಚ್ಚಿದ ನಾವು ಪ್ರೀತಿ ಅವು ಬತ್ತನ ಎಡ್ಡೆತೆ ಅವು ಬತ್ತನ ಎಡ್ಡೆತೆ ಮೊಳೆಗಾಂಡಿಗೆ ಮರ್ಮಲ್ ಪನ್ನಿಟ್ಟು ಸತ್ಯ ಉಂಡು ಪೋದಲೆತ್ತಲ್ಗೆ ಪ್ರೀತಿ ಬಲ ಉಳಾಯಿ ಪ್ರೀತಿ ಉಳಾಯಿ ಪೊಗ್ಗುನಾಗ ಒಂದು ರಡ್ಡಲ್ಲ ಉರುಡುದು ಉಳಾಯಿ ಪೊಗ್ಗೊಂದುಂಡು ಯಾನ್ಲೊನ್ಲೆ ಯಾನ್ಲೊಂಡೆಂದು ಪ್ರೀತಿ ಇತ್ತಿನ ಅಲ್ಪ ಸಂಪತ್ತುಲುಂಡು ಕೀರ್ತಿಲ ಉಂಡು ಎಡ್ಡೆ ವಿಷಯ ತಂದು. ನಮ್ಮ ಬದುಕಿಡ ಪ್ರೀತಿಗೆ ಅದು ಶಕ್ತಿ ಉಂಡು ತುಲೆ. ರಾಮದೇವರು ಕಲ್ಪಾದಿನಿ ಐನೇ, ರಾಮದೇವರ ಐನೇ ಕಲ್ಪಾದಿನಿ. ಆ ಒಂಜಿ ಚನಿಲ್ದ ಮೇಲಗ್ಲ ಒಂಜಿ ಗೆರೆ ಬೂರ್ದುಣೊಂದು ನಾಂಡ ಎಂಚಿನವಲ್ಲ ಪ್ರೀತಿ ತೋಳಿಯತ್ತ ದಿಂಜ ಅವಳ ಕಪಿ ಅಂತ ಪನ್ಪ, ಕಪಿರಾಜ ಅಂತ ಪನ್ಪ. ಆ ಹನುಮಂತನ ಬಗ್ಗೆ ದೀನಂಚಿನ ಒಂಜಿ ಆಲಿಂಗನದ ವಿಷಯ ತೋಳಿಯತ್ತೆ. ನೀನಾರೂ ಒಂದು ಕೇಂದಾನಗ ಎಂಚಿನ ಬಂಡೆ ಹನುಮಂತೆ, ನೀನಾರು ಒಂದು ಕೇಂದಾಗ ಅಪ್ಪೆ ಬಂತೋಲ್ ದುಂಬೆ, ನೀನನ್ನು ಈ ಏರೊಂದು ಕೇಂದ ಏನೇ ನಿನ್ನ ಗುರು ಒಂದು ದೆತೋನು ಒಂದು ಅಂಚ ರಾಮದೇವರೇನು ಪತ್ತೊಂದು ನೇತ. ಜೀವಭಾವದಲ್ಲಿ ದೇವಭಾವದಲ್ಲಿ, ಜೀವಭಾವದಲ್ಲಿ ನೀನು ಬೇರೆ ನಾನು ಬೇರೆ, ದೇವಭಾವದಲ್ಲಿ ನಾನು ನೀನು ಒಂದೇ ನಿಪಿನ ವಿಚಾರ ಬರ್ತದೆ. ಐಕೆ ಅನ್ ಪಣವದ ರಡ್ಡು ಮೋಣೆ ಎಂದು ಪಣ್ಣೆ ಬದುಕದ ಎಡ್ಡೆಪ್ಪುಗು ರಾಮಾಯಣ ಓದುಗ ಮಂದಾರ ಕೇಶಭಟ್ಟನ ರಾಮಾಯಣ ಕಡ್ಡಾಯವಾದ ಖಂಡಿತವಾದಲ್ಲ ನಿಕ್ಲು ಓದಲೇ ಎಂದು ಕೊಡೋರ ಪಂಡೊಂದು ಸಾಧ್ಯ ಅಂಡ ಕವಿ ಮನೆಯನ್ನು ಉಳಿಸುವ ಪ್ರಯತ್ನ ಉರಿಪುನೊಂಜಿ ಪ್ರಯತ್ನ ಮಾಡ ಅವಡು ಎಂಕ್ಲ ನಿಕ್ಲ ಒಟ್ಟಿಗೆ ಉಳ್ಳ ಅಂದ್ ಪಂಡೊಂದು ಈ ಸಂದರ್ಭಡು ಸೇರಿನಂಚಿನ ಮಾತ್ರೆ ದೇವರ ಎಡ್ಡೆಪ್ಪು ದೀಪಾವಡು ದೇವರ ಪ್ರಾರ್ಥನೆ ಮಲ್ತೊಂದು ಏಪಲ ಭಾರತ ಮಾತಾಕಿ ಜೈ ಪನ್ಪತ್ತೆ ನಮ್ಮ ಅಪ್ಪೆಗೆ ಮುಳ್ಳೊಂಜಿ ಅಪ್ಪೆಗೆ ಕಡಿಮೆ ಆಯ್ತು. ಈ ಚಾವಡಿಲ್ಲ ಒಂಜಿ ಅಪ್ಪೆ ಬೋಡುದು ನಿಗಳು ಕುಳ್ಳಾದಾರತ್ತ ಭಾರಿ ಸಂತೋಷ ಆತನಂದು ಪಂಡೊಂದು ಸಾಧ್ಯ ಅಂಡ ಅಪ್ಪೆ ಸಂಸ್ಕೃತಿನ ಒರಿಪುಗ ಭಾಷೆ ಒರಿಪುಗ ನಮ್ಮ ಸಂಸ್ಕೃತಿ ಒರಿಪುಂಡು ಒಂದು ಪಂಡೊಂದು ಪೂರ ನಡಪಾವಣಂತ ಮೂಜಿ ಸಂಸ್ಥೆ ಎಡ್ಡೆಪ್ಪನ್ನು ಬೈಕೊಂದು ಸೇರ್ನ ಪೂರಿಲ ಕುಡೋರ ಎಡ್ಡೆಪ್ಪನ್ನು ಬೈಕೊಂದು ಎನ್ನ ಪಾತೆರಗು ಬಿಂದುದೀಪೆ ಅವಧೂತ ಚಿಂತನ್ ಗುರುದೇವದತ್ತ. ತುಳು ಮಾತೃಭಾಷೆ ಅತ್ತಂಡಲ ಮಂದಾರ ಕೇಶವ ಭಟ್ರು ತುಳುಟ್ಟು ರಾಮಾಯಣ ಬರೆತಿರು. ಐತ ಒಂಜಿ ನಮ್ಮ ನಿಜವಾದ ತುಳು ಭಾಷೆದ ಒಂಜಿ ಸಂಪತ್ತನ್ನು ತೆರೆಯೋದಂಡ ನಮ್ಮ ರಾಮಾಯಣ ಓದೋಡು. ಬಹುಶಃ ನಮಕಿನಿ ಮಸ್ತ್ ಜನಕ್ಕೂ ಆ ಭಾಷೆದ ಪೊಲ ಬೀಜಿ ಖಂಡಿತ ಆ ಒಂಜಿ ಸಂಪತ್ತನ್ನು ಐತ ಪೊರ್ಲು ತಿರ್ಲೇನು ಬಹುಶಃ ಸ್ವಾಮಿಲು ಬಾರಿ ಪೊರ್ಲುಡೆ ನಮ್ಮನ ದುಂಬು ದೀತೆರು. ಇನ್ನು ಓದುನಂಚಿನ ಒಂಜಿ ಆ ಉಮೇದನ ನಮ್ಮಡ ಪುಟ್ಟದೇರು. ಅರೆಗೆ ನಮ್ಮ ಮಾತ ನಾಲ ಸಂಸ್ಥೆನ ಪರವಾದ ಸೊಲ್ಮೆಯನ್ನು ಸಂದಾಯಿತು ಮಲ್ತೊಂದಿಲ್ಲೆ. ಇತ್ತೆ ನಮ್ಮ ಮನ ವೇದಿಕೆ ಇಡಿಪುನಂಚಿನ ಮಲ್ಲ ಬಿನ್ನೆರಾದಿಪುನ ಡಾಕ್ಟರ್ ಸಾಯಿ ಗೀತಾ ಮೇರೆ ಎರಡು ಪಾತೆರ ಪಾತೆರಡೊಂದು ಕೇನೊಂದಿಲ್ಲ. ಬರವು ಸರವುಡು ಎನನ್ನು ನರಮಾನಿ ಮಳ್ತಿಂಚಿ ಸಿರಿ ಗುರುಕುಳೆನು ನೆನೆತದು ಆನೆ ಮೋನೆದ ದೇವರನ ಕಾರ ಮೊದಲೆಡಿ ತರೆನು ತಗ್ಗಾದು ಬೆರಿ ಬಗ್ಗಾದು ಪತ್ತು ಬಿರಲು ಕಾಣಿಕೆನು ಭಕ್ತಿಡೊಪ್ಪಾದು ರಡ್ಡು ಪಾತೆರ ದೇನು ಮಸ್ತು ಸರ್ತಿ ಕೇಂದುಪ್ಪರು ಮಂದಾರ ರಾಮಾಯಣದ ಸುರುತ ನಾಲು ಸಾಲುಲು. ಯಾನ ಮೂಲು ವೇದಿಕೆದ ಮಿತ್ತುಪ್ಪುನಂಚಿನ ಮಿತ್ತು ಮಿತ್ತು ಉಪ್ಪುನಂಚಿನ ರಡ್ಡು ಸ್ವಾಮಿಲ್ ನಕ್ಲಿಲ್ಲ ತರೆ ಬಗ್ಗ ಒಂದು ದೇನು ಈ ಕಾವ್ಯನು ಎಂಕ್ ಪರಿಚಯ ಮಲ್ತಿನಂಚಿನ ಎನ್ನ ಗುರುಕುಲೇನು ಸುರುಕು ಎನ್ನುವೆ. ಎನ್ನ ಪ್ರೈಮರಿ ಸ್ಕೂಲ್ ಶಾಲೆದ ಮಾಸ್ಟರ್ ಮಲ್ಲ ಗಮಕಿಯಾರ್ ಪಿ ಸಿ ವಾಸುದೇವರಾಯರು. ಒಂಜಿ ದಿನ ಅರೆಗೆ ಹುಷಾರಿಜ್ಜಂದಿಪ್ಪನ ಪೊರ್ತುಡು ಯಾನ್ ಇಲ್ಲಡೆ ಪೋನಾಗ ಅರೆಗೆ ಯಾನ್ ಕಾಲೇಜು ಬುಡಿ ಬೊಕ್ಕಲ ನೆಟ್ಟಲ್ ಏನ ಶಾಲೆ ಪ್ರೈಮರಿ ಶಾಲೆದ ಮಾಸ್ಟರ್ ಅಪ್ಪಗಪ್ಪಗ ಪೋ ತಿಕ್ಕೊಡಿತ್ತನೆ ಯಾನ್ ಶಾಲೆ ಬುಡಿ ಬೊಕ್ಕಲ ಕಾಲೇಜು ಬುಡಿ ಬೊಕ್ಕಲ ಅರೇನು ಆಜಿ ತಿಂಗೊಲ್ಗರ ಅಂಡ್ಲಾರ್ಡ ಪೋದು ಪಾತೆರೊಡಿತ್ತಿನ ಪಂದ ಕನಪುಡು ಅಂತೇರು. ಅಂಚ ಒಂಜಿ ದಿನ ಹುಷಾರಿಜ್ಜಂದಿಪ್ಪನಾಗ ಪೋದುಪ್ಪನಾಗ ಅರೆನೊಟ್ಟಿಗೆ 4 ಜನ ಕುಲ್ದಿತ್ತೇರು. ಏನಾನ ತುಯಿ ಕೂಡಲೇ ಲಕ್ಕದ ಕುಲ್ದು ಆ ಮಂದಾರ ರಾಮಾಯಣ ಕೊರ್ಲ ಪಂಡದು ಇಂದೇಟಿ ಇತ್ತಿನ ದೈಕಲೆನ ಪೊರ್ಲು ಪುದರದ ಪೊರ್ಲುಲೆನ ಒಂಜಿ ಪೋದು ಪಂಡೇರು ಎಂಕ್ ಅಪಗ ಐಟಿತ್ತಿನ ದುನ್ನ ಬಣ್ಣ ಗೊತ್ತಾಯಿನಿ. ಅರ್ನ ಸ್ವರ ಅರ್ನ ಪ್ರೀತಿ ಅವು ಎಂಕ್ ಮಂದಾರ ರಾಮಾಯಣದೊಟ್ಟಿಗೆ ಏಪಲ ನೆಂಪುಪ್ಪುಂಡು. ಮೂಲು ಹಿರಿಯರಾಯನಂಚಿನ ಮಲ್ಲರ್ ಜಯರಾಮ್ ರಾಯ್ಕುಲುಲ್ಲೇರಿ ಎನ್ನ ತಮ್ಮಲನ ಒರುತ್ತಾರೆ. ಹಿರಿಯರಾಯನಂಚಿನ ಭಾಸ್ಕರಾನಂದ ಕುಮಾರರುಲ್ಲೇರು ಅರ್ಲ ಮಿತ್ತ ನೆಲೆಟು ತುಳುನು ಕಾತೊಂದು ಬೈದಿನಾರು. ಕೊಲ್ಲಾಪುರದ ಮಹಾಲಕ್ಷ್ಮಿ ದೇವಸ್ಥಾನದ ಬೈದಿನಂಚಿನ ಇರೆಗ್ಲ ಒಂಜಿ ವಂದನೆ ಮಲ್ತೊನ್ವೆ. ನೀನೊಬ್ಬ ಜಗದೊಳಗೆ ನಿನ್ನೊಳಗದೊಂದು ಜಗ, ನೀನೆ ಜಗ, ನೀನಿರದೆ ಜಗ ಉಂಟೆ ನಿನಗೆ ಪಂತೇರು ಮಂಕುತಿಮ್ಮನ ಕಗ್ಗ ಬರೆಯಿನಂಚಿನ ಮರುಳ ಮುಗುನನ ಕಗ್ಗ ಬರೆಯಿನಂಚಿನ ಡಿ ವಿಚ್ ಅವೇನು ಸ್ವಾಮಿಲೆ ಈರು ಪನ್ನ ನಿಲೆಟದೆ ತೊಂಡ ಪ್ರತಿ ಒರಿಯಗ್ಲ ಉಲ ಹಿಡ್ದು ಮಹಾವೀರನ ಸಾಕ್ಷಾತ್ಕಾರ ಆ ಒಂದು ಎನ್ನೊನ್ವೆ. 2005 ಆಸುಪಾಸುಡು ಮೊಲು ಪಂಡಿತ ದೇವಕುಮಾರ ಶಾಸ್ತ್ರಿಲಿನ ಆಶೀರ್ವಾದಳು ಅರಡವಂತೆ ತೆರೆಯೊಂದು ಸ್ವಾಮಿಲಡವಂತೆ ತೆರೆಯೊಂದು ಉಪ್ಪುನಗ ಜಪಮಾಲೆ ಕೊರ್ದು ಆಶೀರ್ವಾದ ಮಲ್ತಿದ್ದಾರೆ. ಆನಿಗೆ ಪಂತರು ತುಳುಟು ಬರಿಲೆ ತುಳುತ ಬೇಲೆ ಮಲ್ಪಲ್ಲೆ ಪಂಡದು ಎಂಕಲ್ನ ಊರಲ್ಲಿ ಅವೇ ಇತ್ತಿನ ಸ್ವಾಮಿಲೆ ಅವೇನು ಮುಂದುವರಿಸ ಒಂದು ಪೋಂದಿಲ್ಲ ಅದು ಕೊನೋ ಒಂದಿಲ್ಲ. ಈ ಮಂದಾರ ಕೇಶವ ಭಟ್ರನ ಆಶೀರ್ವಾದಳು ಅರನ ನೆನೆಪೊಡು ಆರು ಪಾಡ್ದು ಕೊಡ್ತಿನ ಒಂಜಿ ತಲಕಟ್ಟಡು ಒಂಜಾತ್ ಬೇಲೆ ಮಲ್ಪುಗ ರಾಜೇಶ್ ಆಳ್ವೇರು ಉಲ್ಲೇರು ಮುಲು ಐಲೇಸಾದೊಟ್ಟಿಗೆ ಬೆನ್ಪಿನಂಚಿನ ಪ್ರಮೋದ್ ಸಪ್ರೆ ಉಲ್ಲೇರು ಅರ್ನ ಪುಲ್ಲೆಲ್ಲ ಆಯ್ನಂಚಿನ ಮೆಗ್ಗೆ ಮಗೆ ಆಯ್ನಂಚಿನ ರಾಜೇಶನೇ ಉಲ್ಲೇರು ಮೆಕ್ಲು ಪೂರ ಜನಲ ಒಟ್ಟುಗು ಸೇರೊಂದು ನಮ್ಮ ಮಾತೆರ್ಲ ಒಟ್ಟುಗು ಸೇರೊಂದು ಒಂಜಾತ್ ನೆನೆಪುಲೇನು ಮಲ್ತೊಂದು ನನದ ನನದ ಬರ್ಪಿನ ದಿನೊಕುಲೆಗ್ ಬರ್ಪಿನ ಜನೊಕುಲೆಗ್ ಒಂಜಾತ್ ಈ ಪರ ತೆರಿವುನೊಂಚೂರು ಕಟದು ದೀಕ ಕಟದು ಕೊರ್ಕ ಬೊಕ್ಕಲಾತು ನೆನೆಪು ಮಲ್ತು ಕೊರ್ಕ ಎನ್ನ ಗುರು ಎಂಕ್ ಕಟದು ಕೊರ್ನಂಚ ರಡ್ಡು ಪಾತ್ರ ಮುಗೀತು ಅಂದಲ್ಲೇ ಸೊಲ್ಮೇಲೆ. ಮಂದಾರ ರಾಮಾಯಣನು ಐತ ಪೊಲಬು ಮಲ್ತು ಕೊರ್ನ್ಯ ಮೇಡಮ್ಗೆ ಪಿ ಕೆ ವಾಸುದೇವರಾವ್ ಮಾಸ್ಟರ್ನ ಮೂಲು ನೆನೆತೊಂಡೇರು. ಬಹುಶಃ ಆರೇರ್ದ ಆತರ ಆರೇಗೆ ಆ ಮಂದಾರ ರಾಮಾಯಣ ಒಂಜಿ ದುನ್ನ ಬನ್ನ ಏತು ಹೊಂಟು ಆರ್ನ ಗೋಚರಕ್ಕೆ ಬರ್ತಂಡು. ಬಹುಶಃ ಇಂಚಿನ ಒಂಜಿ ಮಾಸ್ಟರ್ನಕಲ್ನ ಸಂತತಿ ನಮ್ಮ ತುಳುನಾಡು ಸಾರ ಸಾರ ಆಡು ಬಂಡದು ಎನ್ನೊಂದು ಇನಿ ಅರೇಗೆ ಪಾತ್ರೆನಿಗೆ ಸೊಲ್ಮೆ ತಂದಾಯ್ತು ಮಲ್ಪುವೆ. ಇತ್ತೆ ನಮ್ಮ ಮಾನಾದಿಗೆ ತೊನ್ಯ ಡಾಕ್ಟರ್ ಭಾಸ್ಕರಾನಂದ ಕುಮಾರ ರಡ್ಡು ಪಾತ್ರೆ ಪಾತ್ರೆಡು ತುಳುಕು ಆರ್ಲ ಬಾರಿ ಬೇಲೆ ಬೆನೊಂದು ಇಪ್ಪುನಾರು ಅಂಚಾದ ಆರ್ ಅರೇಗೆ ಇತ್ತೆ ವೇದಿಕೆ. ರೆಡ್ಡ ಸ್ವಾಮಿಲ್ನಾಕ್ಲೆಗೆ ತರೆತಗ್ಗ ಒಂದು ಗದ್ದುಗಿಡಕುಲಿನ ಮಲ್ಲ ಜನಕುಲೆ ತೀರ್ಥಕುಲಿನ ಮಹಾಮಲ್ಲ ಜನಕುಲೆ ಯಾನಿನಿ ಭಾರಿ ಆಲೋಚನೆ ಮಲ್ತಿದ್ದದೆ ಯಾನಿ ಇಂಚಿನ ಅಂದು ಸತ್ಯವನೊಡು ನಾನು ನನಗೆ ಅರ್ಧ ಕೊದ್ದೇಲು ತುಳುಕು ಯಾನ ದಾದ ಮಲ್ತೆ ಅಂದ ಕೇಳಿದ ಅಂಡ ನಾ ಅಪ್ಪಮ್ಮೆಂಕ ತುಳುಕು ಅಲ್ಪಾದಿರು ಎನ್ನ ಬುಡಿದ್ರೆ ಯಾನ ತುಳುಟೇ ಪಾತಿರುಣಿ ಎನ್ನ ಬಾಲೆ ಪರದೇಶುಡಿತ್ತಂಡಲ್ಲ ತುಳುವೆ ಪಾತಿರುಂಡು ಪುಡಿದು ಪುಲ್ಲಿಡ್ಲ ತುಳುವೆ ಪಾತಿರುಂದುಲ್ಲಲು ಆತು ಅಂಚಂಡ ಒಂದು ಮಾತ್ರ ಪ್ರತಿಯೊಂದು ವಿಷಯ ಹೇಳಿ ಅಂತ ನನಗೆ ಅರ್ಧ ಗೊತ್ತಿಲ್ಲ ದಯಬಣ್ಣಗ ಎಂ ಬಿ ಬಿ ಎಸ್ ಕಲ್ತದ ಯಾನಂಜಿ ಡಾಕ್ಟ್ರಾಯೆ ಪೂರ್ಣ ಡಾಕ್ಟ್ರೋ ಅತ್ ಹೇಳ್ಬೇಕು ಯಾನಂಜಿ ಆರ್ಥೋಪೆಡಿಕ್ ಸರ್ಜರಿ ಸ್ಪೆಷಲೈಸೇಷನ್ ಮಲ್ತೆ ಇಲ್ಲುತ್ತ ಡಾಕ್ಟ್ರಾಯೆ ಇಲ್ಲುತ್ತ ವಿಷಯ ಹೆಚ್ಚು ಗೊತ್ತಿಜ್ಜಿ ಆಯ್ತು ರುಚಿ ಎಂಚ ಅಂತ ಹೆಂಗೆ ಗೊತ್ತಿಜ್ಜಿ ಎಂಕ ಚಿಕಿತ್ಸೆ ಮಲ್ಪರ ಮಾತ್ರ ಗೊತ್ತುಂಡು ಅಂಚನೆ ಆರ್ಥೋಪೆಡಿಕ್ಸ್ ಕಲ್ತದ ಬೊಕ್ಕದಾದ ಮಲ್ತೆ ನಾನು ಸ್ಪೆಷಲೈಸೇಷನ್ ಮಲ್ತೆ ಹ್ಯಾಂಡ್ ಸರ್ಜರಿ ಏನು ಮಾಡಿದೆ ಐಟ್ಲ ಏನಂದರೆ ಅರ್ಧ ಗೊತ್ತಿಲ್ಲ ದಯಪಣ್ಣಗ ಪೂರ್ತಿ ಅಂಕ ಕೈತ ವಿಷಯ ಹೇಳೋ ಗೊತ್ತಿಜ್ಜಿ ಅಂಡ ಪುಟಿ ಜೋಕುಲಿಗೆ ಕೊಂಬ ಬೆರಳಿಜ್ಜಿಂದ ಅಂಡ ಈ ನಾಲ್ ಬೆರಳು ಈ ತೋರು ಬೆರಳನ್ನೇ ಕೊಂಬ ಬೆರಳು ಮಲ್ಪನ ಒಂಜಿ ಸಾಧನೆ ಮಲ್ಪಿಂಚಿತ್ತಿ ಒಂದು ಸಂದರ್ಭ ತಿಗಂಡು ಐಟ್ ಎಂಕೊಂತೆ ಪುದರ್ ಬತ್ತುಂಡು ಹಿಡಿದವರ ಕೈಟ್ಲ ಯಾನಂಜಿ ಅರ್ಧ ಕೊದ್ದಿಲ್ಲ ಇನ್ನು ನಾನು ಲೆತ್ತಿನ ಮೂಲ ಸನ್ಮಾನ ಮಲ್ದರೆ ಅಸ್ತು ಸಂತೋಷ ದಾದನ ಸ್ವಾಮಿಲ್ ಪಂಡ್ಲಕ್ಕ ಯಾನಂಜಿ ಭಾಗ್ಯವಂತೆ ಶ್ರೀರಾಮಚಂದ್ರನ ಕುರಿತಾದ ಮಸ್ತ್ ಪಂಡಿರು ನಮ್ಮೆರ ಪುದರ್ ರಾಮೆ ಅಪ್ಪನ ಪುದರ್ ಸೀತೆ ತುಲಿ ಪುಟ್ನೇನೆ ಯಾನಂಜಿ ಭಾಗ್ಯವಂತೆ ಎಂಗಂಜಿ ಭಾಸ್ಕರಾನಂದ ಕುಮಾರ್ ಅಂತ ಪುದರ್ ದಿಯರಿ ತುದ್ದದ ಪುದರ್ ಈ ಎಲ್ಲ ಜನಕ್ಕೂ ಉದ್ದದ ಪುದರ್ ಯಾನ್ ಎನ್ನ ಮೆಗ್ಗೆ ಬಳೆಯಲು ಪೂರ ಅಕ್ಕನ ಪುದರ್ನ ಪೂರ ಎಲ್ಲಿ ಮಲ್ದೇರು ಮತ್ತೆ ಮಾತೆಲ್ಲ ಮಲ್ಲ ಪುದರ್ ದಿತ್ತಾಕಲು A K Prasad, J C Kumar ಅನ್ಬೋದು ಬರೆಯಿರಿ ಎನ್ನತ್ತು. ಯಾನು ಭಾಸ್ಕರಾನಂದ ಕುಮಾರ್ ಅಂದೇ ದಿವಂಡೆ. ಇನ್ನು ಹೆಚ್ಚಾದ ಕುಮಾರ್ ಬಣ್ಪೋಯಿ ಎನ್ನ ಪುದರ್ ಬಣ್ಣ ನಾನು ಭಾಸ್ಕರಾನಂದ ಬಣ್ಪೆ. ಇರಾಣ ಸ್ವಾಮಿ ನಾಕ್ಲು ಒಟ್ಟು ಕುಲ್ನಾಗ ಫೋಟೋ ಮಾತ್ರ ತೊಗೊಂಡ ಪಂಬೇರಿ ಜಿಂದಾಣೆ ಯಾನು ಒಂಜಿ ಸ್ವಾಮೀಜಿ ಭಾಸ್ಕರಾನಂದಿ ಅವುಲ್ಲ ಏನು ಅರ್ಧ ಕೊದ್ದಿಲೆ ಪೂರ್ತಿ ಅಂಚ ಜೀವನಡಿ ಅರ್ಧ ಕೊದ್ದಿಲ್ಲ. ಒಂದು ಯಾನ ತುಳು ದಾದ ಮಲ್ದೆ ಕೇಳನ್ನ ಅಂಡ ತುಳು ಕುಟ್ಟು ಉಡುಪಿ ಇನ್ನೊಂಜಿ ಸ್ಥಾಪನೆ ಮಲ್ದೆ. IT ಕೆಲವು ಕೆಲಸಲು ಆತಂಡು ಯಾನು ಮಲ್ದಿನಿ ಅತ್ತು ಏನು ಒಟ್ಟುಗಿತ್ತು ನಾಲ್ಕು ಮಲ್ತೀನಿ. ಯಾನು ಎಂಚ ಪಂಡಂಜಿ ಉತ್ಸವ ಒಡೊಂಜಿ ಉತ್ಸವ ಮೂರ್ತಿನ ಪಲ್ಲಿಂಕಡಿ ಕೊಂಡೊಪ್ಪೇರು ಅಂಚನೆ ಯಾನಂಜಿ ಉತ್ಸವ ಮೂರ್ತಿ ಮಾತ್ರ ಅಕ್ಲು ಪೂರ ಕೆಲಸ ಮಲ್ದಿರಿ ಅನ್ನ ಒಟ್ಟಿಗಿತ್ತು ನಾಲ್ಕು. ತುಳುಟು ಕಾದಂಬರಿ ಇತ್ತಿನ ಒಂಜಿ ರಡ್ಡಾದ ಅನ್ನಗೆ ಎಂಕ್ಲು ಸುರುಮಲ್ಪ ನಡೆದುಂಬು ಅಂಚ ಅಂಚಿದಾರು ಪಣಿಯಾಡಿದಾರ ನಡೆದವಾರ ನಪ್ಪುದೆರಡು ಪಣಿಯಾಡಿ ಪ್ರಸಿದ್ಧಿ ಸುರುಮಲ್ತಿ ನಡೆದವರ ನಿಧಾನಿಗೆ 100 200 ಕಾದಂಬರಿ ಬರ್ಪುಳಕ್ಕ ಅಂಡು ಉಮ್ಮಲ್ಲ ಸಂತೋಷ ಸಂಗತಿ. ಬುಕ್ಕೊಂಜಿ ವಿಷಯ ಬಣ್ಣ ಎಂಕ್ ತುಳದ ಮಿತ್ತ ಮಸ್ತ್ ಪ್ರೀತಿ ತಿನ್ನಲ್ಲ ಮಾತಿಲ್ಲ ತಮಾಸೆ ಮಲ್ಪಣಗ ಈಗ ತುಳುನೇ ಉಪಯೋಗಿಸುವಂತಾರೆ ಒರಿನಾಯ್ಕ ಮತ್ತೆ ಕನ್ನಡ ಪಾತಿರಂತಾರೆ ಅವು ಖುಷಿಯ ಒಂದು ಇತ್ತು ಜಂಕ್ ತುಳುವಿನ ಒಂಥರ ನಿಕೃಷ್ಟ ಪಂಪಿ ಭಾವನೆ ಕೆಲವರಿಗೆ ಇತ್ತಂದು. ಅಂಚಿನ ಸಂದರ್ಭಡು ತುಳು ನಾಟಕ ಒಂಜಿ ಗೌರವ ತಿಕ್ಕೊಡು ಪಣ್ಣದು ಕೆಂತೂರು ದೊಡ್ಡನ ಶೆಟ್ಟನ ಪುದರಡು ಎಂಕ್ ನಾಟಕ ಪ್ರಶಸ್ತಿ ಶುರು ಮಲ್ತ ಅವಲ ಅಂಚಿನಿ ಇಂಚ ಒಟ್ಟು ಒಂಜಿ ಬಲೆ ಚಾಪರ್ಲೆ ಅವರ ಬಲ್ಲಿ ಗಂಭೀರ ನಾಟಕಲು ಅವಡನ್ ಪಣ್ಣದು ಶುರು ಮಲ್ತ. ಅವು ಆದ ಒಂಜಿ 10ನೇ ವರ್ಷ ಗಾನಗ ಒರಿ ಪಂಡಿರು ಇತ್ತೆ ತುಳುತ ಲೆವೆಲ್ ಭಾರಿ ಮಿತ್ತು ಬೋತುಂಡು ಮರಾಠಿ ನಾಟಕ ಅಥವಾ ಬಂಗಾಲಿ ನಾಟಕದ ಸ್ಟ್ಯಾಂಡರ್ಡೇ ಉಂಡು ಇತ್ತೆ ಅನ್ಪಂಡಿರು. ಅಂಚೆ ಎಂಕಲಿಗೆ ಒಂಜಿ ಪೆರ್ಮೆ ತುಳುಕೋಸ್ಕರ ನಡೆದಿದ್ದು ಕೊರ್ರೆ ಆತನ ತಾನು ಆಂಡ ತುಳು ನಾಟಕವರ ಸೂನಗ ಒಂಜಿ ಬೊಂಬಾಯಿದಕ್ಲು ಬತ್ತದೊಂಜಿ ಅಂಬೆ ಅನ್ಬಂಡು ಒಂಜಿ ನಾಟಕ ಮಲ್ತೀರು ಎಂಕದಾನ ಐತ ತುಳು ಏ ಜಿಂತು ಜಿಂಡು ದಾಪಣ್ಣ ಯಾನ ಮಹಾಭಾರತ ಸಿನಿಮಂತೂನಾಯೆ ಟಿ ವಿಡ್ ಐನ ಕೇಳಂಗ నాకు ಹಿಂದಿನ ಗೊತ್ತಾವಂದಿತ್ತು ಜಿ ನಮ್ಮನ್ನ ಆ ಕಾಲ್ಪನಿಕ ಈಗ ಕೊಣೊಂದಿತ್ತಂದು ಆ ಭಾಷೆ ತುಳುನ್ನ ಆ ಲೆವೆಲ್ಗೆ ದಾಯ ಕೊಣವರ ಬಲ್ಲಿ ಪಣದ ಒಂಜಿ ಪ್ರಯತ್ನ ಮಲ್ತೆ ಭೀಷ್ ಹೆಂಗೆ ಗೊತ್ತಿ ಹೆಚ್ಚು ಕತೆ ಯಾವುದು ಓಲ ಗೊತ್ತಿಜ್ಜಿ ಅಂತೆ ಚೂರು ಯಕ್ಷಗಾನ ಹೊಡೆದಿದ್ದವರ ಕೆಲವು ಪಾತ್ರದ ಪರಿಚಯ ಮಾತೊಂಡು ಅಂಚ ಭೀಷ್ಮನ ಕಡಿತ ದಿನಕ್ಕುಲು ಒಂದು ಬಣ್ಣದೊಂದು ಬರೆ ನಾನು ಮಸ್ತ್ ಭಾಳ ಕಷ್ಟಪಡ್ದ ಇನ್ನು ಬರೆದು ಮೂಲ ಹಿಡಿದಿದ್ದೆ. ಪಾದಕಲ್ಲಿ ವಿಷ್ಣು ಭಟ್ರು ತೂರಿದ್ದು ಬಂಡೀರು ಅಂದೇ ಒಂದು ಬಾರಿ ಲೈಕುಂಡಿ ಪ್ರಿಂಟ್ ಮಲ್ಪ ಗಾಂಡಿರು ಯಾನೇ ಏನು ಕನ್ನಡಗೂ ಮಲ್ತೆ ಕನ್ನಡ ಭಾಷಾಂತರ ಮಲ್ತೆ ರಡ್ಡೆನ ಒಟ್ಟಿಗೆ ಪ್ರಿಂಟ್ ಮಲ್ತೆ. ಮುಜಿತ್ ತಿಂಗಳು ಯೂನಿವರ್ಸಿಟಿ ಫೋನ್ ಬತ್ತಂದು ಸ್ವಾಮಿ ಎಂಕ್ಲು not tail text ಮಲ್ಪುವ ಸೆಕೆಂಡ್ ಇಯರ್ ಬಿ ಎಗೆ 5,000 ಕಾಪಿ ಬೋರ್ಡು ಕನ್ಸೆಷನ್ ರೇಟೆಡ್ ಬೋರ್ಡು ಮಂಡಿರು ಒಂದು ಎಂಕ ತಿಕ್ಕಿ ಪ್ರಶಸ್ತಿ ಎನ್ನ ಜ್ಞಾನ ಕನ್ನಡದ ಜ್ಞಾನ ಬಣ್ಪುಣ ಕೇವಲ 10ನೇ ಕ್ಲಾಸ್ ಮಟ್ಟದ ಮಾತ್ರ SLC ಮಟ್ಟ ಮಾತ್ರ ಅಂತ ಸೆಕೆಂಡ್ ಬಿ ಎಗೆ ಅನ್ನೋ ಪುಸ್ತಕ ಒಂಜಿ ಅವಳು ಸ್ವೀಕಾರ ಮಲ್ತಿರ್ಪಣ್ಣನೇ ಮಲ್ಲ ವಿಷಯ. ಏರ ಒಂಚೂರು ಕೊದ್ದೆಲ್ಗೊಂಚೂರು ಅರ್ಧ ಕೊದ್ದೆಲ್ಗೊಂಚೂರು ರುಚಿ ಕೂಡ ಇರಾತೆ ಅಂಚ ಇನಿಗೆ ನನ್ನಲ್ಲಿತ್ತದು ನಿಕ್ಲು ಸನ್ಮಾನ ಮಲ್ದರು ಮಂದಾರ ಕೇಶವ ಭಟ್ರನ ವಿಷಯ ಪಣ್ಪುಣಂದಾಂಡ ನನ್ನ ಜೀವನೋಡ ನಲಿಪಾದನಾರಾರು ಎನ್ನ ಸುರೂತ ಭೀಷ್ಮ ಆಯ್ತ ಭೀಷ್ಮ ಪರ್ವದ ಭೀಷ್ಮ ಮಲ್ಪುಣಗ ಆರು ಭಾಗವತಿಗೆ ಮಲ್ದನಾರು ಎಂಕ ಮಸ್ತ್ ಸುಖ ಕೊಡ್ತನಾರು. ಆ ಭೀಷ್ಮೆ ಕಡೆ ಕನಗ ಅವಳು ಚಕ್ರಪತನವಳು ಎರಡನೇ ಪದ್ಯ ಉಂಡು ಎಂಕ ಮುಕ್ ನಿನ್ನ ಈ ಯುದ್ಧನ ತೂರ ಪೂಜೆ ನನ್ನ ಕಿರಿದು ಬುಡ್ಲ ಅನ್ಪಂಡ ಸುದರ್ಶನ ಬಣ್ಣಗ ಆರು ಪಂಕ್ತಿ ಪದ್ಯ ಇನಿಗಲ ಎಂಕ ನೆನಪುಂಡು ಎನ್ನ ಕಣ್ಣೀರು ಕಣ್ಣೀರು ಜತ್ತೊಂದು ಇತ್ತು ನಮ್ಮನಗ ಐದು ಬಕ್ಕ ಆ ಗುರ್ತದ ಇತ್ತು ಹಿಡ್ದ ಅವರ ಆರು ಮಣಿಪಾಲೊಡರಿಗೆ ಆರೋಗ್ಯದ ಸ್ಥಿತಿ ಒಂಚೂರು ಹಾಲಾನಗ ಬತ್ತಿತ್ತೀರು ಯಾನು ವೈದ್ಯಕೀಯ ವೃತ್ತಿ ಇತ್ತೊಂದು ಇಂಚಿನ ಮಲ್ಪುಡು ಆತೆ ಮಲ್ದೆ ಹೆಚ್ಚು ಮಲ್ದಜಿ ಆರು ಹಾಕ್ಲ ಕಡೆ ತಾಕ್ಲು ಆರು ಆರು ಕಡೆ ತಾಕ್ಲು ಕೊಡೆ ಕಡೆ ಮುಟ್ಟಲ್ಲ ಯಾನೇ ಪೂರ ಮಲ್ದಿನಿ ತೆರಿಯೊಂದಿರು ಆ ಭಗವಂತ ಎನ್ನ ಮೂಲಕ ಅರೆಗೆ ತಾಜಿ ತೋಜಿಪ ಯಾತಿ ಅರೆಗೆ ಒಂಜಿ ಲೆಕ್ಕೋಡು ಸ್ವರ ಪೋದಿತ್ತಂಡು ಪಾತ್ರೆ ರಾವೊಂದಿತ್ತಜಿ ಕಡೆ ಕಡೆಗೆ ಬಹುಶಃ ದೇವರ ಬೋಡುಂದೆ ಮಲ್ತಿನಿ ಯಾವ್ದನ್ನ ಈ ನನ್ನ ಪಾತಿರನ್ನು ಬಿಡ್ಚಿ ಬರೆಯಲ್ಲ ಅಂದ್ಬಂದು ಅಂಚ ಬರೆಯಿರ ರಾಮಾಯಣನ ಆ ರಾಮಾಯಣ ನನಗೆ ಅವಲವಲು ಕೀಣಂದು ಅಲ್ಲ ಸಂಗ ಸಂತೋಷ ಸಂಗತಿ ಅಂಚ ಈ ಸಂದರ್ಭಡು ಎಂಕ್ ಸನ್ಮಾನ ಮಲ್ದರು. ಈ ಸನ್ಮಾನನು ಸನ್ಮಾನಗೆ ಅರ್ಧ ಕುದ್ದಿಲ್ಲ ಸ್ವೀಕಾರ ಮಲ್ತೊಂದಲ್ಲೇ ಧನ್ಯವಾದ ಅಂದ್ಕೊಂಡಂತೆ ನನ್ನ ಪಾತ್ರ ಮುಗಿತವರು. ಡಾಕ್ಟರ್ ಭಾಸ್ಕರಾನಂದ ಕುಮಾರ್ ಏತು ವಿನಯಡು ಆರು ತಾನು ಎಲ್ಲಿಯಾಯ ಪನ್ಪುನೇನೆ ತೋಜ್ಪೌಂಡರು ಒಂದು ಆರ್ನ ಒಂಜಿ ಮಲ್ಲ ಗುಣನು ನಂಗೆ ದೆಡ್ತು ತೋಜ್ಪೌಂಡು. ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಎಲುಬು ತಜ್ಞರಾದ ಆರ್ನ ಅರಮನೆಗೆ ಮಾತ್ರ ಆತು ಒಂಜಿ ಪೆತ್ತದ ಕಾರು ತುಂಡಾಯಿನೇನು ಏರೆಗ್ಲಾ ಸರಿ ಮಲ್ಪರ ಅಂದನೇನು ಕಡೆ ಕಾರು ಐನು ಸರಿ ಮಲ್ಸ್ಕೊಡ್ತೇವೆ. ಅಂಚೆನೆ ಯಕ್ಷಗಾನ ಕಲಾವಿದೆ ಅದು ಒಕ್ಕ ಆರು ಪಣ್ಲೇಕೊನೆ ತುಳುಕೋಟ ಉಡುಪಿದ ಒಂಜಿ ಪಣಿಯಾಡಿ ಪ್ರಶಸ್ತಿ ಪಂಡ ಇನಿ ತುಳುಟು ಬಾರಿ ಮಲ್ಲ ಒಂಜಿ ಪೆರ್ಮೆದ ಪ್ರಶಸ್ತಿ. ಇನಿ ಐನು ಪಡೆಯನಂಚಿನ ಮಾತಿರ್ಲ ತುಳುಕು ಮಸ್ತ್ ಎಡ್ಡೆ ಎಡ್ಡೆ ಕಾದಂಬರಿನ ಕೊರ್ಪಿಲೇಕಾತಂಡು. ಈ ಸರಿತದ ಬಹುಶಃ ಇಂಚಪ್ಪದ ಕಾದಂಬರಿ ಅಕ್ಷಯ ಆರ್ ಶೆಟ್ಟಿನ ದೆಂಗ ಕಾದಂಬರಿ ಬಹುಶಃ ಒಂಜಿ ತುಳುತ್ತ ನಮ್ಮ ಒಂಜಿ ಒಂಜಿ ಇಂಜಿನ ಪೊರ್ಲುನು ತೂವೊಡುಂದಂಡ ಆ ಒಂಜಿ ಇನಿತ ಬೊಕ್ಕ ಪಿರಾವದ ಕಾಲದ ಇತ್ತೆ ಕಾಲದ ನನ್ನ ದುಂಬೆ ಎಂಚೈಪು ಪನ್ಪನ ಒಂಜಿ ಚಿತ್ರಣನು ಆ ದೆಂಗ ಕಾದಂಬರಿ ಕೊಡ್ತೇವೆ. ಐಕ್ ಪಣಿಯಾಡಿ ಪ್ರಶಸ್ತಿ ತಿಕ್ಕದಂಡು. ಇಂಚಿನ ಪ್ರತಿ ವರ್ಷಲ ಎಡೆಡ್ಡೆ ಕಾದಂಬರಿಲು ಈ ಪಣಿಯಾಡಿ ಪ್ರಶಸ್ತಿ ದಾತ್ರ ನಮ್ಮ ತುಳುವರಿಗೆ ಸಂದಾಯಿತ ಆವೊಂದುಂಡು. ಐತ ಪಿರಾವಡಿಪ್ಪು ನಂಚಿನ ಭಾಸ್ಕರ ನಂದಕುಮಾರ್ ಮೇರೆಗೆ ನಮ್ಮ ಮಾತಿರ್ನ ಪರವಾದ ಸೊಲ್ಮೆ ಸಂದಾಯಿತ ಮಲ್ತೊನ್ಮೆ. ಇತ್ತೆ ನಮ್ಮೊಟ್ಟು ಇಪ್ಪುನಾರು ಹಿರಿಯರಾಯನ ಪತ್ರಕರ್ತರು ಅಂಚನೆ ಸಾಹಿತಿ ಅಂಚನೆ ಒಡಿಯೂರು ಸ್ವಾಮಿನೊಟ್ಟಿಗೆ ಏಪಲ ಜೊತೆಟಿ ಇಪ್ಪುನಾರು ಆರ್ನ ನಿರಲಾದ ಇಪ್ಪುನಾರು ಆರು ಮಲಾರ್ ಜಯರಾಮ್ ರೈ ಆರು ರಡ್ಡು ಪಾತೆರಪ್ಪ ನೋಡೋದು ಕೇಳೋಣ. ಶ್ರೀ ಗುರುಭ್ಯೋ ನಮಃ. ಮಾತ ಈ ಪುಣ್ಯ ಸ್ಥಳ ಈ ಜಾಗೆಡು ಎಡ್ಡೆ ಗಳಿಗೆಡು ಎಡ್ಡೆ ಮುಹೂರ್ತೋಡು ಈ ಪೊರ್ಲಕಂಠದ ಈ ಕಜ್ಜೋಡು ಪಾಲ್ದೆ ತೊಂದರೆ ಸಾಧ್ಯ ಆಯ್ನೆಕ್ ಯಾನು ದುಂಬತ್ತ ದೇವರಿಗಿಲ್ಲ ಗುರುಕುಲಿಗಿಲ್ಲ ಯಾನ ಸೊಲ್ಮೇಲೆ ಸಂದಾವೆ. ಮಾತ ಅತ್ಯಂತ ಪ್ರೀತಿದ ವ್ಯಕ್ತಿಗಳು ಮಾತ ತೋಜಿಯವ್ರ ಮೂಲು ಎತ್ತೋಜಿನೋಡು ಬೊಕ್ಕ ಕೆಲವ್ರಿನ ತುಪ್ಪೆ ಬಂಧುಗಳು ಮಾತ ಏರ್ಲ ಅಪರಿಚಿತರ ಆತನ ಏರ್ಲ ಬದಲ ದೂರದಾಕಲು ದಾಲಜ್ಜಿಯರ್ ಮೂಲು ತುಳುವಪ್ಪನ ಜಾಕೆಲ್ಡ್ ಕುಲ್ದು ನಮ್ಮ ಪೊರ್ತು ಕಲೆ ಇಲಾಖೆ ಇಂಕ್ ತೋಜುಂಡು. ಇಂಕ್ ಇನ್ನು ಈ ಸ್ವಾಮಿನೊಟ್ಟಿಗೆ ಸ್ವಾಮಿ ನಮ್ಮ ಚಾರುಕೀರ್ತಿ ಸ್ವಾಮಿಲು ಆ ರತ್ನೋಲೆನ್ ಮತ್ತು ತೋಜ್ಪಾನಾಗ ಇಂಕ ಒಂಜಿ ಆಸೆ ಇತ್ತು ಇತ್ತು ಏನೇ ಬಲ್ಲ ಕೇಳೊಂದಿತ್ತೆ ಅಲ್ಪ ನವರತ್ನೋಲ್ ಮಾತ ಉಂಡು ಇನಿ ಅಂತ ಏನು ಸ್ವಾಮಿನೊಟ್ಟಿಗೆ ಬನ್ನಾಗ ಇಂಕ ಅವಲ ಮಸ್ತ್ ಖುಷಿ ಕೊರ್ಂಡು. ಎಂಕಿಡೆ ಬನ್ನಾಗ ರತ್ನಾಕರ ಅವರನ್ನು ನೆನೆಪಾಂಡು ನಮ್ಮ ಜೈನ ಕಾಶಿಡಿ ಅದ್ಭುತವಾಯಿನ ಸಾಹಿತಿ ಎಂಚ ಪೊರುಳಾಂಡು ಎಂದು ತುಳುವೇರಿ ಅಯ್ಯಯ್ಯ ಚೆನ್ನಾದುದೇನೆ ಕನ್ನಡಿಗರು ಅಂದು ಪಣ್ಣ ನೆಲ ಒಂದು ಅರಿನ ಜನ್ಮಕೊರ್ನ ಜಾಗೆ ರತ್ನಾಕರವರ್ಣಿ ತುಳುತ್ತಾರೆ ಭರತೇಶ ವೈಭವನ ಬರೆದು ತುಳುತ ವೈಭವನ ಅಪಗನೇ ಸಾರ್ನಾರು ತುಳುಟು ಏತ್ ಶಕ್ತಿ ಉಂಡು ಒಂದು ಆರು ತುಳು ಆನೆ ಬರೀನಿ ಕನ್ನಡ ಇನಿಕ್ಕಲ ಆ ಪರಂಪರೆ ನಡತೊಂದುಂಡು. ಮೇರ್ ಮರಾಠಿ ಎಂಚ ನಮಕ್ ತುಳುನು ಕೊರಿಯರೋ ಈ ನೆಲತ್ತ ಗುಣವು ಒಂದು ಬೊಕೊರಿಯಾಗ ಬಡದು ಬದುಕೊಂಡು ಬಹುಶಃ ಸ್ವಾಮಿ ಪಂಡೆರೆ ತ್ಯಾಗ ಸೇವೆ ಯಾನು ಎಂಕ ಬಡದು ಬದುಕೊಡುಂದಿಜ್ಜಿ ನನ್ನೋರು ಬಡದು ಬದುಕಗ ದೇಶಗಳಾವು ಭಾಷೆಗಳಾವು ಇಂಚ ನಮ್ಮ ವಿಸ್ತಾರ ಆಕ ವಿಶಾಲ ಆಕ ಅಂತ ಪನ್ಪುನ ಐಕೊಂಜಿ ಈ ಕಾಶಿ ಸ್ವಾಮಿಲು ಗಾಣಗಾಪುರೊಟ್ಟು ಸಾಧನೆ ಮಲ್ತೀರು ಒಡಿಯೂರ್ದಾರ್ ಎಂಕ್ಲೆ ಮಾತ ಗುರುಸ್ಥಾನ ಉಂಡಿದ್ದಾರೆ ಆರ ಗಾಣಗಾಪುರನ್ನು ತೆಂಕಣ ಗಾಣಾಪುರ ಮಲ್ತೀರು ಆರ್ನ ಜಾಗಿನಿ ಆರ್ನ ಇಲ್ಲಿನ ಇತ್ತ ನಮ್ಮ ಇನ್ನೇನೆಂಚೆ ಮೂಡಬಿದ್ದಿರ ಜೈನ ಕಾಶಿ ಇಂದು ಮಲ್ತಾನೋ ಕಾಶಿ ಒಂದು ಜೈನ ಕಾಶಿ ಇಂದು ಮಲ್ತೀರು ಹಿರಿಯಾಕರು ಹಿರಿಯ ಸ್ವಾಮಿಲಕ್ಕಳು ಅಂಚನೆ ಸ್ವಾಮಿಲು ಗಾಣಗಾಪುರನು ಇಲ್ಲ ಬಾಕಿಲು ಕೊಣತದ್ದು ತೆಂಕಣ ಗಾಣಗಾಪುರ ಅಂದು ಅವು ಸಾಧನೆ ಒಂಜಿ ಸಾಧನೆ ನಮ್ಮ ಎಂಚ ಮಲ್ಪರೆ ಆಪುಂಡು ನಮ್ಮ ಇತ್ತನ ಜಾಗಿನ ಎಂಚ ಮಲ್ಪರೆ ಆಪುಂಡು ಒಂದು ಅವು ನಂಗೆ ತೋಜಾತ ಕೊರ್ಪೇರು ಅಂಚಿನ ರಡ್ಡು ತುಳುತ ಮೇನುಕುಣ ಅತನ ಭಾರಿ ಒಂಜಿ ಪೊಳೆಪುನ ಸ್ವಾಮಿಲಿನಿ ಯಾನ್ ಮಲ್ಪ ತೂವೊಂದುಲ್ಲೆ ಎಂಕ್ ಮಸ್ತ್ ಸಂತೋಷ ಹಾಕೊಂಡು ಯಾನು 76 ಡುಲ್ಲೆ 76 ದಾಂಟುದುಲ್ಲೆ ಆಗಲಿ ಸ್ವಾಮಿಲಿತ್ತ ಅಜಿಪೇಕಿ ಅಜಕೇಕ್ ಬತ್ತೀರಿ ಆರು ನಲಲ್ಲ ಇಲ್ಲಿ ಉಳ್ಳೇರಿ ಎಂಕ್ ಮಸ್ತ್ ಸಂತೋಷ ನನ್ನ ಮಸ್ತ್ ಕೆಲಸ ಆಯ್ರೆ ಉಂಡು ನಲಲ್ ಮಸ್ತ್ ಮಲ ಮಲ ಬೆಲೆಲ್ಲ ಆಯ್ರೆ ಉಂಡು ತುಳುತ ಬೆಲೆಲ್ಲ ಆಯ್ರೆ ಉಂಡು ನಮ್ಮ ಈ ಮಣ್ಣದ ಪ್ರಭೆ ನನ್ನಲಾತ ಹೆಚ್ಚಾಯ್ರೆ ಉಂಡು ಅವು ಈ ತುಳುಕು ನಂಗೆ ಕೇಪಲ ಒಂಜಿ ಬೋಡಿ ಅಪ್ಪಲ ಏನೋ ಉರುಡು ಒಂಜಿ ಮಾಡದ ಕೆಲಸಕ್ಕೆ ಕೈ ಪಾಡ್ದೇಕು ದಲ್ಲೊಂಜಿ 5 ವರ್ಷ ಆಂಡು ಒಂಜಿ ಮಾಡ ಅವು ದುಂಬು ಏನ್ ಸ್ವಾಮಿನ ಆಶೀರ್ವಾದ ಎಲ್ಲ ಉಂಡು ಯಾನ್ ದಾಯ ಪನ್ಪೆನ್ ಬಂಡ ಒಂಜಿ ಗುರಿ ಬೋಡು ಯಪ್ಪಲ ಇದು ಕೆಲವು ಕತ್ತೆಟ್ ಕೇನ್ ಬನಮ ಅಕ್ಲು ರಾತ್ರಿ ಬೊಲ್ಪಾನಗ ಕಾಟುಬಾ ವಂಡಿರಿಗೆ ಐಡ್ಬೇಕು ಅವು ಕಟ್ಟಿರಿ ಐಜಿಗೆ ಅಕ್ಲು ಮಾಯಕಾಯರಿಗೆ ನಮ್ಮ ಸ್ವಾತಂತ್ರ್ಯದ ಕತ್ತೆಟ್ ಬರ್ಪುಂಡು ಏತೋ ಜನ ಬಲಿದಾನ ಕೊಡ್ಪೇರು ಜೀವ ಕೊಡ್ಪೇರು ಅಲ್ಪ ಆದರ್ಶ ಉಂಡು ರಾಮಾಯಣದ ಕಥೆಲ್ಲವೇ ಸ್ವಾಮಿ ಲೈನ್ ಬುಡುಪ ಬುಡುಪಾದ ಪಂಡೀರಿ ಯಾನ್ ಆತ್ ಬುಡ್ಬಿಟ್ಟು ಬನೆ ಬನ್ನ ಅಡ್ಡ ಅನುಭವ ಉಂಡು ಅವರ ಆಧ್ಯಾತ್ಮದ ಅನುಭವ ಪನ್ಪೇರು ನಮ್ಮ ಸಾಹಿತ್ಯದನ್ನೆಲ್ಲ ಟೊಂಚೂರೈನ್ ಪನಿಯರ ಪ್ರಯತ್ನ ಮಲ್ಪ ಅಂಚಿನ ಗುರಿ ಸಾಧನೆಡು ವಿವೇಕಾನಂದರು ಪಂಡಿರೈನ್ ಸತ್ರು ಸಾಧನೆಯಲ್ಲಿ ಸಾಯ್ತೇನೆ ತಾಯ್ತೇನಲ್ಲ ಐನ್ ಮಲ್ತೊಂದು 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 ತಾಯ್ಪೇನ ಅವ್ರು ಪಂಡಿರಿ ಅವು ಸಾಧಕನ ಲಕ್ಷಣ ಸ್ವಾಮಿ ಲೈನ್ ಪಣ್ಣೆ ಆತ ಮಲ್ತಜಿನ ಮರಣಗ ಅವಮಾನ ಬದುಕನ ಸರಿ ಬದುಕಜಿಂದ ಬದುಕಿಗೆ ಅವಮಾನ ಅಪ್ಪ ಮರಣಲ ಅವು ಆದರ್ಶ ಅವಡು ಶರಣರ ಮರಣವನ್ನು ಅವರ ಇರವನ್ನು ಮರಣದಲ್ಲಿ ನೋಡುವುದಿಲ್ಲ ನಮ್ಮ ಕನ್ನಡೋಡು ಏನು ಪಂಡಿರಿ ಇಂಚಿ ಯಾನು ಮಸ್ತ್ ಎಂಕುತ್ತೆ ಭಾವನೆಯಲ್ಲಿ ಮಸ್ತ್ ಬರ್ಪುಂಡು ಯಾನನ್ನು ಎತ್ಲ ಪನ್ಬೆ ಎನ್ನ ಮಿತ್ರ ರಾಜೇಶ್ ಎಲ್ಲ ನೆನಪು ಯಾನು ಎನ್ನ ಏತೋ ಸಬೆಟ್ಟು ಇಂಚ ಭಾಗವಹಿಸ್ತಾರೆ ಅವಕಾಶ ಮಲ್ತನಕಲು ಎಂಕ್ ನೆನಪು ಎಲ್ಲಿ ಏತೋ ದಿನ ಅರ್ನ ಪೆರ್ಲದ ಆರು ಅಪ್ಪಗೆಲ್ಲ ಅಡೆಲ್ಲ ಲೇಪಡಾದು ಮೂಡು ಬದ್ದಿ ಓಲು ಒಂಜಿ ಕಡೆ ನನೊಂಜಿ ಕಾನ್ಫರೆನ್ಸ್ಗೆ ನಮ್ಮ ಬತ್ತೀನಿ ಓಲು ಮೂಲು ನಮ್ಮ ಕಾರ್ ಕಾರ್ಕಳ ಅಂದು ಬಕ್ಕ ಗುತ್ತದ ಇಲ್ಲ ಪುನೆಲ್ಪ ಗತ್ತು ಗುತ್ತು ಉಪ್ಪುನೆಲ್ಪ ಪಿಲಿಕುಳದ ಕಾರ್ಯಕ್ರಮಗಳ ಏನು ಲೆಪಡ ಏನ ನೆನಪರ್ಪುಡು ಮಾತ ತುಳುಕೂಟದ ಎನ್ನ ಮಿತ್ರರ ಮಾತು ಮೂಲ ದೂರದ ಅಪ್ಪನ ಮೊಕ್ತೇಸರಲ್ಲೇರಿ ಅರ್ಧ ಮಾತೆರಿಗಳ ಏನ ಸೊಲ್ಮೆನ್ ಸಂದಾಬೆ ನನಾತ್ ಎಡ್ಡ ಅವಕಾಶ ತಿಕ್ಕಾಡಿ ತುಳುತ ಪೊರ್ಲಾವಡಿ ಯಾಲ್ನ ಮಲ್ತದೆ ಪ್ರವಚನ ಮಲ್ತದೆ ಹೊರ ಇಂಚಿಪ ಕೇರಳ ತುಳು ಅಕಾಡೆಮಿದ ಪರವಾದ ಒಂಜೇಶ್ವರದು ನೀನು ಯಾನ್ ಮಂದಾರ ರಾಮಾಯಣ ಓದಿಯಾನು ಮಂದಾರ ರಾಮಾಯಣ ಆತು ಪೊರ್ಲಕಂಟ ಆತಂದು ಭಾಸ್ಕರ್ ರೈಕುಲ್ನೊಟ್ಟಿಗೆಲ್ಲ ಇನ್ನು ಪನ್ಪನ ಸಂದರ್ಭ ಸಿಕ್ಕಿರಲ್ಲ ಯಾರು ಬರ್ಷ ನನ್ನವರ ಆರು ಅರ್ಥ ಬಂದಾಗಲೇ ನಾನು ಓದ್ವೆ ಅದನ್ನು ಆರು ಓದನ್ನೇ ನಾನು ಅರ್ಥ ಬಂದ್ವೆ ಇಂಚ ನನ್ನವರ ಇನ್ನು ಮಾತ ಅವಕಾಶ ತಿಕ್ಕಟ್ ನಂಗೆ ಸ್ವಾಮಿಗಳ ಮಾತು ಆಶೀರ್ವಾದ ನಂಗೆ ಒಪ್ಪಾಡು ಮಾತಿರ್ನಲ್ಲ ನಂಗೆ ಪ್ರೀತಿ ಪ್ರೀತಿದ ಸಂದೇಶ ಕೊಡ್ತೀರಿ ಸ್ವಾಮಿಲು ಆ ಪ್ರೀತಿ ನಮ್ಮನ್ನು ಅವೇ ದೇವ ಎಂಕ ಇನ್ನು ಬಾನುಡು ತೋಜುಂಡು ಏನೆಲ್ಲ ಕೊಡು ದೇವರ ಬಂಡ ಪ್ರೀತಿ ಐದು ಮಲ್ಲ ಬೇತೆ ಇಜ್ಜಿನ ತೋಜುಂಡು ಸ್ವಾಮಿ ದೇವರ ಬಂಡ ಪ್ರೇಮ ನಮ್ಮಡ ಪ್ರೀತಿ ಉಂಡ ನಮ್ಮೊಟ್ಟಿಗೆ ದೇವರು ಉಳ್ಳೇರಿಂದ ಲೆಕ್ಕ ಅಂತ ಪಣ್ಣೊಂದು ಎರಡು ಪಾತ್ರ ನಿಖಿಲ್ನ ಸ್ವಾಮಿಗಳ ಪಾದ ಮಲ್ಲ ಇಂಗ್ಲೀಷ್ ಪತ್ರಿಕೆದ ಪತ್ರಕರ್ತರಾದ ಇತ್ತಂಡಲ ಬಹುಶಃ ಒಂದು ಸೆಕೆಂಡ್ ಈ ರಾಮಾಯಣ ಒಂದು ಬನ್ನಗ ಯಾನು ಡೆಕ್ಕನ್ ಹೆರಾಲ್ಡ್ ಉಳ್ಳೆ ಅಪ್ಪಗ ಇಂಗ್ಲೀಷ್ ಯಾನೊಂದು ಲೇಖನ ಬರೆ coastal tank to Ramayana ಅದನ್ನ ಇಂಗ್ಲೀಷ್ನೆಲ್ಲ ಲೇಖನ ಅಪ್ಪಗ ಬರುತ್ತೆ ಅಂಚ ಆ ಪತ್ರಿಕೆಡ್ ಇಂಗ್ಲೀಷ್ ಪತ್ರಿಕೆಡ್ ಇತ್ತಂಡಲ ಆರ್ನ ತುಳುತ್ತ ಒಂಜಿ ಇಂಜಿ ಪೊಲಬು ಬೊಕ ಐತ ಬಿತ್ತಿ ಇಪ್ಪುನ ಒಂಜಿ ಪ್ರೀತಿ ಬಾರಿ ಮಲ್ಲವು ಬೊಕ ನಮ್ಮ ಒಡಿಯೂರು ಪಾಡು ಅವೇ ಒಂಜಿ ತುಳು ಕನ್ನಡ ಲೇಸುಕು ಪಾಡು ಅಲ್ಪ ಮಲಾರ್ ಜಯರಾಮ್ ರೈಕ್ಲು ಉಲ್ಲೇರು ಆರು ತಿಕ್ಕಿರ್ನಂಡ ಎಂಕ್ಲೆಗ್ ಆರ್ನ ಒಂಜಿ ಸಲಹೆ ಮಾರ್ಗದರ್ಶನ ಏಪಲ ತಿಕ್ಕೊಂದಿಪ್ಪುಂಡು ಇಂಚನೆ ಆರು ನನಲಾತ್ ಕಾಲ ಈ ತುಳುಕಾದ ಬೇಲೆ ಮಲ್ತೊಂದು ಇಪ್ಪಡು ಪಂಡದು ಅರಿಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಇತ್ತೆ ನಮನ ಗದ್ದಿಗಡಿಪುನಂಚಿನ ಈ 7 ದಿನದ ಲೇಸದಲ ಮಲ್ಲ ಗುರುಕಾರರಾದಿಪುನಂಚಿನ ಪರಮ ಪೂಜ್ಯ ಸ್ವಸ್ತಿ ಶ್ರೀ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯ ಮಹಾಸ್ವಾಮಿಲು ನಮ್ಮೊಟ್ಟು ಉಲ್ಲೇರು. ಈ ಇಡೀ ಒಂದು 7 ದಿನದ ಕಾರ್ಯಕ್ರಮ ಆರೇನ ಒಂಜಿ ಮುತ್ತಾಲಿಕೇಡು ಆರ್ನ ಸಹಕಾರಡು ಮೂಲು ನಡತೊಂದುಂಡು. ಆರ ದಿನಾಲ ಮೂಲು ಬತ್ತದು ಈ ಕಾರ್ಯಕ್ರಮಡು ಪಾಲು ಪಡೆಯೊಂದುಲ್ಲೇರು. ಆ ಕೇರಿ ಮುಟ್ಟಲ ಎತ್ತದು ಆರ ನಂಗೆ ಬೇರೆ ಸಹಾಯ ಕೊರೊಂದುಲ್ಲೇರು ಬೆರಿ ಬಟ್ಟೊಂದುಲ್ಲೇರು. ಅಂಚ ಇನಿತ ಈ ಕಜ್ಜೊಡ್ಲ ಆ ಕೇರಿದ ಎಂಕ್ಲನ ಒಂಜಿ ಮದಿಪದ ಪಾತಿರನ ಆರು ಕೊರಡು ಪಂಡದು ಆರಡ ಭಿನ್ನಾಯ ಮಲ್ತೊಂದುಲ್ಲೆ. ಮೂಜಿಲೋಕದ ಸ್ವಾಮಿ ಜಿನೇಂದ್ರ ಸಿದ್ಧೈ ಶಿವ ಲೋಕಾರಾಧ್ಯ ಸರ್ವಜ್ಞ ಶಂಭು ಜಗನ್ನಾಥ ಜಗತ್ಪಿತಾಮಹ ಹರ ಶ್ರೀಕಾಂತ ವಾಣೀಶ ವಿಷ್ಣು ಜಿತಾನಂಗ ಜಿನೇಶ್ವರ ಪಶ್ಚಿಮ ಸಮುದ್ರಾಧೀಶ್ವರ ನಿಜನು ಹೋಜಲೆ ಎಂದು ಪಂಡದು ಕೈಮುಗ್ಗಿದು ನಮೋಸ್ತುನು ಮಲ್ತೊಂದು ಮುಲ್ತ ಭಗವಾನ್ ಪಾರ್ಶ್ವನಾಥ ಸ್ವಾಮಿನ ಸನ್ನಿಧಾನಗು ನಮನ ಬಾರಿ ಪ್ರೀತಿದ ಸರಳ ರೂಪದ ತುಳುನಾಡದ ಹೆಮ್ಮೆದ ಗಾಣಗಪುರದ ಸ್ವಾಮಿಲಾಯಿನ ಎಂಕ್ಲೆನ ಒಡಿಯೂರ್ದ ಸ್ವಾಮಿಲು ಇನಿ ಬತ್ತದ್ನ ಭಾರಿ ಸಂತೋಷ ಆತಂಡು. ಅಂಚೆನೆ ಎಂಕ್ಲೆಗೆ ತುಳುತ ಭಾಷೆದ ಕಜ್ಜೋನು ಸಂಸ್ಕೃತಿನ ಸಂಸ್ಕಾರನು ಎಲ್ಲಿ ಪುನಗನೆ ಎಂಗ್ಲೆಗೊಂಜಿ ನಾಯಕತ್ವದ ನೇತೃತ್ವದ ಸಂಚಾಲಕತ್ವದ ಜವಾಬ್ದಾರಿಯನ್ನು ಕೊರ್ತುನ ಅಂಚಿನ ಡಾಕ್ಟರ್ ಭಾಸ್ಕರಾನಂದ ಕುಮಾರ್ ಸುಮಾರು 30 ವರ್ಷ ಪಿರವುಗು 6 ಬಾರಿ ಪೊರ್ಲುದ ಉಡುಪಿಡು ವಿಶ್ವ ತುಳು ಸಮ್ಮೇಳನ ಆವಡ್ಡ ದುಂಬೆ ವಿಶ್ವ ತೋಮಯ ವಾಯಿನೆಂಚಿನ ವಿರಾಟ್ ಸ್ವರೂಪನು ತುಳುದ ಸಂಸ್ಕೃತಿದನ ಸಂಸ್ಕಾರವನ್ನು ಮಲ್ದಿನಾರು. ಅಂಚಾದ ಎಂಕ್ಲೆಗೆ ಏಪಲಾರು ಪ್ರೀತಿದ ಡಾಕ್ಟರ್ ಭಾಸ್ಕರಾನಂದ ಕುಮಾರರು. ಅಂಚನೆ ಎಂಕಲ್ನ ತುಳು ಬಂಟ ಸಮುದಾಯದ ಸಾಂಸ್ಕೃತಿಕ ಅಧ್ಯಯನದ ಬಗ್ಗೆ ಕರೀನ 15 ವರ್ಷ ದುಂಬು ಇಡೆ ಬತ್ತನಂಚಿನ ಸಾಯಿ ಗೀತೆರೆ. ಅಂಚನೆ ಡೆಕ್ಕನರೆಲ್ಡದ ಹಿರಿಯ ಅಜ್ಜೆ ನಮ್ಮನ ಶ್ರೀಯುತರಯ್ಯ ಜಯರಾಮ್ ರೈಕುಲು ಸೈ ಸೈ ಪನ್ಪುಲೆಕ ಪಾತಿರ್ರಿ ಕುಕ್ಕುವಳ್ಳಿ ಲಾರ್ಲ. ಅಂಚ ಕೊಲ್ಲಾಪುರದ ದೇವಸ್ಥಾನದ ಎಂಕುಲು ಅಡೆಲ 2013 ಪೋದಿತ್ತ ಎಂಕಲ್ನ ಜೈನ ಬಸ್ತಿಲೆಗ್ ದೇವಸ್ಥಾನಲೆಗ್ಲ ಕೊಲ್ಲೂರು ದೇವಸ್ಥಾನಲೆಗ್ಲ ಸಂಬಂಧ ಉಂಡು. ಅಂಚನೆ ಅಲ್ಪ ಮಠ ಉಂಡು, ಅಂಚನೆ ಅಲ್ಪ ಸರ್ವಧರ್ಮ ಸಮನ್ವಯತೆ ಉಂಡು. ಅಲ್ತ ಅರ್ಚಕರು ಇನಿ ಬತ್ತದೇರು. ಅಂಚನೆ ತುಳು ಅಭಿಮಾನಿಲೆ ಇನಿ ಬಾರಿ ಪೊರ್ಲುದ 4ನೇ ದಿನದ ಕಾರ್ಯಕ್ರಮ. ಪ್ರತಿ ದಿನ ಕೆನ್ನಗಲ ಎಂಗಲ ಜೀವನ ಪೂರ್ತಿ ರಾಮಾಯಣನೇ ಆವಡಂದು ಪನ್ಪುಲೆಕ ಪೊರ್ಲು ಮಲ್ತೊಂದು ಉಲ್ಲೇರು ಭಟ್ರನಗಲು. ಅಂಚ ಅದು ಶೆಟ್ರುಲ ಭಟ್ರುಲ ಸೇರಿಂಡ ಬಾರಿ ಪೊರ್ಲು ಆಪುಂಡು. ಅಂಚ ಎಂಕಲ್ನ ಇನಿ ತೋಮಸ್ ಸೇರೆನ್ಲ ಲೆತ್ತಿದೇರು. ಆರ್ಲ ಕೆರೆತ್ತ ಬಗ್ಗೆ ಅಧ್ಯಯನ ಸಾಂಸ್ಕೃತಿಕ ಅಧ್ಯಯನ ಮಲ್ತನಾರು. ಯಾರು ಪ್ರಾಯಶಃ ತಡ ಆಪುಂಡು ಪೋಯೇರು. ದಾನ್ಯನೇ ಆವಡು ಎಂಕ್ಲೆಗೆ ಓವುಲ ಅಹಂಕಾರದಾಂತೆ ನಿರಾಹಂಕಾರ ಸ್ವರೂಪೋಡು ಪೊರ್ಲುದ ಮದಿಪುದ ಆಶೀರ್ವಾದನಿನಿ ಒಡಿಯೂರ್ದ ಸ್ವಾಮಿಲು ಪಂಡೇರು. ತುಳುತ ಭಾಷೆ ಪಂಡ ಇಂಚ ತುಳುತ ಗಂಡು ನೆಲತ ಭಾಷೆ ಹೆಣ್ಣು ಸ್ವರೂಪದ ಶಕ್ತಿ ರಡ್ಡಿಲೈತು ನಾವು ತುಳುನಾಡು. ಅಂಚಾದು ಇನಿ ಕಿಷ್ಕಿಂದ ಕಾಂಡೋಡು ವಾಲಿ ಸುಗ್ರೀವೇರ್ನ ಮಧ್ಯೋಡು ಒಂಜಿ ಸ್ತ್ರೀಗ್ ಆಯ್ನಂಚಿನ ಅಪಮಾನ ತಾರೆನ ಮೂಲಕ ಸುಗ್ರೀವ ಕೋಪ ಬತ್ತದು. ಸ್ತ್ರೀ ಹಿಡ್ದೆ ಅಪಹರಣ ಆದ ರಾಮಗ ವಿಯೋಗ ಆನಗ ಆ ಸಂದರ್ಭದ ಹುಡುಕಾಟಡೆ ಬನ್ನಗ ಒಂಜಿ ಅಭಯದಾನ ರಾಮಾಯಣದ ಕಿಷ್ಕಿಂಡ ಕಾಂಡೋಡು ನಮ್ಮ ತೂಬುನಂಚಿನವು ಹೂಬುನಂಚಿನವು ಅವು ಅಭಯದಾನ. ಆ ಅಭಯದಾನೋಡು ವಾಲಿಗೆ ರಾಮನ ಸುಗ್ರೀವಾಗ ರಾಮನ ಅಭಯ ಆ ಪೊರ್ತುಗು ನಡಪುನಂಚಿನ ಸಂಭಾಷಣೆ ನಮ್ಮನ ತುಳುನಾಡದ ಮಹಾಂತ ರೀತಿದ ಭಾಷೆಲು ತಾಳಮದ್ಲೇಟ್ಲ ಅಂಚನೆ ಪಾತೆರೊಂದು ಇತ್ತೇರು. ಅಂಚಾದ ಭಾಷೆ ಒಂಜಿ ಸೃಜನಶೀಲತೆ ಉಂಡು. ಆಯ್ನ ರಾಮಾಯಣದ ಮೂಲಕ ಏತ್ ಅಚ್ಚುಕಟ್ಟಾದ ಮಂದಾರ ಕೇಶವ ಭಟ್ರು ಬರೆಯರು. ಇತ್ತೆ ನಮ್ಮ ಈತ್ ಮಾತ ಕೇಂಡಿ ಬೊಕ್ಕ ನಮಕ್ ರಾಮಾಯಣ ಓದುಡುಂದು ಖಂಡಿತವಾದ್ಲ ಮನಸ್ಸು ಆವುಡೆ. ಅಂಚಿನ ಮನಸ್ಸು ಬರ್ರ ಈ 7 ಅದೆ ಮಲ್ತನು. ಒಂಜಿ ಅದೆ ರಡ್ಡೆ ಅದೆ ಮೂಜಿ ಅದೆಟ್ಟೆ ಕೆಲವರಿಗೆ ಬಾರಿ ಅಂಗಾತನಿಗೆ ಹೆಂಗೆ ನೈಟ್ ಅಂಗಜ್ಞೆ ಅಂದ್ ಬನ್ನ ಜೈನರ್ನ ತುಳುಟು ಅಂಗಜ್ಞೆ ಅಂದ್ ಬಣ್ಣು ಬಾಜೇಲಿಂದ ಬನ್ಮನು ಬೇತೆ ಸಮುದಾಯದ ಅಂಚನೆ ಬೇತೆ ಬೇತೆ ನಮ್ಮನ ಪ್ರಾಂತ್ಯವಾದ ಪ್ರಾದೇಶಿಕವಾದ ಬೆಂಜನ ಅಂದು ಎಂಕಲ್ನ ಕಟ್ಪಾಡಿದ ಅಂಚಿ ಭಟ್ರನಗಲ್ನ ಪ್ರಭಾವಡು ಅಲ್ಪ ಅಳೆಕ್ ಕುಜಪ್ಪುಗು ಬೆಂಜನ ಅಂದ್ ಬನ್ಪೇರು. ಅಂಚನೆ ಇಸ್ಸೆ ಅಂದ್ ಬನ್ಪೇರು ಇತ್ತೆ ಅಂದ್ ಬನ್ಮುಜೇರು ಅವಳು ಉಡುಪಿಡು ಪೂರ ಇಸ್ಸೆ ಅಂದ್ ಮನ್ಮನು ಅಂಚ ಬೆತ್ತಂದು ಮನ್ಪೇರು ಬೊಕ್ಕ ಅಂದ್ ಮನ್ನೈಕ್. ಅಂಚ ಅದು ಬ್ರಾಣೇರ್ನ ತುಳು ಜೈನೇರ್ನ ತುಳು ಶೆಟ್ರನಗಲ್ನ ತುಳು ಬಿಲ್ಲವೇರ್ನ ತುಳು ಒಂದು ಪಂಡದ ಮೂಲು ಪ್ರಾದೇಶಿಕವಾದ್ಲ ಜಾತಿಗೆ ಮಾತ್ರ ಆಯ್ತು ಪ್ರಾದೇಶಿಕವಾದ್ಲ ತುಳುಕುಲು ಬುಡಪ್ಪಿ ಎಂದು ಪಂಡದ್ದು ಬುಡಪ್ಪಲೆ ಪೂಪಿನಂಗಡಿ ಸೈಡ್ ಬಂಡ ಬುಡಪ್ಪಿ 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 ಅನ್ಪೇರು ಎಂಗ್ಲ ಮಿತ್ತು ಪೋಲೆ ಅನ್ಪೇರು. ಅಂಚ ಬೇತೆ ಬೇತೆ ಭಾಷೆಲ್ನ ವೈವಿಧ್ಯಮಯ ಉಂಡು. ಆ ಭಾಷೆದ ವೈವಿಧ್ಯದ ಪ್ರೀತಿ ಪುಟ್ಟರ್ಲ ಎಂಗ್ಲೆಗ್ ಮಂದಾರ ರಾಮಾಯಣ ಆಯ್ತ ಪುದರೇ ಮಂದಾರ ಅಂದ್ ಬನ್ನ ಪುದರ್ಲ ಒಂಜಿ ಬಾರಿ ಪೊರ್ಲು ಮಂದಾರ ಕೇಶವ ಭಟ್ರು ಮಂದಾರ ರಾಮಾಯಣ ಅವು ಕಾರಣೀಭೂತ ಆತಂಡು. ಅಂಚ ಅದು ಭಾಷೆಗೆ ಸಾಹಿತ್ಯಗೂ ಸಂಸ್ಕೃತಿಗೆ ವಿಕೃತಿದನ್ನ ಒಂಜಿ ಐಕ್ಲ ಒಂಜಿ ಸಂಸ್ಕೃತಿಡು ಬೊಕ್ಕ ಧರ್ಮೋಡು ಒಂಜಿ ಚಾನ್ಸ್ ಮನ್ಪೇರತಿ ಒಂಜಿ ಅವಕಾಶವನ್ನು ಕೊಡ್ತೀರು ಮಂದಾರ ರಾಮಾಯಣೋಡು. ರಾಮನ ಕತೆಟ್ಟಲ ಬಪ್ಪರ್ ಭಾಷೆಗೆ ಅವಕಾಶ ಕೊರ್ದು ಅಂಡ ಬಪ್ಪರ್ ಭಾಷೆ ಎಡ್ಡೆತ್ತು ಅಂದ್ ಪನ್ಪುನ ಒಂಜಿ ಔಷಧ ಅಂದ್ಲ ಇಟ್ಟು ಹೆರ್ಪಾದು ಕೊಡ್ತೀರಿ. ಅಂಚ ಅದು ಸಭ್ಯತೆದ ಅನಾವರಣ ಅಸಭ್ಯವಾಯಿನಂಚಿನ ವಿಚಾರಲೇನು ನಮ್ಮ ಸಭ್ಯತೆಡು ಎಂಚ ಅನಾವರಣ ಮಲ್ಪೊಲಿ ಅಂದ್ ಪನ್ಪುನ ಅಚ್ಚರಿದ ವಿಚಾರలను ಐಟ್ ಪನ್ನೆಡ್ದವರ ಎಂಕುಲಿನಿ ಅಭಯದಾನ ಬಕ್ಕೊಂಜಿ ವಿಶೇಷವಾದ ಅನುಕಂಪ ಶಬರಿನ ಬಗ್ಗೆ ರಾಮಗೆತ್ತಿನ ಪ್ರೀತಿ ಅವು ಎಂಚ ನಮ್ಮ ಗುರು ಹಿರಿಯರ ಹೋಜವಡು ಒಂದು ಪನ್ಪುನ ಇಲ್ಲ ನೆಟ್ ಹೋಜಾದು ಕೊರ್ತು ನಾವು. ಅಂಚ ಅದು ಸಮಯಾವಕಾಶ ಭಾರಿ ಕಮ್ಮಿ ಇತ್ತಿಂಡಲ ಎಂಕಲ್ನ ಅರ್ಥ ಪನ್ಪುನಕಲ್ಲ ದುನಿಪುಲ ಬೊಕ್ಕ ಸುಗಿಪುಲ ಭಾರಿ ಪೊರ್ಲುಡು ನೆಗುಲು ಸುಧಾರ್ತೊಂದುಲ್ಲಾರು. ನನ್ನ ಮಿತ್ತಿಗೆ ಅದೇ ಮಲ್ಪುನಾಗ ನಮ್ಮ ಒಂಜಿ ಗಂಟೆ ಕಂಜೂಸ್ ಮಲ್ಪಂದೆ ಒಂಜಿ ಗಂಟೆ ಹೆಚ್ಚಿದಿ ಓಡು ಪನ್ಮುನೆಂಗ್ಲು ದಯಂದು ಪಂಡ ರಡ್ಡು ಗಂಟೆಡ್ ಆಬುಜೊಂದು ಒಂಜಿ ಪರಕೆ ಸಂದಾಯನ ಕೆಲಸ ಅವರ ಬಲ್ಲಿ ಅಂಚಾದ್ ಬೇತೆ ಬೇತೆ ಬಾಲಕಾಂಡ ಕಿಷ್ಕಿಂದಕಾಂಡ ಬೊಕ್ಕ ಅಯೋಧ್ಯ ಕಾಂಡ ಉಂದೇನು ಮಾತ ಬಾರಿ ಪೊರ್ಲುಡು ಸುಗಿಪ್ಪು ಬೊಕ್ಕ ಅರ್ಥ ಮಲ್ಪುನಕಲ್ ಬೊಕ್ಕ ಅಕಲ್ನ ಧ್ವನಿಲ ಒಂಜಿ ಬೇತೆ ಬೇತೆ ವೈವಿಧ್ಯಮಯವಾದ ನೆಟ್ಟಿ ಜೋಡಿಸದು ಒಂಜಿ ಮಂದಾರ ರಾಮಾಯಣದ ನಿಮಿತ್ತೋಡು ಇನಿ ಫೇಸ್ಬುಕ್ ಟ್ವಿಟ್ಲರ್ ದಗ್ಲೆಗ್ಲ ಅವಕಾಶ ಕೊರ್ದು ಎಂಕಲ್ನ ತುಳು ವರ್ಲ್ಡ್ದ ಮೂಲಕ ಸ್ವಾಮಿಲೇನ್ ಲೆತ್ತದು ಬೇತೆ ಬೇತೆ ರೀತಿದ ನೆಟ್ ಪೊರ್ಲು ಮಲ್ತದ ಸ್ಟೇಜ್ ಮಲ್ದನಗ್ಲೆಗ್ಲ ಅವಕಾಶವನ್ನು ಕೊರ್ದು ತುಳುನಾಡದ ಬದುಕಿದ ಸಂಸ್ಕೃತಿದ ಮೂಲಕ ರಾಮಾಯಣವನ್ನು ನಾವರಣ ಮಲ್ಪುನ ಕೆಲಸನು ಮುಲ್ತ ಜನಕ್ಕುಲು ಮಲ್ತದೇರು. ಅಂಚ ಅದು ನಮ್ಮನ ಜೀವನ ಶೈಲಿಡು ಅನುಕಂಪನ್ನು ನಮ್ಮ ಮೈಗೂಡಿಸಾಗ, ಕರುಣೆನು ನಮ್ಮ ಮೈಗೂಡಿಸಾಗ, ಅಂಚೆನೆ ನಮ್ಮಟ್ಟು ಸರ್ವಾನುಕಂಪ ಧರ್ಮಾನುಕಂಪ ವಿಶ್ವಾನುಕಂಪ ಅಂದ್ ಅನುಕಂಪ ಪನ್ಪುನವು ಎಂಚ ಹೋಜಾವೋಡು ಒಂಜಿ ಇಲ್ಲಡು ಎಂಚೆ ಇಪ್ಪೋಡು ಒಂಜಿ ಬದುಕು ಎಂಚೆ ಇಪ್ಪೋಡು ಆ ಬದುಕು ಮುರಿದು ಬುಣ್ಣಾಗ ಒಂಜಿ ರಾಮನ ಬಾಣಬೂರು ಪನ್ಪುನ ಒಂಜಿ ಸತ್ಯ ಸಂದೇಶವನ್ನ ನೆಟ್ಟು ಕೊರೊಂದುಲ್ಲೇರು. ಅಂಚನೆ ರಾಮೇನ್ ಪನ್ಪುನ ಒಂಜಿ ಆದರ್ಶ ವ್ಯಕ್ತಿತ್ವ ಮರೆಟ್ ಬಾಣ ಬುಡಿಯಣ್ಣ ಅಂಡಲ ಆಯಗ್ ಅವಳು ಸೋಲು ಪಂಡ ಒಂಜಿ ಎಡ್ಡೆ ದಕ್ಷ ಐನ್ಯ ವಾಲಿನ ತುಳು ರಾಮಾಯಣೋಡು ಒಂತೆ ಭಾಷೆದ ಲೆಕ್ಕ ನಮ್ಮ ಹೋಜಂಡಲ ತಾಳಮದ್ಲದ ಅರ್ಥೋಡು ಶೇಣಿಲು ಪಾತೆರ್ನಗ ವಾಲಿ ವದೆಟ್ಟು ಆ ಕೃಷ್ಣನೊಂಜಿ ಏತು ಪೊಗರ್ದು ಏತು ಉಂದು ಮಲ್ತದ್ದು ಲಾಸ್ಟ್ಗೆ ನಿನ್ನನ್ನು ಹೂವರ ಸಲಾದೇ ಏನು ಇಂಚ ಮಲ್ತನಲ್ಲ ಪನ್ಪಿ ಲೆಕ್ಕ ಪನ್ಪೇರು. ಅಂಚ ಅದು ಆತು ಸೃಜನಶೀಲತೆ ಇಟ್ಟು ಉಂಡು. ಅಂಚೆನೆ ನಮ್ಮನ ಭೀಮನ ಪಾತ್ರೋಡು ಮಸ್ತ್ ಐಕ್ ಅರ್ಥ ಕೊರ್ನಿಯಾರು ಭಾಸ್ಕರಣ್ಣ ಕುಮಾರರು ಒಂಜಿ ಭಾಷೆ ಸಂಸ್ಕೃತಿಗೆ ಕಲೆಕ್ ಬೊಕ್ಕ ಮಹಾಭಾರತೋಡು ಪಾತ್ರೋಲಿಗೆ ಜೀವ ತುಂಬುನ ಕೆಲಸ ಮಲ್ತಾರೆ ಡಾಕ್ಟ್ರೆ ಇರು ದಾಲ ಮಲ್ದಿಜಿ ಬಂಡಾರು. ಅಂಡ್ ಎಂಕ್ಲಿಗೆ ಮಲ್ಲ ಕೆಲಸ ಎಂಕಲ್ನ ಇಡೀ ಜಿಲ್ಲೆದಾರಾದು ವಿಶ್ವಗೆ ಒಂಜಿ ಕೈತ ಒಂಜಿ ಕೈತ ಬಗ್ಗೆ ಎಡ್ಡೆ ಸಂಶೋಧನೆ ಮಲ್ತದೆ ಅರ್ಧ ಮಲ್ತಿಜಾರೀರು ಪೂರ್ಣ ರೂಪೋಡು ಕೈಟ್ ಒಂಜಿ ಗದೆ ಬತ್ತು ನಂಚಿನ ಕೆಲಸ ಮಲ್ತಿದ್ದಾರೆ. ಇನ್ನು ಎಂಕಲ್ನ ಜಗತ್ತಿಡು ತುಳುನಾಡದ ಒಂಜಿ ಎಡ್ಡೆ ಡಾಕ್ಟ್ರು ಕೈನು ಎಡ್ಡೆ ಆಪರೇಷನ್ ಎಂಚ ಮಲ್ಪೊಲಿನ್ ಪನ್ಪುನ ಇನ್ನು ಕಲೆನು ಈರು ಕೈತ ಮೂಲಕ ಓಜಾದು ಕೊಡ್ತಾರೆ. ಬೊಕ್ಕ ಭಾವುಕ ಜೀವಿ ಹಿಡ್ದು ಬೊಕ್ಕ ಎತೋ ಜನಕ್ಕೂ ಉಚಿತವಾದ ವೈದ್ಯಕೀಯ ಸೇವೆಯನ್ನು ಸಲ್ಲಿಸದ ನಂಚಿನ ಆದರ್ಶ ಡಾಕ್ಟ್ರು ಆರು ಕೇವಲ ದುಡ್ಡು ಮಲ್ಪುನ ಡಾಕ್ಟ್ರ್ ಅತ್ತು ಅಂಚಾದ ಭವರೋಗ ವೈದ್ಯ ಶಸ್ತ್ರಕ್ರಿಯೆಯ ವೈದ್ಯ ಎರಡೂ ರೀತಿಯ ವೈದ್ಯರಾಗಿ ಜನಾನುರಾಗಿಗಳಾದಂಥ ವ್ಯಕ್ತಿಗೆ ಇವತ್ತು ಮಂದಾರ ಸಮ್ಮಾನವನ್ನು ಮಾಡಿ ಆ ಮಂದಾರದ ಗೌರವ ಹೆಚ್ಚಾಗಿದೆ ಅಂತ ನಾವು ಎಂಗಲು ಭಾವನೆ ಮಲ್ಪುವ. ಅಂಚನೆ ಸಾಯಿಗೀತಲ ಒಂಜಿ ವಿಶ್ವವಿದ್ಯಾಲಯಡು ಭಾರಿ ಜವಾಬ್ದಾರಿದ ಸ್ಥಾನ ಇತ್ತದು ಎಡ್ಡೆ ಪಾತಿರನು ಕಮ್ಮಿ ಸಮಯಡು ಪೊರ್ಲು ಮಲ್ತು ಕೊರಿಯಾರು. ಅಂಚ ಅದು ಇರೆಗ್ಲ ಅಭಿನಂದನೆ ಮಲ್ತೊಂದು ಎಂಕ್ಲೆ ಭಾಸ್ಕರ್ ರೈ ಕುಕ್ಕುವಳ್ಳಿನ ಏತು ಕೇಂಡಲ ಯಾವ ನಿಜ್ಜಿ ಪಾತೆರ ಆತ ನವನೀತಿಯರ್ಲ ಬೊಕ್ಕ ಆರ್ಲ ಮಸ್ತ್ ಐತ ಬಗ್ಗೆ ಆಕಲು ಎಡೇನೆ ಬೆಂದಿದೇರು. ಆ ಕೃತಿ ನನ್ನಲಾತ ನಿಖಿಲ್ನ ಮೂಲಕ ಮೂಲು ಸುಗಿಪುಲ ದುನಿಪುಲ ನಡೆಪಡಂದು ಪಣೊಂದು ಎಂಕ್ಲಿನ ಇನಿ ಕಾರ್ಯಕ್ರಮಕ್ಕೂ ಮಾಂತ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊಡ್ತುನ ಧರ್ಮ ಮೇರೆಗೆ ಭಗವಂತನ ಶ್ರೀರಕ್ಷೆ ಇಪ್ಪಾಡಂದು ಪನೊಂದು ಸದಾಂದ ನಾರ್ಯವೀರ್ ಏಪಲ ಆನಂದೋಡೆ ಪುನಾರ್ ಆರ್ನ ಆರ್ಲ ಎಡ್ಡೆ ಲೇಖಕ್ಕೆ ನನ್ನಲಾತ ನಿಖಿಲ್ನ ಕಾರ್ಯಕ್ರಮ ಪೊರ್ಲು ಮಲ್ಪುಲೆನ್ ಪಣೊಂದು ಸ್ವಾಮಿಲ್ ನಕಲು ಎಂಕಲ್ನ ಸ್ಥಾನೋಗು ಗಣಗ ಬರೋ ಒಂಜೇ ಸರಿಯಾತು ಈರು ಬತ್ನಾಥ್ ಸರಿ ಇಡೆ ಬರೋಡು ಪಣೊಂದು ನಮ್ಮನ್ನು ರಡ್ಡು ಪಾತ್ರಗೂ ಶಾಂತಿ ಕೋರುವ. ಓಂ ಶಾಂತಿ ಶಾಂತಿ ಶಾಂತಿ. ನಾಲ್ನೇ ದಿನೊತ್ತ ಈ ಲೇಸದ ಮುಗಿತಲದ ಪಾತೆರಡು ಎಡ್ಡೆ ಮದಿಪು ಬಾಮಿದೇರು ಮುಲ್ತ ಸ್ವಾಮಿಲು ಅರೆಗೆ ನಮ್ಮ ಮಾತೆರ್ನ ಪರವಾದಲ ಸೊಲ್ಮೆ ಸಂದಾಯಿತ ಮಲ್ತೊನ್ಬ ಇತ್ತೆ ಈ ಕಾರ್ಯಕ್ರಮ ವಂದನಾರ್ಪಣೆ ಆಯ್ಬೊಕ್ಕ ಉಪಹಾರದ ವ್ಯವಸ್ಥೆ ಉಂಡು ಮಾತೆರ್ಲ ಉಪಹಾರದ ಎತ್ತೊಂದು ಪೋಡು ಅಂಚೆನೆ ತುಳುಕೂಟದ ಮಾತಾ ಪದುಕೇರು ಸದಸ್ಯರು ಹೊರ ಮಿತ್ತು ಬರ್ತದೆ ಎಂಕ್ಲೊಂಜಿ ಫೋಟೋ ಮಾತೆರ್ಲ ಇತ್ತದ ಒಂಜಿ ದೆಪ್ಪರುಂಡು ಅಂಚೆ ಅದು ಮಾತೆರ್ಲ ಹೊರ ಬರೋಡು. ಇತ್ತೆ ಚಂದ್ರಹಾಸ ದೇವಡಿಗೆ ಮೇರೆ ಹಿಡ್ದು ವಂದನಾರ್ಪಣೆ. ಇನ್ನಿತ ನಾಲ್ನೇ ದಿನತ ಈ ಒಂಜಿ ಸುಗೀಪು ದಿನಿಪು ಕಾರ್ಯಕ್ರಮಗ ಎಂಕಿಲು ಕೇನ್ನಾಗ ಭಾರಿ ಸಂತೋಷಡು ಒಪ್ಪೊಂದು ಈ ಕಾರ್ಯಕ್ರಮ ಬೈದಿನ ಒಡಿಯೂರು ಸ್ವಾಮಿಲೆಗ್ ಎಂಕುಲು ಉಡಲ್ದಿಂಜಿ ಸೋಲ್ಮೆ ಸಂದಾವ. ಅಂಚೆನೆ ಈ ಒಂಜಿ ನಾ ಕಾರ್ಯಕ್ರಮನು ಮೂಲು ಮಲ್ಪೊಡಂಡ ನೆಕ್ ಮಸ್ತ್ ರೀತಿಯ ಸಹಕಾರ ಕೊನ್ನೆಂಚಿನ ಬೆದ್ರದ ಮಠದ ಸ್ವಾಮಿಲೇಗಲ ಎಂಕುಲು ಉಡಲ್ದಿಂಜಿ ಸೊಲ್ಮೆ ಸಂದಾವೊಂದುಲ್ಲ. ಅಂಚನೆ ಇನಿತ ಮಲ್ಲ ಬಿನ್ನೆರಾದ ಬೈದಿನಂಚಿನ ಡಾಕ್ಟರ್ ಬಾಸನಂದ ಕುಮಾರೇಗಲ ಎಂಕುಲು ಉಡಲ್ದಿಂಜಿ ಸೊಲ್ಮೆ ಸಂದಾವೆ. ಅಂಚನೆ ಇನಿತ ಮುಖ್ಯ ಅತಿಥಿ ಆಯ್ತು ಬತ್ತಿನ ಮಲ್ಲ ಬಿನ್ನೆರು ಸಾಯಿಗೀತ ಮೆರೆಗಲ ಉಡಲ್ದಿಂಜಿ ಸೊಲ್ಮೆ ಸಂದಾವೊಂದು ವೇದಿಕೆ ಮಾತೆರೆಗಲ ಎಂಕುಲು ಉಡಲ್ದಿಂಜಿನ ಸೊಲ್ಮೆ ಸಂದಾದ. ಅಂಚನೆ ಪತ್ರಕರ್ತ ಮಿತ್ರನಕ್ಲೆಗಲ ಸೊಲ್ಮೆ ಸಂದಾವೊಂದುಲ್ಲ. ಅಂಚನೆ ಇನಿ ಬೈದಿನ ಮಾತ ಬಿನ್ನೆರೆಗಲ ಉಡಲ್ದಿಂಜಿ ಸೊಲ್ಮೆ ಸಂದ ಅಂದು ಎನ್ನ ರಡ್ಡ ಪಾತ್ರ ಮುಗಿಪ ಸೊಲ್ಮೇಲು. ತುಳುವರ್ಲ್ಡ್ ರಿಜಿಸ್ಟರ್ಡ್ ತುಳುಕೂಟ ಅಂಚನೆ ಮಂದಾರ ಪ್ರತಿಷ್ಠಾನ ನೆತ್ತ ಮಾತ ಕಾರ್ಯಕರ್ತರೆಲ್ಲ ಬರಡೊಂದಿಕೇನುವ ಗೋವಿಂದ ಭಟ್ರೆಲ್ಲ ಬಹುಶಃ ಮಿತ್ತರ್ಮೇಗ ಬಲೆ. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕಡು ಅಗೆಪರವಂದಿ ಮದಪರವಂದಿ ತಾಲ್ಪರವಂದಿನ ಮಾಮಲ್ಲ ಪುದರು. ಮಂದಾರ ರಾಮಾಯಣ ಬಾರಿ ಪುಗರ್ತಿದ ಕೃತಿನ ತುಳುವಪ್ಪೆನ ಸೆರಂಗಡು ಪಾಡ್ದು ತುಳು ಭಾಷೆದ ಮಟ್ಟೆಲು ದಿಂಜೈನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗ್ಲ ಸಾಂವಿಧಾನಿಕ ಮಾನದಿಕ ಮಿನಿ ಇತ್ತದಿಂದ ಇನಿ ತುಳುವಪ್ಪೆನ ಕಾರಮುದೆಲೆಡು ಮಾಮಲ್ಲ ಬರವುಲೆಗ್ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲ ಇತ್ತದು. ಆಂಡ ತುಳುವೆರ್ನ ಸೋಲಾಟನ ತಾನ್ನ ಒಂಜಿ ಭಾಷೆಗ್ ತಿಕ್ಕೊಡಾಯಿನ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕುದಿಜಿ. ಅವ್ವೇ ಕಾರಣಕ್ಕೆ ದಾನ್ನ ತುಳುವಪ್ಪೆ ಸಿರಿ ಸಂಪತ್ತಡು ದಿಂಜಿದು ತಮೆಲೊಂದಿತ್ತಿಡಲ ತಂಕ ಅಂಕಡು ತಿಕ್ಕೊಡಾಯಿನ ಮಾನಾದಿಗ ತಿಕ್ಕಂದೆ ಬಿಂಕೊಂದುಲ್ಲಲು. ತುಳುವಪ್ಪೆನ ಕೊಡಿಯಡಿಟು ಬೇಲೆ ಬೆನ್ಪುನ ಮಾನಿಲೆ ತುಳು ಬರವು ಸರವುದ ಲೋಕಡು ಮದಪರಾವಂದಿನ ಕಜ್ಜ ಬಿಂದಿನ ಮಂದರ ಕೇಶವ ಭಟ್ ನಡತು ಬತ್ತಿನ ಸಾದಿಲ್ಲ ಬುಡ್ಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ 6, 1914 ಇಸವಿಡು ಇತ್ತೆದ ಕುಟ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ ಮಹಾರಾಷ್ಟ್ರದ್ದು ತುಳುನಾಡುಗು ವಲಸೆ ಬತ್ತಿನ ದೇರಮಣ ವಂಶಗು ಸೇರಿನಾರು. ಅಪ್ಪೆ ತುಂಗಮ್ಮ, ಅಮ್ಮೆರು ಲಕ್ಷ್ಮೀನಾರಾಯಣ ಭಟ್. ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಡಾಡಿರ್ದ ರಾಮಾಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ ಮದ್ರಾಸುಡು ವಿದ್ವಾನ್ ಪರೀಕ್ಷೆ ಪಾಸಾಪೆರು. ಬೊಕ್ಕ ಕುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪೇರು. ಅವೆಡ್ದು ಬೊಕ್ಕ ಕೋಳೂರ್ದ ಚರ್ಚದ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪೆರು. ಡಂಕೊಲೆಗೇನದ ಭಂಡಾರ, ಬರಹುದ ಅಭ್ಯಾಸೋ, ತೂಕದ ಪಾತೆರ, ಭೂಕೃತ ಮೋಕೆರ್ದಾರ, ಊರುದ ಜನಕ್ಲಿನ ಬಾಯ್ಡು ಪಂಡಿತರು ಮಂದಾರದ ಮಾಸ್ಟ್ರು ಪಂದು ಪುಗರ್ತೆ ಪಡೆಯೊಂದಿತ್ತಿನ ಮಂದಾರದಾರಿನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟ್ರು ಬೇಲೆಡ್ದು ಬುಡುಗಡೆ ಪಡೆಯಬೊಕ್ಕ ಆಟೋಗು ಪೋಯರು, ತಾಳಮದ್ದಲೆಡು ಪಾಲು ಪಡೆಯರು, ಕತೆ ಕವಿತೆಲೆನು ಬರೆತಿರು. ಮಾತಿರಿಲ್ಲ ದುಂಬುತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಆಯ್ನ ಮಂದಾರ ರಾಮಾಯಣ ಪಂಪಿನ ಕೃತಿನ ತುಳುವಪ್ಪೆನ ಮಟ್ಟೆಲ್ಗು ಪಾಡಿಯರು. ತುಳು ಸಾಹಿತ್ಯ ಲೋಕಕ್ಕೂ ಪೊಸ ತಿರ್ಲನು ಕೊರಿನಾರು ಮಂದಾರದಾರು. ತುಳು ಭಾಷೆಡು ಸುರುಕ್ಕು ಮಾಮಲ್ಲ ಕಾವ್ಯನು ಬರೆತಿನಾರು ಮಂದಾರದಾರು. ತುಳು ಭಾಷೆನು ಸಾಹಿತ್ಯ ಲೋಕಡು ಮಿತ್ತರ್ಮೆಗು ಕೊನೈನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸುಗಿಪ್ಪು ದುನಿಪುನು ಮಲ್ಪರೆ ಪಿದಡ್ದಿರು. Tulu world registered Kudla, Daulatraya Jaina Kashi trust Moodbidri, Tulukoota Bedra ಬೊಕ್ಕ ಮಂದಾರ ಪ್ರತಿಷ್ಠಾಲನ.